ಹಲೋ ಹಾಯ್ ನಾರಾಯಣನ್ನ ಇಂಚೋಳ್ಳರು ಮನಸಾಂಡೆ ರಾಧ ಕಜಿಪು ಸರಿತಾ ನವೀನ್ ಹಾಯ್ ಎಂಚೋಳ್ಳರು ಸೌಖ್ಯ ಆಂಡ ವನಸಾಂಡು ಪೀರ ಉಪ್ಪುಗರಿಯಾ ಏರ್ ನಿಕ್ಲೆಗ ಓಕೆ ಓಕೆ ಸರಿತಾ ನವನ್ ದಾದ ಕಜಿಪು ಎಂಕ್ಲೆಗ್ ತುರೆ ಉಪ್ಪುಗರಿ ದಾನೆ ನಾರಾಯಣನ್ನ ಎಂಚ ಉಳ್ಳರು ಪ್ರಮೋದ್ ಕುಲಾಲ್ ಬತ್ತೀರ ಹಾಯ್ ಪ್ರಮೋದ್ ಅನ್ನ ಇಂಚೊಲ್ಲರು ಸೌಖ್ಯನೇ ವನಸಾಂಡೆ ದಾದೆ ಕಚ್ಪಿರೆಗು ಏರ ಒಂಜಿ ಲೈಕ್ ಕೊರ್ರೆ ಬಾಕಿ ಉಂಡ ಅಂದ್ ಏರ್ ಲೈಕ್ ಕೊಡ್ತು ಒಂಜಿ ಲೈಕ್ ಕೊರ್ಲೆ ಒಳ್ಳೇರು ಮಾತಾ ಬರ್ಪೇರು ಇತ್ತೆ ಸ್ಟಾರ್ಟ್ ಆಯ್ನ ಆತ್ರೇತ ಬರೊಂದುಲ್ಲೇರು ಪೂರ ನಾರಾಯಣ್ ಕುಲಾಲ್ 8:30 ಆಂಡ್ ಬರೊಂದುಲ್ಲೇರು ಎಂಚ ಉಳ್ಳರು ಸೌಖ್ಯ ದಾನೆ ಬೈಜ್ಜೇರು ತೂಕ ಸಾದಿರು ಉಳ್ಳೇರ ಅಂದ್ ಏರ್ ಲೈಕ್ ಕೊಡ್ತಿದ್ದೀರ ಏರವು ಲೈಕ್ ಕೊರ್ಲೆ ಒಂಜಿ ಪ್ರಮೋದನ್ನೇ ಲೈಕ್ ಕೊಡ್ತಿದ್ದೀರಾ ಸರಿತಾ ನವೀನ್ ಕೊಡ್ತಿದ್ದೀರಾ ಅಥವಾ ನಾರಾಯಣನ್ನೇ ಕೊಡ್ತಿದ್ದೀರಾ ಏರ ಒಂಜಿ ಲೈಕ್ ಕೊರ್ರೆ ಬಾಕಿ ಉಂಡು ಬಲೆ ಮಾತಿರ್ಲ ಬತ್ತಿನಕುಲು ಪೂರ ಲೈಕ್ ಕೊಡ್ದು ಪೋಲೆ ಲೈಕ್ ಕೊರ್ಲೆ ಒಂತೆ ಪಾತೆರ್ಗ ಟ್ರಯಾಂಗಲ್ ಕುಕ್ಕಿ ಬತ್ತೀರ ಹಲೋ ಗಾಯ್ಸ್ ಹಾಯ್ ಗಾಯ್ಸ್ ಎಂಚೊಲ್ಲರು ಸರಿತಾ ನವೀನ್ ಯಾನೇ ಒಣಂದುಲ್ಲೇರು ಲೈಕ್ ಕೊರ್ಲೆ ಲೈಕ್ ಕೊರ್ಲೆ ಒಂಬ ಜನ ಉಳ್ಳಾರು ಪಟಾಪಟ ಒಂಜಿ ಲೈಕ್ ಕೊರ್ದು ಬಿಡ್ಲೆ ಸುರೂಕು ಒಕ್ಕಂಚೂರು ಪಾತಿರ್ಲಿ ಮೆಸೇಜ್ ಮನ್ಪ್ಲೆ ಒಂಜಿ ದಾದಂಡಲ ಬೈದಿನಕುಲು ಒಂಜಿ ಮೆಸೇಜ್ ಪಾಡ್ಲೆ ಹಾಯ್ ಪಂಡ್ ಮಾತಿರ್ಲ ಹಾಯ್ ಪನ್ಪೇರಿ ನಿಕ್ಲೆಗಲ ಸರಿತಾ ನವೀನ್ ಕೊರಿಯ ಓಕೆ ಕೊರಿಯರ 4 ಜನ ಬಾಕಿ ಇಲ್ಲೇರು ಲೈಕ್ ಕೊರ್ರೆ ನಲ್ನ ನಾನೊಂಜಿ 4 ಜನ ಲೈಕ್ ಕೊರಿಯಡ್ಡ ಒರಂಬ ಲೈಕ್ ಆಪುಂಡು ಪಕ್ಕ ಅಂದ್ ನಾರಾಯಣ್ ಕುಲಾಲ್ ಕುಕಿ ಬುಷ್ಯ ಪ್ರಮೋದ್ ಕುಲಾಲ್ ದಾದಿ ಕಜಿಪು ನಾರಾಯಣನ್ನ ಅಂದಕೇನೊಂದುಲೇರು ಆರು ಪೀರೆ ಉಪ್ಪುಗಾರಿನ ಪಂಡೇರತ 16 ಜನ ಉಳ್ಳಾರು ಪ್ಲೀಸ್ ಲೈಕ್ ಕೊರ್ಲೆ ಅಂಚನೆ ಲೈಕ್ ಕೊರ್ಲೆ ಪಾತೇರ್ಲೆ ಪ್ರಮೋದ್ ಕುಲಾಲ್ ಕೊರ್ಪೆ ಲೈಕ್ ಒಣೊಂದುಲ್ಲೇರು ಅವು ಬತ್ತಿಲಕ್ಕನೆ ಕೊರ್ನೆಡ್ಡೆ ಬೊಕ್ಕ ಮರತು ಒಪ್ಪುನಿಕ್ಲೆ ಐಕ್ ಇತ್ತೆ 16 ಜನಟ್ಟು 5 ಜನ ಕೊಡ್ತಾರೆ 7 ಜನ ನಲ್ಲ ಬಾಕಿ ಉಂಡು ದಾದಕ್ಕೆ ಕುಲೊಂದರ ಗೊತ್ತಾಗ ಪ್ಲೀಸ್ ಲೈಕ್ ಕೊರ್ಲೆ ಟ್ರಯಾಂಗಲ್ ಕುಕ್ಕಿ ಎಂಚಿನಯ್ಯ ಅಂದಕೇನೊಂದುಲ್ಲೇರು ಹೆಚ್ಚಿನಯ್ಯ ಅಂತ ನಾರಾಯಣ್ ಕುಲ ಇರೆಗ್ ದಾದ ಕೇನೊಂದುಲ್ಲೇರು 15 ಜನ ಬರ್ತಾರೆ ವೆಲ್ಕಮ್ 15 ಜನ ಪ್ಲೀಸ್ ಲೈಕ್ ಕೊರ್ಲೆ ಪೂರೆಲ್ಲ ಸರಿತಾ ನವೀನ್ ಪಣೊಂದುಲ್ಲೇರು ಮಾತೆಲ್ಲ ಲೈಕ್ ಕೊರ್ಲೆಪ್ಪ ನಾರಾಯಣ್ ಕುಲಾಲ್ ಕೂಕಿ ಮಾತೆಲ್ಲ ಒಂದು ಮೆಸೇಜ್ ಇಲ್ಲ ಪಾಡ್ಲೆ 13 ಜನ 2 ಜನ ಪೋಯಿರು ಮನಸ್ಸು ಆಂಡ್ ಕೂಕಿ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ವನಸ ಆಂಡೆ ಕೂಕಿ ನಾರಾಯಣ್ ಕುಲಾಲ್ ಕೂಕಿಗೆ ದಾದೆ ಸ್ಪೆಷಲ್ ಒಂದು ಕೇನೊಂದುಲ್ಲೇರು ರಕ್ಷನ್ ಕುಲಾಲ್ ಬತ್ತೇರು ಹಾಯ್ ರಕ್ಷನ್ ಕುಲಾಲ್ ಲೈಕ್ ಕೊರಿಯಾರ ಇರು ಲೈಕ್ ಕೊಡ್ತು ಜಡ ಲೈಕ್ ಕೊರ್ಲೆ ಮೊಬೈಲ್ದ ಟ್ಯಾಪ್ನು ಇಂಚ ರಡ್ಡು ಸತ್ತಿಂಚ ಸ್ಕ್ರೀನನ್ನು ರಡ್ಡು ಸತ್ತಿಂಚ ಒತ್ತಿ ಅಡ್ಡ ಉಂಡದೆ ಇಂಚ ಒತ್ತಿ ಅಡ್ಡ ಲೈಕ್ ಆಪುಂಡು ನೋಟಿಫಿಕೇಶನ್ ಬೈದಿಜಿ ಪಂಡೇರು ಅವು ಹೊರಾರ ಬರ್ಪುಜಿ ನಿಕ್ಲೆಗ್ ಟೈಮ್ ಆನಾಗ ನಿಕ್ಲು ಕಾಪುಡು ಯೂಟ್ಯೂಬ್ಡು ಆ ಓರ್ಲರು ಮೇರೆ ಟ್ರಯಾಂಗಲ್ ಹಾಯ್ ರಕ್ಷನ್ ಬ್ರೋ ಪಣೊಂದುಲ್ಲೇರು ಸರಿತಾ ನವೀನ್ ಹಾಯ್ ರಾಜಸ್ಥಾನ್ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಮೊಬೈಲ್ಡು ಟ್ಯಾಪ್ ಅಂದ್ ರಡ್ಡೆ ಸತಿ ಟ್ಯಾಪ್ ಅನ್ಕೊಡು ಇಂಚ ಟಕ್ ಅಂದ ಅಪ್ಪಗ ಅವು ಲೈಕ್ ಆಪುಂಡು ಲೈಕ್ದ ಬಟನ್ಲ ಒತ್ತೋಲಿ 2 ಸತಿ ಟ್ಯಾಪ್ಲ ಅನ್ಕೊಲಿ ರಾಜೇಶ್ ಅನ್ನಿ ಅವೇ ರಾಜೇಶ್ ಅನ್ನೇರು 16 ಜನಕ್ಕೆ 4 ಜನ ನನ್ನಲ್ಲ ಲೈಕ್ ಕೊಡ್ತಿದ್ದಾರೆ ಪ್ಲೀಸ್ ಲೈಕ್ ಕೊರ್ಲಿ ದಾಯಿಗೆ ನಿಕ್ಲೊಂಜಿ ಲೈಕ್ನು ಒಯ್ಪುನು ದಾಯಿ ಪೊಕ್ಕಡೆ ಕೊರ್ಲೆತಾ ನಿಮ್ಗೆಲ್ಲರಿಗೂ ರಿಕ್ವೆಸ್ಟ್ ಮಾಡ್ತಾ ಇದ್ದೀನಿ ಯಾರೆಲ್ಲ ಇದ್ದೀರಾ ಪ್ಲೀಸ್ ಲೈಕ್ ಕೊಡಿ ಮೊದಲು ನಾರಾಯಣ್ ಕುಲಾಲ್ ನವೀನ್ ಅನ್ನ ಬೊಕ್ಕ ವಿಶೇಷದಾದ ಆಕೆನೊಂದು ಸುಜಾತ ಹಾಯ್ ಸುಜಾತ ಗುಡ್ ಈವ್ನಿಂಗ್ ಎಂಚ ಉಳ್ಳಾರು ವನಸಾಂಡ ದಾದ ಕಜಿಪು ಲೈಕ್ ಕೊಡ್ತು ಜಡೊಂಜಿ ಲೈಕ್ ಕೊರ್ಲಿ ಅಂಚನೆ ಮೆಸೇಜ್ ಪಾಡೊಂದೇ ಪುಳೆ ಅಂತ ಕೊಡ್ತು ಮಾತೆರ್ಲ ಸುಜಾತಾಗ್ ಹಾಯ್ ಬಲ್ನೆ ಮಾತೆರ್ಲ ಇತ್ತಿನ ಪೂರ ಹಾಯ್ ಬಲ್ನೆ ಸುಜಾತಾಗ್ ಸಂಪತ್ತನ್ನೇ ಬತ್ತೇರ ಹಾಯ್ ನವೀನನ್ನ ಎಂಚ ಉಳ್ಳಾರು ಬಂಡದು ಸೌಖ್ಯ ಸಂಪತ್ತನ್ನ ಥ್ಯಾಂಕ್ ಯು ಬೇಗ ಬತ್ತಿನ ಕೀರಿ ನನ್ನ 2 ಗಂಟೆ ಅಂಚಿಂಚಿ ಪೋಚಾವೆ ಓಡೆಲ್ಲ ನಾರಾಯಣ್ ಕುಲಾಲ್ ವನಸಾಂಡೆ ಸುಜಾತಕ್ಕ ಆಕೆನೊಂದುಲೇರೆ
ನಾರಾಯಣ ಕುಲಾಲ್ ಹಾಯ್ ಸಂಪತ್ತನ್ನ ಪಣೊಂದುಲ್ಲೇರು ಸರಿತ ನವೀನ್ ರಕ್ಷನ್ ಎಂದು ಪಣ್ಪೇರು ರಕ್ಷನ್ ಕುಲಾಲ್ ಚಂಪನ್ನೆ ಬತ್ತೇರು ಟ್ರಯಾಂಗಲ್ ಹಾಯ್ ಪಣೊಂದುಲ್ಲೇರು ನನ್ನ ಕಪ್ಪು ಬರ್ರೆ ಬಾಕಿ ಉಂಡತೆ ಸಂಪತ್ತನ್ನೆ ಬಂಡೇರು ರಕ್ಷಣನ್ನ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಎಂಚ ಉಳ್ಳಾರು ನಾರಾಯಣ್ ಕುಲಾಲ್ ಕೂಕಿ ಪಣೊಂದುಲ್ಲೇರು ಸರಿತ ನವೀನ್ ಹಾಯ್ ಸುಜಾತ ಪಣೊಂದುಲ್ಲೇರು ಮಾತೆರ್ಲ ಸಂಪತ್ತನ್ನಗಳ ವೆಲ್ಕಮ್ ಅನ್ಪ್ಲೇ ವೆಲ್ಕಮ್ ಸಂಪತ್ತನ್ನ ಪಲ್ಲೆ ಮಾತೆರ್ಲ ರಕ್ಷನ್ ಪೊನ್ನತ್ತೆ ವಾನ್ ಆಗ ರಕ್ಷನ್ ಕುಲಾಲ್ ಕಪ್ಪು ಕ್ರಾಷ್ಟ ನಾರಾಯಣ್ ಕುಲಾಲ್ ತೆಳ್ತೊಂದುಲ್ಲೇರು ಪ್ರಮೋದ್ ಕುಲಾಲ್ ಹಾಯ್ ಪಣೊಂದುಲ್ಲೇರು ಪ್ರಮೋದ್ ಕುಲಾಲ್ ಸುಜಾತಕ್ಕ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಕ್ರಾಷ್ಟಕ್ಕ ಪಣೊಂದುಲ್ಲೇರು ವೆಲ್ಕಮ್ ಸಂಪತ್ತನ್ನ ಪಣೊಂದುಲ್ಲೇರು ಟ್ರಯಾಂಗಲ್ ಕೊಕ್ಕಿ ಹಲೋ ಸಂಪತ್ತನ್ನ ಪಣೊಂದುಲ್ಲೇರು ಮಾತೆಲ್ಲ ವೆಲ್ಕಮ್ ಅನ್ಪ್ಲೇ ಸಂಪತ್ತನ್ನಾಗ ಅಂಚನೆ ಒಂಜಿ 2 ಜನ ಏರ ಲೈಕೋರೆ ಬಾಕಿ ಉಂಡು ಅವೇನೊಂಜಿ ಕೊರ್ದು ಬುಡಿ ಅಡ್ಡ ಇಂಕೊಂಜಿ ಗಡಿ ಗಡಿ ಪನೋಡು ಒಂದು ಇಜ್ಜಿ ಪಕ್ಕ ಕಪ್ಪು ಬರ್ಪುಜಿರ ಆರು ಟುಗೆದರ್ ಲೈವ್ ಪ್ರೀತಿ ಅಕ್ಕನ ಓ ಅಂದೆ ಕರೆಕ್ಟ್ ಯಾನು ಪ್ರೀತಿ ಅಕ್ಕನ ಲೈವ್ ಆವಂತುಂಡು ಮಲ್ಲಿಕ ಅಕ್ಕನ ಪ್ರೀತಿ ಅಕ್ಕನ ಪುರ ನಾರಾಯಣ್ ಕುಲಾಲ್ ಸಂಪತ್ತನ್ನ ಅಂತ ಪಣೊಂದುಲ್ಲೇರು ಸರಿತ ನವೀನ ಎನ್ನ ಉಳ್ಳೇರು ಎಂದು ಪಣೊಂದುಲ್ಲೇರು ಹರ್ಷಿತ ಬತ್ತೀರ ಹಾಯ್ ಹರ್ಷಿತ ಮಾತೆಲ್ಲ ಹರ್ಷಿತಾಗ ವೆಲ್ಕಮ್ ಅನ್ಪ್ಲೇ ಸಂಪತ್ತನ್ನೇ ಸರಿತ ಅಕ್ಕ ಹಾಯ್ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ 7 ಗಂಟೆ ಮುಟ್ಟ ಉಳ್ಳರು ಈ ಅಕ್ಕಲು ಲೈವ್ಡು ನಿಕ್ಕೇನೊಂದಿಲ್ಲ ಅವು ಗೊತ್ತುಜ್ಜಿ ನಾರಾಯಣನ್ನ ಪಂಡ್ರೆ ಆಪುಜಿ 1 ಗಂಟೆ ಮಂತ್ ಬರ್ರೆಲೆ ಅವು ತೂಕ ಎಂಕ ಅರಕ್ಲ ಲೈವ್ ಪೋಯರ್ನೆ ಆಪುಜಿ ನವೀನ್ ಕುಲಾಲ್ ಹಾಯ್ ಹರ್ಷಿತ್ ಅಕ್ಕ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಟ್ರಯಾಂಗಲ್ ಕುಕ್ಕಿ ಹಾಯ್ ಹರ್ಷಿ ಪಣೊಂದುಲ್ಲೇರು ರಕ್ಷನ್ ಕುಲಾಲ್ ಹರ್ಷು ಜಸ್ವಿನೊಟ್ಟಿಗೆ ಗೊಬ್ಬೊಂದುಲ್ಲಲು ಎಂದು ಪಣೊಂದುಲ್ಲೇರು ಸಂಪತ್ತನ್ನ ಸರಿತಾ ಎರ್ನ ಊರು ಎಂದು ಕೇನೊಂದುಲ್ಲೇರು ಜಸ್ವಿಗೆ ಹಾಯ್ ಪನ್ನೆ ಮಾತೆಲ್ಲ ಜಸ್ವಿಗ್ಲ ಹಾಯ್ ಪನ್ನೆ ಹಾಯ್ ಜಸ್ವಿ ಮನಸಾಂಡ ದಾದಮಂತೊಂದುಲ್ಲರು ನಾರಾಯಣ್ ಕುಲಾಲ್ ಹರ್ಷಿತಕ್ಕ ಎಂಡ ಪಾತೆರು ಜರ ಅಂದು ಕೇನೊಂದುಲ್ಲೇರು ನಾರಾಯಣನ್ನಿ ನಿಕ್ಲು ಪಾತೆರೊಂದು ಇಪ್ಪೋಡು ಇಜ್ಜಿನಲ್ಲ ಇಜ್ಜಿನ ಅವು ಬೋರ್ ಹಾಕೊಂಡು ಲೈವ್ ಪಾತೆರೊಂದು ಇಪ್ಪೋಡು ಸಂಪತ್ತನ್ನ ಇರೇಗ ದಾದೆ ಕಜಿಪ್ಪು ಒಂದು ಕೇನೊಂದುಲ್ಲೇರು ಎಂಕ್ ತುರೆ ಉಪ್ಪುಗರಿ ಎನ್ನ ಫೇವರೇಟ್ ಸೆಕೆಂಡ್ ಫೇವರೇಟ್ ಫಸ್ಟ್ ಫೇವರೇಟ್ ಬೆಂಡಿಕಾಯಿ ಉಪ್ಪುಗರಿ ಸೆಕೆಂಡ್ ಫೇವರೇಟ್ ತುರೆ ಉಪ್ಪುಗರಿ ಅವು ಪಕ್ಕ ಸುಲಾಬಲ ಮನ್ಪೆರೆ ಪಕ್ಕ ಹಾಪುಂಡು 10 ನಿಮಿಷೋಡು ಹರ್ಷಿತ ಕುಲಾಲ್ ದಾನೆ ಪಾತೆರಂದೆ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಹರ್ಷಿತಕ್ಕ ಪಣೊಂದುಲ್ಲೇರು ಪ್ರಮೋದ್ ಕುಲಾಲ್ ಹಾಯ್ ಹರ್ಷಿತ ಪಣೊಂದುಲ್ಲೇರು ಟ್ರಯಾಂಗಲ್ ಕುಕಿ ಹಾಯ್ ಜಸ್ವಿ ಇಂದು ಪಣೊಂದುಲ್ಲೇರು ಹರ್ಷಿತ ಕುಲಾಲ್ ಹಾಯ್ ಸರಿತಾ ನವೀನ್ ಹಾಯ್ ಹರ್ಷಿತ ನಾರಾಯಣ್ ಕುಲಾಲ್ ಈರು ಎನ್ನ ಫ್ರೆಂಡ್ ಅತ್ತೆ ಎಂದು ಪಣೊಂದುಲ್ಲೇರು ಬರಡೆ ಮೆಸೇಜ್ ಬರೊಂದು ಇಜ್ಜಿನಿಕಲ್ಲ ಅವಳು ಸೈಡ್ ಒಂಜಿ ಹಾರ್ಟ್ ಪೂರ ಬರ್ಪುಣ ಅವೇನು ಒಂಚೂರು ಕೊರೊಂದು ಪ್ಲೇ ನಡುಟು ಒಂಜೊಂಜಿ ಮಸ್ತ್ ಕೊರೊಚ್ಚಿ ಒಂಜಿ ಹೊರ ಒಂಜಿ ಮಿತ್ತದ ಕೊರಲೆ ಹೊರ ಸೆಕೆಂಡ್ ಥರ್ಡ್ ಫೋರ್ತ್ ಅಂಚೆ ಒಂಜೊಂಜಿ ಕೊರಲೆ ಡಿಫ್ರೆಂಟ್ ಹೈಟ್ ಪೂರ ಚೂರು ಹೆಲ್ಪ್ ಆಪುಣ ಸರಿತಾ ನವೀನ್ ಎನ್ನ ಫೇವರೇಟ್ ಫಿಶ್ ದಾದ ಎನ್ನ ಫೇವರೇಟ್ ಫಿಶ್ ನಿನ್ನ ಫೇವರೇಟ್ ಅವು ಗೊತ್ತು ಇರ್ನ ಫೇವರೇಟೇ ಓಕೆ ಹೊರಾನೆ ಕೊರೊಚ್ಚಿ ಅವು ಪೂರ ಸೈಡ್ದ ಒಂಜೊಂಜೆ ಕೊರಲೆ ಅವೇ ಹರ್ಷಿತ ಕುಲಾಲ್ ದಾದ ಸ್ಪೆಷಲ್ ಇರೇಗಂದಕ್ಕೇನೊಂದು ಏರೇಗಂದಕ್ಕೇನೋಡ ಪನೋಡವು ನವೀನನ್ನ ಗಂಡ ನವೀನನ್ನ ದಾದ ಸ್ಪೆಷಲ್ ಇರೇಗಂದಕ್ಕೇನೋಡು ನಾರಾಯಣನ ಗಂಡ ನಾರಾಯಣನ ದಾದ ಸ್ಪೆಷಲ್ ಅಂದಕ್ಕೇನೋಡು ನಾರಾಯಣ ಕುಲಾಲ್ ಓ ಫಿಶ್ ಅಂದಕ್ಕೆ ಸಂಪತ್ತ ನೀವು ಸರಿತಕ್ಕ ಉಂಡರೆ ಏಕೆನಂದುಲ್ಲೇರು ನಾರಾಯಣ ಕುಲಾಲ್ ಸಂಪತ್ತನ್ನು ಎಂಚ ಉಳ್ಳರು ಅಂದಕ್ಕೇನು ರಕ್ಷನ್ ಕುಲಾಲ್ ಸೈಡ್ ದ ಕಾಲಿಪುದ ಸೈಡ್ ದ ಕಾಲಿಪುದ ಹೌದಾದ ಸೀದದ ಕಾಲಿಪುದ ಸೀದದ ಕಾಲಿಪುದ ಸೈಡ್ ದ ಕಾಲಿಪುದ ದಾಯಿ ರಕ್ಷನ್ ಸೀದಡ ಕಾಲಿಪುದ ಸೈಡ್ ದ ಕಾಲಿ ಆಪುಂಡ ಒಂದು ಸೈಡ್ ದ ಖಾಲಿ ಆಪುಜಿ ಪಂಡ ಗಡಿ ಒರಾಣಿ ಒತ್ತೊಚ್ಚಿ ಒಂಜಿ ಒತ್ತಲೆ ಒಂಜಿ ಮೆಸೇಜ್ ಪಾಡಬೇಕು ಒಂಜಿ 2 ನಿಮಿಷ ಕೂಡ ಒಂಜಿ ಒತ್ತಲೆ ಅಂಚೆ ಬರ ಒತ್ತೊಂದು ಪ್ಲೇ ನಡುಟು ಅವ್ರು ರಿಯಾಕ್ಷನ್ ಅಂದ ಆಪುನಾಯ್ಕು ಓಕೆ ಸಂಪತ್ತನ್ನೇ ಯಾನು ಹುಷಾರ್ ನಾರಾಯಣನ್ನ ಪಣೊಂದುಲ್ಲೇರು 12 ಜನ ಉಳ್ಳಾರು ಮಾರ್ರೆ ಮೆಸೇಜ್ ಮಾತ್ರ ಖಾಲಿ ಮುಜೇ ಜನ ಪಾಡೊಂದುಲ್ಲಾರ ವೆಂಚ ಏರಾ ಒಂಜಿ ಕುಳುದು ದೆಂಗ್ಲು ಗುಲ್ದು ತೂವೊಂದುಲ್ಲೇರ ಅಂದ ಆಪುಂಡು ಪಿದೆ ಬಲೆ ಉಲೈ ಏರಾ ಕುಳೊಂದು ತೂವೊಂದುಲ್ಲೇರು ಅಡಲ್ ಪಾತೆರುಜೇರು ದಾದ ವಿಷಯ ಕೋಪನ ನಿಮಗೆ ಕೋಪವೇ ಸಂಪತ್ತನ್ನೇ ಸರಿತ ಊರು ಪಂಡಿಜರು ಒಂದು ಸಂಪತ್ತ ಸರಿತ ಇರ್ನ ಊರಿಗೆ ಏನೊಂದುಲ್ಲೇರು ಪಲ್ನೆ ಟ್ರಯಾಂಗಲ್ ಕೂಕಿ ಹೆಲೋ ರಕ್ಷನ್ ಕುಲಾಲ್ ನವೀನ್ ಅನ್ನಗ ದಾದ ಕಜಿಪುಂದ್ಕೆ ನೋಡು ಸಂಪತ್ತನ್ನೇ 13 ಮನೊಂದುಲ್ಲೇರು ಬೊಕ್ಕ
ಇಜ್ಜಿ ಇರ್ನ 13 ಲೈಕ್ ಬೈಜ್ಜಿ ನನ್ನ ಬರೋಡ ಅಂದ ಓಕೆ ಓಕೆ ನಾರಾಯಣ್ ಕುಲಾಲ್ ಕೂಕಿ ಪಣಂದುಲ್ಲೇರು ಸರಿತನ್ನಿ ಮ್ಯಾಂಗ್ಳೂರಿ ಪಣಂದುಲ್ಲೇರು ನಾರಾಯಣ್ ಕುಲಾಲು ಬರೇಡ್ ಅಂಡೆ ಬರೇದ ಅಂಡೆ ಕೇಂದ್ರೀರು ಕೂಕಿ ಏತ್ ಬರೆಯಾರು ಕೂಕಿ ಬರಾನೆ 3 ಜನ ಪೋಯರು ಓಡೆನ ತೂದು ಬರ್ಪು ಜರಕಲು ನಾರಾಯಣ್ ಕುಲಾಲ್ 13 ಲೈಕ್ ಆಂಡ್ ಬಂಡೇರು ಅಂದೆ ಓಕೆ ಓಕೆ ಎನ್ನೆಟ್ಟು 18 ತುಚ್ಪಂದು ಮೇ ಬಿ ರಿಫ್ರೆಶ್ ಆವೋ ತೂಕ ಅಂದೆ ಎನ್ನ ಧರ್ಮಸ್ಥಳ ಸರಿತಕ್ಕ ಪಣಂದುಲ್ಲೇರು ಸಂಪತ್ತನ್ನೇ ಟ್ರಯಾಂಗಲ್ ಕುಕ್ಕಿ ಆ ಬರೆದು ಆಡಿ ಓದರೆ ಉಂಡು ಪಣಂದುಲ್ಲೇರು ಓದಲೆ ಟೆಸ್ಟ್ ಎತ್ತನ ಓದಲೆ ರಕ್ಷಣನ್ನೇ ನವೀನನ್ನ ದಾದ ಕಜಿಪು ಒಂದು ಕೇನಂದುಲ್ಲೆ ಎಂಕ್ ತುರೆ ಉಪ್ಪುಗರಿ ನಾರೇನನ್ನೇ ಅಂದೆ ಅಂದೆ ಒಂತೆ ಓದುಲೆ ಪಣಂದುಲ್ಲೇರು ಬರ 10 ಜನಲ ನಿಕ್ಲೆಗೆ ದಾದ ಕಜಿಪುಂದರ ಬಲ್ನೆ ಅಪ್ಪ ಸರಿ ಆಪನ್ ಪಕ್ಕ ಆಪನ್ ಮೆಸೇಜ್ ಮಾತೆಲ್ಲ ಕಜಿಪು ದಾದ ನೂರಾನೇ ಟೈಪ್ ಅಂತ ಪಾಡ್ಲಿ ಅಪ್ಪ ಹೆಂಗೆ ಗೊತ್ತಾಪನ್ ಏರಿಗೆ ದಾದ ಕಜಿಪು ಅಂತ ಬೈದಿನ ಮಾತೆರೆಗಳ ದಾದ ಕಜಿಪು ಎಂಕ್ಲೆಗ್ ಗುಜ್ಜೆ ಓಕೆ ಒಂಜಾಂಡು ಬೊಕ್ಕ ಪೀರೆ ಉಪ್ಪುಗರಿ ರಡ್ಡಾಂಡು ಯಾನು ಕೋಡೆದ ಮೀನ್ದ ಬೆಚ್ಚೆ ಮಲ್ತೀನಿ ಓಕೆ ಮೂಜಾಂಡು ಅವು ಮಲ್ಲೆತಿ ದಾಲಾಪುಜಿ ಎಂಕೊಲ್ಲ ಬೆಚ್ಚ ಅಂತಿದ್ದು ಉಂಪೋರವರ ಸರಿತ ನವೀನ್ ಗುಜ್ಜೆ ಓಹ್ ವೆರಿ ಗುಡ್ ಭವ್ಯ ಬತ್ತೇರು ಹಾಯ್ ಭವ್ಯ ಗುಡ್ ಈವ್ನಿಂಗ್ ಎಂಚ ಉಲ್ಲರು ಸೌಖ್ಯ ಮಾತೆಲ್ಲವರ ಭವ್ಯಾಗ ಹಾಯ್ ಪನ್ನೆ ರಕ್ಷಣ್ ಕುಲಾಲ್ ಹಾಯ್ ಭವ್ಯ ನಾರಾಯಣ್ ಕುಲಾಲು ಓ ಮೀನು ರಕ್ಷಣನ್ನ ಕೇನುಲ್ಲೇರು ನಾರಾಯಣ್ ಕುಲಾಲ್ ಭವ್ಯಕ್ಕ ಬತ್ತೇರು ಪಣದುಲ್ಲೇರು ನಾರಾಯಣನ್ನೇ ಹಾಯ್ ಕುಲಾಲ್ ನಾರಾಯಣ್ ಕುಲಾಲ್ ಪಣದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ತೆತ್ತಿದ ಎಗ್ ಮಸಾಲಾ ಪಣದುಲ್ಲೇರು ನಾರಾಯಣ್ ಕುಲಾಲ್ ಹಾಯ್ ಭವ್ಯಕ್ಕ ಪಣದುಲ್ಲೇರು ರಕ್ಷಣ್ಯ ಕುಲಾಲ್ ಮಿಕ್ಸ್ ಫಿಶ್ ಅಂತ ಪಣದುಲ್ಲೇರು ಭವ್ಯ ಹಾಯ್ ರಕ್ಷಣ್ ಪಣದುಲ್ಲೇರು ಪ್ರಮೋದನ್ನೆಲ್ಲ ಚೂರು ಪಾತಿರ್ಲೆ ಇರು ಕುಲೊಂದು ತೂವರೆ ಅಲ್ಲಿ ಖಾಲಿ ಭವ್ಯ ಹಾಯ್ ಕುಕ್ಕಿ ಪಣದುಲ್ಲರು ನಾರಾಯಣ್ ಕುಲಾಲ್ ಎಂಕ್ಲೆಗ್ ಗುಜ್ಜದ ಗುಜ್ಜ ಕಜಿಪು ಗುಜ್ಜದ ಗುಜ್ಜ ಕಜಿಪು ಸಂಪತ್ತನೆ ಸರಿತ ಇರ್ನ ಗುಜ್ಜದ ಕಜಿಪು ಪಾರ್ಸೆಲ್ ಮಲ್ಪುಲೆ ಯಾನು ಚಿಕನ್ ಪಾರ್ಸೆಲ್ ಮಲ್ಪು ಪಣದುಲ್ಲೇರು ಪ್ರಮೋದ್ ಕುಲಾಲ್ ಎಗ್ ಮಸಾಲಾ ಪಣದುಲ್ಲೇರು ಹರ್ಷಿತಾ ಹೇ ಕುಕಿ ಪಣದುಲ್ಲೇರು ಭವ್ಯ ಹಾಯ್ ಸರಿತಾ ನವೀನ್ ಪಣದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ಹೇ ಭವ್ಯಕ್ಕ ಭಯ ಹಾಸನ್ ಪಣದುಲ್ಲೇರು ಬರಡು ಮೆಸೇಜ್ ಬರೊಂದೇ ಪಡ್ನಿಕಲ ಒರಿಯಾಗ ಹಾಯ್ ಪಲ್ನೆ ಪಾತಿರ್ಲೆ ಅಂತೆ ನಾರಾಯಣ್ ಕುಲಾಲ್ ಹರ್ಷಿತಕ್ಕಗ ದಾದ ಕಜಿಪಿ ಎಂದ್ಕೇನೊಂದಿಲ್ಲ ಹರ್ಷಿತಕ್ಕ ಒಂಜಿ ಮೆಸೇಜ್ ಪಾಡುವಿರು ಬೊಕ್ಕ ಮನಿ ಪಂದೆ ಕುಲೋಣವಿರು ದಾದನ್ ಗೊತ್ತುಜ್ಜಿ ಭವ್ಯ ಹಾಯ್ ಸಂಪತ್ ಬಾಯ್ ಪಣದುಲ್ಲೇರು ಸರಿತಾ ನವೀನ್ ಆವಿಯ ಸಂಪತ್ತನ್ನ ಪಣದುಲ್ಲೇರು ನಾರಾಯಣ್ ಕುಲಾಲ್ ಜಸ್ವಿ ಓಳ್ಳಲ ಭವ್ಯಕ್ಕ ಪಣದುಲ್ಲೇರು ಹರ್ಷಿತಾ ಕುಲಾಲ್ ಎಂಕ ಮೀನು ಪಣದುಲ್ಲೇರು ರಕ್ಷಣ್ ಕುಲಾಲ್ ಭವ್ಯಗ್ ದಾದ ಕಜಿಪು ಕೇಂಡೇರು ಪ್ರಮೋದ್ ಕುಲಾಲ್ ಹೆಲೋ ಸಂಪತ್ತನ್ನ ಪಣದುಲ್ಲೇರು ಭವ್ಯ ಹಾಯ್ ಪ್ರಮೋದನ್ನ ಪಣದುಲ್ಲೇರು ನಾರಾಯಣ್ ಕುಲಾಲ್ ಸಂಪತ್ತನ್ನ ಎಂಕ್ಲೆಗ್ ಎಲ್ಲ ಕಡಪುರ್ಲೆ ಪಣದುಲ್ಲೇರು ಟ್ರಯಾಂಗಲ್ ಕುಕ್ಕಿ ಹಿತೇಶ್ ಬ್ರೋ ಇಜ್ಜರ ಕೇನೊಂದುಲ್ಲೇರು ಹಿತೇಶ್ ಬ್ರೋ ಇತ್ತೆ ಅಲ್ಪ ಆಜಿ ಗಂಟೆ ಆಯ್ನಿ ಬರ್ಪೇರು ತೂಕ ರಕ್ಷಣ್ ಕುಲಾಲ್ ನಾರಾಯಣನ್ನ ದಾದ ಕಜಿಪು ಕೇನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಪ್ರಮೋದನ್ನ ಬೇಲೆದು ಬತ್ತೆರ ಅಂತ ಕೇನೊಂದುಲ್ಲೇರು ಭವ್ಯ ಜಸ್ವಿ ಗೊಬ್ಬಲು ಪಣದುಲ್ಲೇರು ಓಕೆ ನಾರಾಯಣ್ ಸೋಕುಡು ಗೊಬ್ಬಲೆ ಅವ ಅಮ್ಮ ಅಂತ ಚಾಟ್ ಮನ್ಪಾಡು ನಾರಾಯಣ್ ಕುಲಾಲ್ ಹಿತೇಶ್ ಬ್ರೋ ಬಕ್ಕ ಬರುವೇರು ಎಂದು ಪಣದುಲ್ಲೇರು ಪ್ರಮೋದ್ ಕುಲಾಲ್ ಬೆಗ್ ಬೈದ ನಾರಾಯಣನ್ನ ಬೇಗ ಬೈದ ನಾರಾಯಣನ್ನ ಪಣದುಲ್ಲೇರು ಸಂಪತ್ತನ್ನ ನಾರಾಯಣನ ಇರೆಗು ಇಜ್ಜಿ ಕೋಡೆದ ಮೀನು ಅವೇ ಪಣದುಲ್ಲೇರು ನಾರಾಯಣನ್ನೇ ಎಂಕ್ ಮೀನು ಗೊರ್ಚಿ ಪಣದುಲ್ಲೇರು ಬಲೆ ಮೆಸೇಜ್ ಪಾಡ್ಲೆ 11 ಜನ ಉಳ್ಳರು 11 ಜನಟ್ಟು ಮಾತೆಲ್ಲ ಮೆಸೇಜ್ ಪಾಡೊಂದು ಜೀರಿಂದ ಅಪ್ಪ ಖಾಲಿ 5 ಜನ ಮೆಸೇಜ್ ಪಾಡಿರ ಅಂದ ಅಪ್ಪ ಭವ್ಯ ಹಾಯ್ ಪ್ರಮೋದನ್ನ ಆಂಡೆ ಮನಸ್ ಕೇನೊಂದುಲ್ಲೇರು ನಾರಾಯಣನ್ನೇ ಎಂಕ್ ಕೋರಿ ಬೋರ್ಡ್ ಸಂಪತ್ತನ್ನ ಪಣದುಲ್ಲೇರು ಯಾರಾದರೂ ಮದೆಯಲ್ಲಿ ಕೂತು ನೋಡುವುದಾದರೆ ಒಂದು ಲೈಕ್ ಕೊಡಿ ಬಂದು ಮಾತಾಡಿ ಬಬಿತಾ ಗಣೇಶ್ ಬತ್ತೇರ ಹಾಯ್ ಬಬಿತಾ ಗಣೇಶ್ ಎಂಚ ಉಳ್ಳರು ಸೌಖ್ಯನ ಒಂಜಿ ಲೈಕ್ ಕೊರ್ಲೆ ಲೈವ್ಗೆ ಬೊಕ್ಕ ಟೈಮ್ ಇತ್ತಂಡ ಡೈಲಿ ಲೈವ್ಗೆ ಬಲ್ಲೆ 8:30 to 10:30 2 hours ಡೈಲಿ ಬೊಕ್ಕ ನಾರಾಯಣನ್ನ ದಾದೆ ಕಜಿಪು ಅಂದು ಕೇನೊಂದುಲ್ಲೇರು ನಾರಾಯಣನ್ನೇ ಹಾಯ್ ಬಬಿತಾ ಮಾತೆಲ್ಲ ಹಾಯ್ ಪನ್ನೆ ಮಾತೆಲ್ಲ ಹಾಯ್ ಕಡಪುರ್ಲೆ ಬಬಿತಾ ಬತ್ತೇರು ನಾರಾಯಣ್ ಕುಲಾಲ್ ಎಂಕ್ ಗುಜ್ಜೆ ರಕ್ಷಣನ್ನ ಕೇನೊಂದೇರು ಭವ್ಯ ಹಾಯ್ ಬಬಿತಕ್ಕ ಪಣದುಲ್ಲೇರು ಬಬಿತಾ ಗಣೇಶ್ ಯಾನ್ ಸೌಖ್ಯ ಈರೆಂಚ ಉಳ್ಳರು ಕೇನುವೆರು ಎಂಕುಲ್ಲ ಸೌಖ್ಯ ದೇವ್ರದೆಡು ತೊಂದರೆಜ್ಜಿ ಬೊಕ್ಕ ರಕ್ಷಣ್ ಕುಲಾಲ್ ಎನ್ನ ಟೀಚರ್ ಬತ್ತೇರು ಹಾಯ್ ಪಣದುಲ್ಲೇರು ಓಕೆ ವೆರಿ ಗುಡ್ ನಾರಾಯಣ್ ಕುಲಾಲ್ ಹಾಯ್ ಬಬಿತಕ್ಕ ಪಣದುಲ್ಲೇರು ಬಲೆ ಮಾತೆಲ್ಲ ಮೆಸೇಜ್ ಪಾಡೊಂದೇ ಪುಲೆ ನಮ್ಮ ಚೇನ 2 ಗಂಟೆ ಪಾತೆರಂದುಪ್ಪುಗ
ಸಂಪತ್ತನ್ನೇ ಬತ್ತೀರಿ ನಾರಾಯಣನ್ನ ಗೂಡುಗು ಕೈಪಾಡೋಡನ ಆತೆ ಬಣದುಲ್ಲೇರು ಕೋರಿ ಬತ್ತಾರನ ಒಂದಿ ಅಕ್ಲ ಗೂಡುಂಡ ಗೊತ್ತಿಜಿ ಗೂಡುಂಡ ಪಲ್ಲೆ ನಾರಾಯಣ ನಾವು ಎತ್ತಂಡ ಪೆರ್ಮೈರ್ ಮೀನ್ ಬರ್ಪುನ ಗೂಡುಗುಂದು ಕೇಳ್ನಿ ನಾರಾಯಣ್ ಕುಲಾಲ್ ಇರ್ನ ಟೀಚರ್ ಈ ರಕ್ಷಣನ್ನ ಪಣದುಲ್ಲೇರು ಪ್ರಮೋದ್ ಕುಲಾಲ್ ಹಾಯ್ ಬಬಿತಕ್ಕ ಪಣದುಲ್ಲೇರು ಸರಿತಾ ನವೀನ್ ಹಾಯ್ ಬಬಿತಾ ಪಣದುಲ್ಲೇರು ನಾರಾಯಣ್ ಕುಲಾಲ್ ನನ್ನಲ್ಲ ಕೋರಿ ಆತಜಿ ಸಂಪತ್ತನ್ನ ಪಣದುಲ್ಲೇರು ಬಬಿತಾ ಗಣೇಶ್ ಮಾತೆರೆಗಳ ಹಾಯ್ ಪಣದುಲ್ಲೇರು ಥ್ಯಾಂಕ್ ಯು ಫಸ್ಟ್ ಟೈಮ್ ಲೈವ್ಗೂ ಬೈದರು ಥ್ಯಾಂಕ್ ಯು ಸೋ ಮಚ್ ಬೊಂಬ ಜನ ಉಳ್ಳಾರು ಪೂರ ಮೆಸೇಜ್ ಪಾಡೊಂದು ಅಲ್ಲ ಹರ್ಷಿತಕ್ಕ ಫಿರ ಬತ್ತೀರ ಹಾಯ್ ಪಣೊಂದು ಓಲಿತ್ತೀರಿ ತರ್ತು ಹರ್ಷಿತಕ್ಕ ಬಬಿತಕ್ಕ ಹಾಯ್ ಪನ್ನಿ ನಾರಾಯಣ್ ಕುಲಾಲ್ ವನಸಾಂಡೆ ಬಬಿತಕ್ಕ ಆಕೆನೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಅಕ್ಲೇನ ಕೂಡು ಪೆರ್ಮರಿ ನುಗುದು ನಿಂಗುದುಂಡು ಅಂದು ಪಣ್ಪೇರು ಅಂದ ಓಕೆ ಓಕೆ ಪೆರ್ಮರಿ ಕೂಡು ನಿಂಗುದನ ಅಥವಾ ಕೋರಿ ನಿಂಗುದನ ಒಂಜಿ ಸರಿಟ ಅವೆಲ್ಲ ಪಂತೊಡ್ಡೆ ಆಯ್ತನು ಬೊಕ್ಕ ಹರ್ಷಿತಕ್ಕ ಎನಡಲ ಪಾತಿರ್ಲಿ ಪಣದುಲ್ಲೇರು ಬಬಿತಕ್ಕ ರಕ್ಷಣ ಟೀಚರಿ ನಾರಾಯಣನ್ನ ಪಣದುಲ್ಲೇರು ಟ್ರಯಾಂಗಲ್ ಕುಕಿ ಹರ್ಷಿತಾ ಬೆಟರ್ ಬತ್ತಿರು ಅಂತ ಪಣದುಲ್ಲೇರು ಬಬಿತನ್ ಗಣೇಶ್ ಇನ್ನ ವನಸಾಂಡ್ ಅಂತ ಪಣದುಲ್ಲೇರು ಸಂಪತ್ತನ್ನೇ ಬಬಿತಾ ಅಕ್ಕ ಹಾಯ್ ಪಣದುಲ್ಲೇರು ಸಂಪತ್ತನ್ನೇ ಹಾಯ್ ಪಣದುಲ್ಲೇರು ನಾರಾಯಣ್ ಕುಲಾಲ್ ಅಂದೆ ಓಲು ಕಲ್ಪುನಿ ರಕ್ಷಣನ್ನ ಆಕೆನೊಂದುಲ್ಲೇರು ರಕ್ಷಣನ್ನ ದಾದ ಕಲ್ಪುವರಿ ಇರು ದಾದ ಮಂತೊಂದುಲ್ಲಾರು ಇರ್ನ ಎಂಜಿನ ಪ್ಲಾನ್ ಉಂಡು ಇರು ಸ್ಟೂಡೆಂಟಾ ಅತ್ ದಾದೆ ಪಲ್ನೆ ಕರೆಕ್ಟ್ ಒಂಜಿ ಇರ್ನ ಎಕ್ಸ್ಪ್ಲೇನ್ ಮಾಡ್ಲಿ ಇತ್ತೆ ಎಂಚಿನ ಆತು ನೀರ್ನ ನನ್ನ ದಾದ ಮನ್ತೊಂದುಲ್ಲ ನಾದ ಮನ್ಪೋರೊಂದುಲ್ಲಾರು ಕಾಲೇಜ್ ಪೂರ ಸ್ಟಾರ್ಟ್ ಆತನ ಇಜ್ಜ ದಾದ ಒಂದು ಪಲ್ನೆ ಒಂಚೂರು ಕ್ಲಿಯರ್ ಎಕ್ಸ್ಪ್ಲೇನ್ ಮಾಡ್ಲಿ ಅಂತೆ ದಾದ ಕಲ್ತೊಂದುಲ್ಲಾರು ಬೊಕ್ಕ ನಾರಾಯಣನ ಜೋಕುಲ್ಲ ಪೂರ ದಾದ ಕಲ್ತೊಂದುಲ್ಲಾರು ಒಂದು ಪಲ್ನೆ ನಾರಾಯಣ್ ಕುಲಾಲ್ ರಕ್ಷಣ್ ಬಾಯ್ ಪಣೊಂದುಲ್ಲೇರು ಬಲೆ ಬಲೆ ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲಿ ಬಬಿತಕ್ಕ ಪಣದುಲ್ಲೆ ರಕ್ಷನ್ ಇಂಜಿನಿಯರಿಂಗ್ ಜಾಯಿನ್ ಮಾಡಿದಿರಿ ಎಂದು ಪಣದುಲ್ಲೇರು ಓ ಅಂದೆ ರಕ್ಷಣನ್ನ ಕಂಗ್ರ್ಯಾಚುಲೇಷನ್ ಯಾನ್ ಕೆನರಾ ಯೂನಿವರ್ಸಿಟಿ ಪ್ಯಾರಿಸ್ ಪಣದುಲ್ಲೇರು ವಾವ್ ವೆರಿ ಗುಡ್ ಮಾತೆಲ್ಲ ಚಪ್ಪಾಲೆ ಕೊರ್ಲಾರ ಈಗ ತಾಟಿ ಬಟ್ಲೆ ಮಾತೆರ್ಲ ಕಂಗ್ರ್ಯಾಚುಲೇಷನ್ ಪಲ್ನೆ ನಾರಾಯಣ್ ಜೋಕುಲು ಸಾರಿ ನಾರಾಯಣ್ ಕುಲಾಲ್ ಎಂಕ್ ಮೂಜಿ ಜೋಕುಲು ಉಳ್ಳೇರು ಎಂದು ಪಣದುಲ್ಲೇರು ಓ ಅಂದೆ ಓಕೆ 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 ಹರ್ಷಿತ ದಾದ ಮಂತೊಂದುಲ್ಲೇರು ಕಲ್ತೊಂದುಲ್ಲೇರೆ ಬೇಲೆ ಮಂತೊಂದುಲ್ಲೇರೆ ಹರ್ಷಿತ ಕುಲಾಲ್ ಪ್ಯಾರಿಸ್ ಹತ್ತು ಪರಾರಿ ಬಣದುಲ್ಲೇರು ಅವು ಒಲ್ಪಾಂಡಿ ಪರಾರಿ ಭವ್ಯ ಪ್ಯಾರಿಸ್ ಹತ್ತು ಪದವು ಒಂದು ಬಣದುಲ್ಲೇರು ಅವು ಪುರ ಒಲ್ಪಾಂಡ್ ಒಂಚೂರು ಪಲ್ಲೆ ಎಂಕ್ಲೆ ಗೊತ್ತುಜ್ಜಿ ನಾರಾಯಣ್ ಕುಲಾಲ್ ಒರಿಗೆ ಮದ್ಮೆ ಆತುಂಡು ಬೊಕ್ಕ ಒರಿ ಸೌದಿಡುಲ್ಲೆ ಬೊಕ್ಕ ಒರ್ತಿ ಕಲ್ತೊಂದುಲ್ಲಾರು ಓ ಅಂದೆ ಓಕೆ ಓಕೆ ಟ್ರಯಾಂಗಲ್ ಕುಕ್ಕಿ ಪ್ಯಾರಿಸ್ ಹತ್ತು ಅಮೇರಿಕಾ ನಾರಾಯಣ್ ಕುಲಾಲ್ ಪ್ಯಾರಿಸ್ ದಾದ ರಕ್ಷಣ್ ಕುಲಾಲ್ ಪ್ಯಾರಿಸ್ ಕೊಡ್ಬನ್ ನಾರಾಯಣನ ಇರ್ನ ಮದ್ಮ್ಯಾತಿನ ದಾದ ಮಂತೊಂದುಲ್ಲೆ ಮದ್ಮ್ಯಾತಿನೈ ಬಲೆ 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 ಮೆಸೇಜ್ ಪಾಡ್ಲೆ ಉಂತರೆಜ್ಜಿ ಬ್ಲಾಕ್ ಆಯರ್ನೆಜ್ಜಿ ಬರೊಂದೆ ಪೋಡು ಎಂಕ್ ಓದೊಂದೆ ಪುರ್ಸೋದು ಕೊರ್ರಾಲಿ ಎಂಕ್ ಮೋನೆ ಗಾಲಿ ದೆಪ್ಪರ ಪುರ್ಸೋದು ಬಿಡ್ರಾಲಿ ಶ್ವಾಸ ದೆಪ್ಪರ ಪುರ್ಸೋದು ಬಿಡ್ರಾಲಿ ಸಂಪತ್ತನ್ನ ಈರು ಧರ್ಮಸ್ಥಳ ಬೈದರ ಏಪಂಡಲ ಆ್ಯಕ್ಚುಲಿ ಎಂಕ್ಲು ಬೈದ ಧರ್ಮಸ್ಥಳಗೂ ಮಸ್ತ್ ಸತಿ ಬೈದ ಅಂಡ ಇತ್ತಂಜಿ 2 ವರ್ಷ ಪೋಯರ ಆತಜಿ ದಾದನ ಗೊತ್ತುಜ್ಜಿ ಬರ್ಪಿ ವರ್ಷ ಗ್ಯಾರಂಟಿ ದೇವರೆತ್ತಾವಡು ಈರು ಧರ್ಮಸ್ಥಳ ಬೈದರ ಏಪಂಡಲ ನಾರಾಯಣ್ ಕುಲಾಲ್ ಮದ್ಮೆ ಆತೀನಿ ಆಯ್ ಸಿವಿಲ್ ಇಂಜಿನಿಯರ್ ಓ ಅಂದೆ ಸಂಪತ್ ಪೂಜಾರಿ ಹಾಯ್ ಪಣೊಂದುಲ್ಲೇರು ಬಬಿತಾ ಗಣೇಶ್ ಮದ್ಮೆ ಆತಿನ ದಾನೆ ಜಾಯಿನ್ ಆತಜಿ ಎಂದಕ್ಕೆ ಏನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಆಯ್ ಒಂತೆ ಬಿಸಿ ಇಪ್ಪೊಡು ಅಂತ ಪಂಡೇರು ಓಕೆ ಮಲ್ಲಜ್ಜಿ ನಿಕ್ಲಿ ತಿಕ್ವೇಟ್ ಒಂಚೂರು ಬರ್ರೆ ಬಲ್ನೇವೆ ಸರಿತಾ ನವೀನ್ ಕಪ್ಪು ಓಲ್ಲೇರು ಸಂಪತ್ತನ್ನ ಅಂದಕ್ಕೇನು ಒಂದುಲ್ಲೇರು ಕಪ್ಪು ಇನಿ ಗೊತ್ತುಜಿ ದೂರ ಪೋತೇರ ಅಂದು ಬೇತೇರ ಲೈವ್ ಪೋತೇರ ತೂಕ ಬರ್ಪೇರ ಅಂದ್ ಬೊಕ್ಕ 1 ಗಂಟೆ ಆಯ್ ಬೊಕ್ಕ ಅಕ್ಳು ಪುರ ಅಂತ ಲೇಟ್ ಬರ್ಪೇರ ಅಕ್ಳ ಪುರ ಆಯ್ ಬೊಕ್ಕ ನಾರಾಯಣನ್ನೇ ಕನ್ಸ್ಟ್ರಕ್ಷನ್ಗೆ ಕಾಂಟ್ಯಾಕ್ಟ್ ಮನ್ಪುಲೆ ಪಣೊಂದುಲ್ಲೇರು ಓ ಅಂದೆ ಪೂರ ದಾದ ಕನ್ಸ್ಟ್ರಕ್ಷನ್ ಮನ್ಪೇರಾರು ಒಂಚೂರು ಎಕ್ಸ್ಪ್ಲೇನ್ ಮನ್ಪುಲೆ ಬೊಕ್ಕ ಎಂಕ್ಲು ಪನ್ಕ ಮಾತೇರಡಲ್ಲ ಏರಿಯಾಗ್ಲ ಬೋರ್ಡ್ ಅಂಡ್ ಅಕ್ಳು ಕಾಂಟ್ಯಾಕ್ಟ್ ಮನ್ಪೇರಿ ಕಪ್ಪು ಲೈವ್ಡ್ ಉಳ್ಳೇರಿಗೆ ಎಂದು ಪಣೊಂದುಲ್ಲೇರು ಓ ಅಂದ ಓಕೆ ಓಕೆ ಮಲ್ಲೆಜ್ ತೂಕ ಕಪ್ಪು ಬರುವೇರು ಅಂತ ಪುರ್ತಕ ಬರುವೇರು ಬಲೆ ಬಲೆ ಬಂದವರೆಲ್ಲ ಬನ್ನಿ ಬರುವವರೆಲ್ಲ ಬನ್ನಿ ಮೆಸೇಜ್ ಆಗ್ತಾ ಇರಿ ಪ್ರೀತಿ ಅಕ್ಕನಲ್ಲ ಒಟ್ಟಿಗೆ ಓ ಅಂದ ಓಕೆ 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 ತೂಕ ಬರುವೇರು ನಾರಾಯಣ್ ಕುಲಾಲ್ ಇಲ್ಲದ ಕನ್ಸ್ಟ್ರಕ್ಷನ್ ಬೊಕ್ಕ ಇಂಟೀರಿಯರ್ಲ ಓ ಅಂದೆ ಪಂಡ ಪೂರ ಇಲ್ಲು ಕಟ್ಟುನ ಬೊಕ್ಕ ಇಲ್ಲು ಕಟ್ಟುನ ಹಿಡ್ದು ಮತ್ತೆ ಪೂರ ತಿರ್ತ್ ಕೆಸರುಗಲ್ಲು ಬಾಡ್ ಹಿಡ್ದು ಬೊಕ್ಕ ಮಿತ್ ಇಲ್ಲೋಕೆ ಲಾಯ್ ನೋಟ ಪೂರ ಮಾಡ್ಪೇರಾ ಓಕೆ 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 ದೀಪಿಕಾ ಕುಲಾಲ್ ಬತ್ತೀರು ಹಾಯ್ ಮಾತೇರಿಗಳ ಪಣೊಂದುಲ್ಲೇರು
ನಾರಾಯಣ ಕುಲಾಲ್ ಮಾತಾಡಲ್ಲ ಕಾಂಟ್ಯಾಕ್ಟ್ ಮಲ್ಪಲೆ ಎನ್ನ ಮಗಕ್ ಪನೊಂದುಲ್ಲೇರು. ಓಕೆ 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 ತೂಕ ಎಂಕಲ್ನ ನಾರಾಯಣನ ಮಲ್ಲ ಮಗೆ ಸಿವಿಲ್ ಇಂಜಿನಿಯರ್. ಸೊ ನಿಕ್ಲೆಗೆ ಏರೆ ಗಂಡಲ ಇಲ್ಲು ಕಟ್ಟರೆದಲ್ಲ ಇತ್ತಂದಂಡ ಅರೇನು ಕಾಂಟ್ಯಾಕ್ಟ್ ಮನ್ಪಲೆ ಅವ ಪೂರ ಇಂಟೀರಿಯರ್ ಇಲ್ಲು ಕಟ್ಟರೆ ಎಂಚಿನ ಪೇಂಟಿಂಗ್ ಅವು ಒಂದು ಪೂರ ಮನ್ಪೇರಿಗೆ. ಸೊ ನಮ್ಮ ಒಂಚ ಕಮಿಷನ್ ಈಗ ಚೂರು ದೀಪಿಕಾ ಕುಲಾಲ್ ಎಂಚ ಉಳ್ಳರು ಮನಸ್ಸಾಂಡಿ ಕಜಿಪುದಾದಿ ಮಾತೆಲ್ಲ ಹಾಯ್ ಪಲ್ಲೆ ದೀಪಿಕಾ ಕುಲಾಲ್ಗೆ ಸಂಪತ್ತನ್ನೇ ಪಣದುಲ್ಲೇರು. ಸರಿತಕ್ಕ ಆರು ಲೈವ್ ಉಳ್ಳೇರಿ ಎಂದು ಓ ದೇವರೇ ಸರಿತಕ್ಕ ಪಣದು ಇನಿ ಆರು ಲೈವ್ ಉಳ್ಳೇರಿಗೆ ಕಪ್ಪು ದಾದ ಅನ್ಪುನು ಕೋಡೆ ಬಾರಿ ಖುಷಿ ಆಯ್ತು ನಾರೀತದು. ರಕ್ಷಣ್ ಕುಲಾಲ್ ಇಲ್ಲಕ್ಕೆಲ್ಲ ಮಲ್ಪುವೇರು ಎಂದು ಪಂಡಿರ ಆರು ಪೂರ ಪೂರ ಮಲ್ಪುರತೆ. ಓಕೆ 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 ತೂಕ ಇತ್ತೆ ನಮ್ಮ ಒಂತೆ ಜನ ಪುನತ ನನ್ನ ಹೊಸ ಹೊಸ ಜನ ಬನ್ನ ಪನ್ಕ ನಮ್ಮ ನಾರಾಯಣನ್ನೇ ರಕ್ಷಣನ್ನ ಪಣದುಲ್ಲೇರು. ರಕ್ಷಣ್ ಕುಲಾಲ್ ಹಾಯ್ ಪಣದುಲ್ಲೇರು. ನಾರಾಯಣ್ ಕುಲಾಲ್ ದೀಪಿಕಾ ಹಾಯ್ ದೀಪಿಕಾ ಕುಲಾಲ್ ಪಣದುಲ್ಲೇರು. ದೀಪಿಕಾ ಕುಲಾಲ್ ಓಲು ಬಾಂಬೆ ಡೊಲ್ಲರ್ ಇದು ಬಾಂಬೆ ಡೊಲ್ಲರ್ ಅತೆ. ರಕ್ಷಣ್ ಕುಲಾಲ್ ಕಾಸು ಕೊರಡೊಂದು ಇಜ್ಜತೆ ಯಾರೇ ಮರ್ತು ಕೊರ್ಪೆರತ್ತ ಕಾಸು ಕೊರಡಪ್ಪ ಕಾಸು ಕೊರೊಂದು ಏರ್ ಬೇರೆ ಅನ್ಪಿ. ದಯಾನಂದ್ ಕುಲಾಲ್ ಬತ್ತೆ ಹಾಯ್ ದಯಾನಂದನ ಎಂಚೋಲ್ಲ ಸೌಖ್ಯನೇ ಮನಸಾಂಡೆ ದಾದೆ ಕಾಜಿಪ್ಪು. ನಾರಾಯಣ್ ಕುಲಾಲ್ ದೀಪಿಕಾ ಅಕ್ಕನ ಊರೋಲು ಒಂದಕ್ಕೇನೊಂದುಲ್ಲೇರು. ಸಂಪತ್ತನ್ನೇ ನಾರಾಯಣ್ ಬಜೆಟ್ ಕಮ್ಮಿ ಉಂಡ ಇರ್ನ ಅದಕ್ಕೇನೊಂದುಲ್ಲೇರು. ದಯಾನಂದ್ ಕುಲಾಲ್ ಹಾಯ್ ಪಲ್ಲೆ ಮಾತೆಲ್ಲ ದಯಾನಂದ್ ಕುಲಾಲ್ ಹಾಯ್ ಪಲ್ಲೆ. ಓಕೆ ನಾರಾಯಣ್ ಕುಲಾಲ್ ಇಜ್ಜಿಬ್ರು ಕಾಸು ಕೊರಡು ಪಣೊಂದುಲ್ಲೇರು. ದೀಪಿಕಾ ಕುಲಾಲ್ ಆಯ್ ಯಾನ್ ಪೂನೆರ್ದು ಮಲ್ಪುನಿ ಪಂಡೇರು. ಓ ಥ್ಯಾಂಕ್ ಯು ಪೂನೆರ್ದು ದೀಪಿಕಾ ಕುಲಾಲ್ ಲೈವ್ ಬೈದೇರು. ಸೊ ಅರೆಗೊಂಜಿ ಮಾತೆಲ್ಲ ಹಾಯ್ ಪಲ್ನೆ ವೆಲ್ಕಮ್ ಅನ್ಪ್ಲೇರೆ ಲೈವ್ಗೆ ಬೊಕ್ಕ ಅರೆಗ್ಲ ಡೈಲಿ ಬರ್ಪಿಲಕ ಪನ್ಪುಗ ನಮ್ಮ ಪನ್ಕ ಡೈಲಿ 8:30 ಇಂಡಿಯನ್ ಟೈಮ್ ಹೊಡೆದು 8:30 ಹಿಡಿದು 10:30 ನಮ್ಮ ಲೈವ್ ಉಪ್ಪುಗ ಬತ್ತದ ಪಾತೆರದಂತೆ ಸಪೋರ್ಟ್ ಮಲ್ಪಲೆಂಕ್ಲೆಗ ಅವೇ ಮಾತೆರೆಗಳ ವಿನಮ್ರ ವಿನಂತಿ. ನಾರಾಯಣ್ ಕುಲಾಲ್ ಬಜೆಟ್ ಸದ್ಯಗೂ ಕಮ್ಮಿ ಉಂಡಿ. ನಾರಾಯಣ್ ಕುಲಾಲ್ ಹಾಯ್ ದಯಾನಂದನ್ನ ಪಣಂದುಲ್ಲೇರು. ಮಾತೆಲ್ಲ ದೀಪಿಕಾ ಬೊಕ್ಕ ದಯಾನಂದ್ಗೆ ಹಾಯ್ ಪಲ್ನಿ. ರಕ್ಷಣ್ ಕುಲಾಲ್ ನವೀನ್ ಅನ್ನಗ ಫಾರಿನರ್ದು ಪೂರಾ ಫ್ಯಾನ್ ಮಾರ ಪಣಂದುಲ್ಲೇರು. ಅಂಚದಾಲಜ್ಜಪ್ಪ ಮಾತೆಲ್ಲ ಒಂಜಿ ಸಪೋರ್ಟ್ ಮನ್ಪೇರಂದು ಬರ್ಪೇರು. ಸೊ ನಮ್ಮ ಮಕ್ಳಿಗೆ ನಿಯಾವ್ ನೋಡು ಚೈನಾದ ಕಲ್ಲಾಗ ನಿಯಾವ್ ಸರಿತ ನವೀನ ಹಾಯ್ ದೀಪಿಕಾ ಪಣಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಓ ಪೂನೆಡು ಉಳ್ಳೇರ ಇರು ಎಂದು ಪಣಂದುಲ್ಲೇರು. ಟ್ರಯಾಂಗಲ್ ಹಾಯ್ ದಯಾನಂದ್ ಅಂಕಲ್ ಪಣಂದುಲ್ಲೇರು. ದಯಾನಂದ್ ಕುಲಾಲ್ ಹಾಯ್ ಅನ್ನ ಪಣಂದುಲ್ಲೇರು. ಮಚ್ಲೀಸ್ ಆಫ್ ಕುಡ್ಲಾ ನಮಸ್ಕಾರ ಪಣಂದುಲ್ಲೇರು. ಒಂದು ಫಸ್ಟ್ ಏರ ನಮ್ಮ ಲೈವ್ಗೆ ಬೈದಿರು ಮಚ್ಲೀಸ್ ಆಫ್ ಕುಡ್ಲಾ. ಸೊ ಇರ್ನ ಚಾನೆಲ್ ಉಂಡ ಗೊತ್ತುಜ್ಜಿ ಇತ್ತನ ಪಲ್ನೆ ಡಿಲೀಟ್ ಮಾಡ್ತೀರಿ ಮೆಸೇಜ್ ಅರ್ಧ ಅದೊಂದು ಗೊತ್ತುಜ್ಜಿ. ಪ್ರಮೋದ್ ಕುಲಾಲ್ ಹಾಯ್ ದಯಾನಂದ್ ಪಣಂದುಲ್ಲೇರು. ಲೈಕ್ ಕೊರನ್ನ ಕುಲಾಲ್ ಲೈಕ್ ಕೊರ್ಲೆ. ದೀಪಿಕಾ ಬೊಕ್ಕ ದಯಾನಂದ್ ಕುಲಾಲ್ ಲೈಕ್ ಕೊಡ್ತಿದ್ದ ಪ್ಲೀಸ್ ಲೈಕ್ ಕೊರ್ಲೆ ಸಪೋರ್ಟ್ ಮನ್ಪ್ಲೆ. ಸಂಪತ್ತನ್ನೇ ಔದಾದ ಇರ್ನ ಚೈನಾ ಪೋಯರ ಅಂದ್ಕೊಂಡಿರು ಇಜ್ಜ ಅವು ಚೈನಾದಾಗ ಲಂಚನೆಗತ್ತೆ ಖುಷಿ ಅಂಡ ನ್ಯಾವ್ ಅನ್ಪೇರಿಗೆ. ನಾರಾಯಣ್ ಕುಲಾಲ್ ಸಾರಿ ಪಣಂದುಲ್ಲೇರು. ಭವ್ಯ ಹಾಯ್ ದೀಪಿಕಾ ಸಿಸ್ ಪಣಂದುಲ್ಲೇರು. ದಯಾನಂದ್ ಕುಲಾಲ್ ಹಾಯ್ ಪಣಂದುಲ್ಲೇರು. ಧನಂಜಯ ಮೂಲ್ಯ ಬತ್ತೇರು. ಧನಂಜಯ ಮೂಲ್ಯರಿಗೆ ವೆಲ್ಕಮ್ ಅನ್ಪ್ಲೆ. ಮಾತೆಲ್ಲ ಒಂಜಿ ಲೈಕ್ ಕೊರ್ಲಿ ಲೈಕ್ ಕೊರಂದಾಕಲು ಥ್ಯಾಂಕ್ ಯು ಸೋ ಮಚ್. ದಯಾನಂದ್ ಮೂಲ್ಯ ಹಾಯ್ ಪಣಂದುಲ್ಲೇರು. ಸರಿತಾ ನವೀನ್ ಹಾಯ್ ದಯಾನಂದ ಪಣಂದುಲ್ಲೇರು. ಮಾತೆಲ್ಲ ದಯಾನಂದ್ ಕುಲಾಲ್ ಬೊಕ್ಕ ಧನಂಜಯ ಪೂರ ಹಾಯ್ ಪಲ್ನೆ ಪಕ್ಕ ಪನ್ನೋಡ ಪಕ್ಕ ಕ್ಲೇಗ್ಲ ಒಂಜಿ ಖುಷಿ ಆಪನ ಎಂಕ್ಲೇನ್ ಒಂಜಿ ವೆಲ್ಕಮ್ ಮಲ್ತೀರು ಸೋ ಕೊಡು ಅಂತ ನಮ್ಮ ಎಂಚ ಬಿನ್ನೇರ್ ಬಂದಾಗ ನೀರು ಪೂರ ಕೊಡ್ದು ಉಲೇ ಬಲೆ ಬನ್ಪ ತಂಚ. ಸಂಪತ್ತನ್ನೇ 19 ಪಣಂದುಲ್ಲೇರು. ವಾ ವೆರಿ ಗುಡ್ ಥ್ಯಾಂಕ್ ಯು. ದಯಾನಂದ್ ಕುಲಾಲ್ ಹಾಯ್ ಪಣಂದುಲ್ಲೇರು. ದಯಾನಂದನ ಇರು ಲೈಕ್ ಕೊರಿಯಾರೆ ಕೊರ್ತು ಜಲ ಕೊರ್ದು ಇರುವ ಮನ್ಪ್ಲೇವೆ ನಾವೇ. ಭವ್ಯ ಹಾಯ್ ಧನಂಜಯ ಮೂಲ್ಯರೇ ಪಣಂದುಲ್ಲೇರು. ಧನಂಜಯನ ಭವ್ಯಕ್ಕಾಗಲಿ ಇರ್ಲ ಹಾಯ್ ಪಲ್ನೆ. ಹರ್ಷಿತಾ ಕುಲಾಲ್ ಹಾಯ್ ಧನುವನ್ನ ಪಣಂದುಲ್ಲೇರು. ದಯಾನಂದ್ ಕುಲಾಲ್ ಕೊರಿಯಾ ಪಣಂದುಲ್ಲೇರು ಥ್ಯಾಂಕ್ ಯು. ದಯಾನಂದ್ ಕುಲಾಲ್ ಇರೇಗ ದಾದೆ ಕಜಿಪ್ಪು ಆಂಡೆ ಅಟಿಲ್ ಪುರ ಆಂಡೆ ಇರ್ನ ಆದುಪ್ಪು ಎನ್ನ ಲೆಕ್ಕೊಡು ಮೀದು ಪುರ ಕುಲ್ಯಾರತ್ತೆ ನನ್ನ 10 ಪೋಯರೆಜ್ಜವೆ ಮೂಲೇ ಕುಲ್ಲೋಡು ಎಂಕಲ್ನ ಲೈವಡೆ ಪೋಡು ಮನಸ್ಸು ಬಕ್ಕ ಅನ್ಪಲೆ 10 ಬಕ್ಕ. ನಾರಾಯಣ್ ಕುಲಾಲ್ ಅವು ಮಚ್ಚೀಸ್ದ ಯಾನು ತತ್ತದ ಇಳಿಲಿ ಬಲ್ತೀನಿ ಪಣಂದುಲ್ಲೇರು. ಓ ಅವಳು ಅಂಡಿಲೇಟ್ ಮನ್ಪ್ಲೆ ಆಪುಜಿ ಅಂಚಾ ಅಂಡು ಮನ್ಪ್ಲೆ ಅಂಡು. ದಯಾನಂದ್ ಕುಲಾಲ್ ಭೂತಾಯಿ ಪಣಂದುಲ್ಲೇರು. ಧನಂಜಯ ಕುಲಾಲ್ ಹಾಯ್ ಭವ್ಯ ಪಣಂದುಲ್ಲೇರು. ಟ್ರಯಾಂಗಲ್ ಕೂಕಿ ಹಾಯ್ ಪಣಂದುಲ್ಲೇರು. ಧನಂಜಯ ಮೂಲ್ಯ ಹಾಯ್ ಪಣಂದುಲ್ಲೇರು. ಮಚ್ಚಿ ಸೀರು ಲೈವ್ ಇತ್ತಡ್ಡ ಇರು ಕೊಡೋರ ಮೆಸೇಜ್ ಪಾಡ್ಲೆ ಅವು ತತ್ತ ಮಸೋಡು ಡಿಲೀಟ್ ಆಂಡ್ಗೆ ಸಾರಿ. ಸರಿತಾ ಕುಲಾಲ್ ಹಾಯ್ ಧನು ಅನ್ನ ಪಣಂದುಲ್ಲೇರು. ರಕ್ಷಣ್ ಕುಲಾಲ್ ಭವ್ಯ ಬೋಲ್ಲೇರು ಪಣಂದುಲ್ಲೇರು. ಧನಂಜಯ ಮೂಲ್ಯ ಹಾಯ್ ಹರ್ಷಿತಾ ಪಣಂದುಲ್ಲೇರು. ನಾರಾಯಣನ ಇರು ತೂಲೆ ಡಿಲೀಟ್ ಮಾಡ್ತೀನಿ ಮೆಸೇಜಿನ ಹಾಯ್ ಮನ್ಪೇರ ಆಪಣ ತೂಲೆ ಡನ್ ಇಂಜಿನ ಅಂಡು ಮನ್ಪೇರ ಆಪಣ ತೂಲೆ. ಪ್ರಮೋದ್ ಕುಲಾಲ್ ಹಾಯ್ ಧನಂಜಯನ್ನ ಪಣಂದುಲ್ಲೇರು. ಮಚಿಲೀಸ್ ಆಫ್ ಕುಡ್ಲಾ ಇಟ್ಸ್ ಓಕೆ ಪಣಂದುಲ್ಲೇರು ಥ್ಯಾಂಕ್ ಯು.
ಮಚ್ಚಿ ಸಾಫ್ ಕುಡ್ಲ ಇರ್ನ ಪುದರ್ ಪಲ್ನೆ ಒಲ್ಪ ಊರು ದಾದಂತ ಪಲ್ನೆ ಬೊಕ್ಕ ಎಂಕ್ಲೆಗ್ ಸಪೋರ್ಟ್ ಮಲ್ತದಾರ ಪಲ್ನೆ ಸಪೋರ್ಟ್ ಮಲ್ತು ಜಡ್ಡ ವೀಡಿಯೋ ತೂದು ಮಲ್ಪಲಿ ಇತ್ತೆ ಲೈವ್ ಡೈರೆಕ್ಟ್ ಪೋದು ಮಲ್ಪೊಚ್ಚಿ ಲೈವ್ಡ್ ಬೊಕ್ಕ ಎಂಕಲ್ನ ನವೀನ್ ತುಳು ವ್ಲಾಗ್ಸ್ ಬಂದು ಸರ್ಚ್ ಮಂತಡೇರೆ ಬರ್ಪುಂಡು ಅವೇನು ತೂದು ಇಂದು ಮನ್ಪಲೆ ಬೊಕ್ಕ ಎಂಕುಲ ಟ್ರೈ ಮನ್ಪುವ ಇರ್ನ ವೀಡಿಯೋಗೆ ಕಾಮೆಂಟ್ ಪಾಡ್ರೆ ಅವಾಗ ಆ ಕಾಮೆಂಟ್ ತೂದು ಇರು ಸಬ್ಸ್ಕ್ರೈಬ್ ಮನ್ಪಲೆ ಎಂಕುಲ ಮನ್ಪುವ ದಯಾನಂದ್ ಕುಲಾಲ್ ಹಾಯ್ ಪ್ರಮೋದನ್ ಪಣದುಲ್ಲೆ ನಾರಾಯಣ್ ಕುಲಾಲ್ ಸಾರಿ ಮಚ್ಲಿ ಪಣದುಲ್ಲೇರು ಮಚ್ಚಿಯ ಗೊತ್ತುಜ್ಜಿ ಬೊಕ್ಕ ಮಾತೆಲ್ಲ ಮಚ್ಚಿ ಸಾಫ್ ಕುಡ್ಲಾಗ ಇರ್ನ ವಿಡಿಯೋ ತೂತಾ ಪಂಡೊಂದುಲ್ಲೇರು ಓ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಚಾನೆಲ್ ಉಂಡೆ ಇರ್ನ ಚಾನೆಲ್ ಇತ್ತಂಡೆ ಇರೆಗ್ಲ ಬ್ಲೂ ಕೊರ್ಕ ಅಕ್ಕುಲ್ಲ ಪುರ ಇರೆಗ್ ಬೊಕ್ಕ ಒಂದು ಮನ್ಪೇರು ಸಪೋರ್ಟ್ ಮನ್ಪೇರು ಒಂಜಿ ಕಾಮೆಂಟ್ ಪಾಡ್ಲೇವೆ ಇಲ್ಲ ವೀಡಿಯೋ ತೂತಾಡ ಒಂಜಿ ಕಾಮೆಂಟ್ ಪಾಡ್ಲೆ ಬೊಕ್ಕ ಎಂಕ್ಲೆಗ್ಲ ಗೊತ್ತಾಪುಂಡು ಸೊ ಕಾಮೆಂಟ್ ಪಾಡ್ಲೆ ಅವೇ ಅಂಚನೆ ಅವೇನು ಕಪ್ಪದೊಂಜಿ ಬಟನ್ ಉಂಡು ಅವೆಲ್ಲ ಒತ್ತದು ಬಿಡ್ಲೆ ಬೊಕ್ಕ ಅಲ್ಪ ಒಂಜಿ ಗಂಟೆ ಉಂಡು ಆ ಗಂಟೆಲ್ಲ ಒಂಜಿ ಹಾಕ್ಲೆ ಬೊಕ್ಕ ಇರೆಗ್ ನೋಟಿಫಿಕೇಶನ್ ಬರೆಂದು ಒಪ್ಪುಂಡು ಲಿಖಿತ್ ರಾಜ್ ಬತ್ತೇರು ಲಿಖಿತ್ ರಾಜ್ ನಮಸ್ತೆ ಎಂಚೊಲ್ಲರು ಬಿಜಿ ಐರು ವನಸಾಂಡೆ ದಾದೆ ಕಾಜಿಪೀರೆಗ್ ಭವ್ಯ ಆಯ್ ಹರ್ಷಿತ ಇರ್ನ ಊರು ಒಲ್ಪ ಅನ್ಕೇನಂದ್ರೆ ಲಿಖಿತ್ ರಾಜ್ ಇರೊಂಜಿ ಲೈಕ್ ಕೊಡ್ದು ಇರುವ ಮನ್ಪುಲೆ ಲೈಕ್ನು ಧನಂಜಯ ಮೂಲ್ಯ ಅನ ಸಾತ್ ಜನ ಪಣದುಲ್ಲೇರು ರಕ್ಷಣ್ ಕುಲ ಲಿಖಿತನ್ನೇ ಬತ್ತೇರು ಪಣದುಲ್ಲೇರು ಹರ್ಷಿತಾ ಕುಲಾಲ್ ಎನ್ನ ಪೆರ್ಮ ಇರ್ನ ಒಲ್ಪ ಅಂದಕ್ಕೇನಂದ್ರೆ ಹರ್ಷಿತಾ ಬೆಳಗಾವಿದ ಗೌಡಿದಿ ಭವ್ಯ ನಾರಾಯಣ್ ಬ್ರೋ ದಾದೆ ಜಾಬ್ ಮಲ್ಪುನು ಕೇನೊಂದುಲ್ಲೇರು ಮೈ ಬೊಕ್ಕ ಸರಿತಾ ನವೀನ್ ವೆಲ್ಕಮ್ ಮಚ್ಚಿ ಸಾಫ್ ಕುಡ್ಲಾ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಯಾನು ಬಸ್ ಕಂಡಕ್ಟರ್ ಭವ್ಯಕ್ಕ ಪಣೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಆರು ಕಲ್ಪುನು ಎ ಕಾಲೇಜ್ ಪಣೊಂದುಲ್ಲೇರು ಹರ್ಷಿತಾ ಕುಲಾಲ್ ನಾರಾಯಣ್ ಬ್ರೋ ಕಲ್ಪುನಿ ಎಂದು ಪಣೊಂದುಲ್ಲೇರು ಯಾರಾದರೂ ಲೈಕ್ ಕೊಡ್ರಿಗೆ ಬಾಕಿ ಇದ್ರೆ ಲೈಕ್ ಕೊಡಿ ಮಚ್ಚಿ ಸಾಬ್ ಕುಡ್ಲ ಲೈಕ್ ಕೊಡ್ತು ಜಡೊಂಜಿ ಲೈಕ್ ಕೊರ್ಲೆ ಥ್ಯಾಂಕ್ ಯು ಸೋ ಮಚ್ ದಯಾನಂದನ ಅಂತ ಪಾತಿರ್ಲೆ ದಯಾನಂದನ ಪಾತಿರ್ಲೆ ಬೊಕ್ಕನ ಧನಂಜಯನ ಪಾತಿರ್ಲೆ ಮೆಸೇಜ್ ಪಾಡೊಂದಿಪ್ಪಳ ಮಾತಿರ್ಲ ನಂಗೆ ಟೈಮ್ ಪೋಯ್ನೇ ಗೊತ್ತಾರ ಬಲ್ಲಿ ಭವ್ಯ ಓ ಕಲ್ಪುನೆ ಬಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಈ ಪ್ರಾಯುಡು ಕಲ್ಪುನತ್ ಬಣೊಂದುಲ್ಲೇರು ಇತ್ತೆ ರೆಸ್ಟ್ ಮನ್ಪುಣದ ಕಲ್ಪುನತ್ ರೆಸ್ಟ್ ಮನ್ಪುಣು ನಾರಾಯಣ್ ಕುಲಾಲ್ ಈ ಪ್ರಾಯುಡು ಕಲ್ಪುನೆ ಹತ್ತು ಪಣೊಂದುಲ್ಲೇರು ಭವ್ಯ ಓ ಅಂದೇ ಎನ್ ಬ್ರದರ್ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಎನ್ನ ಜೋಕುಲು ಕಲ್ತೊಂದುಲ್ಲೇರು ಎಂದು ಪಣೊಂದುಲ್ಲೇರು ರಕ್ಷಣನ್ನೇ ತೆಲ್ತೊಂದುಲ್ಲೇರು ಪ್ರಮೋದ್ ಕುಲಾಲ್ ಅವು ತೆಲಿಪುನ ಕನ್ನಡದಾದ ನಂಚ ದೆಪ್ಪುನು ನೀರು ಅವು ಐಕ್ ದಾದ ಅನ್ಪಿನ ಗೊತ್ತುಜ್ಜಿ ಪ್ರಮೋದ್ ಕುಲಾಲ್ ಆಯ್ ಲಿಖಿತನ್ನ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಅಂದಿಯೇ ಪಣೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಮಂದರಕ್ಕ ಓಲ್ಲೇರು ಮಾರ ಕೇನೊಂದುಲ್ಲೇರು ಧನಂಜಯ ಮೂಲ್ಯ ದಯಾನಂದ ಅನ್ಯ ಹಾಯ್ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ರೆಸ್ಟ್ ಮಲ್ಪುನಿತ್ತೆ ಪಂಡೇರು ಹರ್ಷಿತಕ್ಕ ಮಂದರಕ್ಕ ಲೈವ್ಡ್ ಉಳ್ಳೇರು ತೋಜೋಡು ಪಂಡೇರು ಮಲ್ಲೇಜಿ ನಿಕುಲ್ ತೂಯನ ಪೋಚಿನತ್ತೆ ಲೈವ್ ಉಳ್ಳೇರ ಅಂದು ಭವ್ಯ ಹೇ ಮಂದರಕ್ಕ ಓಲ್ಲಾರು ಅಂದು ಕೇನೊಂದುಲ್ಲೇರು ಏರ 2-3 ಜನ ಪೋಯರು ಕಮ್ಮಿ ಆಯರು ಬಲೆ ಪಿರ ಬಲೆ ಪೋಯಿನಕುಲು ನಾರಾಯಣ್ ಕುಲಾಲ್ ಮಂದರಕ್ಕ ಬಿಸಿ ಪಣೊಂದುಲ್ಲೇರು ಸತೀಶ್ ಸರಿತಾ ಶೆಟ್ಟಿ ಬತ್ತೇರು ಆಯ್ ಸರಿತಕ್ಕ ಎಂಚೊಲ್ಲರು ಸೌಖ್ಯನೇ ವನಸಾಂಡೆ ದಾದೆ ಕಾಜಿಪೀರೆಗ್ ಬೊಕ್ಕ ಮಾತೆರ್ಲ ಸರಿತಕ್ಕಾಗ ಹಾಯ್ ಪಲ್ನಿಯವರ ಮಾತೆರ್ಲ ಏತು ಜನ 13 ಜನ ಉಳ್ಳರು 13 ಜನ ಪಟಾಪಟ ಸರಿತಕ್ಕ ಹಾಯ್ ಪಲ್ನಿ ಯಾರು ಹತ್ತಿರ ಮಣಿ ಬಂದ ಗುಲ್ವೆ ಇನಿ ಬರ್ಪೆ ಬಂತೀರು ಮಂದಾರ ಕಬಂಡೇರು ಇನ್ನ ಯೂಟ್ಯೂಬ್ದ ಜರ್ನಿ ಪಲ್ನಿ ಪಣದುಲ್ಲೇರು ಧನಂಜಯ ಮೂಲ್ಯ ಸರಿತಕ್ಕ ಹಾಯ್ ಎನ್ನ ಯೂಟ್ಯೂಬ್ದ ಜರ್ನಿ ಪಣೋಳ್ಳಿ ಇತ್ತೆ ಪಂಡು ಆತು ದಲ ಪಂಡ ಇತ್ತೆ ಏನು ಅಚೀವ್ ಮಂತದಿ ಜತ ಟಾರ್ಗೆಟ್ ಅಚೀವ್ ಆತಿಜಿ ಸೊ ಗೋಲ್ ಅಚೀವ್ ಮನ್ಪೇರ ಏನು ಬಂಗ ಬರೊಂದುಲ್ಲೆ ಬೊಕ್ಕ ಒಂದಮ್ ಜಾಸ್ತಿ ಬಂಗ ಬರಲ್ಲ ಆಪುಜಿ ನಮ್ಮ ಡ್ಯೂಟಿ ಮಂತೊಂದುಲ್ಲ ತಂಚಾದು ಮಲ್ಲೆಜ್ಜಿ ಆಯ್ನಾತು ಪೋಂದುಂಡು ಮೇಲನೆ ಐಕಿತ್ತ ರಾತ್ರಿ ಎಲ್ಲ ಬಂಗ ಬರೊಂದುಲ್ಲ ಅಂತೆ ಸೊ ನಿಖಲ್ನ ಪೂರ ಸಪೋರ್ಟ್ ಇತ್ತು ನಂಡ ಆಯ್ನಾತು ಬೇಗ ರೀಚ್ ಆಪಿನ ಪ್ಲ್ಯಾನ್ ಮನ್ಪುಗ ತೂಕ ದೇವರಡ ನಟ್ಟಿಗೆ ನಮ್ಮ ಬೇಗ ರೀಚ್ ಆವಾಡಂತೆ ನಿಖಲ್ ಪೂರ ವೀಡಿಯೋಸ್ ತೂವೋಡು ಖಾಲಿ ಲೈವ್ ಇಡ್ಲ ಬತ್ತಂಡೆ ಅವು ಜನ ವೀಡಿಯೋಸ್ ಪೂರ ತೂವೋಡು ಪುರುಸೊತ್ತು ಪುನಗ ಫುಲ್ಲು ತೂದು ಲೈಕ್ ಕೊರೋಡು ಕಾಮೆಂಟ್ ಮನ್ಪೋಡು ಮಾತೆಲ್ಲ ಭವ್ಯ
ನವೀನ್ ಬ್ರೋ ಇರ್ನ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಎಂದಕೇನಂದುಲ್ಲೇರು ಎನ್ನ ತೂವಂದೆ ಮದ್ಮೆ ಆತೀನಿ ನಾನು ಲವ್ ಲಜ್ಜಿ ಅರೇಂಜ್ ಲಜ್ಜಿ ದಾಲ ಜೀವನ ಪೊನ್ನುಲ ತೂತುಜಿ ನಾನು ಫೋಟೋಟೆ ಖಾಲಿ ನಾರಾಯಣ್ ಕುಲಾಲ್ ಭವ್ಯಕ್ಕಗ ಇರೆಗ್ ಮದ್ಮೆ ಆತಂಡೆ ಏಕೇನೊಂದುಲ್ಲೇರು ಸಂಪತ್ತನ್ನೇ ಸೆಡ್ ಹಾಯ್ ಪನೊಂದುಲ್ಲೇರು ಸರಿತಕ್ಕ ವನಸಾಂಡೆ ಏಕೇನೊಂದುಲ್ಲೇರು ಎನ್ನ ವನಸಾಂಡಕ್ಕ ಇರ್ನಾಂಡೆ ಎಂಕ್ ತುರೆತ ಉಪ್ಪುಗರಿ ಪ್ರಮೋದ್ ಕೊಲ್ಲಲ್ಲ ಓಕೆ ಓಕೆ ಪನೊಂದುಲ್ಲೇರು ಭಲೆ ಭಲೆ ಪಕ್ಕ ಪಕ್ಕ ಮೆಸೇಜ್ ಪಾಡ್ಲೆ ಸರಿತಾ ಎಂಕ್ ಓದೇರ ಪುರ್ಸತ್ ಕೊರೊಚ್ಚಿ ಓ ದೇವಾ ಪನೊಂದುಲ್ಲೇರು ಧನಂಜಯ ಮೂಲ್ಯ ದಾದೆಕ್ಕಿಯ ನಾರಾಯಣ್ ಕುಲಾಲ್ ಎಂಚ ಇರ್ನ ವೈಫ್ ಕೇನೊಂದುಲ್ಲೇರು ಪಂಡ ಭವ್ಯ ಇಜ್ಜಿಯ ನಾರಾಯಣ್ ಬ್ರೋ ಪನೊಂದುಲ್ಲೇರು ನಾರಾಯಣನ ಎಂಚ ಉಂಡು ಇರ್ನ ಲೈಫ್ ಒಂದಕ್ಕೇನೊಂದುಲ್ಲೇರು ಲೈಫ್ ವೈಫ ಮಾರೆ ಇತ್ತೆ ಎನ್ನ ಲೈಫ್ ತೊಂದರೆ ಇಜ್ಜಿ ದೇವ್ರದ ನಡ್ತೊಂದುಂಡು ವಿನಯ್ ಬ್ಲಾಗ್ಸ್ ಬತ್ತೇರು ಮಾತೆರೆಗ್ಲ ವೆಲ್ಕಮ್ ಅನ್ಪ್ಲೇರೆಗ್ ಕೇನೊಂದುಲ್ಲೇರು ದಾದೆ ಇರ್ನ ಡೈಲಿ ಅಂದಕ್ಕೇನೊಂದುಲ್ಲೇರು 8:30 to 10:30 ಇಂಡಿಯನ್ ಟೈಮಿಂಗ್ ಮಂಡೇ ಟು ಫ್ರೈಡೇ ಸ್ಯಾಟರ್ಡೇ 8:30 to 11:30 ಬೊಕ್ಕ ಸಂಡೇ ಕೂಡ ಅವಿಯರ್ ಸಿದ್ದರಾಮಯ್ಯ ಅಭಿಮಾನಿಗಳು ಬತ್ತೇರು ಜೈ ಕಾಂಗ್ರೆಸ್ ಪನೊಂದುಲ್ಲೇರು ಹಾಯ್ ಸಿದ್ದರಾಮಣ್ಣ ನಮಸ್ತೆ ಎಂಚೊಲ್ಲರು ಸೌಖ್ಯನೇ ವಿನಯ್ ಬ್ಲಾಗ್ಸ್ ಅಡಿಗೆ ಆಂಡ ಅಂದ್ಕೇನೋದ್ರು ಅಡಿಗೆ ಆತನು ಮನಸ್ಸಲಾತನು ಅಡಿಗೆ ಅನ್ ಬೊಲ್ಪುಗೆ ಮಂತಿತೇನಿ ಬಯ್ಯಾಡ್ ಬಂಗಾಪುನ್ ಪಂದು ನಾರಾಯಣ್ ಕುಲಾಲ್ ಪವ್ಯನ್ನ ಬುಡುವೇರ ಅಂದ್ಕೇನೋದಿಲ್ಲ ವಿನಯ್ ಬ್ಲಾಗ್ಸ್ ತಿಳ್ತೊಂದುಲ್ಲೇರು ಹರ್ಷಿತಾ ಕುಲಾಲ್ ಜೈ ನಮ್ಮ ಅವುಪ್ರ ಪಂಪಿನ ಬೊಡ್ಚ ಅಂತೋಜಿನ ಹರ್ಷಿತಕ್ಕ ನಮ್ಮ ಅಂಚೇನೆ ಪಾತೇರ್ಗ ನಮ್ಮ ರಾಜಕೀಯನುಪುರ ಕಣಪಿನ ಬೊಡ್ಚಾವೆ ಮದ್ಮೆ ಆಯ್ ಬೊಕ್ಕ ಎಂಚ ಉಳ್ಳೇರು ವಿನಯ್ ಬ್ಲಾಗ್ಸ್ ದಾದೆ ಸ್ಪೆಷಲ್ ರಕ್ಷಣ್ ಕುಲಾಲ್ ಹಾಯ್ ಸಿದ್ದರಾಮಯ್ಯ ಪನೊಂದುಲ್ಲೇರು ದಕ್ಲೆ ಅಕ್ಲೇನು ಪನೊಂದುಲ್ಲೇರು ಅಭಿಮಾನಿಗಳು ಜೈಗಿ ಪನೊಂದುಲ್ಲೇರು ಸರಿತಾ ಶೆಟ್ಟಿ ತಿಳ್ತೊಂದುಲ್ಲೇರು ಅಕ್ಕಳು ಪನ್ಪೇಟ ಪನ್ನಡು ಮಲ್ಲಜ್ಜಿ ಅಕ್ಕಳು ಪಂಡದು ನಮ್ಮ ಒಂದು ಮನ್ಪುಗ ಒಂಜಿ ಲೈಕ್ ಕೊರ್ದು ಪಾಡು ಅಂಡಲ ನಮ್ಮ ಉಪ್ಪುಗ ಹಂಚಿ ತೊಂದರೆಜ್ಜಿ ಏರಿಗೆ ಏರ್ ಇಷ್ಟ ಉಂಡು ಅಕ್ಕಳಿಗೆ ಮನ್ಪಾಡು ಅಂಡ ನಮ್ಮ ಪಾತೆರ್ನ ಬೊಡ್ಚಿ ಈ ಗ್ರೂಪ್ ಲೈವ್ ಬೊಡ್ಚಿ ಪಾತೆರ್ನ ಒಬ್ರ ಅವು ಅಗತ್ಯಜಿ ನಂಗೆ ಅದ್ರ ಪುದರ್ ಬಲ್ಲೆ ನಮಸ್ತೆ ಕೊರ್ಲೆ ಮಾತೆರೆಗಲ ಬೊಕ್ಕ ತೂಕ ವಿನಯ್ ಬ್ಲಾಗ್ಸ್ ನೋ ಪಾಲಿಟಿಕ್ಸ್ ಪನೊಂದುಲ್ಲೆ ಕರೆಕ್ಟ್ ನಮ್ಮ ಒಂಜಿ ಎಡ್ಡೆಡ್ ಪಾತೆರ್ನ ಐಟು ಪಾಲಿಟಿಕ್ಸ್ ಬರ್ರೆಜ್ಜಿ ಏರಿಯಾಗಳ ದಾದಲ ಸಪೋರ್ಟ್ ಮನ್ಪಾಡು ನಮಕ್ ದಾಲಜ್ಜಿ ಇಟ್ ನಾರಾಯಣ್ ಕುಲಾಲ್ ಪಾಲಿಟಿಕ್ಸ್ ನೋ ಪನೊಂದುಲ್ಲೇರು ವೆರಿ ಗುಡ್ ಧನಂಜಯ ಮೂಲ್ಯ ಹಾ ಪನೊಂದುಲ್ಲೇರು ಬೊಕ್ಕ ಜಾಸ್ತಿ ಚೂರು ಒಂದು ಮಂತೇಟ ನಮ್ಮ ಬ್ಲಾಕ್ ಮಾಡ್ಕೊಳ್ಳಿ ತೊಂದರೆ ಅಜ್ಜಾಕ್ಲಿನ ಅಂಚದಲ್ಲಜ್ಜಿ ಅಂಡಲ್ಲ ಎಡ್ಡೆಡ್ ಉಪ್ಪಾಡು ಲೈಕ್ ಈಸ್ ಇಂಪಾರ್ಟೆಂಟ್ ಪನೊಂದುಲ್ಲೇರು ಮಚ್ಚಿಸ್ದಾರ ಅಂದಿ ಲೈಕ್ ಈಸ್ ಇಂಪಾರ್ಟೆಂಟ್ ಮಾತೆಲ್ಲ ಲೈಕ್ ಕೊರ್ಲೇವೆ ಭವ್ಯ 2 ಸಾರ ಬೈಜಿ ಪನೊಂದುಲ್ಲೇರು ಐತಬ್ರ ಸುದ್ದಿ ದೆಪ್ಪೊಚ್ಚಿ ನಮ್ಮ ಆ ವಿಷಯಗೆ ಬೊಡ್ಚಿ ನಮ್ಮ ಅಂಚೇನೆ ಪಾತೆರ್ಗ ನಾರಾಯಣ್ ಕುಲಾಲ್ ಎಸ್ ಲೈಕ್ ಇಂಪಾರ್ಟೆಂಟ್ ನವೀನ್ ಅನ್ನಾಗ ಒಂದು ಪನೊಂದುಲ್ಲೇರು ಮಾತೆಲ್ಲ ಏರ್ ಬೈದಾರ ಒಂಜಿ ಲೈಕ್ ಒಂಜಿ ಕೊರ್ಲೆ ಸುಲಭ ಒಂಜ ಲೈಕ್ದ ಬಟನ್ ಒತ್ತಲೆ ಇಜಿನ ಖಾಲಿ ಸ್ಕ್ರೀನನ್ನು 2 ಸತಿಂಚ ಒತ್ತಿ ಅಡಾನ್ ಲೈಕ್ ಆಪುನ್ ಕುಡರ ಒತ್ತೆರ ಪೋಚಿ ಕೊಡ್ತಡ್ಡ ಅವು ಕೂಡ ಮೈನಸ್ ಆಪುನ್ ನಾರಾಯಣ್ ಕುಲಾಲ್ ಆರು ದಾಲ ಪಂತಿನ ಇಜ್ಜಿ ಪಾಪ ಅಂದ್ ಪನೊಂದುಲ್ಲೇರು ಅಂದಂದ ಅವ್ವೇ ಅನ್ನ ಬರಡ್ ನಂಗೆ ಕೊಂಚ ವ್ಯೂಸ್ ಆಪುಣತ್ತ ಬತ್ತದು ಎಲ್ಲ ಸಪೋರ್ಟ್ ಮಂತೆಡ್ಡ ಮಲ್ಲೆಜ್ಜಿ ಏರ್ಲಾಪುನ್ ನಂಗೆ ನಮ್ಮ ಅಕ್ಲೇನು ಮೊಕ್ಲೇನು ತುಯ್ಯರಜ್ಜಿ ರಕ್ಷಣ್ ಕುಲಾಲ್ ಮಾತಾಡಿ ಪನೊಂದುಲ್ಲೇರು ಅವರು ಪುದರ್ದೀತನ ಹತ್ರ ಪ್ರಾಬ್ಲಮ್ ಆಂಡ ಅಂದು ಸರಿತಾ ನವೀನ್ ಹಾಯ್ ವಿನಯನ್ನ ಪನೊಂದುಲ್ಲೇರು ಸರಿತಾ ನವೀನ್ ವೆಲ್ಕಮ್ ಪನೊಂದುಲ್ಲೇರು ಸರಿತಕ್ಕ ಲೈಕ್ ಕೊರಿಯ ಪನೊಂದುಲ್ಲೇರು ಥ್ಯಾಂಕ್ಸ್ ಸರಿತಕ್ಕ ನಾರಾಯಣ್ ಕುಲಾಲ್ ದೂರ ಪೋಯಿರಾರು ಒಂದು ಕೇಂಡೇರು ಮಲ್ಲೆ ಜಿಪ್ಪೇರು ಸುಖ ಅಕ್ಕಳು ಪುರ ಎಂಜಿನ ಗೊತ್ತುಂಡ ಹೊರವರ ಬರ್ಪೇರು ಪೋಪೇರು ಆತೆ ಲೈವ್ ನಾಡೊಂದು ಉಪ್ಪೇರು ಪೂರ ಮಾತಾ ಕೊಡ್ಲ ಬತ್ತದ ಅಂಚೆ ಮೆಸೇಜ್ ಬಾರ್ದು ಪೋಪೇರು ಆತೆ ಅಕ್ಕಳು ಉಂತುಜೇರು ಜಾಸ್ತಿ ಕೊಡ್ತು ನಾರಾಯಣ್ ಕುಲಾಲ್ ದೂರ ಪೋಯಿರಾರು ನಾರಾಯಣ್ ಕುಲಾಲ್ ನೆರಡೆಗೆ ಬಲ್ತೆರ ಅಂದು ಇಜ್ಜಪ್ಪ ಏನ ನೆರ್ತಿಜೇರದ ನಾರಾಯಣ್ ಕುಲಾಲ್ ಒಂಜಿ ಲೈಕ್ ಕೊರ್ದು ಪೋತುವೇರಿ ಧನಂಜಯನಿಗೆ ಏನಂದ್ರೆ ಬೊಕ್ಕ ಸಮಾಚಾರ ದಾನೆ ಬಂದು ಸಮಾಚಾರ ದಾಲಜ್ಜಿ ಅಂಕಲ್ ಮುಲ್ಪ ದೊಂಬುಂಡು ಬಯ್ಯಾನಾಗ ಕಮ್ಮಿ ಉಂಡು ಅಂತೆ ಅಣ್ಣ 8 ಡಿಗ್ರಿ ಉಂಡು ಅಂತ ಪನ್ಪೆ ಬೋರ್ಡಂಡ ಇತ್ತೆ 8 ಡಿಗ್ರಿ ಉಂಡು ಒಂದು ಔಟ್ಸೈಡ್ ಟೆಂಪರೇಚರ್ 35 ಡಿಗ್ರಿ ಉಂಡು ಇತ್ತೆ 35 ಡಿಗ್ರಿ ನಡ್ತೊಂದುಂಡು ಮುಲ್ಪ ಧನಂಜಯ ಮೂಲ್ಯ ಬೊಕ್ಕ ಸಮಾಚಾರ ದಾನೆ ಯಾಕೆ ಅಂದುಲ್ಲೇರು ಹೌದಾನೆ ಮೆಸೇಜ್ ಉಂತೀನಿ 14 ಜನ ಉಳ್ಳಾರು 14 ಮೆಸೇಜ್ ಪಟ ಬರೊಂದು ಪಡತ ಸರಿತಕ್ಕಾಗ ದಾದೆ ಕಜಿಪ್ಪು ನಾರಾಯಣ್ ಪದ್ಯ ಏಪ ಕೇನೊಂದುಲ್ಲೇರು ಇತ್ತೆ ಲೈವ್ ಬತ್ತದು ದಾಲ ಯೂಸ್ ಆತಂಡ ವಾಚ್ ಅವರು ಜಾಸ್ತಿ ಆತಂಡೆ ಅತ್ತು ವೇಸ್ಟ ಇಜ್ಜಿ ನಮ್ಮ ಜಸ್ಟ್ ಸ್ಟಾರ್ಟ್ ಮಂತಿನತ ಸೊ ತೂಕ ಜಾಸ್ತಿ ಆಗುಂದೇನೊಂದು ಅನಿಸಿಕೆ ದಯಪಂಡ ಇತ್ತೆ ಪೂರ ಲೈವ್ ಐಕೆ ಬರ್ತೀನಿ ಏರ್ಲ
ದಾಲ ಉಪಯೋಗ ಅಂತ ಎಂಚ ಬರ್ಪುಜೇರು ಪಂಡ ಅಕ್ಲೆಗ್ ಗೊತ್ತಾದು ಜಾಸ್ತಿ ಆಯ್ನಿರ್ದು ಆತ್ರೆ ಕಾಂಡಿರ್ದು ಬೈಯ ಮಟ್ಟ ಪೊಂಜೋಲ್ ಪುರ ಲೈವ್ ಬರೋದಿಲ್ಲ ಅಕ್ಲೆ ಬೇಲೆ ಇಲ್ಲ ಇತ್ತಿನಕಲು ಸೊ ಎಂಕ್ಲೆಗೆ ಆತು ಪುರ್ಸೊತ್ತಿಜ್ಜಿ ಸೊ ಒಂಜಿ ಲೈವ್ ಬರ್ಪ ಎಂಗಳು ಡೈಲಿ ನಿಕ್ಕಳು ಹೆಲ್ಪ್ ಅನ್ಪಲಿ ಮಾತಿರ್ಲ ಕಾಸು ಬರೆ ಸ್ಟಾರ್ಟ್ ಆಂಡ ಹಾಕೇಂಡಿ ಇಜ್ಜಿಜ್ಜಿ ಕಾಸು ಬರೆ ಸ್ಟಾರ್ಟ್ ಆತಿಜಿ ಐಕ್ ಮಸ್ತ್ ಹಾವಡು ಇತ್ತ ಖಾಲಿ ಆತೀನಿ ಸೊ ಬಾರಿ ಬಂಗಂಡು ಇತ್ತೆ ಇತ್ತೆ ಗೊತ್ತಾಪುಜ ವಾಚ ಅವರು ಜಾಸ್ತಿ ಆತಿನ ಚುಚೂರು ಜಾಸ್ತಿ ಆಪು ನಾವು ಗೊತ್ತಾಪುಜಿ ನಾರಾಯಣ್ ಕುಲಾಲ್ ವಿನಯ್ ಅಣ್ಣ ಈರಿ ಇತ್ತಂಡವಂತೆ ಕೊರ್ಲೆ ಕಾಸು ಒಂದು ಪನೊಂದುಲ್ಲೇರು ವಿನಯ್ ಬ್ಲಾಗ್ಸ್ ತೆಲ್ತೊಂದುಲ್ಲೇರು ಕುಲಾಲ್ ಸಿಸ್ ಹಾಯ್ ಬ್ರೋ ಪನೊಂದುಲ್ಲೇರು ಮಾತೆಲ್ಲ ಕುಲಾಲ್ ಸಿಸ್ಗೆ ಹಾಯ್ ಪಲ್ನೆ ವೆಲ್ಕಮ್ ಅನ್ಪ್ಲೇರೇನು ಸರಿತಕ್ಕ ಡಾಲೇ ಪನೊಂದುಲ್ಲೇರು ಓಕೆ ಓಕೆ ಡಾಲ್ ಮಂತಾರೆ ರಕ್ಷಣ್ ಕುಲಾಲ್ ಕ್ರೋರ್ ಮುಟ್ಟ ಬರ್ಪುಂಡಿ ಆರು ಪನ್ಪುಜೇರು ಎಂದು ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಹಾಯ್ ಕುಲಾಲ್ ಸಿಸ್ ಪನೊಂದುಲ್ಲೇರು ಬೊಕ್ಕ ನಾರಾಯಣ್ ಕುಲಾಲ್ ದೆತ್ತು ದೀಪರ ದಾನೆ ರಕ್ಷಣ್ ಬ್ರೋ ಕೇನಂದುಲ್ಲೇರು ದೆತ್ತು ದೀಪರ ಅಂದು ಕೇನಂದುಲ್ಲೇರು ಕುಲಾಲ್ ಸಿಸ್ ಆಯ್ ನಾರಾಯಣ್ ಬ್ರೋ ಪನಂದುಲ್ಲೇರು ರಕ್ಷಣ್ ಕುಲಾಲ್ ಆಯ್ ಕುಲಾಲ್ ಸಿಸ್ ಪನಂದುಲ್ಲೇರು ನಾರಾಯಣ್ ಕುಲಾಲ್ ಆಯ್ ಸಿದ್ದು ಬ್ರೋ ಬತ್ತೇರಿ ಈರು ಓದಿಜಾರು ಎಂದು ಪನಂದುಲ್ಲೇರು ಧನಂಜಯ ಮೂಲ್ಯ ಕುಲಾಲ್ ಹಾಯ್ ಪನಂದುಲ್ಲೇರು ನಾರಾಯಣ್ ಕುಲಾಲ್ ವನಸಾಂಡೆ ಕುಲಾಲ್ ಸಿಸ್ ಪನಂದುಲ್ಲೇರು ಯಾನು ತುಯ್ಯನು ಓದಿಜಿದೆ ಪಂಡ ಬೊರ್ಚಿ ಅರೆಗೆ ಗೊತ್ತಾವಡತ ಅವೇ ಪಾತೆರ ಬಲ್ಲಿ ಗಡಿ ಗಡಿ ಬಾಕಿದಲ್ಲ ಪಾತೆರ ಪೋಪೆಡ್ಡೆ ಎಂದು ಖಾಲಿ ಅವೇನೇ ಪಾತೆರ ಹೊಂದಿತ್ತೇನೆ ನಮ್ಮ ಬ್ಲಾಕ್ ಮನ್ಪುಡ ಕುಲಾಲ್ ಸಿಸ್ಸೆ ಮಾತೆರೆಗಳ ಆಯಾಯ ಪನೊಂದುಲ್ಲೇರು ಭವ್ಯಕ್ಕ ಓಲ್ಯರು ಸಿದ್ದು ಬ್ರೋ ಬತ್ತೇರು ಪನೊಂದುಲ್ಲೇರು ಯಾರು ಉಳ್ಳೇರು ಉಪ್ಪಾಡು ಮಲ್ಲೆಜ್ಜಿ ಪಾತೆರೊಂದು ಉಪ್ಪಾಡು ಅರ್ನಾತಿ ಲೈಕ್ ಕೊರ್ತು ಜಡ್ಡ ಒಂಜಿ ಲೈಕ್ ಕೊರ್ಲೆ ಸಿದ್ದರಾಮಯ್ಯ ಅಭಿಮಾನಿ ಸರಿತಕ್ಕ ಆಯ್ ಕುಲಾಲ್ ಸಿಸ್ ಪನೊಂದುಲ್ಲೇರು ನಾರಾಯಣನ್ನೇ ಓ ಅಂಚನೆ ಕೇನೊಂದುಲ್ಲೇರು ಕುಲಾಲ್ ಸಿಸ್ ವನಸಾಂಡೆ ಎಂದು ಕೇನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಸ್ಪೆಷಲ್ ದಾದೆ ಕೇನೊಂದುಲ್ಲೇರು ಕೋಡ್ಯಾರಿಗೆ ಮೀಂದ ಗಜ್ಬಿಲ ದೋಸೆ ಎತ್ತನು ಇನ್ನಿದು ಅದನ್ನೆಲ್ಲ ಬೇತೆ ಮಂತುಪ್ಪೇರು ಸೊ ಏರ್ ಮಾತ ಲೈವ್ಡ್ ಉಳ್ಳರ ಅವರ ಪಕ್ಕ ಪಕ್ಕ ಒಂಜಿ ಆರ್ಟ್ ಕಡಪುರ್ಲೆ ಒಂಜಿ 15 ಆರ್ಟ್ ಬರಡು ವರಾನೆ ಒಂಜೊಂಜಿ ಅಪ್ಪ ಗೊತ್ತಾಪಣ ಇಂಕ್ ಸರಿತಾ ನವೀನ್ ಹಾಯ್ ಕುಲಾಲ್ ಸಿಸ್ ಪನೊಂದುಲ್ಲೇರು ಲಿಖಿತ್ ರಾಜ್ ಕೇನೊಂದುಲ್ಲೇರು ಪನೊಂದುಲ್ಲೇರು ಭವ್ಯ ಹಾಯ್ ಕುಲಾಲ್ ಸಿಸ್ ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ನವೀನ್ ಅನ್ನಾಡ ಡ್ರೆಸ್ ತ ಕಲ್ಲರ್ ಲೈಕ್ ಉಂಡು ಪನೊಂದುಲ್ಲೇರು ಯಾವ ಗೊತ್ತುಜಿ ಒಂಜಿ ತಿಕ್ಕುನೇನು ಪಾಡು ತೆಂಗ್ ಪ್ರಾಬ್ಲಮ್ ಆವೊಂದುಂಡು ಡೈಲಿ ಲೈವ್ ಬರ್ತದೆ ಪಾಡುಡತ್ತ ಪಂಡು ಬೊಕ್ಕ ಕುಲಾಲ್ ಸಿಸ್ ಕೊಕ್ಕ ಪನೊಂದುಲ್ಲೇರು ವೆರಿ ಗುಡ್ ಲಿಖಿತನ್ನೇ ಕೇನೊಂದುಲ್ಲೇರು ಪನೊಂದುಲ್ಲೇರು ಮಲ್ಲೇಜ್ ಕೇನಾಡು ನಾರಾಯಣ್ ಕುಲಾಲ್ ಹಾಟ್ ಕಡಪುರಿಯರು ಲಿಖಿತ್ ರಾಜ್ ಕೇನೊಂದುಲ್ಲೇರು ಪನೊಂದುಲ್ಲೇರು ಮಲ್ಲೇಜ್ ಇತ್ತೆಡೆ ನಮ್ಮೊಟ್ಟಿಗೆ ನಂಗೆ ಒಂಚೂರು ಹೆಲ್ಪ್ ಆಪುಂಡು ಅಂಡ್ ಅವೇ ಪಾತೆರೊಂದು ಇತ್ತೆಡೆ ಬಂಗ ಈಗ ನಮ್ಮ ಅಂಚೆನೆ ಪೋಯಿ ಸ್ಕಿಪ್ ಮಂತೊಂದು ಪೋಯಿ ತೂಕ 23 ಜನ ಒಳ್ಳೆಯರು ಸಂಪತ್ 23 ಜನ 15 ಜನ ಸಂಪತ್ತನೇ ದೂರ ಪೋಯರು ಸರಿತಕ್ಕ ಹಾರ್ಟ್ ಪ್ಲಸ್ ಕಡಪುಡ್ದೇರು ನಾರಾಯಣ್ ಕುಲಾಲ್ ಕೊಕ್ಕನ ಜಾಲಿ ಪನೊಂದುಲ್ಲೇರು ದಯಾನಂದನ್ನೇ ಬತ್ತು ಓಡಿಪೋಯರು ಮಾರೆ ದಯಾನಂದನ್ನೇ ವಿನಯಪುರ ಬತ್ತಿನಗಳು ಓಡಿಪೋಯರು ಹರ್ಷಿತಾ ಕುಲಾಲ್ ಹಾಯ್ ಭಾವ ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಹಾಯ್ ಹರ್ಷಿತಾ ಪನೊಂದುಲ್ಲೇರು ಧನಂಜಯ ಮೂಲ್ಯ ವಾ ಜಾಲಿ ಪನೊಂದುಲ್ಲೇರು ಧನಂಜಯನ ಉಳ್ಳಾರತೆ ಓಕೆ ಥ್ಯಾಂಕ್ ಯು ಪೋಚವೆ ಮನಸ್ಸು ಬತ್ತನೆಲ್ಲ ಚಾಲು ದೀದೆ ಮನಸ್ಸು ಮನ್ಪ್ಲೆ ಒಂಜಿ ಕೈಟ್ ಮೆಸೇಜ್ ಮಂತುಂದಪ್ಲೆ ಭವ್ಯ ಹಾರ್ಟ್ ಕಡಪುರೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಹಾರ್ಟ್ ಕಡಪುರೊಂದುಲ್ಲೇರು ಹರ್ಷಿತಾ ಕುಲಾಲ್ ಹಾರ್ಟ್ ಕಡಪುರೊಂದುಲ್ಲೇರು ವೆರಿ ಗುಡ್ ರಕ್ಷಣ್ ಕುಲಾಲ್ ಧನಂಜಯನ ವನಸಾಂಡೆ ಕೇನೊಂದುಲ್ಲೇರು ಧನಂಜಯ ಮೂಲ್ಯ ಆಯ್ ಹರೀಶ್ ಬ್ರೋ ಪನೊಂದುಲ್ಲೇರು ಅವೇರ ಹರೀಶ್ ಲಿಖಿತ್ ರಾಜ್ ಅವು ಹರೀಶ್ ಕುಲಾಲಿ ಪನೊಂದುಲ್ಲೇರು ಏರು ಹರೀಶ್ ಕುಲಾಲ್ ನಾರಾಯಣ್ ಕುಲಾಲ್ ಹರ್ಷಿತಾ ಕುಲಾಲ್ ಅತ್ತಿ ಬಾವ ಪನ್ನಿ ಓಕೆ ಒಂದು ನಿಮಿಷ ಬಾವ ಪನ್ನಿ ಏರವು ಹರೀಶ್ ಕುಲಾಲ್ ಆಯ್ ಬಾವ ಬನ್ನಿ ಸಾರಿ ಎನ್ನ ಗ್ಲಾಸದ ನಂಬರ್ ಒಂಚೂರು ಒಂದು ಬಾತನು ಪಲ್ಲಿ ಪಾಡಿದ ಆದಿಪ್ಪು ಒಂದು ಪಣೊಂದುಲ್ಲೇರು ಓಕೆ ಸಾರಿ ಹರೀಶ್ ಅಣ್ಣ ಯಾನ್ ಸೌಖ್ಯ ಒಳ್ಳೆ ಹಿರೇಂಚ ಉಳ್ಳರು ಲೈಕ್ ಕೊಡ್ತು ಜನ ಲೈಕ್ ಕೊರ್ಲೆ ಹರೀಶ್ ಅಣ್ಣವೇ
ಲಿಖಿತ್ ರಾಜ್ ಪಲ್ಲಿಪಾಡಿ ಆದಿಪ್ಪು ಒಂದು ಪಣದಲ್ಲಿ ಓಕೆ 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 ಗೊತ್ತಾನು ನಾರಾಯಣ್ ಕುಲಾಲ್ ರಕ್ಷನ್ನ ಮಾಮೂಲು ಆದುಪ್ಪು ಒಂದು ಪಣದಲ್ಲಿ ಆರು ಬರೆಯಾರು ಬಿಜಿ ಉಪ್ಪು ನಂಗೆ ಪೂರ ಓಕೆ ಅವರ ಮಾಡಲೆ ಮೆಸೇಜ್ ಪಾಡ್ಲೆ ಪೂರ ಇತ್ತಿನಗಳು ಪೂರ ಮೆಸೇಜ್ ಪಾಡ್ಲೆ ಹರೀಶನ್ನ ಒಂಜಿ ಲೈಕ್ ಬಾಕಿ ಉಂಡ ಅಂದು ಹರೀಶ್ ಭಾವನ ಸಾರಿ ಧನಂಜಯ ಅನ್ನೆ ಒಂತೆ ಹರೀಶನ್ನಡ ಪಾತಿರ್ಲಿ ರಕ್ಷನ್ ಕುಲಾಲ್ ಹರೀಶನ್ನ ಒಳ್ತಾರು ಅಂಕೇನೊಂದುಲ್ಲೇರು ಹರೀಶನ್ನೆ ಪಲ್ಲಿಪಾಡಿ ಆದಿಪ್ಪು ಪಣದು ಲಿಖಿತ್ ರಾಜ್ ಪಣಂದುಲ್ಲೇರು ಅರೆ ಗುರ್ತಂಡ ಗೊತ್ತುಜ್ಜಿ ನಿಕ್ಲೆ ಗುರ್ತ ಇಜ್ಜಾರ್ನ ಧನಂಜಯನ್ನ ಗುರ್ತ ಉಂಡು ಎಂಕ್ಲ ಗುರ್ತ ಉಂಡು ಅಂಡ ಕನೆಕ್ಟ್ ಒಂದುಜ್ಜಿ ಹರೀಶನ್ನ ಒಳ್ತಾರು ಒಂದು ಬನ್ನಿ ಜನರೇ ಮಾತಾಡಿ ನೀವು ಮಾತಾಡೋದನ್ನು ನಿಲ್ಲಿಸಬೇಡಿ ಅಪ್ಪ ಯಾಕೆ ಮೆಸೇಜ್ ಬರುವುದಿಲ್ಲ ನಿಮ್ಮದು ಟಕ ಅಂತ ಮೆಸೇಜ್ ಬರಬೇಕು ವಿನಯ್ ಬ್ಲಾಗ್ಸ್ ತೇಜನ್ನೇ ತೂಪುಜೇರ ಲೈವ್ ಕ್ಯಾಂಡೇರಿ ತೇಜನ್ನೇ ಇಜ್ಜಿ ಆಟ ಪುರ ತೂಪಿನಿ ನಾರಾಯಣ್ ಕುಲಾಲ್ ಬೊಕ್ಕ ಹರೀಶನ್ನ ಒಲ್ಪ ಇನ್ನ ಊರು ಲಿಖಿತ್ ರಾಜ್ ಪಲ್ಲಿಪಾಡಿ ಹರೀಶನ್ನ ಗುರ್ತಜ್ಜ ಕೇಂದ್ರಲ್ಲಿರಿ ವಿನಯ್ ಬ್ಲಾಗ್ಸ್ ಕುಶಾಲನ್ನೇ ಬೈಜ್ಜರ ಅಂದ್ಕೇಂದಿರಿ ಇಜ್ಜಿ ಅಕುಲ್ ಪೂರ ಬಿಸಿ ಉಪ್ಪಿರತ್ತ ಬರ್ಪೂಜಿರ ಇರ್ನ ಲೈವ್ ಶೇರ್ ಮನ್ಪ್ಲೆ ಇರ್ನ ಫೇಸ್ಬುಕ್ ಪೂರ ಶೇರ್ ಮನ್ಪ್ಲೆ ಅಪ್ಪ ಬರ್ಪೇರಿ ಇನ್ನ ಫ್ರೆಂಡ್ ಅಕುಲ್ ಪೂರ ತೂದು ಬೋಪೇರಿ ಮುರಣಿ ಇರ್ನ ಬೆದ್ರದ ಫ್ರೆಂಡ್ ಬತ್ತಿತ್ತೇರಿ ನಮ್ಮ ಪುದರಿಂಚ ಗೊತ್ತುಂಡೆ ಇಂಚಿನ ಪುದರ್ ಎರೆಗಡೆ ನೆನ್ಪುಂಡಾರ ನಾ ವಿನಯನ ಫ್ರೆಂಡ್ ಅಂದ್ ಬನ್ನಿ ತೇಜ್ ಬ್ರೋ ಬಿಸಿಯೇ ವಿನಯನ್ನ ಹಾಕೇನೊಂದುಲ್ಲೇರು ಕೂಕ್ರನ್ನೆತ್ತಿ ಯಾರನ್ನ ಪುದರ್ ವಿಷಯ ಮರತ್ಕೊಂಡೆ ಇಂಕ್ ಅಂಚಿನ ಪುದರ್ 2 ಜನ ಉಳ್ಳೇರು ಐಟ್ 6 ವಿನಯ್ ಬ್ಲಾಗ್ಸ್ ಲತೀಶ್ ಅನ್ನಿ ಓಕೆ ಕರೆಕ್ಟ್ ಲತೀಶ್ ಅನ್ನಿ ಬತ್ತಿತ್ತೇರ ಅಂದಂದು ಆ ಪುದರ್ದ 2 ಜನ ಉಳ್ಳೇರು ಪಂಡಿದೆ ಎಂಗ್ಲ ಬರಿತಾರಲ್ಲ ಲತೀಶ್ ಅನ್ನಿ ಅಂದದ ಅಂಚ ಲತೀಶ್ ಅನ್ನಿ ಬತ್ತಿತ್ತೇರು ಈ ರೇಂಜ್ ಅನ್ಬಿಟ್ಟು ಗೊತ್ತೇನೆ ಈ ಲೈವ್ ಪೋಂದುಂಡತೆ ಅವೇನು ಶೇರ್ ಬಟನ್ ಒತ್ತುದು ಇರ್ನ ಸ್ಟೇಟಸ್ ಆತನ ಫೇಸ್ಬುಕ್ ಅವರ ಶೇರ್ ಮನ್ಪ್ಲೆ ಅಪ್ಪ ಜನ ಬರ್ಪೇರಂತೆ ಎಂಕಿತ ಮನ್ಪೇರ ಆಪುಜಾವು ಲೈವ್ ಉಡಲ್ಲ ತವೇ ಮೊಬೈಲ್ ಅಂಚಾದ ನಿಕ್ಲು ಮನ್ಪ್ಲೆ ನಿಕ್ಲ ಫ್ರೆಂಡ್ ನಕ್ಲು ಅವರ ತೂದು ಬೋಪೇರು ಅಪ್ಪ ವ್ಯೂಸ್ ಆಪು ನಂಗೆ ಬೊಕ್ಕ 2 ಟೈಮ್ ಇತ್ತನ ಬರ್ಪೇರು ವಿನಯ್ ಬ್ಲಾಗ್ಸ್ ಓಕೆ ಪಣ್ಣದ್ರೆ ಬೊಕ್ಕ ಇರ್ ಪೋಚಿ ಅಂತ ಕುಲ್ಲೇವೆ ಇರ್ದಾಯಗ ಬಲಿಪುನ್ ಇತ್ತ ರಜೆ ಆಯ್ತಾ ಇರ್ನ ಎಂಜಾಯ್ ಮನ್ಪ್ಲೆ ನಾರಾಯಣನ್ನ ಬರಿತಾರು ಬರ್ಪುಜಿರ ಲೈವ್ ಅಂದ್ಕೇಂಡೇರು ಈರು ಬರೀತಾರ ಬಂಡ ಬರಿತಾರುಂದಾರ ಯಾರು ಮಲ್ಬಾರಿ ಅನಿಲ್ ಅಶ್ವಿನಿ ಬತ್ತೀರ ಆಯ್ ಚಿಕ್ಕಪ್ಪ ಪಂಡದು ಮುಲ್ಪ ಚಿಕ್ಕಪ್ಪ ದೊಡ್ಡಪ್ಪ ಪುರ ಇಜ್ಜಿ ಮುಲ್ಪ ನವೀನನ್ನೇ ಪನೋಡೆಂಕ್ ಅನಿಲ್ ಅಶ್ವಿನಿ ಹಾಯ್ ಎಂಚ ಉಳ್ಳಾರ ಸೌಖ್ಯನ ಮನಸ್ಮಂತರ ದಾದಾ ಖಜಿಪ್ಪು ಮಾತೆಲ್ಲ ಅಶ್ವಿನಿಗೆ ಲೈಕ್ ಸಾರಿ ಹಾಯ್ ಪಲ್ನೆ ಫಸ್ಟ್ ಟೈಮ್ ನಮ್ಮ ಲೈವ್ಗೆ ಬೈದಿರು ಒಂಜಿ ಲೈಕ್ ಕೊರ್ಲೆ ಅಶ್ವಿನಿ ಅಕ್ಕ ನಾರಾಯಣ್ ಕುಲಾಲ್ ದೀಪಿಕಾ ನಕ್ಲು ದೂರ ಪೋಯಿರು ಎಂದಕ್ಕೇನೊಂದುಲ್ಲೇರು ಆಯ್ ಅಶ್ವಿನಿ ಅಕ್ಕ ಪಣಂದುಲ್ಲೇರು ನಾರಾಯಣ್ ಕುಲಾಲ್ ಅಶ್ವಿನಿ ಅಕ್ಕ ಒಂಜಿ ಲೈಕ್ ಕೊಡ್ತಿದ್ದ ಲೈಕ್ ಕೊರ್ಲೆ ಬರೀಟ್ ಲೈಕ್ ಬಟನ್ ಉಂಡು ಇಜಿಂದಂಡ ಇಂಚ ಮೊಬೈಲ್ಗೆ 2 ಸತಿ ಒತ್ತುಲೆ ಅಪ್ಪಗ ಲೈಕ್ ಆಪುಂಡು 3 ಸತಿ ಒತ್ತೊಚ್ಚಿ ಪೋಪುಂಡು ಇಂಚ ಉಳ್ಳರು ಕೇನೊಂದುಲ್ಲೇರು ಅಶ್ವಿನಿ ಅಕ್ಕ ಕಜಿಪುದಾದೆ ಉಂಡರೆ ಮಾತೆಲ್ಲ ಮೆಸೇಜ್ ಪಾಡೊಂದುಪ್ಲೆ ರಕ್ಷನ್ ಒಂಜಿ ಓಡೆ ಪೋಯೆಂದಿಜ್ಜತ ಹರ್ಷಿತಕ್ಕ ರಕ್ಷಣನ್ನಿ ಪುರ ಓಡೆ ಪೋಯರು ಭವ್ಯ ಅಕ್ಕ ಪುರ ಓಡೆ ಪೋಯರು ಮೆಸೇಜ್ ಇಜ್ಜಿ ಅಕ್ಕಳು ಬೇತಕ್ಲ ಲೈವ್ ಪೋಯರ ಏನನ್ನು ಬಿಡ್ದು ಕುಲಾಲ್ ಸಿಸಿ ಉಳ್ಳೇ ಬಂದಿಲ್ಲ ಓಕೆ ಕುಲಾಲ್ ಸಿಸಿ ಉಳ್ಳಾರ ಒಂಜೊಂಜಿ ಮೆಸೇಜ್ ಪಾಡೊಂದಿಜ್ಜಡ ಗೊತ್ತಾಪುಜೆ ಉಳ್ಳರ ಇಜ್ಜ ಅಂಚ ಒಂಜೊಂಜಿ ನಿಕ್ಕಲು ಮೆಸೇಜ್ ಪಾಡೊಂದೇ ಪೋಡು ಕುಲಾಲ್ ಸಿಸ್ ರಕ್ಷನ್ ಕುಲಾಲ್ ಉಳ್ಳೆ ಪಣದುಲ್ಲೆ ಭವ್ಯ ಆಯ್ ಅಶ್ವಿನಿ ಅಕ್ಕ ಪಣದುಲ್ಲೇರು ಭವ್ಯ ವನಸಾಂಡೆಗೆ ಏನೊಂದುಲ್ಲೇರು ಇತ್ತೊರ್ತು ನಮ್ಮನ್ನು ಅಲ್ಪ ನಿಮಿಷೋಡು 25 ಲೈಕ್ ಆತನು ಸೊ ನನವಂತೆ ಬೇಗ ಜಾಸ್ತಿ ಲೈಕ್ ಆಪ್ಲಕ ಮನ್ಪೊಡಿನಿ ಮಾತೆ ನಾನು ಲೈಕ್ ಜಾಸ್ತಿ ತಿಕ್ಕೊಳ ತೂಡು ಅಶ್ವಿನಿ ಪಣದುಲ್ಲೇರು ಆ ವನಸಾಂಡ್ ವೆಜ್ ಇರೆಗದಾದೆ ಆಂಡೆ ಏನೊಂದುಲ್ಲೇರು ಎಂಕ್ಲ ವೆಜ್ ಎನ್ನ ಆಂಡ್ ಸರಿತಾ ನವೀನ್ ಹಾಯ್ ಅಶ್ವಿನಿ ಪಣದುಲ್ಲೇರು ಭವ್ಯ ಇರ್ನ ಊರು ಅಲ್ಪ ಕೇನೊಂದುಲ್ಲೇರು ಅಶ್ವಿನಿ ಅಕ್ಕ ಇರ್ನ ಊರು ಅಲ್ಪ ಅಂತ ಪಲ್ಯಾರೆಗ್ ಭವ್ಯ ಅಕ್ಕಗ್ ಹಾಯ್ ಭವ್ಯ ಅಕ್ಕ ಪಣದುಲ್ಲೇರು 15 ಜನ ಬತ್ತೇರಿಯರ ಬತ್ತದ ಒಂಜಿ ಲೈಕ್ ಕೊರ್ಲೆ ಅತ್ತಂದಂಡ ಮೆಸೇಜ್ ಪಾಡ್ಲೆ ಏರ್ಲ ಹೈಡಿಡ್ ಕುಲ್ಲೊಚ್ಚಿ ಹೈಡಿಡ್ ಇತ್ತಿನ ಕುಲ್ ಪಿದೇ ಬಲೆ ಹರ್ಷಿತಾ ಕುಲಾಲ್ ಹಾಯ್ ಅಶ್ವಿನಿ ಅಕ್ಕ ಪಣದುಲ್ಲೇರು ಹರ್ಷಿತಕ್ಕನ ಮೆಸೇಜ್ ಅಂತ ಕಮ್ಮಿ ಆಪುನ ಅಂತೋಜು ನೆಂಕ್ ಹರ್ಷಿತಕ್ಕ ಬಾರಿ ಮೆಲಾನೆ ಮೆಸೇಜ್ ಮನ್ಪೇರು ನಾರಾಯಣ್ ಕುಲಾಲ್ ಭವ್ಯ ಅಕ್ಕ ಪಣದುಲ್ಲೇರು
ಅನಿಲ್ ಅಶ್ವಿನಿ ಎನ್ನ ಇಲ್ಲು ಬಂಟ್ವಾಲ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಬಂಟ್ವಾಲನೇ ಪಣೊಂದುಲ್ಲೇರು ಭವ್ಯ ಓ ಅಂದೇ ಸಿಸ್ ಪಣೊಂದುಲ್ಲೇರು ಅಶ್ವಿನಿ ಆಯ್ ಹರ್ಷ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಎಂಕ್ಲೆಗ್ ಕೈತಲಿ ಅಶ್ವಿನಿ ಅಕ್ಕ ಪಣೊಂದುಲ್ಲೇರು ಬಂಟ್ವಾಲ ರಕ್ಷಣ್ ಕುಲಾಲ್ ಪೂರಾ ಬುಡ್ಲೆ ಒಂಜಿ ಪದ್ಯ ಪಲ್ನೆ ಪಣೊಂದುಲ್ಲೇರು ಪದ್ಯ ಏಪ ನವೀನ್ ಬ್ರೋ ಹರ್ಷಿತ ಓ ಪದ್ಯ ಪನೋಡ ಒಂಜಿ ನಲಿವ ಗುಲಾಬಿ ಹೂವೆ ಪನೋಡ ಇಷ್ಟಂಡ ನಿಕ್ಲೆಗ್ ನಲಿವ ಗುಲಾಬಿ ಹೂವೆ ರಾಘು ದೀಕ್ಷಿತ್ನ ಪದ್ಯ ಪಲ್ನೆ ಔಪ್ರ ಭಂಗ ಮಾರ್ರೆ ಅಂದಿಯೇ ಪದ್ಯ ಪಲ್ನೆ ಪಣೊಂದುಲ್ಲೇರು ಓಕೆ ಶೇ ಪರಾತ್ ಬೊರ್ಚಿ ಮಾರ್ರೆ ಪಣೊಂದುಲ್ಲೇರು ಪರಾತ್ ಆತದ ಪೊಸತ್ ಪುರ ಎಂಕಲ್ ಪ್ರಾಯದಾಕುಲು ಪನ್ಪನ ಪೊಸತ್ ಪುರ ನನದ ಜೋಕುಲು ಪುರ ಪನ್ಪಿನಿ ಎಂಕುಲು ಪುರ ಪರಾತ್ ಓಲ್ಡ್ ಈಸ್ ಗೋಲ್ಡ್ ಬೊಕ್ಕ ಒಂತೆ ಪಂಡ ಒಂದು ಪುರ ಪದ್ಯ ಪರಾತ ಅಂಡಲ್ಲ ಸ್ಟಿಲ್ ಲೈಕ್ ಮೀನಿಂಗ್ ಉಂಡು ಖುಷಿ ಉಂಡು ನಾರಾಯಣ ಬ್ರೋ ಒಲ್ಪದಾರ ಅಂದ್ಕೇನಂದುಲ್ಲೇರು ಜಯಲಕ್ಷ್ಮಿ ಕಡೆಗೋಲಿ ಬತ್ತೀರು ಹಾಯ್ ಜಯಲಕ್ಷ್ಮಿ ಕಡೆಗೋಲಿ ಮಾತೆರ್ಲಾರಿಗೆ ವೆಲ್ಕಮ್ ಅನ್ಪ್ಲೆ ಲೈಕ್ ಕೊರ್ ಅನ್ನಕ್ಕೆ ಲೈಕ್ ಕೊರ್ಲೆ ಒಂಜಿ ಪ್ಲೀಸ್ ಜಯಲಕ್ಷ್ಮಿ ಕಡೆಗೋಲಿ ಒಂಜಿ ಲೈಕ್ ಕೊರ್ಲೆ ಮಾತೆರ್ಲ ಜಯಲಕ್ಷ್ಮಿ ಕಡೆಗೋಲಿ ವೆಲ್ಕಮ್ ಅನ್ಪ್ಲೆ ಯಾನೊಂಜಿ ಪದ್ಯ ಸ್ಟಾರ್ಟ್ ಮನ್ಪೋಯ್ತೆ ವಿನಯ್ ಬ್ಲಾಗ್ಸ್ ಮುಂಗಾರು ಮಲೆ ಸಾಂಗ್ ಪನ್ನಿ ಓ ಪದ್ಯ ಓ ಮುಂಗಾರು ಮಲೆತ ಯಾವಾಗ ಗೊತ್ತು ಜಂಗ್ ಯಾ ನಲಿವ ಒಂಜಿ ಗುಲಾಬಿ ಹೂವೆ ಪನ್ಪೆ ಅವ ಬೊಕ್ಕ ತೂಕ ಇಂಚಿನ ಭಕ್ತಿ ಗೀತೆ ಪನ್ನೆ ಬ್ರೋ ಪಣಂದಿರು ಓಕೆ ಭಕ್ತಿ ಗೀತೆ ಓಕೆ ಇತ್ತಂಜಿ ಎಂಕ್ ತಿಕ್ಕೊಂಡು ಶಾರದೆ ದಯ ತೋರಿದ ಒಂಜಿ ಪದ್ಯ ತಿಕ್ಕೊಂಡು ಆವಕುಲ ಪನ್ಪೆ ಬೊಕ ತೆಲಿಪೆರವಲ್ಲಿ ಮಾತ್ರಿ ಎಡ್ಡೆ ಆತಿಜಿಂದು ಓಕೆ ಸೊ ನಿಕ್ಲ ಮೆಸೇಜ್ ಒಂಚೂರು ಮಿಸ್ ಮಾಡ್ತೇನೆ ಮಲ್ಲೆಜ್ಜಾತ ಓಕೆ ಬ್ರೋ ಬಣ್ಣದಲ್ಲಿ ತುಕ ಒಂಜಿ ಭಕ್ತಿ ಗೀತ ಪನ್ಪೇನೆ 18ದ ಮೆಸೇಜ್ ಸ್ಕಿಪ್ ಮನ್ಪೆ ಅವ ಶಾರದೆ ದಯೆ ತೋರಿದೆ ಶಾರದೆ ದಯೆ ತೋರಿದೆ ನಿನ್ನ ಕರುಣೆಯ ಕಡಲಲ್ಲಿ ಮುತ್ತಾದೆ ನಾ ಮುತ್ತಾದೆ ಶಾರದೆ ದಯೆ ತೋರಿದೆ ಶಾರದೆ ದಯೆ ತೋರಿದೆ ಹಾಲ ಬೆಳಕಿನಲ್ಲಿ ಬಿಳಿಯ ಕಮಲದಲ್ಲಿ ಬಿಳಿಯ ವಸ್ತ್ರವನ್ನು ಧರಿಸಿ ಬಿಳಿಯ ಕುಸುಮಗಳ ಮಾಲೆ ಕೊರಳಲಿರೆ ಬೆಳ್ಳಿ ವೀಣೆಯನ್ನು ನುಡಿಸಿ ನಿನ್ನ ಕಂಗಲ ಬೆಳಕನು ನನ್ನ ಕಂಗಲಲ್ಲಿ ತುಂಬಿದೆ ನಿನ್ನ ಕಂಗಲ ಬೆಳಕನು ನನ್ನ ಕಂಗಲಲ್ಲಿ ತುಂಬಿದೆ ಏಳು ಮಗುವೆ ಮೇಲೇಳು ಎಂದು ಹೊಸ ಬಾಲ ತಂದೆಯಮ್ಮ ಶಾರದೆ ದಯೆ ತೋರಿದೆ ಶಾರದೆ ದಯೆ ತೋರಿದೆ ಅಂಧಕಾರದಲ್ಲಿ ನೊಂದು ಬಲಲುತ್ತಿರೆ ಬಂದು ಕೈಯ ಹಿಡಿದೆ ಕಂದ ಏಕಲುವೆ ಮುಂದೆ ದಾರಿ ಇದೆ ಎಂದು ನೀನು ನುಡಿದೆ ತಂದೆ ತಾಯಿಯ ಪುಣ್ಯವೋ ನಾನೆಂದು ಮಾಡಿದ ಪೂಜೆಯೋ
ತಂದೆ ತಾಯಿಯ ಪುಣ್ಯವೋ ನಾನೆಂದು ಮಾಡಿದ ಪೂಜೆಯೋ, ಇಂದು ನಿನ್ನ ಕೃಪೆಯಿಂದ ನಾನು ಆನಂದ ಪಡೆದೆ ನಮ್ಮ ಶಾರದೆ ದಯೆ ತೋರಿದೆ, ಶಾರದೆ ದಯೆ ತೋರಿದೆ, ನಿನ್ನ ಕರುಣೆಯ ಕಡಲಲ್ಲಿ ಮುತ್ತಾದೆ ನಾ ಮುತ್ತಾದೆ. ಶಾರದೆ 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 ಶಾರದೆ. ಥ್ಯಾಂಕ್ ಯು ಇತ್ತೆ ನಿಕುಲು ಪಲ್ಲೆ ಪದ್ಯ ಎಡ್ಡೆ ಆತನ ಒಂಜಿ ಸೂಪರ್ ಪಲ್ಲೆ ಮೆಸೇಜ್ ಪಾಡ್ಲೆ ಮಾತೆಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಕೆಲವು ಜನ ಬಲ್ತೇರ ಅಂತ ಹೋಗಿ ಮಾರೆ ಪದ್ಯಕ್ಕೆ ಎಂದು. ಪ್ರವೀಣನ್ನೇ ಬರ್ತಾರೆ. ಹಾಯ್ ಪ್ರವೀಣನ್ನ ಎಂಚೊಲ್ಲರು ಸೌಖ್ಯನೇ ವನಸಾಂಡೆ ದಾದೆ ಕಜಿಪು ಭವ್ಯ ಸೂಪರ್ ಪಣೊಂದುಲ್ಲೇರು, ನಾರಾಯಣ್ ಕುಲಾಲ್ ಸೂಪರ್ ಪಣೊಂದುಲ್ಲೇರು, ನಮ್ಮ ಹರ್ಷಿತಾ ಕುಲಾಲ್ ಸೂಪರ್ ಪಣೊಂದುಲ್ಲೇರು, ಅಂಚನೆ ಭವ್ಯ ಸೂಪರ್ ಪಣೊಂದುಲ್ಲೇರು. ಥ್ಯಾಂಕ್ ಯು ಮಾತೆಲ್ಲ ಪಟ ಸೂಪರ್ ಒಂದು ಮಾತ ಮೆಸೇಜ್ ಮಾಡಲೆ ಪಕ್ಕ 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 ಅಂತ ಪ್ರವೀಣನ್ನ ಲೈಕ್ ಕೊಡ್ತು ಜಡೊಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಲ್ಪ್ಲೆ ಭಾರಿ ಪೊರ್ಲ ಆತನ ಬಂಡೇರು ಗೊತ್ತುಜ್ಜಿ. ಅವು ಮ್ಯೂಸಿಕ್ ಇಜ್ಜಂದ್ರೆ ಆತ ಒಂದು ಬರ್ಪುಜಿ ಪಂಡ ನಮ್ಮ ಕರೋಕೆಡ್ ಕೇಂದ್ರಕ್ಕೆ ಪನ್ಪಿನತ ಇತ್ತ ಪ್ಲೇನ್ ಪಣ್ಯಾರ ಆತಂದು ಆಪುಜಿ ಕರೋಕೆದೊಟ್ಟಿಗೆ ಸೋಕ ಪಣ್ಯಾರು ಬೊಕ್ಕಲ ಶೋಕ್ ಬರ್ಪುನು. ನೆಕ್ಸ್ಟ್ ತೂಕ ಊರುಡು ಬರ್ತದೆ. ಹರ್ಷಿತಾ ಕುಲಾಲ್ ಇಂಚ ಮಂತೊಂದುಲ್ಲೇರು. ಥ್ಯಾಂಕ್ ಯು ಸೋ ಮಚ್. ನಾರಾಯಣ್ ಕುಲಾಲ್ ಸೂಪರಿಯ ಪಣೊಂದುಲ್ಲೇರು. ಲಿಖಿತ್ ರಾಜದಾಯ ಮನಿ ಪೂಜೇರು, LNCS ದಾಲ ಪಂಡಿಜೇರು ಎಂಕ್ ಬೇತೇರು. ಸರಿತಾ ಕುಲಾಲ್ ದಾಲ ಪಣ್ ಪೂಜೇರು, ಅಂಚೆನೆ ಕೂಕಿಲ ಪಂದು ಜಾಲ. ಸೌಮ್ಯ ಹರೀಶ್ ಕುಲಾಲ್ ಬತ್ತೇರು ಸೂಪರ್ ಪಣೊಂದುಲ್ಲೇರು. ಥ್ಯಾಂಕ್ ಯು ಸೌಮ್ಯಕ್ಕ ಎಂಚೊಲ್ಲರು ಸೌಖ್ಯನೆ ವನಸಾಂಡೆ ದಾದೆ ಕಜಿಪು ಮಾತೆಲ್ಲ ಸೌಮ್ಯಕ್ಕ ಗುಂಜಿ ವೆಲ್ಕಮ್ ಅನ್ಪ್ಲೆ ಹಾಯ್ ಪಲ್ನೆ. ನಾರಾಯಣ್ ಕುಲಾಲ್ ಹಾಯ್ ಸೌಮ್ಯಕ್ಕ ಪಣೊಂದುಲ್ಲೇರು. ನಿಕುಲು ಹಾಯ್ ಮನ್ಪ್ಲೆ ಅತ್ನೋಡೆ ಏನು ಮನೆ ಬಂದ ಗುಲ್ವೆ. ರಕ್ಷಣ್ ಕುಲಾಲ್ ಸೂಪರ್ ಪಣೊಂದುಲ್ಲೇರು. ಥ್ಯಾಂಕ್ ಯು. ನಿಖಿಲಪುರ ಒಂಜೊಂಜಿ ಕಾಮೆಂಟ್ ಎಂಕ್ಲ ಖುಷಿ ಆಪುಂಡು ಪಂಡಂಜಿ ಪದ್ಯ ಬಣ್ಣಗಳೊಂಜಿ ಎಲ್ಲ ಮಾತೆಲ್ಲ ಅಂಚೆ ಮೆಸೇಜ್ ಪಾಡೇಡ ಒಂಜಿ ಅದನ್ನ ಸರಿ ಆಪುಂಡು ಪಣೊಂದುಲ್ಲೇರು. ವಿನಯ್ ಕುಲಾಲ್ ಸೂಪರ್ ಪಣೊಂದುಲ್ಲೇರು. ವಿನಯ್ ಬ್ಲಾಗ್ಸ್ ಥ್ಯಾಂಕ್ ಯು ಸೋ ಮಚ್ ವಿನಯನ್ನ. ಇರೆಗು ಕೊಡೊಂಜಿ ಲೈಕ್ ಕೊರ್ಪಾವಳಿ ತೂಲೆ ಟ್ರೈ ಮನ್ಪ್ಲೆ. ನಾನೊಂಜಿ ಲೈಕ್ ಮನ್ಪಾವಳಿ ಒಂಜಿ 2 ಲೈಕ್ ಮನ್ಪಾವಳಿ ನನ್ನ ಎಕ್ಸ್ಟ್ರಾ ಇರೆಗೆ ದಯಾನಂದನೆ ಮತ್ತು ಲೈಕ್ ಕೊಡ್ದು ಪೋತೇರು. ರಕ್ಷಣ್ ಕುಲಾಲ್ ಆಯ್ ಸೌಮ್ಯಕ್ಕೆ ಪಣೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ದಾದಿ ಸ್ಪೆಷಲ್ ಸೌಮ್ಯಕ್ಕ ಕೆನೊಂದುಲ್ಲೇರು. ನೆಕ್ಸ್ಟ್ ಸಾಂಗ್ ಆವ ಕುಲವೇ ಲಿಖಿತ್ ಪಾಪ 2 ದಿನೋಡ್ದಿಂಚ ರಿಕ್ವೆಸ್ಟ್ ಮಂತೊಂದುಲ್ಲೆ. ಸೊ ಆಯನ ಒಂಜಿ ರಿಕ್ವೆಸ್ಟ್ ಮನ್ಪುಗ ಒಂಚೂರು ಪದ್ಯೋಡು ಒಂಚೂರು ಎನ್ನ ಒಂಚೂರು ಮಿಸ್ಟೇಕ್ ಆಪುಂಡು ಐಕಾಯಗ ಕಾಮಿಡಿ ಆಪುಂಡು ಐಕಾಯ ಕೇನು ಅವೇ ಪದ್ಯನು. ಸೊ ಗೊತ್ತು ಜಿ ನಿಕ್ಲೆಗೆ ಇಷ್ಟ ಅಂಡ ಪಲ್ಲೆ ಬೊಕ್ಕ ಇಷ್ಟ ಆನಂದು ಇಜ್ಜಿನ ಮಲ್ಲೆಚ್ಚಿ. ನಾರಾಯಣ್ ಕುಲಾಲ್ ಪಲ್ಲೆ ಐನು ಪಣೊಂದುಲ್ಲೆ ಇತ್ತೆ ಒಂಚೂರು ಟೈಮ್ ಕೊರ್ಲೆ ಎಂಕ್ ಏ ಸೈವಣ ಚೈಯನ ತೋಡ ಇನಿ ರಕ್ಷನ್ ಬಾಯಿನ ಕ್ವೆಶ್ಚನ್ ಇಜ್ಜ ಆಕೇನೊಂದುಲ್ಲೇರು. ಧನಂಜಯನ ಓಡಿಪೋಯಿರಿಯ ದಯಾನಂದ್ ಕುಲಾಲ್ ಓಡಿಪೋಯಿರು ಬೊಕ್ಕ ಭವ್ಯ ಕುಲಾಲ್ ಓಡಿಪೋಯಿರು ಬಬಿತಾ ಗಣೇಶ್ ಓಡಿಪೋಯಿರು. ನಾರಾಯಣ್ ಕುಲಾಲ್ ರಕ್ಷನ್ ಅನ್ನ ಪಣೊಂದುಲ್ಲೇರು. ಮಾತೆಲ್ಲ ಮೆಸೇಜ್ ಪಾಡೊಂದು ಪ್ಲೇ. ಥ್ಯಾಂಕ್ ಯು ಸೋ ಮಚ್. ಮಾತೆಲ್ಲ ಮೆಸೇಜ್ ಪಾಡೊಂದು ಪ್ಲೇ ಎಲ್ಲ ಪೊಸದ್ ಬೈಜರತ್ತ ನಡುಟು ಯಾನು ಪದ್ಯ ಬಂದಾಗ. ಹರ್ಷಿತಾ ಕುಲಾಲ್ ಭವ್ಯ ಹರ್ಷಿತಾ ಕುಲಾಲ್ ಭವ್ಯ ನಾರಾಯಣ್ ಕುಲಾಲ್ ಹರ್ಷಿತಾ ಓಕೆ ಖಾಲಿ ಪ್ರವೀಣನೇ ವರಿ ಬೈದಿನತ. ಓಕೆ ಕುಲಾಲ್ ಸಿಸ್ ಆ್ಯಂಡ್ ಬ್ರೋ ಪಣೊಂದುಲ್ಲೇರು. ನವೀನ್ ಆ್ಯಂಡ್ ಬ್ರೋ ಪಣೊಂದುಲ್ಲೇರು. ಸೋಕಾಣ್ ಬಣ್ಣ ಗೊತ್ತುಜ್ಜಿ ದಾದಂದು ಎಲ್ಲ ಇಜ್ಜರ್ ದಾನೆ ಕೇನೊಂದುಲ್ಲೇರು. ಉಲ್ಲೇರು 14 ಜನ ಉಲ್ಲೇರು ಅಂಡ ಮೆಸೇಜ್ ಪಾಡೊಂದು ಇಜ್ಜೇರು. ಭವ್ಯ ಉಲ್ಲೆ ಪಣೊಂದುಲ್ಲೇರು. ರಕ್ಷಣ್ ಕುಲಾಲ್ ಪ್ರಶ್ನೆ ಕೇನೋಡ ಕೇನೊಂದುಲ್ಲೇರು. ಧನುಬ್ರು ದೂರ ಪೋಯರು ಹರ್ಷಿತಕ್ಕ ದೂರ ಪೋಯರು. ಪದ್ಯ ಪಲ್ಲ ಕನೆ ಉಂಡತ್ತೆ ನಿಕ್ಲ 14 ಜನತಲ ಸಪೋರ್ಟ್ ಖುಷಿ ಅನ್ನ ಸೋಕಾತನ ಬರೋಣ ಅಪ್ಪ ಖುಷಿ ಆಪನ ಅಂಚ ಪಂಡಾರ ನಿಕುಲ್ ಪೂರ ಪಂಡ ನಿಕ್ಲೆ ಐಡಿಯಾ ಕೊಡ್ತೀನಿ ಪಂಡ ಮೆಸೇಜ್ ಚಾಟ್ಸ್ ಜಾಸ್ತಿ ಆವಡತ್ತಾ ಐಕ್. ಹರ್ಷಿತಾ ಕುಲಾಲ್ ಉಲ್ಲ ಪಣೊಂದುಲ್ಲೇರು. ಕೋಡೆಯರು ಬೆಂಕಿ ಅಕ್ಕಂದು ಬತ್ತಿತ್ತೇರು ದಾರಿ ಇಜ್ಜರೈನಿ ಕುಲಾಲ್ ಸಿಸ್ ಇಂಚ ಮಂತೊಂದುಲ್ಲೇರು. ಥ್ಯಾಂಕ್ ಯು ಕುಲಾಲ್ ಸಿಸ್. ರಕ್ಷಣ್ ಕುಲಾಲ್ 4 ಕಾರು ಉಂಡು ಪುಚ್ಚತ್ತು 2 ಕಣ್ಣುಂಡು ನಾಯತ್ತು ಯಾನು ದಾದೆ ಅದಂಬೆ ಪಿಲಿಲ ಆಪುಜ ಸಿಂಹ ಆಪುಂಡು ಮುಗೇರಗು 4 ಕಾರು ಮುಗೇರ ಆಪುಂಡು ಮಾತಲ್ಲ ಆಪುಂಡು ಐಕ ಅವು ಒಂಜಿ ಎಂಚಿನ ಪ್ರಶ್ನೆ ಕೇನೆ ಪಣೊಂದುಲ್ಲೇರು.
ಪಿಂಕಿ ಅಕ್ಕ ಇಜ್ಜರಿ ನೀ ಪಣದುಲ್ಲೇರು ಓ ಅಂದೆ 30 ಜನ ಲೈಕ್ ಕೊರಿಯರು. ಥ್ಯಾಂಕ್ ಯು ಸೋ ಮಚ್. 30ನೇ ಲೈಕ್ ಆಂಡು ನಂಗೆ 55 ನಿಮಿಷ 17 ಜನ ಉಳ್ಳಾರು. ಏರ ಲೈಕ್ ಕೊಡ್ತು ಜಡ ಲೈಕ್ ಕೊರ್ಲೆ ಅಂಚನೆ ಹೈಡ್ ತಡ ಪಿದಾಯಿ ಬರ್ತದೆ ಪಾತಿರ್ಲೆ ಒಂಜಿ ಚೂರು ಮೆಸೇಜ್ ಪಾಡ್ಲೆ. ರಕ್ಷನ್ ಆಪಿ ಪಣದುಲ್ಲೆ ರಕ್ಷನ್ ಕುಲಾಲ್ ಏರು ನರಮಾಣಿ ಮಾರ್ರೆ ಎಂದು ಪಣದುಲ್ಲೆ ಯಾನ್ ನರಮಣಿ ಮಾರ್ರೆ ಪಣದುಲ್ಲೇರು ಹಾಗೆ 4 ಕಾರ್ ಇಜ್ಜದ ರಡೆ ಕಾರತ ಪೆತ್ತ ನಂದು ಅವು ಮಸ್ತ್ ಪ್ರಾಣಿ ಅಂಚೆನತ 4 ಕಾರು ಉಪ್ಪುಂಡು ರಡ್ಡು ಕಣ್ಣು ಉಪ್ಪುಂಡು ಪೆತ್ತಲ ನಾಯಿಲತ್ತು ಪುಚ್ಚಲತ್ತು ಬೇತ ಪೂರ ಉಂಡತ. ನರಿ ಉಂಡು, ಕುದುರೆ ಉಂಡು, ಬೊಕ್ಕ ಆನೆ ಉಂಡು, ಪಿಲಿ ಉಂಡು, ಸಿಂಹ ಉಂಡು, ಕರಡಿ ಗಂಡಲ ರಡ್ಡು ಕೈವನೊಲಿ ಕೆಲವು ಪ್ರಾಣಿ ಉಂಡು. ಒಂಜಿ ಅಂಚಿನ ಪ್ರಶ್ನೆ ಕೇಳನೆ ವ್ಯಾಲಿಡ್ ಇತ್ತು ನಂಜಿ ಸೋಕು ಏರೆಗಳ ಉತ್ತರ ಕೊರೆ ಖುಷಿ ಅವಡಂಚ. ಮೊಹಮ್ಮದ್ ತೌಫ್ ತುಗ್ಲಾಕ್ ಬತ್ತೀರು. ಸಲೇಮ್ ಅಲೆಕುಮ್ ಪಣಂದುಲಿರು. ಹಾಯ್ ಸಲೇಮ್ ಅಲೆಕುಮ್, ಕೇಸೆ ಹ್ಯಾ. ಹಿತೇಶ್ ಕುಲಾಲ್ ಬತ್ತೀರು. ಹಾಯ್ ನಮಸ್ತೆ. ಒಂದು ಏರು ನಿನ್ನ ಫ್ರೆಂಡ್ ಹಿತೇಶ್ ಕುಲಾಲ್ ಅಣ್ಣ, ಮೊಹಮ್ಮದ್ ತುಗ್ಲಕ್ ಇರ್ನ ಫ್ರೆಂಡೇ. प्लीज़ एक लाइक दीजिए मोहम्मद तुगलक, और हम लोग को सपोर्ट नहीं किया तो वीडियो देख के सपोर्ट कर दीजिए. थैंक यू सो मच आप आने के लिए. ಹಿತೇಶ್ ಕುಲಾಲ್ ಮಾತೆಲ್ಲ ಹಾಯ್ ಪಣಂದುಲ್ಲೇರು. ಹಾಯ್ ಹಿತೇಶ್ ಅಣ್ಣ ಪಣಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಹಾಯ್ ಹಿತೇಶ್ ಬಾಯ್ ಪಣಂದುಲ್ಲೇರು. ಭವ್ಯ ಸಲಾಂ ಬಾಯ್ ಪಣಂದುಲ್ಲೇರು. ರಕ್ಷನ್ ಕುಲಾಲ್ ವಾಲೇಕುಮ್ ಸಲಾಂ ಪಣಂದುಲ್ಲೇರು. ಹಿತೇಶ್ ಕುಲಾಲ್ ನೋಪ್ ಪಣಂದುಲ್ಲೇರು. ಓಕೆ ಓಕೆ ಮಲ್ಲಜ್ಜಿ ಏರ ಎನ್ನ ನೆಟ್ ನಮ್ಮ ಮುರ್ತಾಕುಳು ಬತ್ತಾರ ಅಂತೋಜುಂಡು ತೂದು ದುಬೈದ ಇಂದ ಏರ 32ನೇ लाइक बाकी उंडु. हितेश लाइक कोरियारा अत मोहम्मद तुगलक आपने लाइक नहीं दिया? लाइक नहीं दिया तो एक लाइक दे दो, सपोर्ट करो जाके वीडियो देख के. ಹಿತೇಶ್ ಕುಲಾಲ್ ನೋ ಪನಂದುಲ್ಲೇರು. ಮೆಸೇಜ್ ಸ್ಲೋ ಆಂಡ್ ಮಾತೇನಲ್ಲ ಅಂತ ಪಟ ಪಟ ಬರೋಡು. ಕುಲಾಲ್ ಸಿಸ್ ಅವು ಎಂಚ ಬ್ರೋ ಪಂಡೇರು ದಾದೆ ಅವು ಎಂಚ ಬ್ರೋ ಪಂಡ ದಾದಂದು ಗೊತ್ತಾಯ್ಜಿ ಕುಲಾಲ್ ಸಿಸ್. ಟ್ರಯಾಂಗಲ್ ಕುಕ್ಕಿ ಹೇ ಪಣಂದುಲಿರು. ನೀತಾ ಕಿಚನ್ ಬರ್ತೀರ. ಹಾಯ್ ನೀತಾ ಕಿಚನ್ ಎಂಚ ಉಳ್ಳಾರು ಸೌಖ್ಯನೇ? ಫಸ್ಟ್ ಟೈಮ್ ಬೈದಾರು ಲೈಕ್ ಕೊರ್ಲೆ ಒಂಜಿ ಲೈವ್ಗೆ ಅಂಚನೆ ದಿನೋಲ ಬಲೆ 8:30 to 10:30 ಇರೆಗ್ಯಾನ್ ಬ್ಲೂ ಕೊರ್ಪೆ. ನೀತಾ ಕಿಚನ್ ಮಾತೆಲ್ಲ ನೀತಾ ಕಿಚನ್ಗೆ ಹಾಯ್ ಪಲ್ನೆ ಯಾರೊಂಜಿ ಒಂದು ಸೆಕೆಂಡ್ ಫಸ್ಟ್ ಟೈಮ್ ಬೈದರ ಸೆಕೆಂಡ್ ಟೈಮ್ ಬರ್ತೀರ ಗೊತ್ತುಜ್ಜಿ ತುಲೆ ಯಾನು ಸೌಖ್ಯ ಈರೆಂಚ ಉಳ್ಳಾರು ಯಾಲ್ನ ಸೌಖ್ಯ ಅಕ್ಕ. ವಿಡಿಯೋ ಪೂರ ತುಯ್ಯಾರೆನ್ನ ವಿಡಿಯೋ ತುದೊಂಜಿ ಕಾಮೆಂಟ್ ಪೂರ ಪಾಡ್ಲೆ ಬೊಕ್ಕ ಎಂಕ್ಲೆಗ್ಲ ಇರೇಗ್ ಸಪೋರ್ಟ್ ಮನ್ಪರ ಈಸಿ ಆಪುಂಡು. ಇಜಿನ ನಾಡ್ನಾಗ ಪೂರ ಕೆಲವು ಪುದರ್ ಸೇಮ್ ಬರ್ಪುಂಡು. ಸೊ ಏರೊಂದು ಗೊತ್ತಾಪುಜಿ ಇತ್ತೆ ಮುಲ್ಪ ಎಲ್ಲಿಯ ಫೋಟೋ ತೋಜುನ ಎಂಚಾದು. ಕುಲಾಲ್ ಸಿಸ್ ಹಾಯ್ ನೀತಾ ಸಿಸ್ ಪನಂದುಲ್ಲೇರು. ಬೊಕ್ಕ ಭವ್ಯ ರಕ್ಷನ್ ಈ ಪೆಟ್ಟು ದಿನ್ಪನ ಅಂದಕ್ಕೆ ಏನಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಎಂಚ ಉಳ್ಳಾರು ನೀತಕ್ಕ ಪನಂದುಲ್ಲೇರು. ನೀತಾ ಕಿಚನ್ ಹಾಯ್ ಎಲ್ಲನ್ ಸಿಸ್ ಪನಂದುಲ್ಲೇರು. ಕುಲಾಲ್ ನಾರಾಯಣ್ ಕುಲಾಲ್ ರಕ್ಷನ್ ಜಿಂಡಲ ತಿನ್ಪೇನ ಅಂದಕ್ಕೆ ಏನಂದುಲ್ಲೇರು. ಅರ್ಷಿತಾ ಕುಲಾಲ್ ಹಾಯ್ ಪನಂದುಲ್ಲೇರು. ಅರ್ಷಿತಕ್ಕ ಈರ್ಲದಲ್ಲ ಪ್ರಶ್ನೆ ಪಾಡ್ಲತೆ ಈರು ಖಾಲಿ ಹಾಯ್ ಹಾಯ್ ಕಡ ಪುರಂದುಲ್ಲಾರು ಅಂತ ಸಪೋರ್ಟ್ ಮನ್ಪ್ಲೆ ಪ್ರಶ್ನೆ ಪುರಕ್ಕೆ ಏನೊಂದು ಒರಿಯಾಗೋರೆಡು ಪಾತೆರೊಂದುಪ್ಲೆ. ಭವ್ಯ ಹಾಯ್ ನೀತಾ ಸಿಸ್ ಪಣಂದುಲ್ಲೇರು. ನಾರಾಯಣ್ ಕುಲಾಲ್ ವನಸಾಂಡೆ ನೀತಕ್ಕ ಕೇನಂದುಲ್ಲೇರು. ಯಾನು ಸೂಪರ್ ಉಳ್ಳೆ ನಾರಾಯಣನ ಪಣಂದುಲ್ಲೇರು. ನೀತಾ ಕಿಚನ್ ನೀತಾ ಕಿಚನ್ ಹಾಯ್ ಭವ್ಯ ಸಿಸ್ ಪಣಂದುಲ್ಲೇರು. 15 ಜನ ಉಳ್ಳಾರು. ಮೆಸೇಜ್ ಅಂಚ ಬರೋಡು ಫಟ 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 ಅಂದು. मोहम्मद तुगलक किधर से लाइव कर रहा है के नंदुलेर. हम यूएई से कर रहे हैं भाई, लाइव यूएई से कर रहे हैं. अर्षिता कुलाल आए पेट्टन पूरा गेन पूजे पणंदुलेर. नारायण कुलाल ಈ ಅರ್ಷಿತಕ್ಕ ಕ್ವೆಶ್ಚನ್ ಕೇನೊಂದುಲ್ಲಾರು ಪಣಂದುಲ್ಲೇರು. ನೀತಾ ಕಿಚನ್ ವನಸಾಂಡಿ ಇರ್ನಾಂಡ ಕೇನೊಂದುಲ್ಲೇರು. ಭವ್ಯ ಅಂದು ಸಿಸ್ ವನಸಾಂಡ್ ಪಣಂದುಲ್ಲೇರು. ಕುಲಾಲ್ ಎನ್ನಲ ಅಂಡ್ ನೀತಕ್ಕ ಪಣಂದುಲ್ಲೇರು. ನೀತಾ ಕಿಚನ್ ಪೂರಾ ನಮ್ಮ ಕುಲೆ ಉಳ್ಳೇರು ದಾದೆ ಸ್ಪೆಷಲ್ ಎಂದು ಕೇನೊಂದುಲ್ಲೇರು. ಆದ್ಮನ್ನ ತಾಬಲ್ಲಿ ಅಂದು ಅತ್ತ ವಾಜ್ ಅಂತ ಅನಿಲ್ ಅಂದ ಅನಿ ಪೆಸ್ಟ್ ಕಂಟ್ರೋಲ್ ಬರೋ ಮಂತಿರ್ತಾರೆ ಅನ್ನ ಹಾಂ ಅತ್ತ ಅನಿಲ್ ಅನಿಲ್
ಎಲ್ಲ ಪುರ್ಸತ್ ಎಲ್ಲ ಮನ್ಪರೆ ಅಂದವೇ ಮೂಜಿ ಫ್ಲಾಟ್ ಪೂರ ಮಂತದ ನಂದರ್ನ ಪೇಸ್ಟ್ ಕಂಟ್ರೋಲ್ ಕ್ಲೀನಿಂಗ್ ಪೂರ ಜದಾಪುಡು ಇಜ್ಜಿ ಅವು ಮಂತಜ್ಜಿ ಕ್ಲೀನಿಂಗ್ ಅವು ನಾಡೋಡಪ್ಪನಿ ಎಲ್ಲ ತೂತಿಜಿ ಅವು ನೂಕೊಂದು ಇತ್ತು ಅವು ಐಟ್ ಸರ್ಚ್ ಮಾಡಿ ಬರೋಣ ಆಡ ನೂಕ್ಟು ಏನು ತೂಪು ಎಂತ ಪಕ್ಕ ಇರೇ ಪಾಡೋ ಟೈಮ್ ಇತ್ತು ನಾವೇ ಎಂಕ್ ಪೋಂಬೆ ಇರಗದಾದೆ ನಾರಾಯಣನ್ನ ಪಣದಲ್ಲೇರು ಹರ್ಷಿತಕ್ಕ ಇನಿ ಈರು ಕೇನ್ಲತೆ ಆರೆ ಪಣ ಎಂಕ್ ಗುಜ್ಜೆ ನೀತಕ್ಕ ಪಣದಲ್ಲೇರು ನಾರಾಯಣ ಕುಲಾಲ್ ಈರು ದಾನೆ ಆತು ಸೀರಿಯಸ್ ಅಂದು ಪಾತೇರು ನವೀನನ್ನ ಹಾಕೊಂಡೇರು ಈ ಜವ್ ಕಾಲ್ ಬರ್ತೀನತ್ತ ಕಾಲ್ ಇಡ್ಬೇಕು ಏನು ಇಂಚೆ ಪಾತೇರ ಅಂಜಿ ಸರಿ ಅಬ್ಬ ಜವ್ ಬೇತೆ ಅಂಜಿ ಸ್ಟೈಲ್ ಹರ್ಷಿತಕ್ಕ ಕುಡಲ ಸಿಸ್ ಪಣದಲ್ಲೇರು ನೀತ ಕಿಚನ್ದಲ್ಲಿ ಸಿಸ್ ಪಣದಲ್ಲೇರು ಹರ್ಷಿತ ಕುಲಾಲ್ ಹಾಯ್ ನೀತಕ್ಕ ಪಣದಲ್ಲೇರು ನೀತಾ ಕಿಚನ್ ಹಂದೆ ಪಣದಲ್ಲೇರು ನಾರಾಯಣ ಕುಲಾಲ್ ನೀತಕ್ಕ ಒಲ್ಪ ದಾರಕೇನದಲ್ಲೇರು ಆ ನೀತಕ್ಕನ ಮಾತೆಲ್ಲ ಪಾತೇರದು ಪ್ಲೇ ನೀತಕ್ಕನ ಪೋಯರ ಬಿಡೊಚ್ಚವೆ ನನ್ನೆಲ್ಲ ಒಂಜರ ಗಂಟೆ ಉಂಟು ಪೋಯರ ಬಿಡೊಚ್ಚು ಓಡೆಲ್ಲ ನಮ್ಮೊಟ್ಟಿಗೆ ಕುಲ್ಲೇರ ಬನ್ನಿ ಅವೇ ನೀತಕ್ಕ ಯಾನು ಉಡುಪಿ ಇರ್ನ ಓರು ಕೇನದಲ್ಲೇರು ಭಲೆ ಭಲೆ ಮಾತೆಲ್ಲ ಪಟ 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 ಅಂತ ಮೆಸೇಜ್ ಪಾಡ್ಲೆ ಮಾತೆಲ್ಲ ಪಟ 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 ಮೆಸೇಜ್ ಪಾಡ್ಲೆ 14 ಜನ ಉಳ್ಳಾರು ಏರ್ಲ ಹೈಟೆಡ್ ಕುಲ್ಲೊಚ್ಚಿ ಮೆಸೇಜ್ ಪಾಡೊಂದೆಪ್ಪುಳೆ ಬೊಕ್ಕ ಸೈಡ್ ಒಂಜಿ ಹಾರ್ಟ್ ಉಂಡು ಬೊಕ್ಕ ಅಲ್ಪ ಒಂಜಿ ಕೆಲವು ಸಾಮಾನ್ ವಸ್ತು ದೀತೆರ್ ಅವಿನ ಪೂರ ಒತ್ತೊಂದು ಪ್ಲೇ ಒಂಜಿ ನಾರಾಯಣ ಕುಲಾಲ್ ಅಂದೆ ಎಂಕ್ಲ ಕುಡ್ಲ ಪಣದುಲ್ಲೇರು ಭವ್ಯ ಅಶ್ವಿನಿ ಸಿಸ್ ತೋಜ್ಜೇರು ಪಣದುಲ್ಲೇರು ಆರು ಬಿಜಿ ಉಪ್ಪೇರು ಎಂಕ್ ಸಬ್ ಕೊರ್ಪೆ ಉಂತುಲೆ ಎಂಕ್ ಸಬ್ ಕೊರ್ಪಾಲೆ ಉಂತು ಯಾಪಂಡಿರ ಇರೆಗ್ ಈ ಗ್ರೂಪ್ ಇನೀರು ಉಂತೊಡು ಎಲ್ಲೆಲ್ಲ ಉಂತು ಬರೋಡು ಬೊಕ್ಕ ಒಂಜಿ 2-3 ದಿನ ಆಯ್ ಬೊಕ್ಕ ಇರೆಗ್ ಈತಿ ಜನ ಪೂರ ಸಬ್ ಕೊರ್ಪೇರು ಈ ಜನ ಇರ್ಬೊಕ್ಕ ಎಲ್ಲ ಬರ್ಪುಜಾರು ಸಬ್ ಕೊರಿ ಬೊಕ್ಕ ಕುಲಾಲ್ ಸಿಸ್ ಬಂಗಾರದ ಸರ್ಪೆ ಬಿಲಡ್ ನೀರು ಪರ್ಪುಂಡು ದಾದೆ ಪಲ್ನೆಗೆ ಬಂಗಾರದ ಸರ್ಪೆ ಬಿಲಡ್ ನೀರು ಪರ್ಪುಂಡು ದಾದ ಪಲ್ನೆಗೆ ಐ ಹ್ಯಾವ್ ಸೀನ್ ಯು ಮೊಹಮ್ಮದ್ ತುಗಲಕ್ ಐ ಹ್ಯಾವ್ ಸೀನ್ ಯು ಓಕೆ ಓಕೆ ಮೇ ಬಿ ಐ ಮೀನ್ ದೇರಾ ಹರ್ಷಿತಾ ಕುಲಾಲ್ ಪವಿ ಬ್ರೋ ಓಲ್ಲೇರು ಅಂದಕ್ಕೆ ಏನಂದುಲ್ಲೇರು ನಾರಾಯಣ್ ಕುಲಾಲ್ ಸಿಸ್ ಕ್ವೆಶ್ಚನ್ ಕೇಂಡೇರು ನೀತಾ ಕಿಚನ್ ಏ ನಾರಾಯಣ್ ಕುಲಾಲ್ ಆನ್ಸರ್ ಪಲ್ನೆ Mohammad Tughlaq, you can subscribe my channel after watching the video. Thank you so much. Answer ಎಂಚ ಪನ್ಪಿನಿ ಹೆಂಗೆ ಗೊತ್ತುಜ್ಜಿ ನಮ್ಮಕ್ಕಳೇ ಇಪ್ಪುನ ಮೂಲು ಬರ್ಪೆ ನೀತ ಕಿಚನ್ ನಮ್ಮಕ್ಕಳೇ ಉಪ್ಪುನ ಪೂರ ಬರ್ಪೆ ಓ ಅಂಚ ಪಂಡ ಈರು KU ಎಲ್ಲೇ ಆವ್ ದಿನೋಲ ಬಲೆ ಇರೆಗ್ ಮಾತೆಲ್ಲ ಸಪೋರ್ಟ್ ಮಾಡ್ಪೇರು ಪೋಡೆಚ್ಚಿ ಆಲ್ರೆಡಿ ಅಕು ತುಯ್ಯರು ನೀತ ಕಿಚನ್ ಅಂದು ಈರು ಅಡಿಗೆದ ಪೂರ ವೆಚ್ಚ ಪಾಡೊಂದು ಉಪ್ಪಾರು ಸೊ ಬಲೆ ದಿನೋಲ ಬಲೆ ಸಪೋರ್ಟ್ ಮನ್ಪಲೆ ಇರೆಗ್ ಎಂಕ್ ಬರ್ರೆ ಆಪುಜಿ ದಿನೋಲ ದಾಂಡೇನ ಡ್ಯೂಟಿ ಮುಗಿನಾಗ ಲೇಟ್ ಆಪುಂಡು ಬೊಕ್ಕ ಎನ್ನ ಲೈವ್ ಉಂಡು ಸಂಡೇ ಮಿನಿ ಟೈಮ್ ತಿಕ್ಕುನ ಬರೋಲಿ ಇಜ್ಜಿಂದಂಡ ಮಕ್ಕಳು ಪೂರ ಬರ್ಪೇರು ಎನ್ನ ಲೈವ್ ಬರ್ಪಿನಾಗ ಫ್ರೆಂಡ್ ನಕ್ಳು ಪೂರ ಬರ್ಪೇರು ಅವೇ ಕ್ಲೂ ಕೊರ್ಲೆ ಕುಲಾಲ್ ಸಿಸ್ ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಕ್ಲೂ ಕೊರ್ಲೆ ಪನೊಂದುಲ್ಲೇರು ಅವು ಕೊಡ್ಮಂದ ನೀತಕ್ಕನ ಆಕೇನೊಂದುಲ್ಲೇರು ಅವು ಹತ್ತು ಕೊಡ್ಮಂದ ನೀತಕ್ಕ ಹತ್ತು ಒಂದು ಕಿಚನ್ ನೀತಕ್ಕ ಉಡುಪಿದಾರಂದು ಪಂಡೇರತ್ತ ನಾರಾಯಣ್ ಕುಲಾಲ್ ಈರ್ ಕುಲಾಲಿ ಎಂದು ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಹತ್ತು ಉಡುಪಿದಾರ್ಗೆ ನೀತ ಕಿಚನ್ ಹತ್ತಿ ಉಡುಪಿ ಎಂದು ಪನೊಂದುಲ್ಲೇರು मैसेज बराड पक्का पक्का ಏರ್ ಮಾತಾ ಲೈಕ್ ಕೊಡ್ತು ಜರಾ प्लीज़ लाइक कर ले अगर कोई लाइक देने के लिए बाकी है तो प्लीज़ लाइक दीजिए देरा पे किधर बोल के पूछ रहे हैं देरा पे अपना ये है ना अलबराह का पास है मोहम्मद तुगलक देरा पे किधर ओके ಸಂಪತ್ತನ್ನೇ ಬರ್ತೀರ ಹಾಯ್ ಸಂಪತ್ತನ್ನ ಓಳಿತರೀರಿ ಇದು ಕೊಡ್ತು ಮಸ್ತ್ ಜನ ಬತ್ತ ಪೋಯಿರು ಪಾತೆರೊಂದುಲ್ಲೇರು ಲಕ್ಷನ್ ಕುಲಾಲ್ ದೇರಪ್ಪೆ ತೂದುಕ್ಕೆ ಪಾಸ್ ಎಂದು ಪಣದುಲ್ಲೇರು ಸಂಪತ್ತನ್ನೇ ನೀತ ಅಕ್ಕನು ಹಾಯ್ ಪನ್ನೆ ಪಣದುಲ್ಲೇರು ನೀತ ಅಕ್ಕ ಹಾಯ್ ಪಣದುಲ್ಲೇರು ಅಂಚನೆ ನಾರಾಯಣ್ ಕುಲಾಲ್ ಇನಿ ಕಪ್ಪು ಇಜ್ಜೇರು ಪಣದುಲ್ಲೇರು ದಾದ ಮನ್ಪುನು ಒರಿಯರಿ ಇಪ್ಪುಜೇರು ಒರಿಯರಿ ಬರ್ಪೇರು ಸೊ ಮಾತೆರೆಗಳ ನಮ್ಮ ವೆಲ್ಕಮ್ ಅಂತ ಪುಗ ನೀತಕ್ಕ ಹಾಯ್ ಸಂಪು ಪಣದುಲ್ಲೇರು ಸಂಪನ್ನ ಗುರ್ತನು ನೀತಕ್ಕ ಗಂಚಂಡ ಆರ್ನ ಲೈವ್ಗಳ ಪೋಪೇರು ಪಾಪ ಹೆಲ್ಪ್ ಮನ್ಪೇರಾರು ಸಂಪತ್ತನ್ನೇ ಓಕೆ 14 ಜನ ಉಳ್ಳಾರು ಪಟ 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 ಮೆಸೇಜ್ ಪಾಡ್ಲೆ ಒಂಜಿ ಟಪ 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 ಓಡು ಒರಿಯನ ಒಂಜಿ ಮೆಸೇಜ್ ಬಣ್ಣ ಕೊಡೋರೇನು ಕೊಡು ಅವು ಮೆತ್ತು ಬಣ್ಣ ಗೊತ್ತಾಯಿರ ಬಲ್ಲಿ ನೀತಕ್ಕನು ಪುಚ್ಚೆ ಕಿಡ್ನ್ಯಾಪ್ ಮಲ್ಪುವೆ ಯಾಸನು ತೂಲೆ ಎಂದು ಬಂತೇರು ನೀತಕ್ಕನ ಪುಚ್ಚೆ ಕಿಡ್ನ್ಯಾಪ್ ಮಲ್ಪುವೆ ಯಾನು ಪಣ್ಣೊಂದುಲ್ಲೇರು ಟಪ ಟಪ
ನೀತ ದಾದೆ ಕಜಿಪು ನಾರಾಯಣ ಕುಲಾಲ್ ಪಟ ಮನದಲ್ಲಿ ನೀತ ಕಿಚನ್ ಈ ಲೈವ್ ಮಲ್ಪಲೆ ಎನ್ನ ಲೈವ್ ಬರ್ಪೇರು ಅರ್ನ ಗುರ್ತ ಉಂಡು ಒಂದು ಆರು ಲೈವ್ ಮಲ್ಪೇರು ಎನ್ನ ಲೈವ್ಗಳ ಬರ್ಪೇರು ಅರ್ನ ಗುರ್ತ ಉಂಡು ಬಂಡೇರು ಓಕೆ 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 ಅಂದ ಆರು ಲೈವ್ ಮಲ್ಪೇರು ಅಂಡ ಎಂಕಿ ಎಪ್ಪಲ ಪೋಯರಾತು ಜಾರು ಎಂಕ್ ದಿನೋಲ ಸಪೋರ್ಟ್ ಮಂತಂದುಲ್ಲೇರು ಅಂಡಲ್ಲಿ ನಾನು ಎಂಕಲ ಒಂಜಿ ಮಾತ ಜನಕ್ಲೆಡ ಫನ್ಪೆ ನಿಕ್ಲೆ ಪಗ್ಗೆಡ್ ಪುರ್ಸೋತಿತ್ತು ಆರು ಲೈವ್ ಮನ್ಪುನಾಗ ನೋಟಿಫಿಕೇಶನ್ ಬತ್ತನ ಪ್ಲೀಸ್ ಪೋದು ಆಯ್ ಬಂದು ಲೈಕ್ ಕೊರಲೆ ಬೊಕ್ಕ ಒಂತೆ ಪಡ್ತು ಉಂತುಲೆ ಯಾರಿಗೆ ಸಪೋರ್ಟ್ ಮನ್ಪ್ಲೆ ನಾರಾಯಣ್ ಕುಲಾಲ್ ಪಟಾ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಏತ್ ಪುಚ್ಚೆ ಉಂಡು ನೀತಕ್ಕ ಆಕೇನೊಂದುಲ್ಲೇರು ಎನ್ನ ಶಾರ್ಟ್ಸ್ ಒಂಜಿ ಪುಚ್ಚದ ವಿಡಿಯೋ ಉಂಡು ತೂಲೆ ಒಂಜಿಕೆ ವ್ಯೂಸ್ ಬೈದು ನಾಯ್ಕು ಒಂಜಿಕೆದಾಲ ಮಲ್ಲತ್ತು ಅನ್ನೆಲ್ಲ ಪನ್ಪಿನ ಒಂಜಿಕೆ ಬೈದಿನ ಎಂಕು ಖುಷಿ ಆಪುಂಡು ಪಂಡ ಬಾಕಿದ ಪುರ 200-300 ಮನ ಒಂಜಿಕೆ ಬೈದಿನ ಸೋಕುಂಡು ಆ ವಿಡಿಯೋ ತೂಲೆ ಆ ಪುಚ್ಚೆ ವಿಡಿಯೋ ಮಂತೆ ಒಕ್ಕ ಬಲ್ತದುಂಡು ಅದು ಬೊಕ್ಕ ತಿಗದಿಜ್ಜಿ ಮಾತ್ರೆ ನೀತ ಕಿಚನ್ ರೆಡ್ ಉಪ್ಪುಣಿ ಕೇನೊಂದುಲ್ಲೇರು ರೆಡ್ ಉಪ್ಪುಣಿಯೇ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಮಸ್ತ್ ಪುಚ್ಚೆ ಉಂಡು ಪಣೊಂದುಲ್ಲೇರು मोहम्मद तुगलक हाय पनंदुल्ले हाय मोहम्मद तुगलक थैंक यू आप सपोर्ट कर रहे हैं मेरे को लाइव में रह के ऐसे ही मेरा चैनल भी चेक करो थोड़ा अच्छा आप अलमुराबाद का है ओके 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 नीता किचन कभी मिलेगा तो हम लोग बात करेंगे नो प्रॉब्लम सही है आप मेरा चैनल चेक कर लो फिर लाइक करो सपोर्ट करो नीता किचन इज्जी रेड्डी पुणे पनंदुल्ले नारायण कुलाल रेड उंडु कते काते वंडे काते रेड उंडे कते ನೀತ ಕಿಚನ್ ತೇಳ್ತಂದುಲ್ಲೇರು ನಾರಾಯಣ್ ಕುಲಾಲ್ ಪುಚ್ಚೆ ತಿಕ್ಕಂಡ ಕನತ್ ಕೊರ್ಲೆ ಪಿರ ಅಂತ ಪನೊಂದುಲ್ಲೇರು ಎನ್ನ ವಿಡಿಯೋ ಆಯ್ಬೊಕ್ಕ ಪುಚ್ಚೆ ಮನದಾನಿ ತಪ್ಪದು ಬೋತುಂಡು ತಿಕ್ಕಂಡ ಕನತ್ ಕೊರ್ಲೆ ಆ ಪುಚ್ಚೆದ ಕಲ್ಲರ್ ಪೂರ ವಿಡಿಯೋ ತೂಲೆ ನಿಕ್ಲು ಗೊತ್ತಾಪುಂಡು ಶೋಕುಂಡು ಮಾತ್ರ ಸಂಪತ್ತನ್ನಿ ನೀತ ಪ್ರಾಣಿ ಹಿಂಸೆ ಪಾಪ ಏನು ಪನೊಂದುಲ್ಲೇರು ಬೊಕ್ಕ ಬೇತೇರುಲ್ಲೇರು ಸಂಪತ್ತನ್ನೇ ನೀತ ಪ್ರಾಣಿ ಹಿಂಸೆ ಪಣೊಂದುಲ್ಲೇರು ನೀತ ಕಿಚನ್ ಮಂಗ ಅಂತ ಪಣೊಂದುಲ್ಲೇರು 16 ಜನ ಉಳ್ಳಾರು 16 ಜನ ಮೆಸೇಜ್ पड़ोंदे पुले पूरा मोहम्मद तुगलक भाई आप लाइक नहीं दिए तो एक लाइक दीजिए लाइक दे के सपोर्ट कीजिए अपना लाइक देने का स्टाइल क्या है एक तो उधर बटन है लाइक बोल के ऐसा नहीं है तो 2 बार टैप कर दिए 2 बार टपा टपा करेगा ना टिप कर देना लाइक हो जाएगा ನೀತ ಕಿಚನ್ ಮಂಗ ಬನ್ನಿ ಬೊಕ್ಕ ನಾರಾಯಣ್ ಕುಲಾಲ್ ಪುಚ್ಚೆ ಮೋನೆ ಮುಚ್ಚಿದು ತಿರ್ಗೊಂದುಂಡು ಅಂತ ಪಣೊಂದುಲ್ಲೇರು ವಿಡಿಯೋ ಬತ್ತಿ ಬೊಕ್ಕ ಅಂದ್ ಕುಲಾಲ್ ಸಿಸ್ ಪಣಂದ್ರೆ ಕತ್ತಲೆಗೆ ಆಜಿ ಗಂಟೆ ಹಿಡ್ದು ಬೊಕ್ಕ ನಮ್ಮ ದೀಪುಂಡು ಕತ್ತಲೆಗೆ ಆಜಿ ಗಂಟೆ ಹಿಡ್ದು ಬೊಕ್ಕ ನಮ್ಮ ದೀಪುಂಡು ಅಂತ ಪಣೊಂದುಲ್ಲೇರು ರಕ್ಷನ್ ಬ್ರೋ ಉಳ್ಳರ ಹಾಕೇನೊಂದುಲ್ಲೇರು ಜನ ಕಮ್ಮಿ ಆಯ್ರು ಓಡೆ ಪೋಯರು ಪೂರ 11 ಜನ ಆಯ್ರು ಪ್ರಮೋದನ್ನೇ ಸರಿ ತಕ್ಕ ಬೊಕ್ಕ ಕೂಕಿ ಬ್ರ ಓಡೆ ಬೋತೇರು ದೀಪ ಕುಲಾಲ್ ಸಿಸ್ ದೀಪ ಒನ್ಸ್ ಆಂಡೆ ನವೀನನ್ನ ಆಕೇನೊಂದುಲ್ಲೆ ನೀತ ಕಿಚನ್ ವನಸಾಂಡಿಯನ್ನ ತುರೆ ಉಪ್ಪುಗಾರಿ ಮಲ್ತಿತ್ತೆ ನಾನು ವನಸಾದು 7 ಗಂಟೆಗೆ ಸ್ಟಾರ್ಟ್ ಮಾಡ್ತೀನಿ ಮುಳ್ತಾ 7 ಗಂಟೆಗೆ ಊರುಡಿ 8 ಗಂಟೆಗೆ ಸಂಪತ್ತನ್ನೇ ಕ್ಯಾ ಬಾತ್ ಹೇ ಮುಜೆ ಒಂತೆ ಒಂತೆ ಆತಾ ಹೇ ವೋ ಸಜ್ಜಿಗೆ ಬಜಿಲ್ ಹೋತಾ ಹೇ ಪನಂದುಲ್ಲೇರು अंधे संपदन्ना ओके ओके मल्ले जी ओनते ओनते आया तो भी अच्छा है कोई प्रॉब्लम नहीं है हम लोग बात कर सकते हैं कुलाल सिस यस नारायण ब्रो गुड ब्रो बरंदुल्लेरे कुलाल सिस्ना इंक्लेग प्रश्नेಗೆ ಉತ್ತರ ದಿಕ್ಕಿ ಜಾತ ಅರ್ನ ಏರ್ಲ ಎದುರುತ್ತರ ಪಂಡಿಜರತ ಇಂಚ ನಾವು ಬಿಲ್ಲೊಟ್ಟು ಪೇರ್ ಬರ್ಪಿನ ಇಂಜಿನ ಒಂಜಿ ಉತ್ತರ ಗೊತ್ತಿದ್ದನ ಕುಲಾಲ್ ಸಿಸ್ ಈರೆ ಪಲ್ನೆ ಮಕ್ಕಳು ಈಜಿನ ಪನ್ಪುಜಿರ ಮರತೂರ್ ಪೇರು ಈರು ದಾನೆ ಉಂತಿನಿ ನವಿನನ್ನ ಕೇಂಡೇರು ಅವು ಅಂತ ಕುಲ್ಲುದು ಬಚ್ಚಿಂಡಿ ಐಕೆ ಒಂಜಿ ಉಂತೊಂದು ತೂಕ ಅಂದು ಎಂಗಲ ಟೇಬಲ್ ಮಿತ್ತಿದಿರ್ದು ಪೋಪುಂಡು ಅಂಚತ್ತಲ್ಲ ಪ್ರಾಬ್ಲಮ್ ಇಚ್ಚಿ ನಾರಾಯಣ್ ಕುಲಾಲ್ ಎಂಕ್ ಪ್ರೈಸ್ ಕೊರ್ಲೆ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಪಣೊಂದುಲ್ಲೇರು ಸಂಪತ್ತನ್ನೇ ಕುಲ್ಲುಲೆ ಈ ಪಣೊಂದುಲ್ಲೇರು ಓಕೆ ಕುಲ್ಲುಗ ನಾರಾಯಣ ದೀಪ ಪಣೊಂದುಲ್ಲೇರು ಓಕೆ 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 ಸಂಪತ್ತನ್ನೇ ಎಲ್ಲೆನ್ನ ಹಾಯ್ ಪಣೊಂದುಲ್ಲೇರು ಹಿತೇಶನ್ನೇ ನಮ್ಮ ಹಿತೇಶನ್ನೇ ಬೊಕ್ಕ ಲಿಖಿತನ್ನೇ ಬೊಕ್ಕ ನಮ್ಮ ಮೇಯರ್ ಬ್ರೋ ಓಡಿ ಪೋಯರು ಸಬ್ಬು ಕೊರ್ಪಲ್ಲಿ ನವೀನನ್ನ ಪಣೊಂದುಲ್ಲೇರು ಯಾನೊಂಜಿ ರಿಕ್ವೆಸ್ಟ್ ಮನ್ಪೋಯ್ತೆ ಮಾತೆರಡಲ್ಲ 16 ಜನ ಉಳ್ಳಾರು 16 ಜನಲ ನೀತ ಅಕ್ಕನ ಚಾನೆಲ್ ಪೋದು ವಿಡಿಯೋ ತೂದು ಒಂಜಿ ಕಾಮೆಂಟ್ ಮೀನು ಪಾಡ್ಲೆ ಎಂಕುಲು ನವೀನ್ ತುಳು ವ್ಲಾಗ್ಸ್ ಇರ್ದು ಕೋಡೆ ಇತ್ತರುತ್ತೆ ಎಂಕುಲು ಬೈದಿನಿಂದಲ ಪಾಡ್ಲೆ ಬೊಕ್ಕ ಸಪೋರ್ಟ್ ಮಾಡ್ಪ್ಲೆ ಇಜಿನ ಹ್ಯಾಶ್ ಟ್ಯಾಗ್ ನವೀನ್ ತುಳು ವ್ಲಾಗ್ಸ್ ಅಂದು ಪಾಡ್ಲೆ
ಕಾಮೆಂಟ್ ಮಾಡಿದೆ ಹ್ಯಾಶ್ಟ್ಯಾಗ್ ನವೀನ್ ತುಳು ವ್ಲಾಗ್ಸ್ ಮಾಡಲಿ ಅಪಾರಿ ಗೊತ್ತಾಪುಂಡು ಮೆರ್ನ ಜನಕ್ಕಳು ಪೂರ ಬೈದೇರು ಕಾರ್ಲ ನಂಗೆ ಸಪೋರ್ಟ್ ಮನ್ಪೇರು ಓಕೆ ನಮ್ಮಕ್ಲ ಯಾರು ಬೇತಾಕ್ಲೇನು ಪನ್ಪೇರು ಅರ್ನ ಲೈವ್ ಬಿಡ್ಪೇರು ಅರೆಗಳು ಒಂಚೂರು ಸಪೋರ್ಟ್ ಮನ್ಪಲಿ ಅಂತ ಸೊ ನಿಕ್ಕಳು ಮಾತೆಲ್ಲ ಉಳ್ಳರತ್ತ ಪ್ಲೀಸ್ ನೀತ ಕಿಚನ್ ದಾರೇನ ಚಾನೆಲ್ಗೆ ಪೋದು ವಿಡಿಯೋ ತೂದು ಕಾಮೆಂಟ್ ಪಾಡಲಿ ಕಾಮೆಂಟ್ ಪಾಡ್ದು ಆಯ್ತು ಸೈಡ್ ಹ್ಯಾಶ್ಟ್ಯಾಗ್ ನವೀನ್ ತುಳು ವ್ಲಾಗ್ಸ್ ಅಂತ ಪಾಡಲಿ ಅರೆ ಗೊತ್ತಾಪನಪ್ಪಾಗ ಮೆರ್ನ ಜನ ಅಂದು ಸೊ ಆರ್ಲ ಪಕ್ಕ ಸಪೋರ್ಟ್ ಮನ್ಪೋರು ಬೇತಾಕಡ ನಂಗೆ ಪೂಂಬೆ ಸಂಪು ಪಂದು ನೀತ ಕಿಚನ್ ಪನ್ನೋದಿಲ್ಲ ನೀತಕ್ಕ ಪಂಡೆ ಅಕ್ಕಡ ಪೂರ ಸೊ ಅಕ್ಕಳು ಇರೇನು ಎಲ್ಲ ಒಂಜಿ ತೂವೇರು ಎಲ್ಲೆಲ್ಲ ಬರ್ಪಾರ ಎಜ್ಜಂದು ಸೊ ಬಕ್ಕ ಇರೆಗೆ ಸಪೋರ್ಟ್ ಮನ್ಪೇರು ಅವೇ ಪೋಡಿಚ್ಚಿ ಎಂಕಲ್ಲ ಲೈವ್ಗೆ ಬತ್ತಿನಕ್ಲೆ ಪೂರ ಸಪೋರ್ಟ್ ಆವೊಂದುಂಡು ದಾಲ ಪೋಡಿಚ್ಚಿ ಪ್ರಮೋದ್ ಕುಲ್ಲಲ್ ಹಾರ್ಟ್ ಕಾಡ ಪಡೊಂದುಲ್ಲೆರು ನೀತಾ ಕಿಚನ್ ಹಾಯ್ ಬ್ರದರ್ ಪಣ್ಣೊಂದು ಥ್ಯಾಂಕ್ ಯು ಬ್ರದರ್ ಪಣ್ಣೊಂದುಲ್ಲೆರು ಥ್ಯಾಂಕ್ ಯು ಇರೆಗ್ಲ ಥ್ಯಾಂಕ್ ಯು ಇರು ಲೈವ್ ಬತ್ತಾರು ಸಪೋರ್ಟ್ ಕೊರಿಯಾರು ಬೊಕ್ಕ ಪಾತೆರೊಂದುಲ್ಲಾರು ನನ್ನ ಒಂತೆ ಪೊರ್ತು ನಲ್ಲ ಉಂಡು ಒಂತೆ ಕುಲೊಂದು ಪಾತೆರ್ಲೆ ಪ್ಯೂರ್ ಎಜ್ಜಿಂದಂಡ ಸೊ ಬೊಕ್ಕ ಇರೆಗೆ ಫೋನಾಗ ವೆಲ್ಕಮ್ ಅನ್ಪುಗ ಮಾತೆರ್ಲ ಇರೆಗೆ ವೆಲ್ಕಮ್ ಅನ್ಪೇರು ಅವೇ ನಾರಾಯಣ್ ಕುಲಾಲ್ ಬೊಕ್ಕದಾದ ಸ್ಟೋರಿ ಪನ್ನೆ ಪಣ್ಣೊಂದುಲ್ಲೆರು ದಾದ ಸ್ಟೋರ್ ಪನ್ಪಿನಿ ಸ್ಟೋರಿ ಪುರ ಹೆಂಗೆ ಆತ ಗೊತ್ತು ಜತ ಯಾನು ಖಾಲಿ ಪದ್ಯ ಪಂಡ್ರೆ ಹೆಂಗೆ ಗೊತ್ತು ಒಂಚೂರು ಪದ್ಯ ಪನ್ಪೆ ಚೂರು ಆತೆ ಸ್ಟೋರಿ ಪುರ ಪಂಡ್ರೆ ಗೊತ್ತು ಜಾತ ನೀತ ಕಿಚನ್ ಹಾಯ್ ಪ್ರಮೋದ್ ಪನ್ನೊಂದುಲ್ಲೆರು ಟ್ರಯಾಂಗಲ್ ಕುಕ್ಕಿ ಸಪೋರ್ಟ್ ಪನ್ನೊಂದುಲ್ಲೆರು ಪ್ರಮೋದ್ ಅಣ್ಣ ಬೊಕ್ಕ ಟ್ರಯಾಂಗಲ್ ಕುಕ್ಕಿ ಸರಿತಾ ನಾರಾಯಣಣ್ಣ ಬೊಕ್ಕ ಭವ್ಯ ಅಶ್ವಿನಿ ಮಾತೆರ್ಲ ಏತು ಜನ ಪೂರ ಉಳ್ಳಾರು ಸಂಪತ್ತನೆ ಆಲ್ರೆಡಿ ಯಾರಿಗೆ ಸಪೋರ್ಟ್ ಮಾಡ್ತಂದುಲ್ಲೇರು ಸೊ ನಿಕ್ಕಳು ಪೂರ ಎಲ್ಲೇ ಪೂರ ಪೋದು ಒಂಚೂರು ಟೈಮ್ ಉಪ್ಪುನಗರ್ನ ಲೈವ್ ಮಿನಿತ್ತನ್ನ ಪೋಲೆ ಸಪೋರ್ಟ್ ಮನ್ಪ್ಲೆ ಲೈವ್ಗೆ ಪೋಯಡಲ್ಲ ಒಂದು ಹ್ಯಾಶ್ಟ್ಯಾಗ್ ನವೀನ್ ತುಳು ವ್ಲಾಗ್ಸ್ ಅಂತ ಪಾಡ್ಲೆ ಅವೇ ಅಪ್ಪಾಗ ಅಕ್ಲೆ ಅರೆಗ್ಲ ಗೊತ್ತಾಪುಂಡು ಏರ್ ಬೈದಿನಿ ಲೈವ್ಗೆ ಅಂದೆ ಸೊ ಆರ್ಲ ಪಕ್ಕ ನಂಗೆ ಸಪೋರ್ಟ್ ಮನ್ಪಾವೇರು ಅರ್ನ ಜನಕಲ್ಡ ಪೂರ ಸರಿತಾ ನವೀನ್ ಓಕೆ ಪನ್ನೊಂದುಲ್ಲೇರು ಲಿಖಿತ್ ರಾಜ್ ಅವು ಟ್ರಯಾಂಗಲ್ ಪೂಕಿ ಬಂಡದ ಹಾಗೇನು ಸಾರಿ ಕೂಕಿ ಬಂಡ ಅವನಿ 14 ದಿನ ಆ ಪುದರ್ ಉಂಡು 14 ದಿನ ಹೊಡೆದ ಬೊಕ್ಕ ಆ ಪುದರ್ ಚೇಂಜ್ ಆಪುನ್ಗೆ ಸೊ ಚೂರು ಸಪೋರ್ಟ್ ಮನ್ಪ್ಲೆ ಅವೇ ಆ ಪುದರ್ನ ಗಡಿ ಪನ್ನೊಚ್ಚಿ ಖಾಲಿ ಟ್ರಯಾಂಗಲ್ ಪಲ್ನೆ ತೊಂದರೆ ಹೆಚ್ಚಿ ಸಂಪದನ್ನೇ ದೂರ ಪೋಯಾರು ನೀತ ಕಡ ಎಲ್ಲ ಪಾತೆರ್ ರಜ್ಜಿರ ನೀತ ಕಡ ಪಾತೆರ್ಲೆ ಉಂತೆ ಮಾತೆಲ್ಲ ಅರೇನು ಕಟ್ಟಬಾಡ್ಲೆ ಪೋಯರ ಬಿಡೊಚ್ಚಿ ಆರು ಪಾತೆರ್ ಜಡ ಬೊಕ್ಕ ಪೋಯಡ್ಡ ಮೀನಿ ಇಲ್ಲ ಪಾತೆರು ಜೇರು ಮುಲ್ಪ ಅಂದೆ ನಾರಾಯಣಣ್ಣ ನೀತ ಕಡ ಪಾತೆರ್ಲೆ ಇರೇನ ಲೈವ್ ಎಡ್ಡೆ ಆಪುಂಡು ಆಂಡ ಪಾತೆರೆ ಜನ ಬೋಡಿ ಮುಲ್ಪ ಎಂಕ ಗುರ್ತ ಕಮ್ಮಿ ಆತೆ ಪಣೊಂದುಲ್ಲೆರು ಒಂದಿ ಇಜಿರಲ್ಲ ಇರೇ ಕಪ್ಪು ಬೈದುಂಡ ಸೋಕು ಪಾತೆರೆ ಎಡ್ಡೆ ಆಪುಂಡು ಅಂಡಲ ಇರೇಗ ನೀತಕ್ಕನ ಗುರ್ತಂಡತೆ ಒಂತೆ ನಿಕುಲು ಪಾತೆರ್ಲಿ ನಾರಾಯಣ್ ಕುಲಾಲ್ ಲುಕ್ ಕೂಕಿನ ಪುದರ್ದಾಲ ಇಜ್ಜಿ ಇನ್ ಪಣೊಂದುಲ್ಲೇರು ನೀತ ಕಿಚನ್ ಸಂಪು ಪಣೊಂದುಲ್ಲೇರು ಲಿಖಿತ್ ರಾಜ್ ಅವು ಒಂಜಿ ಪುದರ್ ಕೇಂದ್ರನೇ ಬಾರಿ ಪೊರ್ಲು ಬಂಡೇರು ನಾರಾಯಣ್ ಕುಲಾಲ್ ನೀತಕ್ಕ ಪಾತೆರ್ಲಿ ಪಂಡೇರು ಸಂಪತ್ತನ್ನೇ ನೀತ ಬಲ್ಲುಡು ನೇಲಾವೋಡು ಪಣೊಂದುಲ್ಲೇರು ಕುಲಾಲ್ ಸಿಸ್ ನೀತ ಸಿಸ್ ದಾದೆ ಕಜಿ ಪುಗ್ಗೆನೊಂದುಲ್ಲೇರು ನೀತ ಕಿಚನ್ ಓ ಸಂಪು ಎನ್ನ ಗುರ್ತ ಇಜ್ಜಾಕೇನೊಂದುಲ್ಲೇರು ಕುಲಾಲ್ ಕಪ್ಪುನು ಲೆಪ್ಪುಲೆ ಸಂಪನ್ನ ಪಣೊಂದುಲ್ಲೇರು ಸಂಪನ್ನೆ ಕಪ್ಪುನೊಂಜಿಲ 5 ವಡ್ಡ ಮಾತ್ರ ಎಡ್ಡೆತ್ತನತೆ ನಂಗೆ ಪಾತೆರೆ ಬಾರಿ ಸೂಪರ್ ಆಪುನು ಥ್ಯಾಂಕ್ ಯು ನನ್ನ ಅಪ್ಪಂಡ ಚೇಂಜ್ ಮಲ್ಪುಡ್ಜಿ ಪಂಡೇರು ನೀತ ಕಿಚನ್ ಮಂಗ ಪಣೊಂದುಲ್ಲೇರು ತೂಕ ಐತೆ ಮೇರೆ ಬರ್ವೇರು ನಮ್ಮ ಮಲ್ಲಿಕಕ್ಕ ಬರ್ಪೇರು ಬೊಕ್ಕ ಬರ್ರೆ ಚಾನ್ಸ್ ಉಂಡು ಅರ್ನ ಲೈವ್ ಆದುಪ್ಪು ಇತ್ತೆ ಗೊತ್ತುಜ್ಜಿ ನೀತಕ್ಕ ಮಂಗ ಅಂದು ಪಣೊಂದುಲ್ಲೇರು ಇನ್ನು ಆ್ಯರಿಝೋನ್ ಪೂರ ಬೈಜೇರು ಮಾರೆ ಅಕ್ಕಳು ಬೈದೊಡೆ ಒಂಜಿ ಲೈಕ್ ಜಾಸ್ತಿ ಆಯ್ತು ಕುಶಾಲ್ ಹೆಗ್ಡೆ ಬೈಜೇರು ಲಿಖಿತ್ ರಾಜ್ ಅವು ಸ್ಪೆಲ್ಲಿಂಗ್ ಚೂರು ತತ್ತದುಂಡ ಅಂದ ಇಟ್ಟು ನಾರಾಯಣ್ ಕುಲಾಲ್ ಕೂಕಿ ಈರು ಪುದರ್ ಚೇಂಜ್ ಮಲ್ತದು ತಪ್ಪು ಮಲ್ತಾರ ಅಂತ ಪಣೊಂದುಲ್ಲೇರು ಇಜ್ಜಿ ಕೂಕಿ ದಾಲ ಬೇತೆ ಪುದರ್ ದೀವೊಳ್ಳೆ ಗಂಚದಾಲಜ್ಜಿ ಸಂಪತ್ತನ್ನೇ ನೀತ ಎಂಡ ಕೋಪ ಮಲ್ಪುನಿ ಎಂದು ಪಣೊಂದುಲ್ಲೇರು ಏ ನೀತಕ್ಕ ಅಲೆ ಅರಡ ಕೋಪ ಮನ್ಪುಚ್ಚಿ ಇರ್ದಾಯ ಕೋಪ ಮನ್ಪುನ ಅರಡ ಕೋಪ ಮನ್ಪುಚ್ಚಿ ಪಾತೆರ್ಲ ಎರಡ ಅಲ್ಲ ಯಾರಿಗೆ ಇಜಿನ ಬೇಜಾರಾಪುನ ಆರು ಸುರುವೆ ಪಂಡೇರು ಇರ್ನ ಲೈವ್ ಸೋಕಾಪುಂಡಿ ಹೆಂಗೆ ಪಾತೆರ ಜನ ಇಜ್ಜಿಂದು ಪಂಡ ಈ ಲೈವ್ ಬರ್ಪಿನಕ್ಲ ಆತು ಗುರ್ತಜ್ಜಾರೆ ಗಂಚಾದು ನನ್ನ ಗುರ್ತಾಯಿ ಪಕ್ಕ ಪಾತೆರ್ವೇರು ಸೊ ಹತ್ನೊಟ್ಟು ಈರು ಪಾತೆರ್ಲ ಇರೇ ಗುರ್ತೊಂಡತ್ತೆ ಇರೇಗ ಅಭ್ಯಾಸ ಉಂಡದು ಲೈವ್ ಪಾತೆರ್ ಪುರ ನಾರಾಯಣ್ ಕುಲಾಲ್ ಅವು ದುಂಬುದಾನೆ ಇತ್ತದು ಒಂದು ಪಣೇರು ಅವು ಆ ಪುದರ ಅವು ಮಲ್ಲೆಜ್ಜಿ ದುಂಬುದಾನೆ ಇತ್ತಿನ ನೀತ ಕಿಚನ್ ಯಾನ್ ಕೋಪ ಇಜ್ಜಿ ಯಾರು ಎನ್ನ ಲೈವ್ ಬರ್ಪುಜೇರ ಯಾರು ಅಲ್ಲೇ ಸಂಪತ್ತನ್ನ ಈರು ಅರ್ನ ಲೈವ್ ಪೋಪುಜಾರಿಗೆ ಅವು ಯಾರು ಕೋಪಡುಲ್ಲೇರ ಅಂದಿ
Muhammad Tughlaq, I am from Juma Al Masjid building. Okay, brother. No problem. Thank you so much supporting. Kulal sis, Nita sis panunduleru, heart kada panunduleru. Nita kitchen irada कोपा इज्जी ना रहे ना पढ़ने एक्चुअली मोहम्मद भाई वो क्या हुआ ना, हम लोग अभी हमारा लैंग्वेज पे बात कर रहे हैं ना, सो आप जब भी मैसेज डालते हैं ना फिर मेरे को याद आता है, नहीं तो याद नहीं आता है. सो हमारा लैंग्वेज शायद आपको समझ में आता है कि नहीं आता है मुझे नहीं मालूम, फिर भी सपोर्ट कर रहे हैं आप, बहुत शुक्रिया आपको. ऐसे हमारा चैनल को भी थोड़ा जाके देख के ना आप सपोर्ट कर दीजिए, वीडियो सब देख के थोड़ा लाइक करके सपोर्ट कर दीजिए. ओके आपका चैनल भी मैंने है क्या, यूट्यूब चैनल है आपका, नहीं तो बता दीजिए, हम भी सपोर्ट कर सकते हैं. ओके ಕುಲಾಲ್ ಸಿಸ್ ನೀತ ಸಿಸ್ ಹಾಯ್ ಪಣಂದುಲ್ಲೇರಿ. ನೀತ ಕಿಚನ್ ಇರಡ ಕೋಪ ಇಜ್ಜಿ ನಾರೆ ನನ್ನ ಪಣಂದುಲ್ಲೇರಿ. ನೀತ ಕಿಚನ್ ಎಲೆನ್ ಸಿಸ್ ಪಣಂದುಲ್ಲೇರಿ. ಸಂಪನ್ನೆ ಲೈವ್ಗೆ ಬರ್ಪುಜೇರಿಂದ ನೀತಕ್ಕ ಕೋಪಡುಲ್ಲೇರಿ. ಸೊ ಇತ್ತೆ ಸಂಪತ್ತನ್ನ ನೀತ ಕಿಚನ್ ಎಲ್ಲ ರಾಜಿ ಮನ್ಪೊಡತ್ತ ಎಂಚ ಮನ್ಪುನು ನಾರಾಯಣ ಕುಲಾಲ್ ಸಂಪನ್ನದ ಪಾತೆರ್ಲಿ ನೀತಕ್ಕ ಅಂತ ಪಣದುಲ್ಲೇರಿ. ಲಿಖಿತ್ ರಾಜ್ ಟೀಕೆ ಪಣದುಲ್ಲೇರಿ. ನೀತಾ ಕಿಚನ್ ದಾದ ಕರ್ಕೆ ಪಣದುಲ್ಲೇರಿ. ಕುಲಾಲ್ ಸಿಸ್ ಓಕೆ ಆಲ್ ಬಾಯ್ ಪಣದುಲ್ಲೇರಿ. ಹೌದಾನೆ ಕುಲಾಲ್ ಸಿಸ್ ಈತ ಬೇಗ ಪೋಂದುಲ್ಲರಿ ರೆಂಗ್ಲೇನು ಬಿಡ್ದು ಎನ್ಮ ಬಂಡ ವರ್ಮರ್ಯಾಂಡ್ ಲೇಟ್ ಆಂಡೆ ಇರೆಗ್. ಓಕೆ ಮಾತೆರ್ಲ ಕುಲಾಲ್ ಸಿಸ್ ಕೊಂಚ ಬಾಯ್ ಪಲ್ನೆ ಯಾರು ಬತ್ತದ ನಂಗೆ ಹೆಲ್ಪ್ ಮಾಡ್ತೀರಿ ಸಪೋರ್ಟ್ ಮಾಡ್ತೀರಿ ತೊಡ್ತು ಮಾತೆರ್ಲ ಅವರಿಗೆ ಬಾಯ್ ಪಲ್ನೆ. ನಾರಾಯಣ್ ಕುಲಾಲ್ ಸಿಸ್ ಪೋಪುನೆ ಎಂದು ಕೇಂಡೇರಿ ಬೊಕ್ಕ ಸಂಪತ್ತನ್ನೇ ನೀತಕ್ಕನು ಉಂಡರೆ ಏಕೇನಂದುಲ್ಲೇರು. ನೀತ ಕಿಚನ್ ಯಾನ್ ಕೋಪ ಇಜ್ಜಿ ಅರೆಗೆ ಮಂಡೆಗೆ ಪಾಡೋಡು ಪಣದುಲ್ಲೇರಿ. ಎಬ್ಬ ಇತ್ತಂಜಿ ಪಾಡು ಚಾವೆ ಇತ್ತ ಮಂಡೆ ಪಂಡೆ ಇಂಕ ಒಂಜಿ ಜನ ಕಮ್ಮಿ ಆಪುನು ಮುಲ್ಪ ಟೈಪ್ ಮೆಸೇಜ್ ಮನ್ಪೇರೆ. ಸೊ ಜನಗಳು ಇತ್ತ ಮನ್ಪುನೇ ನಿಕುಲು ರಡೆ ಮುಜ್ಜನ ಇಟ್ಲ ಇರ್ ಮಂಡೆಗೆ ಹಾಕಿ ಅಡ್ಡ ಉಂಡತೆ ಮಸ್ತ್ ಬಂಗಾವು. ಕುಲಾಲ್ ಸಿಸ್ ಸ್ಟಾರ್ಟ್ ಆ ಪಣದುಲ್ಲೇರಿ. ನೀತಕ್ಕ ಬಾಯಿ ಎಲ್ಲೆನ್ ಸಿಸ್ ಪಣದುಲ್ಲೇರು. ಕಮಾನ್ ಮಾತೆಲ್ಲ ಎಲ್ಲೆನ್ ಸಿಸ್ಗೆ ಬಾಯಿ ಪಲ್ಲೆವರ ಆರು ಪೋಂದುಲ್ಲೇರು ಬೊಕ್ಕ ಬತ್ತೆಡ್ಡ ಬರುವೇರು. ನವೀನ್ ನೀತ ಕಿಚನ್ ತಿಳ್ತೊಂದುಲ್ಲೇರು. ಮೊಹಮ್ಮದ್ ತುಗಲಕ್ ಕ್ಯಾ ಟೀಕೆ ಲಿಖಿತ್ಗೆ ಏನೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಲೈವ್ ಐ ಬೊಕ್ಕ ಪಾಡೋಲಿಯಾ ಪಣೊಂದುಲ್ಲೇರು. ಲೈವ್ ಆಯ್ ಬೊಕ್ಕಲ್ಲ ಪಾಡೋಲಿ, ಲೈವ್ ಆಯ್ ಬೊಕ್ಕ ತೂವೊಲಿ, ಲೈವ್ ಆಯ್ ಬೊಕ್ಕ ಮೆಸೇಜ್ ಮನ್ಪೊಲಿ, ಲೈಕ್ ಕೊರ್ರೆಜ್ಜಿ ಲೈಕ್ ಒಂಜೇ ಕೊರ್ಪಿನ ಲೈಕ್ ಹೊರಾನೆ ಕೊರ್ರೆ ಬೊಕ್ಕ ಏತ ಸತಿಲ ಇರು ತೂಲೆ ಬೋಡಂಡ ಸಪೋರ್ಟ್ ಮನ್ಪ್ಲೆ ಬೊಕ್ಕ ಮೆಸೇಜ್ ಪಾಡ್ಲಿ ತೊಂದರೆ ಹೆಚ್ಚಿ. ಕುಲಾಲ್ ಸಿಸ್ ಕರೆಂಟ್ ಪೋಂಡು ಬ್ರೋ ಅಂಚ ಪಣೊಂದುಲ್ಲೇರು. ಓ ಥ್ಯಾಂಕ್ ಯು. ಓಕೆ ಅಕ್ಕ ಅಂತ ತೊಂದರೆ ಹೆಚ್ಚಿ ಮಾತೆಲ್ಲವರ ಬಾಯ್ ಪಲ್ನೆರೆಗ್ 15 ಜನ ಉಳ್ಳಾರು. 12 ಆದ್ಮಿ ಪೂರ ಬಾಯ್ ಪಲ್ನೆ ಎಲ್ಲನ್ ಸಿಸ್ಗೆ ಆರು ಬೊಕ್ಕ ಕರೆಂಟ್ ಬತ್ತೆಡೆ ಬರ್ಪೇರು ನಮ್ಮಲ್ಲ ಲೈವ್ ಹಿಡಿತಂಡ ಇಜ್ಜಿನ ಎಲ್ಲ ಬರ್ಪೇರು. ಓಕೆ ಗುಡ್ ನೈಟ್ ಕುಲಾಲ್ ಸಿಸ್ ಇರು ಕೊಡರ ಬತ್ತಿಜಡ್ಡ ಅವೇ ಅಡ್ವಾನ್ಸ್ಡ್. ನಾರಾಯಣ್ ಕುಲಾಲ್ ಸಿಸ್ ಬಾಯಿ ಪಣೊಂದುಲ್ಲೇರು. ಭವ್ಯ ಬಾಯ್ ಸಿಸ್ ಪಣೊಂದುಲ್ಲೇರು. ನೀತಾ ಕಿಚನ್ ಇರ್ನ ಅಬತಾರ ಜೋರುಂಡು ಅಂಚ ಪಣೊಂದುಲ್ಲೇರು. ಪೆಟ್ಟು ಪನ್ನಿನಿ ನವೀನನ್ನ ಅಂತ ಪಂಡಿರು. ಪೆಟ್ಟು ಪನ್ನಿನ ಅವರವರ ಎಲ್ಲಿ ಅಕ್ಷರ ನಿಕಳು ಚೂರು ಅಕ್ಷರ ಮಲ್ಲ ಸೈಜ್ ಮನ್ಪೊಳ್ಳಿ ಸಂಪತ್ತನ್ನೇ ಸ್ಕಿಪ್ ಒಂದು ಬಂದಿರು ದಾದ ಸ್ಕಿಪ್ ಅಂತೇನೆ ಸಂಪತ್ತನ್ನ ನೀತ ದಾದೆ ಇರ್ನ ಅಬತಾರ ಅಂತ ಬಂಡಾರ ಅಂದಂತೆ ಅಂದ್ ನೀತ ಕಡ ಕೇಂದಿರು ದಾದೆ ಇರ್ನ ಅಬತಾರ ಜೋ ಐಕ್ ಇರ್ನ ಅಬತಾರ ಜೋರುಂಡು ಅಂಚ ಅಂದಾರ್ ಪಂಡಿರು. ಓಕೆ Mohammad Tughlaq Panandere. Actually, I am bored in YouTube. Nobody reads comment. Then you came to me. Actually, I am bored in YouTube. Nobody reads the comment. Then you came to me. So ये थोड़ा डाउट है, कुछ समझ में से कमती आया मेरे को. एक्चुअली आई बोर्ड इन लाइव यूट्यूब बोल के बोल रहे हैं, वो तो सही है, आप बोर हो गया यूट्यूब से, क्यों बोल के नहीं पता. Nobody reads comment. Then you came to me. ये इसका कुछ समझ में नहीं आया मेरे को. आप हिंदी में बता सकते तो बता दीजिए, नहीं तो मुश्किल नहीं है, स्किप करेगा हम लोग. कुलाल सिस भव्य बाय पणंदुल्लेरे. नारायण कुलाल भव्य का उल्लार केनंदुल्लेरे. नीता किचन एड्ड एंड स्किप आयना पंडेरे. ಕುಲಾಲ್ ಸಿಸ್ ಗುಡ್ ನೈಟ್ ಆಲ್ ಪಣೊಂದುಲ್ಲೇರು. ಎಂಕ್ಲ ಮಾತೆರ್ನ ಸೈಡ್ ಇದ್ಲ 14 ಜನತ ಸೈಡ್ ಇದ್ಲ ಕುಲಾಲ್ ಸಿಸ್ ಇರೆಗ್ ಗುಡ್ ನೈಟ್. ನೀತಾ ಕಿಚನ್ ತೆಲ್ತೊಂದುಲ್ಲೇರು. ಸಂಪತ್ತನ್ನೇ ನೀತಕ್ಕನು ಬೊಕ್ಕ ಸಮಾಚಾರ ಇಂಚಿನಕ್ಕೆ ಏನಂದುಲ್ಲೆ ಅಂದ್ಯ ನೀತಕ್ಕ ಇರಂತ ಎರಡು ಪಾತೆಲೆ ಪಕ್ಕ ಅಂದೆ. ನವೀನನ್ನ ಲೈಕ್ ಕೊಡ್ತೆ ಅವೇ ಪಣೊಂದುಲ್ಲೇರು. ಕೊಡ್ತಾರ? ಓಕೆ ಥ್ಯಾಂಕ್ಸ್ ಅವೇ, ಮಸ್ತ್ ಥ್ಯಾಂಕ್ಸ್. ಪನ್ನೊಡು ಸಂಪು ಒಂದು ಪಣೊಂದುಲ್ಲೇರು. ಅಂಚನೆ ಸಂಪತ್ತನ್ನೇ ಕೇನಂದುಲ್ಲೇರು. ನೀತಕ್ಕಗ ಹಿಂದಿ ಬರ್ಪುಂಡೆ ಏಕೆ ಏನಂದುಲ್ಲೇರು.
ಬೊಕ್ಕ ವಿಶೇಷಪುರ ಪಲ್ಲೆ ನೀತಕ್ಕ ಮಾತೆರ್ಲ ಅಂತ ಪಂಡೇರಿ ನಾರಾಯಣ್ ಕುಲಾಲ್ ಭವ್ಯಕ್ಕ ಒಲ್ಲೇರು ನಾರಾಯಣ್ ಕುಲಾಲ್ ರಕ್ಷನ್ ಪಿರ ಪೋಯೆನ ಅಂದ್ಕೇನು ನೀತಕ್ಕ ಎಂಕ್ ಬರ್ಪುಜಿ ಅವೇ ಅರೆಗ್ ಮಂಡೆ ಸರಿಜ್ಜಿ ಅಂಚ ಒಂಜಿ ಹರ್ಷಿತಕ್ಕ ಓಡೆ ಪೋಯರು ರಕ್ಷಣನ್ನೇ ಓಡೆ ಪೋಯರು ಕೆಲವು ಜನ ಇತ್ತೇರು ನಮ್ಮ ಜಯಲಕ್ಷ್ಮಿ ಕಡೆಗೆ ಹೋಲಿತ್ತೇರು ಓಡೆ ಪೋಯರು ನಾರಾಯಣ್ ಕುಲಾಲ್ ಹಿಂದಿ ಪಾತೇರಿಯರ ನೀತಕ್ಕ ಇರು ಕೇಂಡೇರು ನಾವು ಹಿಂದಿ ಆಡ ಪಾತಿರ್ನಿ ಅರೆಗೆ ಅರ್ಥ ಆವಡತ್ತ ಅದನ್ನ ಪಂಡೇರ ಹೆಂಗೆ ಸರಿ ಅರ್ಥ ಆಯ್ಜಿ ಒಂಜಿ ಚೂರು ಅರ್ಥ ಅಂಡು ಅಂಡ ಬೊಕ್ಕೊಂಜಿ ವರ್ಡ್ ಅರ್ಥ ಆಯ್ಜಿ ಸರಿ ಪಂಡ ಮೆಸೇಜ್ ಓದುಜೀರು ಏರು ಓದುಜೀರ ಅವು ಅದೊಂದು ಗೊತ್ತಾಯ್ಜಿ ನೀತ ಕಿಚನ್ ಇಜ್ಜಿ ಪಣದಲ್ಲಿ ಸಂಪತ್ತನ್ನೇ ನೀತ ಸಜ್ಜಿಗೆ ಬಜ್ಜಿಲಿ ಬರ್ಪುಜ ಇರಿಗ ಅವು ಒಂದು ಕೇಂಡೇರಿ ನಾರಾಯಣ್ ಕುಲಾಲ್ ಚೂರು ಪಾತಿರ್ಲೆ ತೂಕ ನೀತಕ್ಕ ಬಂಡೇರಿ ಒಂಚೂರು ಪಾತಿರ್ಲಿ ಯಾನೊಂಚೂರು ನೀರು ಬರ್ಪಿನೋಟ ನೀವು ಹಿಂದಿ ಪಾತಿರ್ಲಿ ಒಂಚೂರು ಚಲೋ ನೀತ ಕಿಚನ್ ಸಂಪು ಇರ್ನ ಗಿತ್ತೊಂದು ಪೋದಲ್ವೇ ತೂಲೆ ಸಂಪತ್ತನ್ನೇ ನೀತ ಪಣೊಂದುಲ್ಲೇರು ನೀತ ಕಿಚನ್ ಎಂಕ್ ಹಿಂದಿ ಬರ್ಪುಜಿ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಓಕೆ हम हिंदी में बात कर सकते हैं पंडेर करते हैं पंडेर लिखित राज मोहम्मद तुगलक हम एक मशीन लगाएंगे जैसा एक साइड में औलू डालेगा और दूसरा साइड में सोना निकलेगा अंचा ಓಕೆ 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 ಅವು ಯಾಕೆ ಪೂರ ಅರ್ಥ ಒಂದ್ಯಾ ಉಪ್ಪಾಡ ಪಾಡ್ಲೆ ಮೆಸೇಜ್ ಪಾಡ್ಲೆ ಓಡೆ ಪೋಯರು ಜನಗಳು ಪೂರ ಕಮ್ಮಿ ಆಯ್ರು ಸಂಪತ್ತನ್ನೆಲ್ಲ ಪಿದೆ ಪೋಯರ ಅಂತ ಪಾಪ ನೀ ತಕ್ಕಲ್ಲ ಮಣಿ ಪೂಜೇರು ಮೆಸೇಜ್ ಪಾಡ್ಲೆ ನೀ ತಕ್ಕ ಒಳ್ಳೇರು ಬಾತ್ ಕೂತು ಬರ್ಪುಜಿ ಬಣೊಂದೊಲ್ಲೇರು ಅಚ್ಚ ಬಾತ್ ಕೂತು ಬರ್ಪುಜಿ ಅಲ್ಲೇ ಸಂಪತ್ತನ್ನ ಅರೆಗೆ ದಾಲ ಬಾತ್ ಕೂತು ಬರ್ಪುಜಿ ಬಣೊಂದೊಲ್ಲೇರು ನೀತ ಕಿಚನ್ ಬಾತ್ ಕೂತು ಬರ್ಪುಜಿ ನಾರಾಯಣ್ ಕುಲಾಲ್ ಒಂತೆ ಪಾತಿರ್ಲಿ ನೀತಕ್ಕ ಅಂದ್ ಪಣೊಂದೊಲ್ಲೇರು ಅಂಚಂಡ ನಮ್ಮ ಒಂಜಿ ಬನ್ನಿ ಎಲ್ಲ ಲೈವಿಗೆ ಬನ್ನಿ ಎಲ್ಲ ಸಪೋರ್ಟ್ ಮಾಡಿ ನಮಗೆ ಒಂತೆ ಪಾತಿರ್ಲಿ ನೀತಕ್ಕ ಇರ್ನ ಫೇಮಸ್ ಡಿಶ್ ಓವಿ ಏನಕ್ಕೇನಂದಿರಿ ನಾರಾಯಣ್ ಕುಲಾಲ್ ಒಂಜಿ ಸೋಕದ ರೆಸಿಪಿ ಬನ್ನಿ ನೀತಕ್ಕನ ಚಾನೆಲ್ ಮೊನೋ ಆತುಲೆ मोहम्मद तुगलक समझा नहीं आया अंद पंडेरे वही है ना वो लोग को भी सही से हिंदी टाइप नहीं करना आता है ना इसीलिए वो थोड़ा थोड़ा आता है वो टाइप करते हैं ಸಂಪತ್ತನ್ನೇ ನೀತ ಒಂತೆ ಅಠಾಯಿ ಒಂತೆ ಜಾಸ್ತಿ ಓ ಸಜ್ಜಿಗೆ ಬಜಿಲ್ ಹೋತಾ ಹೇ ಬಂಡೇರು ನೀತ ಕಿಚನ್ ವಿಡಿಯೋ ತೂಲೆ ಐಟ್ ಪದೇ ನಾರಾಯಣ ಅಂದ್ ಬಂಡೇರು ವಿಡಿಯೋ ತೂಲೆ ಐಟ್ ಪಾಡ್ದೆ ನಾರಾಯಣಣ್ಣ ಅಂದ್ ಪಣ್ಣುಲ್ಲೇರು ನೀತಕ್ಕ ಇರ್ನ ಚಾನೆಲ್ ಮೊನೋ ಆತನೆ ಅತ್ತ ದಾದೆ ಸಿಚುವೇಶನ್ ಉಂಡು 8% ಬಾಕಿ ಉಂಡು ನಾರಾಯಣ್ ಕುಲಾಲ್ ಈರು ಒಂಜಿ ಪಲ್ನೆ ಅತ್ತೆ ಇತ್ತೆ ನೀತಕ್ಕ ಅಂದ್ ಬಂಡೇರು ಒಂದು ಇತ್ತಾರೆಗೆ ಬೋದು ತುಯರ್ ಆಪುಜಿ ತುಯರ್ಡೆನ್ನ ಲೈವ್ ಹಿಡ್ದು ಕಮ್ಮಿ ಆಪುಂಡು ಜನ ಐಕ್ ಅಕ್ಳು ಎಲ್ಲೇ ತೂಪೇರಿ ನನ್ನ ಚಾನೆಲ್ ಗ್ಯಾರಂಟಿ ಅಕ್ಳು ಮೆಸೇಜ್ಲ ಪಾಡ್ಬೇರಿ ಇರಿಗೆ ಹ್ಯಾಶ್ಟ್ಯಾಗ್ ನವೀನ್ ತುಳು ವ್ಲಾಗ್ಸ್ಲ ಪಾಡ್ಬೇರು ಸೊ ಇರಿಗೆ ಗೊತ್ತುಲ ಆಪುಂಡು 5 ಜನ ನವೀನ್ ತುಳು ವ್ಲಾಗ್ಸ್ ಬೈದೇರಿಂದು ಉಂಡು ಒಂತೆ ನೀತಕ್ಕ ಉಂಡಿ ಒಂತೆ ಬಂದು ನೀತಕ್ಕ ಬಂದಿರ ಅಂದೆ ಬಾಕಿ ಉಂಡೆ ಓಕೆ ಎಂಗಳು ಸಪೋರ್ಟ್ ಮಲ್ಪಗ ನಮ್ಮ ಜನ ಪೂರ ಸಪೋರ್ಟ್ ಮಲ್ಪೇ ನೆಟ್ ಇತ್ತಿನ ಕುಳಿತೆ ಎಲ್ಲೇನೇ ಬರ್ತದೆ ವೀಡಿಯೋ ತೂಪೇರ ಅವೇ ಬೊಕ್ಕ ತೂಲೆ ಎಂದು ಬಂದಿರು ಓಕೆ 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 ಲೈವ್ ಆಯ್ ಬೊಕ್ಕ ತೂಲೆ ತೊಂದರೆ ಹೆಚ್ಚಿ ಓಕೆ ಆವಕುಲವರ ರಂಗ ಪದ್ಯ ಬೋರ್ಡ ಎರೆಗಂಡಲ್ಲ ಒಂಜಿ ಪಂಡ ಬೋರ್ಡ್ ಪಂಡಡ ಪಂಡ್ ಪ್ಯಾನ್ ಇಜ್ಜಿನ ಬೊಡ್ಚಿ ಪಾತಿರಂಡ ಪಾತಿರ್ವಾ ಮೊಹಮ್ಮದ್ ತುಗ್ಲಕ್ ಇಲಿಟ್ರೇಟ್ಸ್ ಎಂದು ಪಣುದಿಲ್ಲ ವೈರಲ್ ಮ್ಯಾನ್ ಬತ್ತೀರ ಓಕೆ ತೂಕ ಪಣುದಿಲ್ಲ ಹಾಯ್ ವೈರಲ್ ಮ್ಯಾನ್ ಎಂಚ ಉಳ್ಳಾರು ಸೌಖ್ಯನೇ ವೈರಲ್ ಮ್ಯಾನ್ಗೆ ಒಂಜಿ ಹಾಯ್ ಪಲ್ಲೆ ಮಾತಿರ್ಲ 16 ಜನ ಉಳ್ಳಾರು 16 ಜನ ಹಾಯ್ ಪಲ್ಲೆ ಐಟ್ ಒರಿ ಹಿಂದಿದಾರು ಉಳ್ಳಾರು ಆರು ಪಣ್ ಪೂಜೇರು ನಿಕ್ಕುಲ್ ಪಲ್ನೆ ಹೊಸ ಜನ ಬತ್ತೇರು ನವೀನನ್ನ ಬಂಡೇರು ಅಂದಂದು ವೈರಲ್ ಮ್ಯಾನ್ ಪಲ್ನೆ ವೈರಲ್ ಮ್ಯಾನ್ ಎನ್ನ ವೀಡಿಯೋ ತೂದುಂಡತ್ತೆ ಈರು ಸಾಂಗ್ ಪನ್ಪರ ಅಂದ್ ಕೇಂಡೇರು ನೀತ ಕಿಚನ್ ಯಾನು ಸಾಂಗ್ ಪಂಡದ ಆಂಡು ಒಂಜಿ ನಾನೊಂಜಿತ್ತೆ ಪಂಡೇರ ಒಂಜಿ ಭಜನೆ ಪಂಡೆ ಅಕ್ಳು LN6 ಭಜನೆ ಪಲ್ಲೆ ಪಂಡೇರು ಭಕ್ತಿಗೀತೆ ಸೊ ಲಿಖಿತ್ ರಾಜ್ ಕೂಡ ಒಂಜಿ ಭಕ್ತಿಗೀತೆ ಪಲ್ಲೆ ಪಂತೇರುತ್ತ ಅವ್ನು ಪನೋಡ ಅಂದಂಡ
ಅರಿಯಲಾಗೋದು ಪನ್ಪ್ಯಾನ್ ಐಟ್ ಒಂಚೂರು ಎನ್ನ ಮಿಸ್ಟೇಕ್ ಹಾಪುನು ದಾರು ಲಿಖಿತನ್ನೇ ಮಕರ್ ಮನ್ಪೇರು ಎಂಕ್ ಓಕೆ ಮಲ್ಲಜ್ಜಿ ನಮ್ಮ ಕಲ್ಪನಾ ತದಲ ಆತೊಂದು ಇಜ್ಜಿ ನಾರಾಯಣ ಕುಲಲ್ ಪದ್ಯ ಪಲ್ನೆ ಪನೊಂದುಲ್ಲೇರು ಹಾಯ್ ವೈರಲ್ ಅನ್ನ ಪನೊಂದುಲೆ ವೈರಲ್ ಅನ್ನ ಒಂಜಿ ಲೈಕ್ ಕೊಡ್ತು ಜಾರು ತೋಜುಂಡು ಲೈಕರ್ ಕೊರ್ಲೆ ಅವೇ ವೈರಲ್ ಮ್ಯಾನ್ ಲೈಕ್ ಕೊರ್ಲೆ ಪಲ್ನೆ ಕೇನ್ಗ ಪನೊಂದುಲ್ಲೇರು ಓಕೆ ಚೂರು ನೀರು ಬರ್ಪೇವೆ ಹತ್ತಿನೋಟ ನಿಕ್ಕಳು ಟಪ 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 ಅಂತ ಪದ್ಯ ಪಲ್ನೆ ಮೆಸೇಜ್ ಮಾಡಲಿ ಪದ್ರಾಡು ಜನ ಉಳ್ಳಾರು ಪದ್ರಾಡು ಮೆಸೇಜ್ ಮಾಡಲಿ ನಾನು ಕೋಡೆ ಬೈದತ್ತೆ ಬಂದಿರ ಈ ಬೈದಾರ ಅಂತ ಅಂಡ ಇರ್ನ ಮೆಸೇಜ್ ಎನ್ನ ವಾ ವೀಡಿಯೋಟ್ಲ ಇರ್ನ ಕಾಮೆಂಟ್ ಬೈಜ್ ಒಂಜಿ ಕಾಮೆಂಟ್ ಬನ್ಪ್ಲೇವೆ ಎಂಕ್ ಇರೇನು ನಾಡಿರ ಒಂಚೂರು ಬಂಗ ಹಾಪುಂಡು ಕಾಮೆಂಟ್ ಪಾಡೇಡ್ಲಂಡ ಇಂಕ ಪಕ್ಕ ತಿಕ್ಕೋರಿ ಬಕ್ಕ ವೀಡಿಯೋ ತೂದೊಂಜಿ ಕಪ್ಪದ ಬಟನ್ಲ ಗೊತ್ತುಲೆ ಕೋಡೆ ಬಂತೆ ನೀರು ಮಂದರ ಗೊತ್ತುಜಿ ಹೆಚ್ಚಾತಿಜಿದಲ್ಲ ಸೂಪರ್ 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 ಪಣದಿಲ್ಲ ವೈರಲ್ ಮಾಡಿ ಓಕೆ ಓಕೆ ಪಣದಿಲ್ಲ ಓಕೆ ಏನು ಪದ್ಯ ಸುರು ಮನ್ಪೆ ಎಡ್ಡೆ ಅಂಡ ಬೊಕ್ಕ ಎಡ್ಡೆ ಅಂಡ್ ಪಲ್ನೆ ಬೊಕ್ಕ ನಿಕ್ಕುಲು ಒಂದು ನಮ್ಮ ಇತ್ತೆ ನಿಕ್ಕುಲು ಪಾತೆರೊಂದು ಪ್ಲೇ ಅನ್ ಪದ್ಯ ಪನ್ಪಂದು ಪಾತೆರೆ ಉಂತ ಹೊಚ್ಚ ಮೆಸೇಜ್ ಪಾಡೊಂದೇ ಪ್ಲೇ ಇನ್ನು ಮೊನ ಆಂಡೆ ನವೀನನ್ನ ಕೇಂದ್ರ ಇಜ್ಜೆ ಐಕ್ಯ ಭಂಗ ಬರ್ಪಿ ನೀತು ಆತಜಿ ಮೊನ ಆಯ್ರ ಮಸ್ತ್ ದೂರ ಉಂಡು ನಾಲೆಟ್ಟು 1% ಆತ ಆತೆ ಒಂಜಿ ಇದು ಆತ ನನ್ನ ಮೂಜಿ ಬಾಕಿ ಉಂಡು ಆವ ಕುಲವೋ ರಂಗ ಆವ ಕುಲವೋ ರಂಗ ಅರಿಯಲಾಗದು ಆವ ಕುಲವೆಂದರಿಯಲಾಗದು ಗೋವ ಕಾಯ್ವ ಗೊಲ್ಲನಂತೆ ದೇವಲೋಕದ ಪಾರಿಜಾತವು ಹೂವಸತಿಗೆ ತಂದನಂತೆ ಆವ ಕುಲವೋ ರಂಗ ಹರಿಯಲಾಗದು ಆವ ಕುಲವೋ ರಂಗ ಹರಿಯಲಾಗದು ಗೋಕುಲದಲ್ಲಿ ಹುಟ್ಟಿದನಂತೆ ಗೋವುಗಳನ್ನು ಕಾಯ್ದನಂತೆ ಗೋಕುಲದಲ್ಲಿ ಹುಟ್ಟಿದನಂತೆ ಗೋವುಗಳನ್ನು ಕಾಯ್ದನಂತೆ ಕೊಲಲನೂದಿ ಮೃಗ ಪಕ್ಷಿಗಳನ್ನು ತಲಲು ಮಾಡಿದನಂತೆ ತರಳತನದಿ ವರಳ ನಿಗಹಿ ಮರವ ಮುರಿದು ಮತ್ತೆ ಹಾರಿ ತೆರೆದು ಬೈಯೊಳಗಿರೆಲು ಲೋಕವ ಇರಿಸಿ ತಾಯಿಗೆ ತೋರ್ದನಂತೆ ತೆರೆದು ಬೈಯೊಳಗಿರೆಲು ಲೋಕವ ಇರಿಸಿ ತಾಯಿಗೆ ತೋರ್ದನಂತೆ ಆವ ಕುಲವೋ ರಂಗ ಅರಿಯಲಾಗದು ಆವ ಕುಲವೋ ರಂಗ ಅರಿಯಲಾಗದು ಗೊಲ್ಲತಿಯರ ಮನೆಯ ಹೊಕ್ಕು ಕಲ್ಲತನವ ಮಾಡಿದನಂತೆ ಗೊಲ್ಲತಿಯರ ಮನೆಯ ಮೊಕ್ಕು ಕಲ್ಲತನವ ಮಾಡಿದನಂತೆ ಗೊಲ್ಲದ ಪುತನಿಯ ವಿಷವನುಂಡು ಮೆಲ್ಲನೆ ತ್ರಿನನ ಕೊಂದನಂತೆ ಪಕ್ಷಿ ತನ್ನ ವಾಹನನಂತೆ ಹಾವು ತನ್ನ ಹಾಸಿಗೆಯಂತೆ ಮುಖನ ತನ್ನ ಮೊಮ್ಮಗನಂತೆ ಮುದ್ದು ಮುಖವ ಚೆಲುವನಂತೆ ಆವ ಕುಲವೋ ರಂಗ ಅರಿಯಲಾಗದು ಕರಡಿ ಮಗಳ ತಂದನಂತೆ ಶರದಿ ಮಗಳು ಕಡಿದೆಯಂತೆ ಕರಡಿ ಮಗಳ ತಂದನಂತೆ ಶರದಿ ಮಗಳು ಮಡದಿಯಂತೆ ಧರಣಿಯನ್ನು ಬೇಡಿದನಂತೆ ಇರುಳು ಲೋಕದ ಒಡೆಯನಂತೆ ಅಡಗಿನಿಂದಲಿ ಬಂದನಂತೆ ಕಡಲ ದಡೆಯಲಿ ನಿಂದನಂತೆ ಒಡನೆ ಮಾಧ್ವರಿಗೊಳಿದನಂತೆ ಒಡೆಯ ಹಯವದನನಂತೆ ಆವ ಕುಲವೋ ರಂಗ ಅರಿಯಲಾಗದು ಆವ ಕುಲವೆಂದರಿಯಲಾಗದು ಗೋವ ಕಾಯ್ವ ಗೊಲ್ಲನಂತೆ ದೇವಲೋಕದ ಪಾರಿಜಾತವ ಹೂವಸತಿಗೆ ತಂದನಂತೆ ಆವ ಕುಲವೋ. ಥ್ಯಾಂಕ್ ಯು ಸೋ ಮಚ್ ಮಾತೆರಿಗಲ ಎಡ್ಡಾತನ ಪಲ್ಲೆ ಒಂಜಿ ಸಪೋರ್ಟ್ ಮನ್ಪ್ಲೆಂಕ್ ಚೂರು ಬೆಚ್ಚ ನೀರು ಬರ್ಪ 14 ನಿಕ್ಳು ಮೆಸೇಜ್ ಮಾಡಲಿ
ಸಾರಿ ಮೆಸೇಜ್ ಮಿಸ್ ಆತಂದಂಡ ಬೇಜಾರು ಮನ್ಪೋಚಿ ವೈರಲ್ ಮ್ಯಾನ್ ಸೂಪರ್ ಪಣಂದುಲ್ಲೇರಿ ನೀತಕ್ಕ ಸೂಪರ್ ಸೂಪರ್ ಅಂದ್ ಮಸ್ತ್ ಸತಿ ಪಂಡೇರು ಥ್ಯಾಂಕ್ ಯು ಬೊಕ್ಕ ನೀತ ಕಿಚನ್ ಸೋಕಾತನ ಪಣಂದುಲ್ಲೇರು ಭವ್ಯ ಪ್ರವೀಣನ್ ಯಾನೊಂಜಿ ಕಾಲ್ಡ್ ಇತ್ತೆ ಪಣಂದುಲ್ಲೇರು ತೊಂದರೆ ಅಜ್ಜಿ ಪ್ರವೀಣನ್ನ ಬತ್ತಾರತ್ತ ಮಲ್ಲೆಜ್ಜಿ ಥ್ಯಾಂಕ್ ಯು ಲೈಕ್ ಕೊರ್ತು ಜಡೊಂಜಿ ಲೈಕ್ ಕೊರ್ಲಿ ನಾರಾಯಣ್ ಕುಲಾಲ್ ಸೂಪರ್ ಪಣಂದುಲ್ಲೇರು ನಾರಾಯಣ್ ಕುಲಾಲ್ ನಮಸ್ತೆ ಕೊರೊಂದುಲ್ಲೇರು ಮಲ್ಲಿಕಾ ದುಬೈ ಬತ್ತೀರು ಹಾಯ್ ಮಲ್ಲಿಕಕ್ಕ ಈರೊಂಜಿ ಪದ್ಯ ಮುಗಿನಾಗ ಬತ್ತಾರತ್ತೆ ಶೇ ಮಲ್ಲಿಕಾ ದುಬೈ ಹಾಯ್ ಪಣಂದುಲ್ಲೇರು ಮಲ್ಲೆಜ್ಜಿ ಎಲ್ಲ ಕೊಡರು ತುಲೇವೆ ಭವ್ಯ ಪ್ರವೀಣನ್ನೇ ಸೂಪರ್ ಸೂಪರ್ ಪಣಂದುಲ್ಲೇರು ಥ್ಯಾಂಕ್ ಯು ಪ್ರವೀಣನ್ನ ಥ್ಯಾಂಕ್ ಯು ಇವರ ಸಪೋರ್ಟ್ಗೂ ನಾರಾಯಣ್ ಕುಲಾಲ್ ಮಲ್ಲಿಕಕ್ಕ ಬತ್ತೀರು ಮಾತೆಲ್ಲ ಮಲ್ಲಿಕಕ್ಕ ಹಾಯ್ ಪಲ್ನೆ ಇತ್ತ ಸಂಪತ್ತನ್ನೆಲ್ಲ ಬರೋಡದ ಮಲ್ಲಿಕಕ್ಕ ಸಂಪತ್ತನ್ನೇ ನೀತಕ್ಕ 3 ಜನ ಇತ್ತೆಡ್ಡ ಪಾತೆರೋಡು ಮಸ್ತ್ ಲೈಕ್ ಕಡೆ ಆತನ ಬಂಡೇರು ಓ ಥ್ಯಾಂಕ್ ಯು ಪ್ರವೀಣನ್ನ ವೈರಲ್ ಮ್ಯಾನ್ ಹಾಯ್ ಪಣಂದುಲ್ಲೇರು ಮಲ್ಲಿಕಾ ದುಬೈ ನಾರಾಯಣನ್ನ ಹಾಯ್ ಪಣಂದುಲ್ಲೇರು ವೈರಲ್ ಮ್ಯಾನ್ ಇರ್ನ ಪುದರ್ದ ಅದೊಂಜಿ ಚೂರು ಪಂಡಡ್ಡೆ ಅಡ್ಡೆ ಆತನಿ ಅವು ಇಜಿನ ಎಂಕ್ ವೈರಲ್ ಮ್ಯಾನ್ ಹೋದರೆ ಒಂಜಿ ಪುದರ್ ಪಂಡ್ರೆ ಆಪಣತೆ ಐಕ್ ಮಲ್ಲೆಜ್ಜಿ ವೈರಲ್ ಮ್ಯಾನ್ ಪಣೊಳ್ಳಿ ಅಂಡಲ್ಲ ಒಂಜಿ ಗೊತ್ತಾಪಣ ಎಂಕ್ಲಿಗೆ ಇನ್ನು ನಾನು ಕಪ್ಪು ಬತ್ತೇರು ನಮಸ್ಕಾರ ಕಪ್ಪು ಹೇಗಿದ್ದೀರಿ ನಾರಾಯಣ್ ಕುಲಾಲ್ ಹಾಯ್ ಮಲ್ಲಿಕಕ್ಕ ಪಣಂದುಲ್ಲೇರು ಸೂಪರ್ ಪಂಡೇರು ಕಪ್ಪು ಬತ್ತೇರು ಗುಡ್ ನೈಟ್ ಓ ದೇವ್ರೆ ಯಾವುದೇ ಗುಡ್ ನೈಟ್ ಕಪ್ಪು ಬಾಯಿ ಪಣಂದುಲ್ಲೆ ಶೇ ಬತ್ತಿನಾದ್ರೆ ಇತ್ತಿನ ಬಾಯಿ ಪಣ್ಪಿರತ್ತ ಮೀರು ದಾದ ಮೀರಿನ ಅವಸ್ಥೆ ನೀತಕ್ಕ ಸೂಪರ್ ಪಣಂದುಲ್ಲೇರು ನಾರಾಯಣನ ಕಪ್ಪು ಪಣಂದುಲ್ಲೇರು ಸೂಪರ್ ಪಣಂದುಲ್ಲೇರು ಲಿಖಿತ್ ರಾಜ್ ಕಪ್ಪು ಬತ್ತೇರು ವಾ ಪಣಂದುಲ್ಲೇರು ಮಾತೆಲ್ಲ ವೆಲ್ಕಮ್ ಅನ್ಪ್ಲೆ ಕಪ್ಪುನು ಆರು ಪೋಪೆರಿಜಿಂದ ವೆಲ್ಕಮ್ ಮಾಡಿ ಎಲ್ಲರೂ ಕಪ್ಪನ್ನು ವೆಲ್ಕಮ್ ಮಾಡಿ ಎಲ್ಲರೂ ಕಪ್ಪನ್ನು ವೆಲ್ಕಮ್ ಮಾಡಿ ಸೂಪರ್ ಪಣಂದುಲ್ಲೇರು ಕ್ರಾಸ್ಟ್ ಅಕ್ಕ ಬತ್ತೇರು ಪಣಂದುಲ್ಲೇರು ಸೂಪರ್ ಪಣಂದುಲ್ಲೇರು ಸೂಪರ್ ಪಣಂದುಲ್ಲೇರು ಮಲ್ಲಿಕಾ ದುಬೈ ಯಾನು ಒಂಜಿ ವಿಡಿಯೋ ಪಾಡ್ರೆ ಮಾತೆರ್ಲ ತೂಲೆ ಬಂಡೇರಿ ಏಪ ಇನಿ ಪಾಡ್ನೆ ಮಲ್ಲಿಕಕ್ಕ ಕಪ್ಪು ಸಂಪು ಬೇತೆ ಕೊಡಿ ಗಲಾಟೆಗೆ ಹೋಗ್ಲಿಕ್ಕೆ ಉಂಟು ಸಂಪು ಹೌದು ಅದಕ್ಕೆ ಗಲಾಟೆ ಅನ್ಕೊಳು ಯಾಕೆ ಗಲಾಟೆ ಮಾಡೋದು ನೀವು ಸಂಪು ಅಕ್ಕ ಕಪ್ಪು ಅಕ್ಕ ನೀತ ಚೂರು ಬೇಲೆ ಉಂಡು ಪಣದುಲ್ಲೇರು ಅಂದೆ ಓಕೆ ಪಿದಾಡ್ನ ಪಂಡ ಟ್ರಯಾಂಗಲ್ ಕುಕ್ಕಿ ವೆಲ್ಕಮ್ ಕ್ರಾಸ್ಟ ನೀತ ಕಿಚನ್ ಬಾಯಿ ನವೀನನ್ನ ಪಣದುಲ್ಲೇರು ಅಲ್ಲಿ ನೀತಕ್ಕ ಪೋಪೇರಿಗೆ ಯಾರಿಗೊಂಚೂರು ಬಾಯಿ ಪಲ್ಲೆ ಮಾತೆಲ್ಲ ನೀತ ಕಿಚನ್ ಬಾಯಿ ಪನ್ಪೇರು ಬಾತೆರ್ಗಲ ಯಕ್ಷಗಾನದ ಇನ್ನಿ ಪದ್ಯ ಪಾಡಿಯೇ ಪಂಡೇರು ಓ ಅಂದೆ ಚೂರು ಬೇಲೆ ಉಂಡು ನಾರಾಯಣನ್ನ ಹಾಯಿ ಮಲ್ಲಿಕಾ ದುಬೈ ಕಪ್ಪು ನನಗೆ ಗಲಾಟೆ ಅಂದರೆ ಏನೋ ಖುಷಿ ಪಣದುಲ್ಲೇರು ಸಂಪತ್ತನ್ನೇ ಕಪ್ಪು ಡೇಂಜರ್ ಲೇಡಿ ಅಂತ ಪಣದುಲ್ಲೇರು ಮಲ್ಲಿಕಾ ದುಬೈ ಎನ್ನ ಲೈವ್ಗೆ ಏರ್ಲ ಬರ್ಪುಜಿರ್ ದಾನೆ ಕೆನದುಲ್ಲೇರು ಆ್ಯಕ್ಚುಲಿ ಮಲ್ಲಿಕಕ್ಕ ವಿಷಯ ಗೊತ್ತುಂಡೆ ನಮ್ಮ ರಡ್ಡಿ ಜಂತಲ ಲೈವ್ಲ ಕ್ಲಾಶ್ ಆಪುಂಡು ದಾಯ ಗೊತ್ತುಂಡೆ ಇರ್ಲ 7 ಗಂಟೆಗೆ ಮನ್ಪೋರ ಅಂದು ಯಾಲ್ನ ಎನ್ನ ಟೈಮೇ 7 ಗಂಟೆಗೆ ತಿಕ್ಕುನೆ ಕಂಚಾದ 7 ಎನ್ಮರ ಉಂಟು ಅಕ್ಕಳು ಪೂರ ಎನ್ನಟ್ಟಿಗೆ ನೆಪ್ಪೇರು ಈರೊಂಚೂರು ಬೇಗ ಮಂತದ್ದು ಒಡ್ಡ ಉಂಟು 5:30 ಮಿನಿ ಮಕ್ಕಳು ಪೂರ ಬರುವೇರು ಗ್ಯಾರಂಟಿ ನೀತ ಕಿಚನ್ ಬಾಯ್ ಸಂಪು ಪಣದುಲ್ಲೇರು ಮಲ್ಲಿಕಾ ದುಬೈ ಕಪ್ಪು ಸಿಸ್ ಹಾಯ್ ಪಣದುಲ್ಲೇರು ನೀತ ಕಿಚನ್ ಹಾಯ್ ಮಲ್ಲಿಕಾ ಸಿಸ್ ಬಾಯ್ ಪಣದುಲ್ಲೇರು 15 ಜನ ಉಳ್ಳ ಪಕ್ಕ ಮೆಸೇಜ್ ಪಾಡ್ಲೆ ನಾರಾಯಣ್ ಬಾಯ್ ಪಣದುಲ್ಲೇರು ನಾನು ಗಲಾಟೆ ಗುಂಡಮ್ಮ ಪಣದುಲ್ಲೇರು ಸಂಪತ್ತನೆ ನೀತ ಬಾಯ್ ಪಂಡೇರು तुगलक एन्न वॉइस एड्ड पंडेर थैंक यू सो मच मोहम्मद तुगलक आपने वॉइस को अच्छा है बोल के बोला ना इसीलिए थैंक यू सो मच कप्पु मल्लिका सिस हाय पणंदुल्लेर नारायण कुलाल बाय नीतक पणंदुल्लेर हितेश अन्ने पूरा ओडिपोते मर दयानंदेर हितेश ट्रಯಾಂಗಲ್ कुक्की बाय पणंदुल्लेर अंचने पक्का पक्का मेसेज पाडले संपत् पूजारी नीता उंतुले पणंदुल्लेर अंदे अन्न पंडे अंड अरेग दादन बेले उंडुगते कप्पु कूकी हाय पणंदुल्लेर ट्रಯಾಂಗಲ್ कुक्की हाय पल्ने कप्पु हाय पल्ने ट्रಯಾಂಗಲ್ कुक्की हाय पणंदुल्लेर ಸಂಪತ್ತನ್ನೇ ಕಪ್ಪು ಪೋವರ್ಚಿ ಇರು ನನ್ನ ಪಣಂದುಲ್ಲೇರು ಅಂದೇ ಕಪ್ಪು ಇರಿ ನೀ ಉಂತುಲೇವೆ ಲಾಸ್ಟ್ ಮುಟ್ಟಲ್ಲ ನಮ್ಮ ಒಟ್ಟಿಗೆ ಎಂಡ್ ಮನ್ಪುಗ
ಸೊ ಈ ರೀತಿ ಸಂಪತ್ತನ್ನಗಲ ಎಡ್ಡೆ ಆಪನಿಗೆ ಯಾರು ಪಂಡೇರು ಕಪ್ಪು ಇತ್ತನ ಮಾತ್ರ ಇಂಕ ಮೆಸೇಜ್ ಪಾಡ್ರೆ ಸೋಕ್ ಆಪಿನಿ ಇಜಿಂದ ಆತ ಖುಷಿ ಆಪುಜಿ ಪಣೊಂದುಲ್ಲೇರು. ಸೊ ಮಲ್ಲಿಕಕ್ಕ ಕಪ್ಪು ಬೊಕ್ಕ ಮೇರು ಮಲ್ಲಿ ಆದ್ಮನ ಅವು ಆಡಕ್ಕೆ ಏನಿಗೆ ಇನ್ನಿಂದ ಅಕ್ಕಳು ಬಂತೀರಿ ಇನ್ನಿಂದ ಅಂದ ಅಕ್ಕಳು ಬಂತೀರಿ ಇನ್ನಿ ಲಾಸ್ಟ್ ಅಂದು. ಸೊ ಗೊತ್ತು ಜಿತ್ತ ಬೈದಿನ ಅಜ್ಜ ಒಳಿವರು ಆಡಕ್ಕೆ ನೋಡು ಅಂದ ಅಲ್ತದೆ ಎಕ್ಕಡಕ್ಕೆ ನೋಡುತ್ತೆ ಇತ್ತೆ ಪನ್ಪಿನ ಪಾಡು ಎಲ್ಲ ಪಾಡು ಅಂಚಂಡು ಹನ್ನೆರಡಕ್ಕೆ ಎಲ್ಲಿ. ಓಕೆ, ಎಷ್ಟೊಂದು ಸುಂದರ ನೀನು ನನಗೆ ಇಷ್ಟ ನಿನ್ನಯ ಕಣ್ಣು ನೀನೊಂದು ಸುಂದರ ಮೀನು ಅದರ ಬಲೆಗೆ ಬಿದ್ದದ್ದು ಮಾತ್ರ ನಾನು ಬಣದಲ್ಲಿರು ವೈರಲ್ ಮೇಲೆ ಅಂದೆ ಬೂರ್ದ ಆತನ ಇರು ನೀತಾ ಕಿಚನ್ ಸರಿತಾ ನವೀನ ಸಿಸ್ ಬಾಯಿ ಬಣದಲ್ಲಿರು. ಓಕೆ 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 ಸರಿತಾ ನವೀನ ಬಾಯಿ ಬಣದಲ್ಲಿರು. ಓಕೆ ನಾರಾಯಣ್ ಕುಲಾಲ್ ನಮಸ್ಕಾರ ಬಾಗಲಕೋಟೆ ಬಣದಲ್ಲಿರು ಕಪ್ಪು ಬನ್ನಿ ಆಯ್ತಾ ಒಮ್ಮೆ ಬಾಗಲಕೋಟೆ ಬಂಡೇರು ಮಲ್ಲಿಕ ನಾವು ಬರ್ತೇವೆ ಗ್ಯಾರಂಟಿ. ನೀವು ಬಾಗಲಕೋಟೆಯವರಾದರೆ ನಾವು ಖಂಡಿತ ನಿಮ್ಮನ್ನು ಹುಡ್ಕೊಂಡು ಬರ್ತೇವೆ. ನಮಗೆ ಅಡ್ರೆಸ್ ಕೊಡಬೇಕು ನೀವು, ಮತ್ತು ನಾವು ಊರಿಗೆ ಬಂದ ಮೇಲೆ ನಿಮಗೆ ಕಾಂಟ್ಯಾಕ್ಟ್ ಮಾಡ್ತೇವೆ ಇದರಲ್ಲಿ ಲೈವಲ್ಲಿ. ನೀವು ನಮಗೆ ನಂಬರ್ ಕೊಟ್ಟು ನಾವು ಬರ್ತೇವೆ, ಅಲ್ಲಿ ಸಿಗುವ, ಎಲ್ಲ ಮೀಟ್ ಮಾಡುವ. ನಾರಾಯಣ್ ಕುಲಾಲ್ ವೈರಲ್ ಮ್ಯಾನ್ ಕವನ ಪನ್ಪೇರಿ ಎಂದು ಬಂದರು ನಂದಿ ಕವನ ಪಣೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಬರ್ತೇವೆ ಎಂದು ಬಂಡೇರು. ನಾನು ಕವನ ಓದಿನ ಮಾತ್ರ ಸರಿ ಆಯ್ತು ಇಂಕ ಆಯ್ತು ಗೊತ್ತು ಜೆಂಜಿನಂದು. ಎಷ್ಟೊಂದು ಸುಂದರ ನೀನು ನನಗೆ ಇಷ್ಟ ನಿನ್ನಯ ಕಣ್ಣು ನೀನೊಂದು ಸುಂದರ ಮೀನು ಅದರ ಬಲೆಗೆ ಬಿದ್ದದ್ದು ಮಾತ್ರ ನಾನು ಎಂದು ಪಣೊಂದುಲ್ಲೇರು. ಬಲೆ ಬಲೆ ಜಾಗ್ರತೆ ಬಲೆ ಹಿಡ್ದವ್ರು ಪಿದೇ ಬರ್ರೆ ಆಪುಜಿ ಬಾರಿ ಬಂಗ ಆಪುಂಡು ಮುರ ನೀವು ಕೊಡ್ಬಂದು ನ್ಯೂಸ್ ಬತ್ತನು ಒಂಜಿ ಬಲೆಕ್ಕೆ ಬೂರ್ದು ಒಲ ಪೂರ್ದಿನ ಸಂಪು ಏರು ನ್ಯೂ ಜನನ ಹಾಕಿ ಏನೊಂದುಲ್ಲೇರು ಏರು ಸಂಪು ನ್ಯೂ ಜನನ ಏರು ನೀತಕ್ಕ ನ್ಯೂ ಜನ ಹತ್ತಿ ಒಂದು ರಡ್ಡಿ ಸತಿ ಬತ್ತೀರ ಅಂದಾರೆ. ಕಪ್ಪು ಅದು ಭೂಪಟದಲ್ಲಿ ನೋಡಿ ನನಗೆ ಗೊತ್ತಿಲ್ಲ ಅವನೊಂದುಲ್ಲೇರು ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಇದನ್ನು 10 ಸಲ ಹೇಳಿ ಬಂದ್ರೆ ಲಿಖಿತನೇ ಪಣದಲ್ಲಿ 10 ಸತಿ ಪಲ್ನೆ ಲಿಖಿತ್ ಇನಿಯಾನ ಸದ್ಯ ಸರಿ ಪಂಡೆನ ಪದ್ಯ ಕರೆಕ್ಟ್ ಅಂಡ ಅಜ್ಜ ಒಂಜಿ ಪಲ್ನೆ. ನಾರಾಯಣ್ ಕುಲಾಲ್ ಯಾವ ಭೂಪಟ ಅಂದ್ ಕೇಳೊಂದುಲ್ಲೇರು 14 ಜನ ಉಳ್ಳಾರು ಮೆಸೇಜ್ ಮಾತ್ರ ಬಾರಿ ಸ್ಲೋ ಬರೋದುಂಡು ದೇವರೇ ಪಟ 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 ಬರೋಡಲ್ಲ ಅಂಚ ಆರ್ಟ್ ಪೂರ ಬರೋದುಂಡ ತಂಚಿನಿ ಬರೋಡು ಮೆಸೇಜಿಲ್ಲ. ನಮ್ಮ ಮಾರ್ಕೆಟ್ದ ಪೂರ ಬರ್ಪುಣತ ಮಾರ್ಕೆಟ್ದ ಮಿತ್ತು ಫೋನ್ದೆ ಪುಣ ಅಂಚ ಫೋನ್ದು ಪೋಡು. ಕಪ್ಪು ಭಾರತ ಭೂಪಟ ಕಪ್ಪುದು ಊಟ ಆಯ್ತಾ ನಿಮ್ಮದು ಎಂಥ ಪದಾರ್ಥ? ಸಂಪತ್ತನ್ನೇ ನ್ಯೂ ಜನ ಫಸ್ಟ್ ಟೈಮ್ ಬರ್ಪುನೇನಾ ಅಂದು ಕೇಳಿರು. ಹತ್ತು ಸಂಪತ್ತ ನೇಪಲ ಬರ್ಪಿರತ್ತೆ ಸಂಪತ್ತು ನ್ಯೂ ಜನ ಪ್ರಶ್ನೆ ನ್ಯೂ ಜನ ಊಟ ಆಯಿತು ಎಂಥ ಕಜಿಪು ಪದಾರ್ಥ ನಿಮಗೆ? ಕಜಿಪ್ ಅಂದರೆ ಕರಿ ಇದು ಪಲ್ಯ ಎಂಥದ್ದು ಅಂತ. ಸಂಪತ್ತನ್ನೇ ಮಲ್ಲಿಕ ಎನ್ನ ಸುದ್ದಿ ಬೊಡ್ಚಿರೆಂದು ಕಣ್ಣನು ಇಂಚವಂತದೇರು ಕಣ್ಣನು ಇಂಚ ಬಂದಿದ್ದೀರಿ ಇಂಚ ಬಂದಿದ್ದೀರಿ ಅದಕ್ಕೆ ದಾದ ಒನ್ಪಿನಿಂದ ಏರನ್ನ ಗೊತ್ತಿತ್ತನ ಫಲ್ನೆ ಬೊಕ್ಕ ಅವರಿಗೆ ಗುರ್ತ ಉಂಟು ಇಬ್ಬರಿಗೂ ಒಂದು ಮನದಲ್ಲೇರು. ವೈರಲ್ ಮ್ಯಾನ್ ಮಲ್ಲಿಕ ಕುಕ್ಕು ಇತ್ತೆ ಬಾರಿ ಫೇಮಸ್ ಒಂದು ಮಂಡೇರು ಕುಕ್ಕು ಇತ್ತೆ ಬಾರಿ ಫೇಮಸ್ ಪಣದಲ್ಲೇರು ಅವ್ರಿಗೆ ಗುರ್ತ ಉಂಟು. ಟ್ರಯಾಂಗಲ್ ಕುಕ್ಕಿ ಯಾನು ಉಳ್ಳೆ ಪಣದಲ್ಲೇರು. ಕಪ್ಪು ನಾನು ಹೋಗ್ತೀನಿ ಆಯಿತಾ ಮಿಸ್ ಯು ಆಲ್ ಪಣದಲ್ಲಿ. ಯಾಕೆ ನೀವು ಈಗ ಬಂದು ಈಗಲೇ ಹೋಗೋದು? ಸ್ವಲ್ಪ ಹೊತ್ತು ನಿಲ್ಲಿ ಅಲ್ಲ, ನಾವು ಸ್ವಲ್ಪ ಹೊತ್ತು ಇರುವುದು ಇನ್ನು, ಮತ್ತೆ ಎಲ್ಲರೂ ಮಲಗ್ತಾರೆ, ಆಗ ನಾವು ಎಲ್ಲ ಒಟ್ಟಿಗೆ ಹೋಗುವ. ಅಲ್ಲೇ ಗುಡ್ ನೈಟ್ ಬನ್ನಿ. ಸಂಪತ್ತನ್ನು ಅವರನ್ನು ನಿಲ್ಲಿಸಿ ಮಾರ್ಯಾರೆ ನೀವು. ಅವರಿಗೆ ಸ್ವಲ್ಪ ಮಾತಾಡಿ, ನೀವು ಮೆಸೇಜ್ ಹಾಕಿಲ್ಲ ಅವರಿಗೆ, ಅದಕ್ಕೆ ಅವ್ರು ಹೋಗ್ತಾರಂತೆ. ಮಲ್ಲಿಕ ಕಾರೇನೊಂಚೂರು ಉಂತಲೇ ಕಪ್ಪುನು. ಮಲ್ಲಿಕಕ್ಕ ಸಂಪು ಏರು ಉಲ್ಟ ಪಾತೇರುನೇ ಹೈಡ್ ಮಾಡಿ ಬಿಸಾಕಿ ಎಂದು ಸಂಪು ಏರು ಉಲ್ಟ ಪಾತೇರುನೇ ಹಾಕ್ಲೇನು ಪೂರ ಹೈಡ್ ಮಾಡಿ ಬಿಸಾಕಿ ಟ್ರೈನ್ ವೈರಲ್ ಮ್ಯಾನ್ ಮಲ್ಲಿಕ ಕುಕ್ಕುದ ಪುದರ್ ಮಲ್ಲಿಕ ಅಂದು ಪಣಂದುಲ್ಲೇರು. ಮಲ್ಲಿಕದ ವೈರಲ್ ಮ್ಯಾನ್ ಹಾಯ್ ಪಣಂದುಲ್ಲೇರು. ನಾರಾಯಣ್ ಕುಲ ಪೋಪುನ ಕಪ್ಪು ಪಣಂದುಲ್ಲೇರು. ಈ ಜಾರು ಪೋಪು ಜೇರು ಬಟ್
ಕಪ್ಪು ಗಲಾಟೆ ಬೊರ್ಚಿ ಪನೊಂದುಲ್ಲೆರ್ ನಾರಾಯಣ ಕುಲ ಅಂದ್ಯ ಮಲ್ಲಿಕ್ ಪೋಪುನ ಕುಕ್ಕು ಆರು ಪೋಪೆರ್ ಚೂರು ಪ್ರಾಯ ಪರಿಯ ಆವಡು ಒಂದು ವೈರಲ್ ಮ್ಯಾನ್ ಪನೊಂದುಲ್ಲೆರ್ ಆರು ಪೋಪೆರ್ ಚೂರು ಪರಿಯ ಆವಡು ಒಂದು ಪನೊಂದುಲ್ಲೆರ್ ಪ್ರಾಯ ಚೂರು ಪ್ರಾಯ ಆವಡು ಒಂದು ಪನೊಂದುಲ್ಲೆರ್ ನಾರಾಯಣ ಕುಲಾಲ್ ಪಾಪ ಏ ವೈರಲ್ ಅನ್ನ ಅಂತ ಪನೊಂದುಲ್ಲೆರ್ ವೈರಲ್ ಮ್ಯಾನ್ ಪ್ರಾಯ ಪನೊಂದುಲ್ಲೆರ್ ಮಲ್ಲಿಕಕ್ಕ ಸರಿಯಾದ ಕಾಮೆಂಟ್ ಮಾಡಿ ಇಲ್ಲ ಸಲ್ಲದ ಕಾಮೆಂಟ್ ಮಾಡಬೇಡಿ ಕರೆಕ್ಟ್ ಈರಂಜಿ ಸರಿ ಪಂಡ ಸರಿಯಾದ ಕಾಮೆಂಟ್ ಮಾಡಿ ಸಂಪತ್ ಪೂಜಾರಿ ಮಲ್ಲಿಕ ಎನ್ನ BP ರೈಸ್ ಮಲ್ಪೊಡ್ಚೀರ್ ಪನೊಂದುಲ್ಲೆರ್ ದಾದಕ್ಕೆ ಮಲ್ಲಿಕಕ್ಕ ದಾದ ಅನ್ನಿಕ್ಲೆ ಗಲಾಟೆ ಅಂಡೆ ಸಂಪತ್ ಅನ್ನಡ ಲೈವ್ ಇಡ್ಮಿನಿ ಸಂಪತ್ ಅನ್ನೆ ಮಲ್ಲಿಕ ಎನ್ನ BP ರೈಸ್ ಮಲ್ಪೊಚ್ಚಿ ಪಂಡೇರು 11 ಜನ ಉಳ್ಳಾರು ಮೆಸೇಜ್ ಮಾತ್ರ ಬರೊಂದಿಜ್ಜಿ 11 ಜನ ಉಳ್ಳಾರು ಮೆಸೇಜ್ ಬರೊಂದಿಜ್ಜಿ ಯಾನಿ ಎತ್ತೆ ಫ್ರೈ ಉಳ್ಳೆ ತುಲೆ ಪಾತೆರೆ ಮಲ್ಲಿಕ ಸಂಪತ್ತನ್ನಾಗ BP ಲೋ ಅಂಚ ಏನು ಹೈ ಮಲ್ಪುಣೆ ಏನು ಬರೋದು ವೈರಲ್ ಮ್ಯಾನ್ ಕೇನೋದಿಲ್ಲ BP ಉಂಡ ಇರೇಗ ಎಂದು ಕೇನೋದಿಲ್ಲ ವೈರಲ್ ಮ್ಯಾನ್ BP ಉಂಡ ಇರೇಗ ಎಂದು ಕೇನೋದಿಲ್ಲ ರೀ ಅವು ಗೊತ್ತುಜ್ಜಿ ಇತ್ತಂಡ ಪಲ್ನೆ ನಮ್ಮ ಕಿಟ್ ಕೊರ್ಕ BPದ ಚೆಕ್ ಮನ್ಪುಣ ದುಬೈದ ಕಡಪುರ ಬ್ಯಾಂಕ್ಲು ವೈರಲ್ ಮ್ಯಾನ್ ಚಲೋ ಬರಲಿ ಮೆಸೇಜ್ ಬರಲಿ ನಿಮ್ಮೆಲ್ಲರ ಮೆಸೇಜಿಗಾಗಿ ನಾನು ಕಾದು ಕೂತಿದ್ದೇನೆ ನಿಮ್ಮ ಮೆಸೇಜು ಟಪ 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 ಅಂತ ಬರಬೇಕು 12 ಮಂದಿ ಇದ್ದೀರಿ ಇವತ್ತಿಗೆ ನಮಗೆ 37 ಲೈಕ್ ಕೊಟ್ಟಿದ್ದಾರೆ ಮೂಲು ಎಡ್ಡೆ ಡಾಕ್ಟರ್ ಉಳ್ಳೇರು ತೂಪಾಲೆ ಎಂದು ಪನೊಂದುಲ್ಲೆರು ಮುಲ್ಪ ಎಡ್ಡೆ ಡಾಕ್ಟರ್ ಉಳ್ಳೆ ಒಲ್ಪ ಅಂದೀರು ಪನೋಡತ್ತೆ ಇನ್ನು ಊರು ಒಳಂದು ಎಂಕ್ ಪಂಡರ ಇಜ್ಜ ನೆನಪುಲಜ್ಜಿ ವೈರಲ್ ಮ್ಯಾನ್ನ ಮಲ್ಲಿಕಕ್ಕ BP ದಕ್ಕಲು ಪೋಯರ ಹಾಕಿ ಅನ್ನೊಂದುಲ್ಲೇರು ವೈರಲ್ ಮ್ಯಾನ್ ಪಾಣೆ ಮಂಗಳು ಅಂದ ಸಾರಿ ಕೋಡೆ ಪಂತಾರತ್ತೆ ಓಕೆ ಸಾರಿ ಅವೇ ಮಲ್ಲಿಕದು ಬೈ BP ದಕ್ಕಲು ಪೋಯರಾಕೆ ಇಜ್ಜಿ ಉಳ್ಳೇರಿ ಯಾರು ತೂಪಿನಿ ನಿಕ್ಕುಲ್ ದಾದ ಮೆಸೇಜ್ ಪಾಡುವಾರ ಅಂದು ಮಲ್ಲಿಕಕ್ಕ ಹಾಯ್ ಕಡಪುರ ಒಂದುಲ್ಲೇರು ಸಂಪತ್ತನೆ ಉಳ್ಳೇರಲ್ಲಿ ಮಲ್ಲಿಕ ಎನಡ ಪಾತೆರ್ ಜಿಂಡ ಬಂಜಿ ಜಿಂಜು ಜೈರೆಗು ಅಂದಕ್ಕೆ ಏನೊಂದುಳ್ಳೇರು ಲೈವ್ ಬತ್ತು ಪಾತೆರ್ನೇ ಬಂಜಿ ದಿಂಜುನು ಅತೆ ಪಾತೆರ್ನೇ ಎಲ್ಲ ಬೈಂಜಿ ದಿಂಜುನು ನಾರಾಯಣ ಕುಲಾಲ್ ಪುದರ್ಲ ಪಂತಿಜೇರು ಎಂದು ಪಂಡೇರು ಅಂದಿ ಅರೆ ದಾದನ ಪುದರ್ ಪಂಡ್ರೆ ಇಷ್ಟ ಇಜ್ಜ ಅಂದೆ ಗೊತ್ತುಜಿ ತೂಕ ಅರ್ನೆ ನಂಗೆ ತೊಂದರೆ ಇಜ್ಜಿ ವೈರಲ್ ಮ್ಯಾನ್ ಇಂದ ಪನೊಲಿ ಪುದರ್ ಪನ್ಪುಜೇರಡ ನೋ ಪ್ರಾಬ್ಲಮ್ ಬೊಕ್ಕ ಮಲ್ಲಿಕಕ್ಕ ವೈರಲ್ ಮ್ಯಾನ್ ವಿಡಿಯೋ ತೂದು ಕಾಮೆಂಟ್ ಗಿಫ್ಟ್ ಕೊಡಿ ಪನೊಂದುಲ್ಲೇರು ವೈರಲ್ ಮ್ಯಾನ್ ಮಲ್ಲಿಕಕ್ಕ ನಮ್ಮ ದುಬೈ ಡುಪ್ಪುನಿ ಆರು ಲೈವ್ ಪೂರ ಮನ್ಪೇರು ಬೊಕ್ಕ ವಿಡಿಯೋ ಪಾಡ್ವೇರು ಸೊ ಅರ್ನ ವಿಡಿಯೋನು ತೂದು ಲೈಕ್ ಕೊರ್ಲೆ ಅಂಚನೆ ಯಾರಿಗೂ ಗಿಫ್ಟ್ ಕೊರ್ಲೆ ಗಿಫ್ಟ್ ಪಂಡ ಅಂದು ಅವೇ ಕಪ್ಪು ಬಟನ್ ಒತ್ತೋಡು ಐಕ್ ಪುದರ್ ಪಂಡ್ರೆ ಬಲ್ಲಿ ಪನ್ಪೇರು ಅಂಚೆಂಕು ಲಂಚ ಪನ್ಪಿನಿ ಒಕ್ಕಡೆನದಾದನ ಯಾನು ಚಾರ್ಜಿ ಬಿಡಕ್ಕೆ ಏನಕ ಪನೋಲಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ನಮ್ಮ ಪ್ರಮೋಷನ್ ಮನ್ಪುನತ್ತ ಅಂತ ಪನ್ಪೇರು ಅಂಡ ಮೊಕೋಲು ದಾದನ ಪನ್ಪೇರು ಕೆಲವು ಕ್ರಿಯೇಟರ್ನ ಕುಲ್ಪುರ ಅಂಚ ಪನ್ಪೇರು ಅವು ಪಂಡ್ರೆ ಬಲ್ಲಿ ಇಂದು ಪಂಡ್ರೆ ಬಲ್ಲಿ ಇಂದು ವೈರಲ್ ಮ್ಯಾನ್ ಓಕೆ ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ದಾದೆ ಮಲ್ಲಿಕಕ್ಕ ಲಡೈ ನಿಕಲ್ನ ಅನ್ಕೇನೊಂದುಲ್ಲೇರು ಸಂಪತ್ತನ್ನೆ ಬತ್ತೇರು ಮಲ್ಲಿಕ ಪೆದಂಬು ಬೊರ್ಚಿ ಎನ್ನಡ ಬೊರ್ಚಿ ಎನ್ನ ಸುದ್ದಿ ಇರ್ನ ಸುದ್ದಿ ಬತ್ತಿಜಿ ಎಂದು ಬಂಡೇರು ಸಂಪತ್ತನ ಒಂತೆ ಕೂಲಾದ ಇರು ಮೆಸೇಜ್ ಕಡಪಲ್ಲ ಯಾರಿಗೂ ಅಪಗಾರನ ಸರಿ ಇಟ್ಟು ಪಾತಿರು ಇರಡ ವೈರಲ್ ಮ್ಯಾನ್ ಮಲ್ಲಿಕಾ ಅಂದ್ ಪಂಡೇರ ಅಂದಲ್ಲ ಬೊಕ್ಕ ನಾರಾಯಣ್ ಕುಲಾಲ್ ಭವ್ಯಕ್ಕ ಉಳ್ಳೆರ ಅಂದ್ಕೇನೊಂದುಲ್ಲೇರು ಭವ್ಯಕ್ಕ ಓಡೆ ಪೋಯರಂದೇ ಸುದ್ದಿಜ್ಜಿ ಹರ್ಷಿತಕ್ಕ ರಕ್ಷನ್ ಪೂರ ಕಮ್ಮಿ ಆಯ್ರು ಜನ ಎನ್ಮ ಜನ ಏನಿ ಟೈಮ್ಲ ಅವನು ಬತ್ತನ ನಮ್ಮ 1 ಗಂಟೆ 2 ಗಂಟೆ ಅವನು ಬತ್ತನಿತ್ತೆ ಮಲ್ಲಿಕ ಅವರು ಊರುಡು ಪೂರ ಜೆತ್ತಿರ ಅಂದದ ಅಂಚಾದ ಮಲ್ಲಜ್ಜಿ ನಮ್ಮ 2 ಗಂಟೆ ಬಂದು ಅನ್ಕೋ ಪಂಡ 1 ಗಂಟೆ 20 ನಿಮಿಷ ಉಂಟು 9 ಗಂಟೆಗೆ 1 ಗಂಟೆ 20 ನಿಮಿಷ ಆಪುಂಡು ಸೊ ನಾನು 15 ನಿಮಿಷ ಆತೆ ಆತೋರ್ದು ಪಾತೆರ್ದು ಬೊಕ್ಕ ನಮ್ಮ ಬಂದು ಅನ್ಪೋಕ ತೊಂದರೆ ಹಚ್ಚಿ ಮಲ್ಲಿಕ ದುಬೈ ಅವು ಪೆದಂಬು ಮಲ್ಪುಜಿ ಸಂಪು ಒಂದು ಪಣೊಂದುಲ್ಲೇರು ನಾರಾಯಣ ಕುಲಾಲ್ ಕಾಮ್ ಡೌನ್ ಪಣೊಂದುಲ್ಲೇರು ಅಂದಿ ಅವು ಪೆದಂಬು ಮಲ್ಪುಜಿ ಸಂಪು ಪಣೊಂದುಲ್ಲೇರು ಅವು ಎಂಚಿನಂದು ಗೊತ್ತಾಯ್ತು ಮಾತ್ರ ಇಂಕ್
ಓವು ಪೆದಂಬು ಮಲ್ಪುಜಿ ಮಲ್ಲಿಕ ನವೀನ್ ಅನ್ನ ವಿಡಿಯೋ ತೂಲೆ ಬಣ್ಣದಲ್ಲಿರು ಏನ್ ತೂಪೆ ಇತ್ತೆ ನಮ್ಮ ಲೈವ್ ಆಯ್ನೆ ತೂಪೆ ಆಟದಾತೆ ತೂಪೆ ಅವೇ ಮಲ್ಲಿಕಾ ದುಬೈ ಸೆಡ್ ಹಾಯ್ ಪಣ್ಣದಲ್ಲಿರು ಮಲ್ಲಿಕಾ ದುಬೈ ಹಾಯ್ ಕಾಣ ಪಣ್ಣದಲ್ಲಿರು ನರೇನ್ ಕುಲಾಲ್ ಮಲ್ಲಿಕಕ್ಕ ಗುರಿಕಾರೆದ ಪಲ್ನ ದಾದಾಕ್ ನಕ್ಲನ ಸಮಸ್ಯೆ ನಾಲೆ ನಿಕಲ ಸಮಸ್ಯೆ ದಾದನ್ ಗುರಿಕಾರೆ ಪಲ್ನೆ ನಾರಾಯಣ್ ಕುಲಾಲ್ ಕುಟ್ಟಿ ಚಾತೆ ಮಿತ್ತು ಬತ್ತೆ ಇತ್ತೆ ಪಲ್ನೆ ದಾದೆ ನಿಕಲನ ಸಮಸ್ಯೆ ಸಂಪತ್ತನ್ನೇ ಮಲ್ಲಿಕ ಓಕೆ ಎನ್ನರ್ದು ಬೇಜಾರಾಂಡ ಸಾರಿ ಪನೊಂದುಲ್ಲೆರ್ ಅಲೆ ಮಲ್ಲಿಕಕ್ಕ ನನ್ನ ಇರಾರಡ ಪಾತೆರಡು ಜಾಸ್ತಿ ದಾಂಡ ಆರು ಸಾರಿ ಪಂಡೇರಿ ರೇಗ್ ಸೊ ನನ್ನ ಇರು ಪಾತೆರೆ ಲೈವ್ಗೆ ಬರ್ಪುನಕ್ಕಲು ಪೆದಂಬು ಮಲ್ಪೊಡ್ಚಿ ಕೆಲವರಿಗೆ BP ಆಪುಂಡು ಜಾಗ್ರತೆ ಬಂಡೇರಿ ಅಂದೆ ಅಚ್ಚ ಲೈವ್ ಬರ್ಪಿನಕ್ಕಲು ಪೆದಂ ನಮ್ಮ ಏಪಲ್ಲ ದಾಲ ಪೆದಂ ಪಾತೆರೆ ಹಚ್ಚಿ ಜಸ್ಟ್ ನಮ್ಮ ಪಾತೆರಂದು ಗೋಪಿನಿ ಕೆಲವರ ಬೀಪ್ ಅವು ಇರು ಸಂಪತ್ತನಾಗ ಪಂಡಿನ ಅಂದ್ ಗೊತ್ತಾಯ್ತು ಇಂಕು ಅಂಚಿನ ಪುರ ಕತೆ ನಾರಾಯಣ ಕುಲಾಲ್ ಮಲ್ಲಿಕಕ್ಕ ಕುಸಲ್ ಡೇ ಪುಲೆ ಎಂದು ಬಂಡೀರು ಇಜ್ಜ ಆರು ಕುಸಲ್ ಡೇ ಪನ್ಪಿನಿ ಆರು ಕುಸಲ್ ಡೇ ಪನ್ಪಿನಿ ಬಂಡಾರು ಸರಿ ಪನ್ಪಿನಿ ಲೈವ್ ಬತ್ತಿರ ಕುಳೆಲ್ಲ ಪೆದಮ್ಮು ಪಾತೆರೊಚ್ಚಿ ಮಲ್ಪೊಡ್ಚಿ ಕೆಲವರಿಗೆ BP ಆಪುಂಡು ಜಾಗ್ರತೆ ಅಂದ್ ಪಂಡ BP ರೈಸ್ ಆಪುಂಡು ಒಂದು ಅಂಚ ಮುಖದಾಲೆಚ್ಚಿ ನಂಗೆ ಗೊತ್ತು ಮಲ್ಪ ನಮ್ಮ ಪೊಸತ ಲೈವ್ ಆತೈತೆ ಅದು ಗೊತ್ತಿಜ್ಜಿ ನಮ್ಮ ಕಲ್ಪರಂಡು ಕೆಲ ವಿಷಯಗಳನ್ನು ನಾರಾಯಣ ಕುಲ್ ತೆಲ್ತೊಂದುಲ್ಲೇರು ನವೀನನ್ನ ಯಾನು ಇರೇನು ಮುರಣಿ ತೂತಿನಿ ಇರೇನು ಸಂಪತ್ತನ್ನೇ ಪಂಡ ನವೀನನ್ನ ಯಾನು ಮುರಣಿ ತೂತಿನಿ ಇರೇನು ಅಂದು ಪಂಡೇರು ಪಂಡ ಒಲ್ಪ ತೂತರಿ ಊರುಡ ಹತ್ತು ಮುಂಚ ಲೈವ್ ಹೊಡೇನೆ ಸಂಪತ್ತನ್ನೇ ಮಲ್ಲಿಕಕ್ಕ ದುಂಬುದಾರ ಅಂಚ ಓಕೆ ಯಾನು ಈರನ್ನು ಮುರಣಿ ತೂಯಿನಿ ಮಲ್ಲಿಕಕ್ಕ ದುಂಬುದಾರ ಮಲ್ಲಿಕಕ್ಕನ ಯಾನು ಏಪ ಅವೊಂಜಿ ಯಾನು ಬೃಂದಕ್ಕನ ಒಂದೇಟು ಪೋದಾರು ತಿಕ್ಕಿನ ಇಂಕ್ ಅಂಚ ಯಾನು ಬೊಕ್ಕಾರ್ನ ಲೈವ್ಗಳ ಪೋದು ಅವರಿಗೆ ಹಾಯ್ ಪ್ರಪಂಚ ಬರ್ತಿತ್ತೆ ಬೃಂದಕ್ಕನ ಲೈವ್ ಹೊಡಿ ಜಾಸ್ತಿ ಜನ ತಿಕ್ಕಿದಿತ್ತೀರಿ ಇಂಕ್ ಇರ್ಲ ಬೃಂದಕ್ಕನ ಲೈವ್ ಹೊಡಿ ತಿಕ್ಕಿನ ಅಂದಾಪುಣ ಇಂಕ್ ಮಲ್ಲಿಕ ದುಬೈ ಸಂಪು ಅನ್ನ ಬಂಜಿ ದಿಂಗಿ ಜಾಯಿನಿ ಬಂಜಿ ದಿಂಜಿ ಜಾಯಿನಿ ಇಂದಕ್ಕೇನೊಂದುಲ್ಲೇರು ಅಂಚತ್ತು ಅಂದು ಆರು ಪಣ್ಣಿನಿ ಅಂಚತ್ತ ಅಂದು ಬಾರು ಪಣ್ಣಿ ಅನ್ನಂದು ನವೀನನ್ನ ಯಾನು ಮುರಣಿ ತೂತಿನೀರೇನು ಮಲ್ಲಿಕಕ್ಕ ದುಂಬು ತೂತೇರು ಅಂದು ಪಂಡ ಅವೇ ಅತ್ತ ಅಂಚತ್ತ ಬನ್ನಿ ಮುದ್ದು ಭಾಗ್ಯಶ್ರೀ ಬತ್ತೇರು ಹಾಯ್ ಮುದ್ದು ಭಾಗ್ಯಶ್ರೀ ಹಾಯ್ ಅಣ್ಣ ಎಂಚ ಉಳ್ಳಾರು ಸೌಖ್ಯನ ನೀವೆಗ್ಗಿದ್ದೀರಿ ಊಟ ಆಯ್ತಾ ಪದಾರ್ಥ ಎಂಥದ್ದು ಲೈವ್ ಮಾಡಿದರೆ ಇವತ್ತು ನಮಗೆ ನಿಮ್ಮ ಲೈವಿಗೆ ಬರಲಿಕ್ಕೆ ಆಗೋದಿಲ್ಲ ಅವರೆಲ್ಲ ಬರ್ತಾರೆ ಸಂಪತ್ ಪೂಜಾರಿ ಮಲ್ಲಿಕಕ್ಕನ ಪಾಪ ಅಂಡಲ ಕೋಪ ಜಾಸ್ತಿ ಪಂಡ ಸ್ಟ್ರೇಟ್ ಪನ್ಪೆರತಾರೆ ಎಂಚಿನ ಎತ್ತನಲ್ಲ ಅವು ಎಡ್ಡೆ ನಾರಾಯಣ ಕುಳಲ್ ಭಾಗ್ಯಕ್ಕ ಬತ್ತೇರು ನನಗೂ ಆಯ್ ಭಾಗ್ಯಕ್ಕ ವೈರಲ್ ಮ್ಯಾನ್ ಮಲ್ಲಿಕಕ್ಕನ ಒಂಜಿಕೆ ಫಾಲೋವರ್ ಉಳ್ಳೇರಿ ಎಂದು ಬಣ್ಣಲೇರು ಅಂದಂದಾರೆ ಒಂಜಿಕೆ ಫಾಲೋವರ್ ಉಳ್ಳೇರಿ ಅರ್ನ ಆ್ಯಕ್ಚುಲಿ ಒಂಜಿ ಆಲ್ರೆಡಿ ಚಾನೆಲ್ ಇತ್ತನಿಗೆ ಬೊಕ್ಕವೇನಾರು ಬಂತದ್ದು ಪಿರೈತ ಮಂತೀನಿ ಸೊ ಅವರಿಗೆ ಬೇಗ ಫಾಲೋವರ್ಸ್ ಸಿಗದೇರು ಬಟ್ ವಾಚ್ ಅವ್ರಿಗೆ ಒಂಚೂರು ಪಾಪ ಟ್ರೈ ಮಂತಂದಿಲ್ಲ ನೆಲಕನಿ ಏನಾರ್ಲ ಒಂಜೇ ಓಡೋಡು ಪೋಂದುಲ್ಲತ್ತೆ ಆರು ಪಂಡೇರಿ ಏತ ದನ ಮುರಣಿ ಆಂಡಂದು ಎನ್ನಲ ಆತೇ ಆವೊಂದು ಮಲ್ಲಿಕಕ್ಕ ಆತೇ ಆತಂಡು ದಾಯ ಪಂಡ ಅವತ್ತುಂಡೆ ಅಲ್ಪ ರೆಡ್ WH ಬರ್ಪುಂಡು ಒಂಜಿ ನಾರ್ಮಲ್ ಎದುರುಡು ಬರ್ಪುಂಡು ಒಕ್ಕೊಂಜಿ ಉಲಾಯ್ಡ್ ಬರ್ಪುಂಡು ನಮ್ಮ ಅರ್ನಿಂಗ್ ಸೆಷನ್ ಮೊನಿಟೈಸೇಷನ್ಗೆ ಅವಳು ವ್ಯಾಲಿಡ್ ಪಬ್ಲಿಕ್ ವಾಚ್ ಅವರನ್ನು ಬರ್ಪುಂಡು ಸೊ ಅವು ಆಯರಂತೆ ಮಾತ ವಾಚ್ ಅವರಾಗಿ ತಿಕ್ಕುಜಿ ಶಾರ್ಟ್ಸ್ದ ಪುರ ತಿಕ್ಕುಜಿ ಬೆಲ್ಲ ಕೆಲವು ಡೂಪ್ಲಿಕೇಟ್ ದಲೆತ್ತನ ತಿಕ್ಕುಜಿ ಅಂಚ ನಾರಾಯಣ್ ಕುಲಾಲ್ ಕೂಕಿ ಇಲ್ಲರ ಅಂದ್ಕೇನೊಂದುಲ್ಲೇರಿ ಯಕ್ಷಗಾನ ವಿಡಿಯೋ ನೋಡಿ ಎಲ್ಲರೂ ಬಂದಿಲ್ಲ ಅಂದು ಅರ್ನೆಲ್ಲ ಯಕ್ಷಗಾನ ತೂಲೆ ಎನ್ನೆಟ್ಲ ಒಂಜಿ ಯಕ್ಷಗಾನ ಉಂಡು 23 ನಿಮಿಷದ ಅವೆಲ್ಲ ತೂಲೆ ಬೊಕ್ಕ ಎಲ್ಲಂಜಿ ಐತಾರ ಒಂಜಿ ಗಾನ ವೈಭವ ಬರ್ಪುಂಡು ಅವೆಲ್ಲ ತೂದು ಸಪೋರ್ಟ್ ಮನ್ಪ್ಲೆ ಸಂಪತ್ತನ್ನೇ ಮಲ್ಲಿಕ ಸಾರಿ ಕೇಂಡಲ್ಲ ಕೇರ್ ಮಲ್ಪುಜೇರಿ ನಾನು ಅಂದು ಪಂಡೇರು ಮಲ್ಲಿಕ ಕಾರೇನು ಒಂಜಿ ಸಾರಿ ಕೇಂಡರಿಗೆ ಒಂಜಿ ಅರೇನು ಕೇರ್ ಮಂತದ ಆವು ಸಂಪೂಂದು ಬನ್ನಿ ಲಿಖಿತ್ ರಾಜ್ ಹಾಯ್ ಬರ್ತೇವೆ ಲಿಖಿತ್ ರಾಜ್ ಪಾತಿರ್ಲಿ ಅಂತ ಮೆಸೇಜ್ ಪಾಡಲಿ ನಾರಾಯಣ್ ಕುಲಾಲ್ ನೋಡ್ತೇವೆ ಮಲ್ಲಿಕಕ್ಕ ಪಣದುಲ್ಲೇರು ನಾರಾಯಣ್ ಕುಲಾಲ್ ಭಾಗ್ಯಕ್ಕ ಮನಿ ಪೂಜೇರು ಪಂಡೇರು ಭಾಗ್ಯಕ್ಕ ನೀವು ಸ್ವಲ್ಪ ಮಾತಾಡಿ ಲೈಕ್ ಕೊಟ್ಟು ಸಹಕರಿಸಿ ಎಲ್ಲರಿಗೂ ಹಾಯ್ ಹೇಳಿ ನಿಖುಲ್ ಪೂರ ಹಾಯ್ ಪನ್ನೋಡಾರಿಗೆ ಭಾಗ್ಯಕ್ಕ ಬನ್ನಗ
ಮಾತೆಲ್ಲ ನಮ್ಮ ಲೈವ್ದ ರೂಲ್ಸೇ ಅಂಚೆನೆ ಏರು ಹೊಸದು ಬರ್ಪೇರು ಅಕ್ಲೆಗೆ ಒಂಜಿ ಮಾತೆಲ್ಲ ಹಾಯ್ ಪನ್ಪಿನಿ ಪೋನಾಗ ಬಾಯ್ ಪನ್ಪಿನಿ ಅವ ಒಂಜಿ ನಮ್ಮ ಸಂಸ್ಕಾರ. ಮಲ್ಲಿಕಾ ದುಬೈ ಸಂಪು ನಾನು ಈರು ದಾನೆ ಫ್ರ್ಯಾಂಕ್ ಮಲ್ತೀನಿ ಅತ್ತ ನಮ್ಮ ಬಗ್ಗುಜ ಅಂತ ಫನದಿರ ಸಂಪನ್ನ ಈರು ದಾನೆ ಫ್ರ್ಯಾಂಕ್ ಮಲ್ತೀನಿ ಅತ್ತ ನಮ್ಮ ಬಗ್ಗುಜ ಪಂಡೇರು ಸಂಪತ್ತನ್ನೇ ಬಡಾ ಪೂಜ ಇರೇಗು ಒಂದಿಕೇನು ಏರಿಗೆ ಮಲ್ಲಿಕಾ ದುಬೈ ಹಾಯ್ ಪನೊಂದುಲ್ಲೇರು ವೈರಲ್ ಮ್ಯಾನ್ ಓಕೆ ಬ್ರೋ ಇರೇನ ವಾಚ್ ಅವರ್ ಆಯರೆ ಏತು ಉಂಡು ಓಕೆನೊಂದುಲ್ಲೇರು ಮಸ್ತ್ ದೂರ ಉಳ್ಳೆ ಪಂಡ ಯಾನು ವಾರ ಒಂಜಿ ವೀಡಿಯೋ ಪಾಡ್ನು ಸೊ ಟೈಮ್ ಇಜ್ಜೆಂಕ್ಲೆಗ ಆತ ವೀಡಿಯೋ ಪಾಡ್ರೆ ಇತ್ತೆ ನಾನು ಊರು ಬತ್ತು ಪುನಃ ಕೋಲಾಪುರ ಶೂಟ್ ಮಂತಿತ್ತೆ ಅಂಚೆ ಒಂಜಿ ವಾರ ಪಾಡೊಂದುಲ್ಲ ಇತ್ತೋರ್ತು. ಸೊ ಇತ್ತೆ ಮುರಣಿಂಜಿ ಆಟ ಆಂಡ ಅಂಚೆ ಒಂಜಿ 2-3 ವೀಡಿಯೋ ಮಂತ್ ದೀತೆ ಅವೇನು ವಾರ ಹೋಗೋರನೇ ಪಾಡುವೆ ಅಂದೆ ಪಂಡ 2-3 ವರನೇ ಪಾಂಡ ಬೊಕ್ಕ ಅವು ವೀಡಿಯೋ ದಿಕ್ಕುಜೆ ಕೈಕ್. ಸೊ ಯಾನು 1-2 ವೀಡಿಯೋ ಸ್ಟಾಕ್ ದೀವೊಂದುಲ್ಲೆ ವಾಚ್ ಅವರ್ ಪನ್ಪಿನಿ ಬಂಡ ಒಂಜಿ ನಂಗೆ 4 ಬೋರ್ಡ್ ಅತೆ ಐಟ್ ಒಂಜಾಂಡ್ ವ್ಯಾಲಿಡ್. ಮಲ್ಲಿಕಾ ದುಬೈ ಸಂಪು ಅನ್ನ ನಿಖುಲ್ ಪೂರ ಸಪೋರ್ಟ್ ಮಾಡ್ಪ್ಲೆ ಅಂತೆ ಪೂರ ವೀಡಿಯೋ ಪೂರ 3 ವಾಚ್ ಅವರ್ ಬರ್ಪುಂಡು ವ್ಯಾಲಿಡ್ ವಾಚ್ ಅವರ್ ಬರ್ಪುಂಡು ವೀಡಿಯೋ ನಿಖುಲ್ ಫ್ರೀ ಉಪ್ಪುನಾಗ ಚಾಲು ದೀದು ಬಿಡ್ಲೆ ಬೋರ್ಡ್ ಅಂಡ. ಸೊ ವಾಚ್ ಅವರ್ ಬರ್ಪುಂಡು ಅಂತ ಸಪೋರ್ಟ್ ಮಾಡ್ಪ್ಲೆ ನಿಖಲೆಗಲ ಹೆಂಗೆ ಸಪೋರ್ಟ್ ಮಲ್ಪನೆ. ಮಲ್ಲಿಕಾ ದುಬೈ ಸಂಪು ಅನ್ನ ಯಕ್ಷಗಾನದ ವೀಡಿಯೋ ತೂಲೆ ಪಣಂದುಲ್ಲೇರಿ ಮುದ್ದು ಭಾಗ್ಯಶ್ರೀ ಉಳ್ಳೆ ಯಾನು ಪಣಂದುಲ್ಲೇರಿ ಓಕೆ ಓಕೆ. ಭಾಗ್ಯಕ್ಕ ವನಸಾಂಡೆ ದಾದ ಕಜಿಪೀರೆಗ್ ಲೈವ್ ಮಂತರ ಏತು ಬರ್ತಿತ್ತಾರೆ ಏತು ಜನ ಬತ್ತೇರಿ ರೇಗ್ ಎಂಕ್ಲೆಲ್ಲ ಪುರ ಒಂಚೂರು ಚಾನೆಲ್ ಏನು ಪ್ರಮೋಟ್ ಮನ್ಪ್ಲೆ ಅಲ್ಪ ರಾತ್ರಿ ಎನ್ಮರೆಕ್ ನವೀನೇರ್ನ ಲೈವ್ ಉಂಡು ಬಲ್ಲೆ ಪಂಡದು ಇರೇನೆಲ್ಲ ಎಂಕ್ಲು ಪ್ರಮೋಟ್ ಮಂತೊಂದೇ ಇಲ್ಲ. ಭಾಗ್ಯಕ್ಕನ ಲೈವ್ಗಳ ಮಾತೆಲ್ಲ ಪೋಲೆ ವೈರಲ್ ಮ್ಯಾನ್ ಈ ಶಾರ್ಟ್ಸ್ ವೀಡಿಯೋ ಮಲ್ಪೊಡಿ ಏನು ಪಣದುಲ್ಲೇರು ಶಾರ್ಟ್ಸ್ ವೀಡಿಯೋ ಮಂತೊಂದುಲ್ಲ ಏನು ಪಂಡ ಕಂಟೆಂಟ್ ಆದ ತಿಕ್ಕುಜಿನೆಟೆ ಎಂಕ್ ಪಂಡ ಪಿದೈ ಪೋಪಿನ ಟೈಮ್ ಭಾರಿ ಕಮ್ಮಿ ಅಂಚಾದು ಆಫೀಸರ್ ಬೇಲೆ ಬೊಕ್ಕ ರೂಮು ವನಸು ಅವು ಒಂದಾನಾಗ ಬೈ ಆಪುಂಡು ಬೊಕ್ಕ ಐತಾರ್ದಾನಿ ಇಲ್ಲ ಆಯ್ತ ಲೈವ್ ಶುರುವಂಡ ಅವಲ ಬಂಗನೆ ಎಂದು ಯಾನು ಸೌಖ್ಯ ಈರೆಂಚ ಉಳ್ಳಾರಣ್ಣ ಯಾನ ಸೌಖ್ಯ. ಮಲ್ಲಿಕಕ್ಕ ಸಂಪು ಮರ್ಲು ಬೆಗ್ಗರ ಅದಕ್ಕೇನಲ್ಲಿರು ಸಂಪತ್ತನ್ನೇ ಓಕೆ ಮಲ್ಲಿಕಕ್ಕ ಅವನಲ್ಲಿರು ನಾರಾಯಣ ಕುಲಾಲು ಯಾನು ಸೌಖ್ಯ ಅಕ್ಕ ನಾರಾಯಣ ಕುಲ ವನಸಾಂಡೆ ಭಾಗ್ಯಕ್ಕ ಕೇನದಲ್ಲಿರು ಮುದ್ದು ಭಾಗ್ಯಕ್ಕ ವನಸಾಂಡೆ ಎನ್ನ ವನಸಾಂಡು ಎಂಕಲನ ವನಸ ಆಡ್ತುಂಡು ಭಾಗ್ಯಕ್ಕ ಎಂಕ ತುರೆ ಉಪ್ಪು ಕರಿ ಬೊಕ್ಕ ಅಕ್ಕುಲ್ ಪೂರ ಕೆಲವು ಪಂಡೇರು ಪೀರೆ ಅವು ಗುಜ್ಜೆ ಪಂಡದು ಇರೆಗೆ ಎಂಚಿನ ಅಂದು ಹೊಲ್ನೆ ಇಲ್ಲ. ಮಲ್ಲಿಕಾ ದುಬೈ ಹಾಯ್ ಪಣಂದುಲ್ಲೇರು ಬನ್ನಿ ಬನ್ನಿ ಮೆಸೇಜ್ ಪಾಡಿ ಮಾತೆಲ್ಲ ಪಕ್ಕ ಮೆಸೇಜ್ ಪಾಡ್ಲೆ ಬೊಕ್ಕ ಸೈಡ್ ಒಂಜಿ ಹಾರ್ಟ್ ಉಂಡತೆ ಹಾರ್ಟ್ ಉಂಡು ಕೊರ್ಲೆ ಅವರ ಮಾತೆಲ್ಲ ನಿಖಲ ಹಾರ್ಟ್ ಕೊರ್ಲೆ ಹೆಂಕೊರ 10 ಜನ ಉಳ್ಳಾರ 10 ಜನ ಹಾರ್ಟ್ ಕೊರ್ಲೆ ಓಕೆ ಬ್ರೋ ಇರೇನು ತೂನಾಗ ಮಸ್ತ್ ಖುಷಿ ಆಪುಡು ಪಣಂದುಲ್ಲೇರು ಓ ಥ್ಯಾಂಕ್ ಯು ಸೋ ಮಚ್. ಮಲ್ಲಿಕಾ ದುಬೈ ಎಂಕ್ ಚಿಕನ್ ಪೆಪ್ಪರ್ ಪಣಂದುಲ್ಲೇರು ಮುದ್ದು ಶ್ರೀ ನವೀನಣ್ಣ ವನಸಾಂಡೆ ಕೇರಂದುಲ್ಲೆ ಅಂದ ಮುದ್ದಕ್ಕ ಭಾಗ್ಯಶ್ರೀ ಅಕ್ಕ ವನಸಾಂಡು ಕಜಿಪು ತುರೆ ಉಪ್ಪುಗರಿ ಸಂಪತ್ ಪೂಜಾರಿ ಮಲ್ಲಿಕಾ ಎನಡ ಪಾತೆರ್ಜಿಂದಣ್ಣ ಬಂಜಿ ದಿಂಜುಜಿಗೆ ನವೀನಣ್ಣ ಆರು ಇರೇ ಕಲ್ದಕ್ಕುನಿ ಇರು ಪಾತೆರೋಡೊಂದು ವೈರಲ್ ಮ್ಯಾನ್ ಇರೇನ ಮಾತ ವೀಡಿಯೋಸ್ ತೂಪ ಅವನೊಂದುಲ್ಲೇರು ಓ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಮಸ್ತ್ ಉಪಕಾರ ಸಪೋರ್ಟ್ ಮನ್ಪ್ಲೆ ಅಂಚೆನೆ. ನಾರಾಯಣ ಕುಲಾಲ್ ಭಾಗ್ಯಕ್ಕನ ಊರು ಓಲು ಒಂದಕ್ಕೇನಂದುಲ್ಲೇರು ಸಂಪತ್ತನ್ನೇ ಸ್ಕಿಪ್ ಬಣಂದುಲ್ಲೇರು ಅದೇ ಸ್ಕಿಪ್ ಮಂತೇನು. ಮಲ್ಲಿಕಾ ಎನ್ನಡ ಪಾತೆರ್ಜಿನ ಬಂಜಿ ಜಿಂಜುಜಿಗೆ ನವೀನಣ್ಣ ಅವು ಓಕೆ ಬೊಕ್ಕದ ಅದೇ ಸ್ಕಿಪ್ ಮಂತೆ. ಓ ಮಲ್ಲಿಕಕ್ಕನು ಸಂಪು ಮರ್ಲು ಬೆಗ್ಗರ ಅಂದ್ಕೇನೆ ಮಲ್ಲಿಕಕ್ಕನು ಪಂಡೇರು ಐದು ಬೊಕ್ಕ ಇನ್ನ ಮೆಸೇಜ್ ಅವೇ ಬರ್ತೀನಿ ಸ್ಕಿಪ್ ಮಂತಿಜಿ ಅನ್ ಪಂಡೆ. ಮಲ್ಲಿಕಾ ಏನೇಡ ಪಾತೆರ್ಜಿನ ಬಂಜಿ ಜಿಂಜುಜ ಅಂದ್ ಪಂಡೆ ಅನ್ನು ಸ್ಕಿಪ್ ಮಂತಿಜಿ ಯಾನು ಕಾರ್ಲಣ್ಣ ಪಣಂದುಲ್ಲೇರು ಓ ಅಂದೆ ಕಾರ್ಲನೇ ಓಕೆ ಓಕೆ ಓಕೆ. ಲಾಲಾ ನಾರಾಯಣ ಕುಲಾಲ್ ವೈರಲ್ ಅನ್ನ ಕಲ್ಪನೆ ಅತೆ ಎಂದ್ಕೇನಂದುಲ್ಲೇರು ಲಿಖಿತ್ ರಾಜ್ ಏರಂಡಲ ಕಿಪ್ಪಿ ಕೀರ್ತಿನ್ ಲೆಪ್ಪುಲೆ ಲೈವ್ ಕೆಪ್ಪಿ ಕೀರ್ತಿನ್ ಭಾಗ್ಯಶ್ರೀ ಕಾರ್ಕಲ ಪಣಂದುಲ್ಲೇರು ಸಂಪತ್ತನ್ನೇ ಮುದ್ದು ಕಾರ್ಲನ ಇರು ಪಣಂದುಲ್ಲೇರು. ಮಲ್ಲಿಕಾ ದುಬೈ ಭಾಗ್ಯಶ್ರೀ ಸಿಸ್ ಗಿಫ್ಟ್ ಡನ್ ರಿಟರ್ನ್ ಪ್ಲೀಸ್ ಪಣಂದುಲ್ಲೇರು ಅಲ್ಲಿ ಭಾಗ್ಯಕ್ಕ ಇರೇಗ್ ಮಲ್ಲಿಕಕ್ಕ ದುಬೈ ಇರ್ದು ಗಿಫ್ಟ್ ಮಂದಿರ್ಗೆ ಸೊ ಈರ್ಲಾರ್ನ ವೀಡಿಯೋನ ಪೂರ ತೂದು ಗಿಫ್ಟ್ ಮನ್ಪ್ಲೆ ವೀಡಿಯೋ ತೂ ಅಂದೆ ಜಸ್ಟ್ ಇತ್ತೇನೆ ಪೋದು ಗಿಫ್ಟ್ ಮನ್ಪೊಚ್ಚಿ ಅವು ವೇಸ್ಟ್ ಆಪುಂಡು. ನಾರಾಯಣ ಕುಲಾಲ್ ಅಂದೇ ಭಾಗ್ಯಕ್ಕ ಕೇನಂದುಲ್ಲೇರು ಸಂಪತ್ ಪೂಜಾರಿ ಓಕೆ ಪಣಂದುಲ್ಲೇರು ಮದ್ದು ಭಾಗ್ಯಶ್ರೀ ಅಂದು ಸಂಪನ್ನ ಪಣಂದುಲ್ಲೇರು. ಮಲ್ಲಿಕಾ ದುಬೈ ಲಿಖಿತ್ ಅನ್ನ ಇರೇಗ ಟೈಮ್ ಇತ್ತಂಡ ಕಿಪ್ಪಿ ಕೀರ್ತಿನ ಲೆಪ್ಪುಲೆ ಪಣಂದುಲ್ಲೇರು ಲಿಖಿತ್ ಅನ್ನೆ ಪಕ್ಕ ಮೆಸೇಜ್ ಪಾಡ್ಲೆ ಅಕ್ಲೆ ಪೂರ ಕೌಂಟರ್ ಕೊರ್ಲೆ ಇರು. ನಾರಾಯಣ ಕುಲಾಲ್ ಮಲ್ಲಿಕಕ್ಕ ಸರಿ ಪಂಡಾರು ಎಂದು ಪಣಂದುಲ್ಲೇರು ಸಂಪತ್ ಅನ್ನೆ ಮುದ್ದು ಯಾನು ಅಲ್ಪನೆ ದುಂಬು ಇತ್ತೆ ಒನ್ನಿ ಎಂದು ಪಂಡೇರು
ಉಲ್ಲೇ ಇತ್ತೇ ಅಂದ ಅದಪ್ಪು ವೈರಲ್ ಮ್ಯಾನ್ ಯಾನ್ ಜಾಬು ಪಣೊಂದುಲ್ಲೆರ್ ಭಾಗ್ಯಶೇಖ ವಲ್ಪನ್ನ ಕೇನೊಂದುಲ್ಲೆರ್ ಸಂಪತ್ತನ್ನೇ ಮಲ್ಲಿಕ ಇರೆಗ್ ದಾಯಿಗಿ ಎಂದು ಮಲ್ಲಿಕ ಇರೆಗ್ ದಾಯಿಗಿ ಎಂದು ಕೇನೊಂದುಲ್ಲೆರ್ ನಾರಾಯಣನ್ನೇ ಅಂದೆ ಬ್ರೋ ಪಣೊಂದುಲ್ಲೆರ್ ಟ್ರಯಾಂಗಲ್ ಕುಕ್ಕಿ ದಾದನಾ ಕಡಪುರ್ದೇರು ಮಲ್ಲಿಕ ದುಬೈ ಸಂಪು ಅನ್ನ ದಾದ ಕಜಿಪ್ಪು ಎಂದು ಕೇಂಡೇರು ನಾರಾಯಣ್ ಕುಲಾಲ್ ಕೂಕಿ ನಾರಾಯಣ್ ಕುಲಾಲ್ ಬತ್ತೇರು ಯಾನು ಉಪ್ಪಿನಂಗಡಿಡು ಬೇಲೆ ಮಲ್ಪುನಿ ಎಂದು ಪಂಡೇರು ಓ ಅಂದೆ ಉಪ್ಪಿನಂಗಡಿಡು ಬೇಲೆ ಮಂತದ್ದು ರಾತ್ರಿ ಬತ್ತೆ ಎಂಕ್ಲೆ ಸಪೋರ್ಟ್ ಮಂತೊಂದುಲ್ಲಾರು ಮಸ್ತ್ ಥ್ಯಾಂಕ್ಸ್ ಇರಗ ಅವೇ ಅಂಚನೆ ಇರ್ನ ಫ್ರೆಂಡ್ನ ಕುಡ್ಪುರ ಎತ್ತೆಡ್ಡ ಒಂಚೂರು ಎಂಕಲ್ನ ಚಾನೆಲ್ದ ಬಗ್ಗೆ ಇನ್ಫಾರ್ಮ್ ಮನ್ಪಲೆ ಒಂಚೂರು ಸಬ್ಸ್ಕ್ರೈಬ್ ಅಂತ ಬಿಡ್ರೆ ಪಲ್ಲೆ ಬೊಕ್ಕ ವಿಡಿಯೋ ತೂಯೆಡ್ಡ ತೂವಾಡು ತೂಯಿ ಜೆಡ್ಡೆಲ್ಲ ನಮ್ಮದೆಲ್ಲ ಮನ್ಪೆರ ಆಪುಜಿ ಒಂಜಿ ಸಬ್ಸ್ಕ್ರೈಬ್ ಅಂಡ ಎಂಕ್ಲೆಗೆ ಒಂಜಿ ಎಂಕ್ಲ ಟಾರ್ಗೆಟ್ ರೀಚ್ ಆಯ್ರೆ ಹೆಲ್ಪ್ ಆಪುಂಡು ಸೊ ಈ ಯೂಟ್ಯೂಬ್ ಮಂತೊಂದುಲ್ಲಾರ ಇರೆಗ್ಲ ಗೊತ್ತುಂಡು ಸೊ ಎಂಕ್ಲ ಸೈಡ್ ಇರೆಗ್ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ಆಪೇರು ಪೋಡಿ ಹೆಚ್ಚು ಮಾತೆಲ್ಲ ವೀಡಿಯೋ ತುದಿನ ಸಬ್ಸ್ಕ್ರೈಬರ್ ಆಪೇರು ಅವೇ ಸಂಪತ್ತನ್ನೇ ಪಣೊಂದುಲ್ಲೇರು ಯಾನು ಕಾರ್ಲಾಟು ಧರ್ಮಸ್ಥಳ ಅಂತ ಪಂಡೇರು ಆಚಾ ಮಲ್ಲಿಕಕ್ಕ ಕಿಪ್ಪಿ ಕೀರ್ತಿ ಎಡ್ಡೆ ಜನ ಸಂಪನ್ನ ಇರ್ಲೆಕ್ಕ ಅತ್ತು ಎಂದು ಪಣೊಂದುಲ್ಲೇರು ಇಂದೇ ಕಪ್ಪು ಬತ್ತದು ಪೋಯಿನೇನು ಸತ್ಯ ಪಂಡದು ಪೋಯಿನಾರು ಕಪ್ಪು ಕೂಕಿ ಉಳ್ಳರ ಅಂದ್ಕೇನು ಸಂಪತ್ತನ್ನೇ ಮಲ್ಲಿಕ ಯಾನು ತೂತೆ ಅವು ಪೊನ್ನತೆ ಎಂದು ಪಂಡೇರು ಓವಿಯೇ ಮಲ್ಲಿಕಕ್ಕ ಹಾಯ್ ಕಡಪುರೊಂದುಲ್ಲೇರು ಭಾಗ್ಯಕ್ಕ ಪಣೊಂದುಲ್ಲೇರು ಸರಿ ಪ್ಲೇಸ್ ಪನ್ನೆ ಸಂಪತ್ತನ್ನ ಅಂತ ಪಣೊಂದುಲ್ಲೇರು ತಿಳ್ತೊಂದುಲ್ಲೇರು ವೈರಲ್ ಮ್ಯಾನ್ ಓಕೆ ಬ್ರೋ ಅಕ್ಕಳಿನ ಮೊಬೈಲ್ ಯಾನೇ ಸಬ್ಸ್ಕ್ರೈಬ್ ಮನ್ಪುವೆ ಓ ಅವು ವೆರಿ ಗುಡ್ ಅವು ಚಾಣಕ್ಯತನ ಅಂತ ಪನ್ಪೇರೆ ಐಕ್ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಎಂಜಿನ್ ಅನ್ಪೊಡು ಗೊತ್ತುಂಡೆ ಸಬ್ಸ್ಕ್ರೈಬ್ ಎಲ್ಲ ಮನ್ಪೊಡು ಬೆಲ್ ಬಟನ್ಲ ಕ್ಲಿಕ್ ಮನ್ಪೊಡು ಬೊಕ್ಕ ಅಕ್ಲೆಗೆ ಅವು ನೋಟಿಸ್ ಬನ್ನ ತೂಪೇರೆ ಬೊಕ್ಕ ಚೂರು ಅಂಡಲ್ಲ ದಾದ ಅಂತ ಅಂಚ ನೋಟಿಫಿಕೇಶನ್ ಮನ್ಪೊಂಡತೆ ಅಪಗ ಥ್ಯಾಂಕ್ಸ್ ಅವೇ ಮಲ್ಲಿಕಾ ದುಬೈ ಬೊಕ್ಕ ನಮ್ಮ ಊರು ಬನ್ನಾಗ ಬರ ತಿಕ್ಕಗ ಅವರ ಬೋಡಂಡ ಮಲ್ಲಿಕಾ ದುಬೈ ಕಿಪ್ಪಿ ಕೀರ್ತಿ ಪೊನ್ನು ಎಡ್ಡೆ ಜನ ಆಲು ಪಂಡೇರು ವೈರಲ್ ಮ್ಯಾನ್ ಯಾನು ವೀಡಿಯೋ ಮನ್ಪುಜಿ ಪಣೊಂದುಲ್ಲೇರು ಓ ಅಂದ ಈ ವೀಡಿಯೋ ಮಂತೊಂದಿಜ್ಜಾರ ಮಲ್ಲೆಜ್ಜಿ ಎಂಕ್ಲೆಗೆ ಸಪೋರ್ಟ್ ಮಂತೊಂದುಲ್ಲ ಆಯ್ತಾ ಮಸ್ತ್ ಥ್ಯಾಂಕ್ಸ್ ಬೊಕ್ಕ ಸಂಪತ್ತನ್ನೇ ಪಣೊಂದುಲ್ಲೇರು ಮುದ್ದು ಧರ್ಮಸ್ಥಳ ಕಡೆ ಎಂಕ್ಲೇನು ಕಾರ್ಲಗ್ ಪೋಪೆ ಏಪಲ ಪಂಡೇರು ಲಚ್ಚು ವ್ಲಾಗ್ಸ್ ಬತ್ತೇರು ಲಚ್ಚನ್ನ ನಮಸ್ತೆ ಎಂಚ ಒಲ್ಲರು ವನಸಾಡೆ ದಾದೆ ಕಾಜಿಪು ಮಾತೆಲ್ಲ ಲಚ್ಚನ್ನ ಕೊಂಚ ನಮಸ್ತೆ ಪನ್ನೆ ಲಚ್ಚನ್ನ ಚೂರು ಲೇಟ್ ಬತ್ತೇರು ಮಾತ್ರಿ ನಿಮ್ಮ ಮಲ್ಲೆಜ್ಜಿ ಒಂತೆ ಪಾತೆರ್ಗ ನಮ್ಮ ನಮಸ್ಕಾರ ಲಚ್ಚಣ್ಣ ಪಣೊಂದುಲ್ಲೇರು ಸುಮಾರು ಜನ ಉಳ್ಳೇರು ಪಂಡೆ ಸುಮಾರು ಜನ ಇತ್ತೆಡ್ಡ ಎಂಕೊಂತೆ ಮಸ್ತ್ ಹೆಲ್ಪ್ ಆಪುಂಡು ಮಾತೆರ್ನೆಡ್ಲ ಮನ್ಪುಲೆ ಒಂಜಿ ಟಾರ್ಗೆಟ್ ರೀಚ್ ಆಯ್ರೆ ಒಂಜಿ 200 ಮುಟ್ಟಬೋಡು ಆತೆ ಸೊ ಈ ರೇತು ಉಳ್ಳೇರ ಆತು ಮನ್ಪಲೆ ತೊಂದರೆ ಹೆಚ್ಚಿ ಥ್ಯಾಂಕ್ಸ್ ಬೊಕ್ಕ ಭಾಗ್ಯಶೇಖ ಓಕೆ ಸಂಪತ್ತನ್ನ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲು ವನಸಾಂಡೆ ಲಚ್ಚೊನ್ನ ಕೇನೊಂದುಲ್ಲೇರು ಮಾತೆಲ್ಲ ಲಚ್ಚೊನ್ನ ಕೊಂಚ ಹಾಯ್ ಪನ್ನೆ ಯಾರು ಇತ್ತೆ ಬತ್ತೀನಿ ಚೂರು ಲೇಟ್ ಆಂಡ್ ಪಾಪ ಅವ್ರು ಬನ್ನಾಗ ಮಲ್ಲೆಜ್ಜಿ ಬತ್ತೇರತ್ತ ಅವು ನಂಗೆ ಕೊಂಚ ಖುಷಿ ಸೊ ಅವ್ರಿಗೆ ಮಾತೆಲ್ಲ ಹಾಯ್ ಪನ್ನೆ ಪಕ್ಕ ಅಂದ ಹಾಯ್ ಪನ್ನೆ ಸಂಪತ್ ಪೂಜಾರಿ ಮುದ್ದು ಅಕ್ಕ ವನಸ್ಸು ಆಂಡೆ ಬಾಲೆ ಬಲೆ ವನಸ್ಸುಗು ಕೋರಿ ಸುಕ್ಕ ಕಜಿಪು ಅಂತ ಪಣೊಂದುಲ್ಲೇರು ಸಂಪತ್ತನ್ನ ಅದು ದಿನೋಲ ಕೋಡೆಲ್ಲ ಕೋರಿ ಅಂದಿತ್ತನತೆ ದಿನೋಲ ಕೋರಿ ತಿನ್ಪಾರ ಇರಿ ಲಚ್ಚು ವ್ಲಾಗ್ಸ್ ಇಜ್ಜಿ ಬ್ರೋ ಜಸ್ಟ್ ಬತ್ತೆ ಸೆಕೆ ಅತ್ತೆ ನನ್ನ ಅಡುಗೆ ಆವಡು ಓ ಅಂದೆ ಓಕೆ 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 ಇತ್ತೆ ನನ್ನ ಅಟಿಲ್ ಮನ್ಪೆರ್ಲ ಬಂಗತೆ ಯಾನಕ್ಕೆ ಒಂತೆ ಲೈಟ್ ಇದೆಲ್ಲ ತಿನ್ಪಿನಿ ಮತ್ತೆ ದೋಸೆ ಅಂಚೆ ಮಂತ್ ತಿನ್ಪಿನಿ ಅವು ರಗಾಲೆಜ್ಜಿಂತ ಭಾಗ್ಯಶ್ರೀ ರೈಟ್ ಸಂಪತ್ತನ್ನ ಇಲ್ಲಗು ಎಂದು ಪಂಡೇರಿ ನಾರಾಯಣ್ ಇನ್ನಿ ಸೆಕೆ ಒಂತೆ ಬರ್ಸ ಒಂಜಿಕೆ ಅನಗ ಒಂಜಿ ಕೇಕ್ ಕಟ್ ಮನ್ಪುವೆ ಬೋಡನ್ನ ಲೈವ್ಡೆ ಕಟ್ ಮನ್ಪುಗ ನಮ್ಮ ಕೇಕ್ ಮಾತೆಲ್ಲ ಲೈವ್ಗೆ ಬರ್ತದೆ ಎಂಜಾಯ್ ಮನ್ಪುಗ ಒಂಜಿ ಸಾರ ಕೇನು ಅವು ಏಪ ಆಪುನು ಗೊತ್ತುಜಿ ಒಂಜಿ ಹೋಪ್ ದೀತೆ ತೂಕ ಬೇಗ ಆವು ಪಂದು ಅಷ್ಟೇ ಮಿದ ಉಲಯ ಅಂಡೆ ಇಡ್ಡದೆ ನಾನು ಅಷ್ಟೇ ಮಿದಪ್ಪ ಚಾಲು ಮಂತೀನಿ ಎಂಚ ಕ್ಯಾಲ್ಕುಲೇಷನ್ ಯೂಟ್ಯೂಬ್ದೊಂದು ಸರಿ ಗೊತ್ತು ಜೆಂಕ್ ತೂಕ ನಿಖುಲ್ ಪುರ ಸಪೋರ್ಟ್ ಮಾಡ್ತಾಡ್ಡ ಬೇಗ ಒಂದು ಎನ್ನಿವೇನು ನಾರಾಯಣ್ ಕುಲಾಲ್ ಒಂಜಿಕೆ ಗಮ್ಮತ್ತು ಉಂಡು ನವೀನ್ ಅನ್ನ ಪಂಡೇರೆ ಸಂಪತ್ ಪೂಜಾರಿ ಕೋಡೆ ಬಿನ್ನೀರ್ ಬೈದೇರು ಇನಿ ಕೋಡೆದ ಒರಿದಿನ ಓ ಅಂದೆ ಓಕೆ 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 ಅವು ಸರಿ ಎನ್ನ ಅಂಚೆನೆ ಒರಿ ಉಂಡು ಲಚ್ಚು ಬ್ಲಾಗ್ಸ್ ಮಾತೆರೆಗ್ಲ ಸೊಲ್ಮೇಲು ಸೋಲು ಇತ್ತದು ಸೊಲ್ಮೇಲು ಸಂದ ಒಂದುಲ್ಲೆ ಅಂದು ಪಣೊಂದುಲ್ಲೇರಾ ಲಚ್ಚನ್ನೇ ಇಂಚ ಮೆಸೇಜ್ ದಾಯ ಬರೆಯರು ಪಂಡ ಅರ್ನ ಪಾತೆರ್ ಅಂಚ ಉಂಡು ಆರು ತುಳುಟು ಬಾರಿ ಶೋಕ್ ಪಾತೆರ್ ಬೇರೆ ಸೊ ಅಂಚಾದಾರು ಮಾತೆರೆಗ್ಲ ಸೋಲು ಇತ್ತದು ಸೊಲ್ಮೆ ಸಂದ ಒಂದುಲ್ಲೆ ಅಂದು ಪಂಡೇರು ಮುದ್ದು ಭಾಗ್ಯಶ್ರೀ ಎಬೆ ಒಂಜಿ ದಿನ ಒರಿ ದಿನ ತಿನ್ನರೆ ಲೆಪ್ಪುನ ಅನ್ನ ಅಂದಕೇನೊಂದುಲ್ಲೇರು ಅವು ಬೆಚ್ಚಮಂತನ ದಾಲಾಪುಜಿ ಸೋಕಾಪುಂಡು ಒರಿ ದಿನ ಅಂಡ ದಾದಾಪು ಒಂಜಿ ದಿನ ದಾಲಾಪುಜಿ ಎಂಕ್
ರಡ್ಡು ಸಪೋರ್ಟು ಮಲ್ಪುವ ಐರೆಗ್ ಸಂಪತ್ತನೆ ಎಂಕುಲು ರಡ್ಡು ಸಪೋರ್ಟ್ ಮಲ್ಪುವ ಪತ್ತೊಂಜ ರಡ್ಡು ಅಂದ್ ಗೊತ್ತುಜಿ ಸಪೋರ್ಟ್ ಮಲ್ಪುವ ಐರೆಗ್ ಪಂಡೇರು ಆವು ಏತ್ ಒಂಜಂಡ ಒಂಜಿ ರಡ್ಡಂಡ ರಡ್ಡು ಪತ್ತಂಡ ಪತ್ತು ಏತ್ ಮನ್ಪೋಡ ಆತ ಮಂತಡ್ಡು ಎಡ್ಡೆ ಎಂಕ್ ಬೊಕ್ಕ ವೈರಲ್ ಮ್ಯಾನ್ ಬೇಗ ಟಾಪುನು ಪಣದಲೇರು. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಈರೊಂಚೂರು ಮನಸ್ಸು ಮನ್ಪುಲೆ ಈರುಡ ಮಸ್ತ್ ಜನ ಉಳ್ಳಾರ ಪಂಡಾರು ಸೊ ಏತ್ ಜನ ಅಂದ್ ಗೊತ್ತುಜ್ಜಿ ಅಂಡ ಏತ್ ಲಾವಾಡು ಇತ್ತಿನಾತ ಇರೆಗ್ ಚಾನ್ಸ್ ಸಿಕ್ಕಿನಾದ ಮನ್ಪುಲೆ. ಥ್ಯಾಂಕ್ ಯು ಸೋ ಮಚ್ ಇರೆಗ್ ನಾರಾಯಣ ಕುಲಲ್ಲಿ ಎಂಕ್ಲೆನ ಸಪೋರ್ಟ್ ಉಂಡು ಒಂದು ಬಂಡೇರು. ಥ್ಯಾಂಕ್ ಯು ನಿಕ್ಲೆಗಳ ನಿಖಲ್ನ ಸಪೋರ್ಟ್ ಇತ್ತಿನದಾದ್ರೆ ಏನು ದಿನೋಲ ಬತ್ತು ಲೈವ್ ಅನ್ಪೇರೆ ಚಾನ್ಸ್ ಆತಾ ಸೊ ಚಾನ್ಸ್ ಉಂಟು ನಿಖಲು ಬರ್ಪರು ಯಾನು ಇಂಚಿನ ಪಾತೆರು ನಿಖಲು ಬರಿಪಿನೇನಿ ಯಾನು ಓದೊಂದು ಲ್ಯಾಂಡಲ್ಲ ತೂದು ಏನಾದ್ರು ಕುಲ್ಲು ಬರತ್ತೆ ಸಪೋರ್ಟ್ ಮನ್ಪರತ್ತೆ ಐಕೆ ಮಾಡೋದ್ರ ಯಾನು ಹೃದಯದ ಇಂಜಿನ ಸೊಲ್ಮೇಲೆ ಕೊರೋದಿಲ್ಲ ಯಾರು ಆಯ್ತು ಲಚ್ಚನೆಲ್ಲ ಪಾತಿರುವೆ ಹೃದಯ ಉಡಲದ ಇಂಜಿನ ಸೊಲ್ಮೇಲೆ ಕೊರೋದಿಲ್ಲ ಏನು ನಾರಾಯಣ ಕುಲ ಎಂಕ್ಲೆನ ಸಪೋರ್ಟ್ ಉಂಟು ಬಂಡೇರು ಸಂಪತ್ತನ್ನೇ ಮುದ್ದು ಎಡ್ಡೆ ಇಂಪೌನ್ ಫ್ರಿಜ್ಜಿಡು ದೀತೆ ದಾದ ಈರು ಅಂದಕೇನೊಂದಿಲ್ಲೇರು ಇರ್ನ ವೀಡಿಯೋಸ್ ಎಡ್ಡೆ ಆಪುಂಡು ನವೀನಣ್ಣ ಅಂದು ಪಂಡೇರು. ಓ ಥ್ಯಾಂಕ್ ಯು ಸೋ ಮಚ್. ನಿಖಲ್ನ ಒಂಜೊಂಜಿ ಪಾತೆರನೇ ಎಂಕ್ ಉಮೇದ್ ಪಂಡ ಉಮೀದ್ ನನ್ನೆಲ್ಲ ವೀಡಿಯೋ ಮನ್ಪೇನೆ ಭಾಗ್ಯಶ್ರೀ ತಮಾಷೆ ಸಂಪತ್ತನ್ನ ಪಣಂದುಲೇರು ಸಂಪತ್ತನ್ನ ಎನ್ನ ಸಪೋರ್ಟ್ ಏಪಲ್ಲ ಇಂಪುಂಡು ಇರೇಗು ಅಂದು ಪಂಡೇರು. ಥ್ಯಾಂಕ್ ಯು ಸಂಪತ್ತನ್ನ ಥ್ಯಾಂಕ್ ಯು ಸೋ ಮಚ್. ಇರಿ ನಾನು ಏಪ ಲೈವ್ ಸ್ಟಾರ್ಟ್ ಮಂದೆ ನಾನಿಂಚೆಲ್ಲ ಬರ್ತದೆ ಸಪೋರ್ಟ್ ಮಂತೊಂದುಲ್ಲಾರು. ಥ್ಯಾಂಕ್ ಯು ಸೋ ಮಚ್ ಇರೇಗು ಅಂಚನೆ ಭವ್ಯ ಹಾಯ್ ಪಣಂದುಲ್ಲೇರು ಲಚ್ಚನ್ನೇ ದೂರ ಪೋಯಿರು ಲಚ್ಚನ್ನ ಲೈಕ್ ಕೊಂಚ ಕೊಡ್ತಿದ್ಯಲ್ಲ ಲೈಕ್ ಕೊರ್ಲೆ ಅವೇ ಭಾಗ್ಯಶ್ರೀ ಥ್ಯಾಂಕ್ಸ್ ಅನ್ನ ಪಣದುಲ್ಲೇರು ನಾರಾಯಣ ಕುಲಾಲ್ ಭವ್ಯ ಅಕ್ಕ ಬತ್ತೇರು ಪಣದುಲ್ಲೇರು ಅಂದಿ ಭವ್ಯ ಅಕ್ಕ ಬನ್ನಾಗ ಲೇಟ್ ಅನ್ನೊಂತೈನಿ ದಾದ ಪಂಡ ಬಾಲೆ ಜೆಪ್ಪಡದು ಬತ್ತಿನ ಅಂತ ತೋಜುನೆ ಎಂಕ್ 14 ಜನ ಉಳ್ಳಾರು 14 ಜನ ಒಂಜಿ ಹೊರ ಹಾಯ್ ಪಲ್ಲೆ ಮಾತೆಲ್ಲ ಒಂಜಿ ಹಾಟ್ ಕಾಡ ಪಲ್ಲೆ ಪೂರ ಒನ್ನ ಸಾಂಡೆ ಭವ್ಯ ಅಕ್ಕ ಅಂದಕ್ಕೇನೋದಿಲ್ಲೇರು. ಭವ್ಯ ಹಾಯ್ ನಾರಾಯಣ್ ಬ್ರೋ ಪಣದುಲ್ಲೇರು ಎಡ್ಡೆ ಅವಡನ್ನ ಇರ್ನ ಲೈವ್ಗು ಒಂದು ಪಣದುಲ್ಲೇರು. ಓ ಥ್ಯಾಂಕ್ ಯು ಭಾಗ್ಯಶ್ರೀ ಅಕ್ಕ ಇರ್ನ ಆಶೀರ್ವಾದ ಬೊಕ್ಕ ಇರ್ನ ಸಪೋರ್ಟು ಇರ್ಲ ಬರೋಡು ದಿನೋಲ್ಲ 8:30 ಇರ್ದು ಇರ್ ಫ್ರೀ ಉಪ್ಪರ್ ನೆನ್ನಿವೆ ಬೈಯಾಡು 8:30ಗೆ ಬರ್ತದ್ದು ರಾತ್ರಿ ಪೋಡ್ಬಕ್ಕೆ ಲಚ್ಚನ್ನೇ ಪಣದುಲ್ಲೇರು ಉಳ್ಳೆ ಲೈಕ್ ಕೊಡ್ತೇ ಪಣದುಲ್ಲೇರು. ಓಕೆ ಥ್ಯಾಂಕ್ ಯು ವೈರಲ್ ಮ್ಯಾನ್ ನನ್ನ 183 ಆವಡತ್ತ ಇರೆಗ್ ಒಂದು ಪಣದುಲ್ಲೇರು ಯಾನ್ ತೂತುಜಿ ಇತ್ತೆ ಸತ್ಯ ಎಂಕ್ ಏತ ಆದಿತ್ತು ಯಾನ್ ಇತ್ತೆ ತೂತುಜಿ ಪಂಡ ದಿನೋಲ್ಲ ಲೈವ್ ಬತ್ತೆ ಅಂಚವು ಕರೆಕ್ಟ್ ನೆನಪುಜ್ಜಿ ಎಂಕೆ ಏತು ಉಂಡು ಒಂದು ಇರು ತೂತಾರ ಅಂದು ಇರಗ ತೋಜುಂಡತ್ತೆ. ಓಕೆ ಆದುಪ್ಪು ಆತೆ ಆವಡೆಂಕ್ ಭವ್ಯ ಇಜ್ಜಿ ಮನ ಸಾತಜಿ ಬ್ರೋ ಪಣಂದುಲೇರು ಲಚ್ಚು ವ್ಲಾಗ್ಸ್ ಹಾಟ್ ಕಾಡ ಪಣಂದುಲೇರು. ಥ್ಯಾಂಕ್ ಯು ನಾರಾಯಣ್ ಕುಲಾಲ್ ವೈರಲ್ ಅನ್ನ 183 ಮಲ್ತ್ ಕೊರ್ಲೆ ನವೀನ್ ಅನ್ನಾಗ ಒಂದು ಪಣಂದುಲೇರು ಆತ ಮಂತ್ ಕೊರ್ವೇರ ಅಂದ್ ಗೊತ್ತಜ್ಜಿ ಬಟ್ ಏತ ಆಪುಂಡು ಆತ ಮಂತ್ ಕೊರಡು ತೊಂದರೆ ಹೆಚ್ಚಿ ಭವ್ಯ ಇರ್ನ ಆಂಡೆ ನಾರಾಯಣ್ ಬ್ರೋ ಓಕೆನೊಂದುಲೇರು. ಭಾಗ್ಯಶ್ರೀಕ ಎಲ್ಲರಿಗೂ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಅಂತ ಹೇಳ್ತಿದ್ದಾರೆ. ಅಲ್ಲೇ ಭಾಗ್ಯಶ್ರೀಕ ಪೋಂದುಲ್ಲೇರು 15 ಜನ ಉಳ್ಳಾರು ಮಾತೆಲ್ಲ ಆರೆಗೊಂಜಿ ಗುಡ್ ನೈಟ್ ಪಲ್ಲೆ ಮಾತೆಲ್ಲ ಪೋಯಟ ಮೂಲಿ ಏರ್ಲ ಎಜ್ಜಿ ನಾನು ಮಲ್ಲೆಜ್ಜಿ ಅಂಡಲ್ಲ ಆರೆಗೊಂಜಿ ಬಾಯಿ ಪಲ್ಲೆ ಮಾತೆಲ್ಲ ಸಂಪತ್ತನೆ ನಮ್ಮಟ್ಟಿಗೆ ಉಳ್ಳೇರು ಲಾಸ್ಟ್ ಮುಟ್ಟ ಬೊಕ್ಕ ಸಂಪತ್ತನೆ ಏನೊಂದಿಲ್ಲೇರು ಮಲ್ಲಿಕಕ್ಕ ಪೋಯ್ರ ಅಂದೊಂದು ಪನೇರ ಪೂಜಿ ಯಾರನ್ನೆಲ್ಲ ಒಲ್ಲ ವನಸದ ಟೈಮ್ ಆಡ ಅತ್ತ ಫೋನ್ ಬತ್ತನ ಅಂಚ ಪ್ರೊಪ್ಪುಣತೆ ನಾರಾಯಣ ಕುಲಾಲ್ ಪೋಪುಣೆ ಭಾಗ್ಯಕ್ಕ ಆಕೇನೊಂದಿಲ್ಲೇರು ಭಾವ್ಯ ಬಾಲೆ ಇತ್ತೆ ಜೆತ್ತಿನಿ ನಾರಾಯಣ್ ಬ್ರೋ ಪಂಡೇರು ಸಂಪತ್ತನ್ನೇ ಮುದ್ದು ಗುಡ್ ನೈಟ್ ಟೇಕ್ ಕೇರ್ ಪಣಂದುಲ್ಲೇರು. ಭವ್ಯ ಹಾಯ್ ಪಣಂದುಲ್ಲೇರು ನಾರಾಯಣ್ ಗುಡ್ ನೈಟ್ ಭಾಗ್ಯಕ್ಕ ಪಣಂದುಲ್ಲೇರು ನಾರಾಯಣ್ ಕುಲಾಲ್ ಅಂದೆ ಭಾವ್ಯಕ್ಕ ಆಕೇನೊಂದುಲ್ಲೇರು ಭವ್ಯ ಗುಡ್ ನೈಟ್ ಭಾಗ್ಯಕ್ಕ ಪಣಂದುಲ್ಲೇರು ಮಾತೆಲ್ಲ ಭಾಗ್ಯಕ್ಕ ಗುಡ್ ನೈಟ್ ಪನ್ನೆ ಆರು ಎಲ್ಲೆಲ್ಲ ಬರಡು ಇನಿ ಯಾರಿಗೆ ಎಡ್ಡೆ ಗುಡ್ ನೈಟ್ ಪಂಡಡೆ ಎಲ್ಲೆಲ್ಲ ಬರ್ಪೇರಾರು ಸಂಪತ್ತನ್ನೇ ಪೂರ ಸ್ಕಿಪ್ಪು ಮಲ್ಪೊಡ್ಚಿ ಮೆಸೇಜ್ ಪಣಂದುಲ್ಲೇರು ಉಂಡು ಎಂಚೆ ಸ್ಕಿಪ್ ಆಪುಂಡು ಇರ್ನ ಮೆಸೇಜ್ ಯಾನು ತಮಾಷೆ ಪಾತಿರುವೆ ಬೇಜಾರಂಡ ಪಲ್ಲೆ ಅವೇ ಪಂಡೆ ರಿಜಿಜ್ಜಿ ತಮಾಷೆನೇ ಪಾತೆರೋಡು ನಂಗೆ ಮುಲ್ಪ ದಯಂಡ ಒರಿಯೋರಿನೇ ತಮಾಷೆ ಪಾತೆರಂಡ ಒಂಜೊಂಜಿ ಇಂದು ಬರ್ಪುಂಡು ಪಾತೆರ ಒಂಜಿ ವಿಷಯ ಬರ್ಪುಂಡು ಸಂಪತ್ತನೆ ಸ್ಕಿಪ್ಪು ಪಂಡೇರು ಸಂಪತ್ತನ ಮೆಸೇಜ್ ಮುದ್ದು ಗುಡ್ ನೈಟ್ ಪಂಡೆ ನಾನು ಆಲ್ರೆಡಿ ಬೊಕ್ಕ ಮಲ್ಲಿಕ ಪೋಯರಂದು ಉಂಡಪ್ಪ ಉಂತುಜೆರಾರಂದು ಪಂಡೆ ಉಂತುನಲ್ಪ ಉಂತುಜೆರಂದುಲ ಪಂಡೆ ಒಂಜಿ ಪಂತಜ ಅಂದೆ ನಾನು. ಓಕೆ ಬೊಕ್ಕ ವೈರಲ್ ಮ್ಯಾನ್ ಶೇರ್ ಮಲ್ಪುಲೆ ಪೂರ ಅಂತ ಪಣದುಲ್ಲೇರು ಯಾನ್ ಆ್ಯಕ್ಚುಲಿ ಫೇಸ್ಬುಕ್ ಎಂಡ ಮಸ್ತ್ ಫ್ರೆಂಡ್ ಅಕ್ಲು ಉಳ್ಳೇರು ಅಂಡಲ ಯಾನ್ ಶೇರ್ಲ ಮನ್ಪು ಅಕ್ಲೆ ಗೊತ್ತಾಪುಂಡ ಇಜ್ಜೆ ಎಂಡ ಯೂಟ್ಯೂಬ್ ಚಾನೆಲ್ ಉಂಡು ಪಂದು ಸಬ್ಸ್ಕ್ರೈಬ್ ಮನ್ಪುಜಿರ ಅಕ್ಲು ಜಾಸ್ತಿ ಇಜ್ಜಿಂಡ ಇತ್ತೊರ್ತು 1 ಸಾರ ಆತು ಯಾನ್ ತೂಪೆ ಎಲ್ಲ ಫೇಸ್ಬುಕ್ ಏತು ಜನ ಉಳ್ಳೇರು ಎನ್ನ ಅಂದು ಭವ್ಯ ರಕ್ಷಣ್ ಬ್ರೋ ಒಳ್ಳೇರು ಅಂದಕೇನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಎಂಕುಲು ಆಲ್ಮೋಸ್ಟ್ ಶೇರ್ ಮಲ್ತದ ವೈರಲ್ ಬ್ರೋ ಪಣದುಲ್ಲೇರು ವೈರಲ್ ಮ್ಯಾನ್ ಈರು ಶಾರ್ಟ್ಸ್ ವೀಡಿಯೋ ಮನ್ಪುಲೆ ಕಾಮಿಡಿ ಕಂಟೆಂಟ್ ಮಂತದು ಅಂತ ಪಣದುಲ್ಲೇರು ಕಾಮಿಡಿ ಒರಿಯ ಎಂಚ ಮನ್ಪುಣು ಒಂದು ಗೊತ್ತುಜಿ ಯಾನೊಂಚೂರು ಪೊಸತ್ತತ್ತೆ ಎಂದಕ್ಕೆ ಪೂರ ಅಂಚಾದು ನನ್ನ ಕಲ್ಪೋಡು ಒರಿಯನೇ ಕಾಮಿಡಿ ಲೈಕ್ ಮನ್ಪೇರ ಇಜ್ಜ ಪಂಡದು ಗೊತ್ತುಜಿ ನನ್ನ ತೂಪೆ ಏನಲ್ಲಿ ಕಾಮಿಡಿ ಎಂಚ ಮನ್ಪುವೇರು ಪಂಡದು ತೂದು ಏರ್ಲ ಐಡಿಯಾ ದಿಕ್ಕನ ಮನ್ಪುವೆ
ನಿಕ್ಕಲ್ದಲ್ಲ ಕಂಟೆಂಟ್ ಇತ್ತು ಅಂಚ ಮನ್ಪುಳೆ ಪಂಡದು ಎಂಕ ಕಡಪುರ್ಲೆ ಎಂಜಿ ಎನ್ನ ಇನ್ಸ್ಟಾಗ್ರಾಮ್ ಐ ಡಿ ಉಂಡತೆ ಐಟ್ ಕಡಪುರ್ಲೆ ಚೆಕ್ ಮನ್ಪೇನು ಅಕ್ಲೆ ಶೇರ್ ಮನ್ಪುಲೆ ಇನ್ಸ್ಟಾಗ್ರಾಮ್ ಐ ಡಿ ಎನ್ನ ಫೇಸ್ಬುಕ್ ಒಂದಿಟ್ಟು ಯೂಟ್ಯೂಬ್ ಉಂಡು ಐಟ್ ಶೇರ್ ಮಂತಡೆ ಯಾನು ತೂದು ಮನ್ಪೆ ಲಕ್ಷನ್ ಬ್ರೋ 90% ಎಕ್ಕಡೆ ಬೈದುಂಡು ಪಂತೀರು ಹೋ ಅಂದ ಆ ರೀತಿ ಜೈದಿರ ಅಂದ ಅಲೆಕ್ಕೋಡು ಭವ್ಯ ಹೋ ಅಂದೇ ಪಣದಲ್ಲೇರು ಸಂಪತ್ತನ್ನೇ ಈರು ಒಂತ ಎಕ್ಸ್ಪ್ರೆಸ್ಡ್ ಇಪ್ಪರು ಅಂದು ಪಂಡೇರು ಸರಿ ಪಂಡಾರು ದಾಯ ಪಂಡ ಯಾನ್ ದಾಯ ಎಕ್ಸ್ಪ್ರೆಸ್ ಆಪಿನ ಗೊತ್ತೇನೆ ಈ ಮೆಸೇಜ್ ಪುರ ಬಂದಾಗ ಓಲ ಬುಡ್ರೆ ಬಲ್ಲಿಂದು ಪಕ್ಕ ಪಕ್ಕ ಓದು ನಾನು ಇಜ್ಜಿ ನನ್ನ ಬುಡ್ದು ಬೋಪಣತೆ ಐಕ್ ಬಡದ್ರ ಯಾನ್ ಕಾಮಿಡಿ ಮಲ್ಪುವೆ ಪಂಡೇರು ಅಂದೆ ಇರ್ನ ಕಾಮಿಡಿ ಅಂತ ತೂಪೆ ಪಂಡ ಇರ್ನ ಇನ್ಸ್ಟಾ ಐ ಡಿ ಓವು ಕೇಂಡೇರು ಎನ್ನ ಇನ್ಸ್ಟಾ ಐ ಡಿ ಓವು ಪಂಡದು ಇತ್ತೆಂಗೆ ಗೊತ್ತುಜ್ಜಿ ಅವಳು ಯೂಟ್ಯೂಬ್ ಎನ್ನ ಮೋರು ಉಂಡತೆ ಮೋರು ಪೋದು ತುಯಡ್ ಅವಳು ಉಂಡು ಇನ್ಸ್ಟಾ ಐ ಡಿ ಅವೇ ನವೀನ್ಜಿ ಕುಲಾಲ ನಾನು ಉಂಡು ಸಂಪತ್ತನ್ನೇ ಇರ್ನ ಇನ್ಸ್ಟಾ ಐ ಡಿ ಓವು ಒಂದು ಕೆಣ್ಣೆಕ್ ಉತ್ತರ ಕೊರಿಯಾನ್ ಭವ್ಯ ಹಾಟ್ ಕಡಪುಂದಲೇರು ಏನಂತ ಮೆಲಾನೆ ಪಾತಿರ್ವತ್ತೆ ನಾರಾಯಣ್ ಕುಲಾಲ್ ಹಾಟ್ ಕಡಪುಂದುಲ್ಲೇರು ಲಿಖಿತ್ ರಾಜ್ ಕೆಮ್ಮರ ಚೂರು ಒಚ್ಚಿಲೇ ಪನೊಂದುಲ್ಲೇರು ಅದಲ್ಲ ಕೆಮ್ಮರುಡು ಪ್ರಾಬ್ಲಮ್ ಉಂಡ ಅವು ಹೊರವರ ಅಂಚ ಆಪುಂಡು ಮೊಯ್ಸ್ಚರ್ ಬರ್ಪುಂಡದ ಇತ್ತ ಒಚ್ಚರ ಪೋಯ ಉಲಾಯ್ ಬೋಡಾಪುಂಡು ಟಿಶ್ಯೂಗನೇರೆ ಒಂದು ನಿಮಿಷ ಓಕೆನಾ ಕೆಮರ ಚೂರು వచ్చిలేనక ಸಂಪತ್ತನ್ನೇ ಓಕೆ ಪನದುಲ್ಲೆರು ಸಂಪತ್ತನ್ನೇ ಪೂರ ಪೋಯಿರ ಅಂದು ಅತಿ ವರ್ಮ ಜನ ಉಳ್ಳೆರಿ ಅಂದು ಮೆಲಾನೆ ಪಾತಿರ್ಲೆ ಎಂಕಲ ಬಚ್ಚಿ ನಿಜ್ಜಿನಲ್ಲ ನಾರಾಯಣ್ ಕುಲಾಲ್ ಇಜ್ಜಿ ಎಂಕುಲ ಉಲ್ಲ ಸಂಪತ್ತನ್ನೇ ದಾಲ ಇಜ್ಜಿ ಸರಿ ಉಂಡು ಬಂಡೀರು ನಾರಾಯಣ್ ಕುಲಾಲ್ ಇರ್ನ ಚೇರ್ ಸೋಕುಂಡು ನವೀನನ್ನ ಪೊಳಿದು ನಾವು ಸೋಕುಂಡು ಭವ್ಯ ಅಂದು ಮೆಲಾನೆ ಪಾತಿರ್ಲೆ ಗಡಿಬಿಡಿ ಆವಡ್ಚಿ ಇಂದು ಪನದುಲ್ಲೆರು ಲಿಖಿತ್ ರಾಜ್ ಚೂರು ಉಬ್ಬಿ ನೀರು ಪಾರ್ದು ಒಚ್ಚಿಲೆ ಎಂದು ಬಂಡೆ ಭವ್ಯ ಯಾಲ್ಲ ಪನೋಡು ಒಂದು ಎನ್ನಿನಿ ಓಕೆ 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 ಅವು ಎಂಜಿನ ಆಪುಂಡು ಗೊತ್ತುಂಡ ಅವು ಮೆಸೇಜ್ ಬತ್ತೀನಿ ಮೆಲಾನೆ ಓದೊಂದು ಪೋಂಡ ಅವು ಮೆಸೇಜ್ ಎನ್ನ ಸ್ಕ್ರೀನ್ ಈತೆ ತೋಜುನೆ ಎಂಕ್ ಏತು ಗೊತ್ತುಂಡ ಮೂಜಿ ಆಜಿ ಏಳು ಮೆಸೇಜ್ ತೋಜುಂಡು ಯಾನೊಂಚೂರು ಸ್ಲೋ ಓದೊಂದು ಪೋಯಂಡ ಅವು ಮಿಸ್ ಆಪುಂಡು ಐಕೆ ಅನಿತೆ ಕಂಪ್ಯೂಟರ್ ಆಪುಂಡ ತೂಡು ನೆನೆಪುಂಡು ಅಂಡ ಅವು ಎಂಚ ಐಡಿಯಾ ತಿಕ್ಕಿಜ್ಜೆಂಕ್ ಎಂಚ ಪ್ಲ್ಯಾನ್ ಮಾಡ್ಕೊಂಡು ಒಂದು ನೆಟ್ವರ್ಕ್ ಇಶ್ಯೂ ಆಪುಂಡು ಪಂಡದು ಏನು ಕಂಪ್ಯೂಟರ್ ತೂತುಜಿ ಸೊ ಓಕೆ ಮೆಲಾನೆ ಪಾತೆರ್ವೆ ನನ್ನ ನಾರಾಯಣ್ ಕುಲಾಲ್ ತೆಳ್ತೊಂದುಲ್ದಿರು ಸಂಪತ್ತನ್ನೇ ಡಬಲ್ ಚೇರ್ ಅವ್ವ ಅಂದ್ಕೇನೊಂದುಲ್ದಿರು ಅತ್ತೆ ಅವು ಒಂಜಿ ನಾರ್ಮಲ್ ಚೇರ್ ಐಕೆ ಒಂಜಿ ಮಂಡೆಗೆ ಇಂಚ ದಿಯರೆ ಉಂಡು ಅವು ಪೊಲಿದು ಅಂಚ ಅದೊಂಚೂರು ನೇಲು ನಾವು ಭವ್ಯ ಮಂದರಕ್ಕ ಮಸ್ತ್ ಮೆಲ್ಲ ಓದುವೇರು ಅರ್ನ ಲೈವ್ ಓ ಅಂದ ಓಕೆ ಓಕೆ ಯಾಲಂಚೆ ನಾ ಮೆಲ್ಲ ಓದಿ ಅವೇ ನಿಕ್ಲು ಪಂಡಡ್ ಆತ ಗೊತ್ತಾಪಿ ನಿಂಗೆ ಯಾನಲ್ಲ ಮೆಲಾನೆ ಓದುಜಿ ಫಾಸ್ಟ್ ಓದುಜಿಂದ ನಿಕ್ಲೆ ಕೇನು ಮಿಸ್ ಆಪುಂಡದ ಅನ್ನ ಪಂದಂಚ ಓದು ಎನ್ನಲ ದೊಂಡೆ ಬಚ್ಚು ನಿಂಗೆ ಚೇಜ್ ಫಾಸ್ಟ್ ಪಾತಿರ್ದಂತೆ ನನ್ನ ಮೆಲಾನೆ ಓದುವೆ ಇನ್ನಿದು ಬೊಕ್ಕ ಎಲ್ಲೆರಡು ಬೊಕ್ಕ ಮೆಲ್ಲ ಅವ ಸ್ಲೋ ಸ್ಲೋ ನವೀನ್ ಸಂಪತ್ ಪೂಜಾರಿ ಅಂದೇ ಓಕೆ ಪಂಡೇರಿ ನಾರಾಯಣ್ ಕುಲಾಲ್ ಭವ್ಯಕ್ಕಗೆ ಮಂದಾರಕ್ಕ ಬೆಸ್ಟ್ ಫ್ರೆಂಡ್ ಆತೇರು ಎಂದು ಪಣದುಲ್ಲೇರು ಅಂದಿ ಯಾರು ನಮ್ಮ ಲೈವ್ದು ಪೋಪಿನ ಹೂವೇ ಗೊತ್ತಾಪುಜಿ ಸಂಪತ್ತನ್ನೇ ಪಣದುಲ್ಲೇರು ಎಕ್ಸ್ಪ್ರೆಸ್ ಡೇ ಇಪ್ಪುಳೇ ಪಣದುಲ್ಲೇರು ನಿಕ್ಕುಳು ಎಂಚ ಪನ್ಪರಂಚ ಎಂಕ ರಡ್ಲ ಪ್ರಾಕ್ಟೀಸ್ ಉಂಡು ದಾಲ ಪ್ರಾಬ್ಲಮ್ ಇಜ್ಜಿ ಮೆಲಾನೆಲ್ಲ ಪಾತಿರುವೆ ಅವಕ್ಕ ಪಾಸ್ಟ್ಲ ಪಾತಿರುವೆ ಸೊ ನಿಕ್ಕುಳು ಎಂಚ ಪನ್ಪರಂಚ ಮೆಲಾನೆ ಪಾತೆ ನಾವು ಒಂಚೂರು ಬೋರ್ ಆಪುಣ ಅಂದ ಆಪುಣ ಹಿಂಗೆ ಪವ್ಯನ್ನ ದೂರ ಪೋಯೇರು ಭವ್ಯಕ್ಕ ಅಂದಕ್ಕೆ ಏನೊಂದುಲ್ಲೇರು ಸ್ಲೋ ಆ್ಯಂಡ್ ಸ್ಟಡಿ ವಿನ್ಸ್ ದ ರೇಸ್ ಎಂದು ಪಂಡೇರು ಅವು ಮಾತ ಕೋಡಿಗಳು ಅನ್ವಯ ಆಪುಜಿ ದಾಯ ಪಂಡ ಇತ್ತ ಸ್ಲೋನೇ ಬಲ್ತೋದಿತ್ತಂಡ ಆಯ್ 100 ಮೀಟರ್ ಎತ್ತನಾಗ ಬಾಕಿ ತಗೊಳ್ಳಿ ಬಲ್ತೆ ಮುಟ್ಟುದು ಆಪುಂಡು ಮೆಲಾನೆ ಪೋಡು ಕರೆಕ್ಟ್ ಸುರು ಕೊಂಚ ಮೆಲ್ಲ ಪೋದು ಬೊಕ್ಕ ಫಾಸ್ಟ್ ಪೋಡೆ ಆಪುಂಡು ಇಜಿಂದ ಆಪುಜಿ ಟ್ರೈನ್ ಪೂರ ಫಾಸ್ಟ್ ಪೋಯಿನಿರ್ದಾತ್ರ ಎತ್ತುಂಡು ಬೇಗ ಇಜಿಂದ ಪ್ಲೇನ್ ಟ್ರೈನ್ ಅವೇ ಬಸ್ ಮೆಲ್ಲ ಪೋಪುಂಡು ಓಡೆ ಬೇಗ ಎತ್ತುಂಡು ಅಂಚ ಭವ್ಯಕ್ಕ ಇರ್ನ ಪಾರ್ಲರ್ಗೆ ಲೆಪ್ಪುಲೆ ಮಂದಾರಕ್ಕನ ಪಣದ ಲಚ್ಚು ವ್ಲಾಗ್ಸ್ ಓಕೆ ಬತ್ತೆ ಪಂಡೇರು ಓಕೆ ಲಚ್ಚೊನ್ನ ಬ್ಯಾಕ್ ಥ್ಯಾಂಕ್ ಯು ಭವ್ಯ ಬರ್ಪೆ ಪಂತೇರು ನಾರಾಯಣ್ ಬ್ರೋ ಪಣದುಲ್ಲೇರು ಅಚ್ಚ ಮಂದಾರಕ್ಕ ನಮ್ಮ ಊರ್ದಾನೇನಾ ನಾರಾಯಣ್ ಕುಲಾಲ್ ಸ್ಮಾರ್ಟ್ ಇಪ್ಪೊಡು ಒಂದು ಪಂಡೇರು ಅಂದಂದು ಸ್ಮಾರ್ಟ್ ಇಪ್ಪೊಡು ಅಣ್ಣ ನಮ್ಮ ಪ್ರಯತ್ನ ಅಂತ ಓಲ್ಡ್ ಏಜ್ ಅತ್ತ ಅಂಚ ಅದು ಆತ ಸ್ಮಾರ್ಟ್ ಅಪ್ಪ ಎಲ್ಲ ಆಪು ಜತ ನಮ್ಮ ಮಂಡ್ಯಡ್ ದುಂಬುದ ಪುರ ಉಂಡು ಇತ್ತದ ಫ್ರೆಶ್ ಪುರ ಆತ ಇಜ್ಜಿ ನಾರಾಯಣ್ ಕುಲಾಲ್ ನವೀನ್ ಅಣ್ಣ ಲೆಪ್ಪುಲೆ ಎಂದು ಪಂಡೇರು
ನವೀನನ್ನೇ ಪಾರ್ಲರ್ ಬದ್ದ ಅದ ಅನ್ಕೊಂಡು ಗಡ್ಡದೆ ಪೋರ ಪಾರ್ಲರ್ ಭವ್ಯ ಭವ್ಯ ಆರು ಉಡುಪಿ ಮನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಉಡುಪಿದಾರು ಎಂದು ಪಂಡೇರು ಸಂಪತ್ತನ್ನೇ ಇರೆಗು ಇಂಚ ಓದರ ಆಪುಂಡು ಅಂಚಿನೇ ಓದುಲೇ ಪಂಡೇರು ಓಕೆ ಓಕೆ ಎಂಕ್ ಓದರ ಆಪುಂಡು ಪಾಸ್ಟ್ಲ ಸಂಪತ್ತನ್ನೇ ಮಂದಾರ ಕುಡ್ಲದಾರು ಎಂದು ಪಣ್ಣೊಂದುಲ್ಲೇರು ಲಚ್ಚನ್ನ ದಾದ ಸ್ಪೆಷಲ್ ಇನಿ ದಾದ ಮನ್ಪೋರಿನಿ ನಾರಾಯಣ್ ಕುಲಾಲ್ ಭವ್ಯಕ್ಕಗ ಕುಜಲ್ಲ ದಿಪ್ಪುವೆರು ಎಂದು ಪಂಡೇರು ಆ ತೂಕ ಊರು ಬಣ್ಣ ಟ್ರೈ ಮನ್ಪಗ ಅವರ ಧರ್ಮಗಾಪುಣ ಹಂಚಿ ಲಚ್ಚನ್ನಡ ಪಾತೆಲ್ಲ ಮಾತೆಲ್ಲ ಲಚ್ಚನ್ನೆಲ್ಲ ಬೈದೇರು ಸಂಪತ್ತನ್ನೇ ಮಂದಾರಕ್ಕ ಎಂಕ್ ಮಸ್ತ್ ಗುರ್ತ ಆರು ಓಲ್ಡ್ ಪರ್ಸನಿ ಎಂದು ಪಣ್ಣದಿಲ್ಲೇರು ಓ ಅಂದೆ ಓಕೆ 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 ಎಂಕ್ಲೆಗ್ ಆರೇನು ಮುಂಚೆನೆ ಗುರ್ತಾತೀನಿ ಅದು ಎಂತ ಗ್ಲಾಸ್ ಎಂದು ಪಂಡೇರು ಅವು ಬೆಚ್ಚ ನೀರಿ ಆ್ಯಕ್ಚುಲಿ ಚೂರು ಇಂಚ ನಮ್ಮ ಪಾತೆರ ಅಂತ ಫಾಸ್ಟ್ ಆಪುಣಿಗೆ ನಾನು ಪಾತೆರ್ನ ಅಂತ ದೊಂಡೆಡು ಪಸಾಜರ ಬಲ್ಲಿ ಪಂಡದು ಗಡಿ ಗಡಿ ಚೂರು ನೀರು ಬರ್ತೀನಿ ಬೊಕ್ಕದ ಆಲಜ್ಜಿ ಆಯ್ತಾ ಅಭ್ಯಾಸ ಮಂತು ಜಂಚಾದೆ ಧರ್ಮೋಗುಗೆ ಭವ್ಯಕ್ಕ ಹೊಣದಿಲ್ಲ ಬೊಕ್ಕ ಧರ್ಮೋಗ ತಂದೆ ಬೊಕ್ಕ ಇಂಚಿನ ಒಂಜಿ ಎಂಕ್ಲೆಗ್ ಸಪೋರ್ಟ್ ಇಜ್ಜಾನಿಕಲ್ನ ಒಂಜಿ ಕುಚ್ಚಿ ಒಂಜಿ ಗಡ್ಡ ಫ್ರೀ ಕೊರೋಡು ಎಂಕ್ಲೆ ವರ್ಷಗೋರ ಬನ್ನಾಗ ಭವ್ಯ ಇಜ್ಜಿ ನವೀನನ್ನ ಯುನಿಸೆಕ್ಸ್ ಲಾಂಚ್ ಆಪುಂಡು ಬೇಗೊಡು ಅಪ್ಪಗ ಇನ್ವೈಟ್ ಮಲ್ಪೆ ಕಂಗ್ರ್ಯಾಚುಲೇಷನ್ ಅವು ಯಾನೊಂಜಿ ಮುರಾಣಿಂಚ ನೆಂತಂತೆ ನಿಕ್ಲಿಗೆ ದಾಯ ಮನ್ಪೆರ ಬಲ್ಲಿ ಪಂಡದು ದಾಯಪಂಡ ಅವು ಲೇಡೀಸ್ ಉಪ್ಪು ಮನ್ಪೊಂದು ಪುನಗ ಜೆಂಟ್ಸ್ ಇನಿ ಕೂಡ ಮಸ್ತ್ ಆತನು ಬಂಟ್ವಾಲ ಡೈಟ್ ಪೂರ ಸೊ ನಿಕ್ಲೆಗ್ಲ ಟ್ರೈ ಮನ್ಪೊಳಿ ಅಂದು ಯಾರು ನೆನಂತದ್ದು ನಿಂತೆ ಅಂಟ ಪಂಡ್ರೆ ಆತ ಜಾತಿ ಬೇಗೊಡು ಅಪ್ಪಗ ಇನ್ವೈಟ್ ಮನ್ಪೆ ಓಕೆ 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 ಯಾನು ಬರ್ಪೆ ಎಂಕುಲು ಓಡೆಗ್ಲ ಬರ್ಬ ರೆಡಿ ಉಳ್ಳ ಸಂಪತ್ತನ್ನೇ ಅರ್ನ ಲೈವ್ ಆವೊಂದುಂಡು ಬೊಕ್ಕ ಪೋಪೆಯಾನು ಓ ಅಂದೆ ಓಕೆ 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 ನಾರಾಯಣ್ ಕುಲಾಲ್ ಸಂಪತ್ತನ್ನ ಲೆಪ್ಪುಲೆ ಭವ್ಯಕ್ಕ ಪಣದಲ್ಲೇರು ವೈರಲ್ ಮ್ಯಾನ್ ದುಬೈಡ್ ಸೆಲರಿ ಏತುಂಡು ಕೇನೊಂದುಲ್ಲೇರು ಒಂಜಿ ದುಬೈಡ್ ಸೆಲರಿ ಪೂರ ಪಂಡ್ರೆ ಇಜ್ಜಿ ಏರೆಗ್ಲ ಬೊಕ್ಕ ಇತ್ತ ನಮ್ಮ ಪೊನ್ನುಲೆಡ ಪ್ರಾಯ ಕೇಂದ್ರ ಬಲ್ಲಿ ಪನ್ಪೇರತ್ತೆ ಅಂಚನೆ ಆಂಜೋಕುಲ್ಡ ಸೆಲರಿ ಕೇಂದ್ರ ಬಲ್ಲಿಗೆ ಅಂಚೆ ಎರ ಇಂಕೊಂಜಿ ದುಂಬುದಾಕುಲು ಪಂತೇರು ಬಟ್ ಎಡ್ಡು ತೊಂದರೆ ಇಜ್ಜಿ ನಿಕ್ಲೆಗ್ ಫೀಲ್ಡ್ ಒಂದು ಪಂಡಡ್ಡ ಫೀಲ್ಡ್ ತೂವೊಂದುಲ್ಲರಂದು ಯಾನಿರೆಗೆ ಅಂದಾಜಿ ಪನೊಳ್ಳಿ ಈ ಫೀಲ್ಡ್ ಉಳ್ಳರು ದಾದ ಮಂತೊಂದುಲ್ಲರು ಪಂಡ ಆ ರೇಟೆಡ್ ಪನೊಳ್ಳಿ ರೆಗೆ ಅಂದಾಜಿ ಸಂಪತ್ತನ್ನೇ ಭವ್ಯ ದಾದೆ ಏಕೆನ್ನೊಂದುಲ್ಲೇರಿ ಲಚ್ಚು ವ್ಲಾಗ್ಸ್ MMC ಕೈತಲು ಉಂಡತ್ತೆ ಎಂದಕ್ಕೇನೊಂದುಲ್ಲೇರಿ MMC MMC ಪಂಡ ಐತತೆ ನಮ್ಮ ಮುಲ್ಪ ಕೈತಲು ಉಂದುಂಡಿ ಆಫ್ರಿಕಾ ಈಸ್ಟರ್ನ್ ಎಂಜಿನ ಉಂಡತೆ ಅವು ಭವ್ಯ ಯುನಿಸೆಕ್ಸ್ ಸಲೂನಿಯ ಸಂಪು ಒಂದು ಪಣದಲ್ಲೇರಿ ನಾರಾಯಣ್ ಕುಲಾಲ್ ಸಂಪತ್ತನ್ನ ಹೇರ್ ಕಟ್ಗೆ ಪೋಲೆ ನನ್ನ ಪಂಡೇರು ಸಂಪತ್ತನ್ನೇ ಅವು ಅಂದಿ ಸರಿ ಪಂಡರು ಪಂಡೇರು ಭವ್ಯ ಶೋರ್ ನಾರಾಯಣ್ ಬ್ರೋ ಲೆಪ್ಪ ಆರೇನ ಅಂದು ಪಂಡೇರು ನಾರಾಯಣ್ ಕುಲಾಲ್ MMC ಕಂಪೆನಿ ಪಣದಲ್ಲಿರ ಅಂದಂದು ಅದು ಅತ್ತ MMC ಪಂಡ ಮುಲ್ಪದ ಅದನ್ನು ಬೇತೆ ಉಂಡು ಲಚ್ಚೊಂದು ಈಸ್ಟರ್ನ್ ಆಫ್ರಿಕಾ ಎಂಕ್ಲಲ್ಪ ಈಸ್ಟರ್ನ್ ಆಫ್ರಿಕಾ ಉಂಡು ಅವ್ವೇನೆ MMC ಓಕೆ ಓಕೆ ಹೆಂಗೆ ಗೊತ್ತುಜಿ ಪಂಡ ಯಾನು ಆತ ಐತೊಲೆ ಪೂರ ಪೋಪುಜಿ ಬಟ್ ಇಂಚ ಮೆಟ್ರೋಡ್ ಪೂರ ಪೋನಾಗ ತೂತೇನು ನಮ್ಮ ಬರ್ದು ಬೇಡ್ ಉಂಡು ಬೊಕ್ಕ ಇವನ್ ದೇರ ಸಿಟಿ ಸೆಂಟರ್ ಮಲ್ಲ ಮಂತದೇರಿಗೆ ಅವು ನ್ಯೂಸ್ ಇತ್ತುಂಡು ಬೊಕ್ಕ ಒಂದೇಕ ಪೋಪ ಎಂಕ್ಲು ಅಜ್ಮಾನ್ ಪೋಪ ಅವಳು ಮೂಜಿ ಉಂಡು ಅಂಗಡಿ ಐದು ಬೊಕ್ಕ ರಸಲ್ ಕೈ ಮಾಡೋಂಜಿ ಮಲ್ಲ ಅಕಲ್ನ ಶೋರೂಮೇ ಉಂಡು ಅಡೆಲ್ಲ ಪೋತ ಸಂಪತ್ತನ್ನೇ ಎನ್ನ ಊರುಡು ಉಂಡಿಯೇ ಬೊಕ್ಕ ಆರು ಬ್ರೂಸ್ಲಿ ಲೆಕ್ಕ ಕಟ್ಟು ಮಲ್ತೆರಂಡ ಭವ್ಯಕ್ಕ ಎನ್ನ ಉರ್ದುಂಡಿ ಎಂಜಿನ ಎನ್ನ ಉರ್ದುಂಡಿ ಬೊಕ್ಕ ಆರು ಬ್ರೂಸ್ಲಿ ಲೆಕ್ಕ ಕಟ್ಟು ಮಲ್ತೆಡ್ಡ ಭವ್ಯಕ್ಕ ಅದು ಪಣದುಲೇರಿ ನಾರಾಯಣ್ ಕುಲಾಲ್ ಅಲ್ಲಿ ಭವ್ಯಕ್ಕ ಹಿರೇನು ಚಲ್ಲು ಮಲ್ಪುಣಿ ಚಂಪನ್ನಿ ಎಂದು ಪಂಡೇರಿ ಚಲ್ಲು ಮಲ್ಪುಣ ಅತ್ತ ಪಂಡದ ಅದನ್ನ ಪಂಡೇರ ಅನ್ನ ಉರುಡು ಉಂಡಿ ಪಂಡ ಉರುಡು ಪಂಡ ಅಂದು ಆನು ಗುಂಗುರು ಕುಜಲ ಪದ್ರಾಡು ಜನ ಉಳ್ಳಾರು ನಮಕ್ ಟೈಮ್ ಆಂಡ ಪನೋಡು ನಿಕ್ಕಲು ಊರ್ದಕ್ಲು ಪನೋಡು ಎಂಕ್ಲು ದುಬೈದಕ್ಲೆಗ್ ಆತ ಈರು ಬರ್ದು ಬೇಡುಪ್ಪುನ ಅದಕ್ಕೇನು ಇಜ್ಜಿಜಿ ಯಾನು ದೇರ ದುಬೈ ಬರ್ದು ಬೇಗ ಪೋಂದೆಪ್ಪು ಎಂಕ್ ಏರ್ ಕಟ್ಟಿಂಗ್ ಪೂರ ನಮ್ಮ ಊರ್ದಕ್ಲ ಉಂಡು ಅವಳು ಉಮೇಶ್ ಅನ್ನ ಒಂಜಿ ಸಲೂನ್ ಉಂಡು ಅಡೆ ಪೋದ ಎಂಕ್ಲು ಏರ್ ಕಟ್ಟಿಂಗ್ ಪೂರ ಮನ್ಪ ಸಂಪತ್ತನ್ನೇ ಭವ್ಯ ತಮಾಷೆ ಅಂತ ಹೇಳ್ತೊಂದುಲ್ಲೇರಿ ನಾರಾಯಣ್ ಕುಲಾಲ್ ಕುಸಲಿಯ ನವೀನನ್ನ ಅಂದ್ಕೊಂಡ್ರೆ ಓ ಅಂದ ಕುಸಲ್ಗ ಓಕೆ ಓಕೆ ಓಕೆ
ಬರ್ದು ಪೇಪರ್ ಪೋಯರ್ ಎಂಕ್ಲೆಗ್ ಸುಲಭ ಉಂಡು ನಡತೊಂದು ಓಡ ಕಡತನ್ ನಾನು ಒಂಜಿ ಓಡದವರ ವೀಡಿಯೋ ಮಂತ್ ಪಾಡುವೆನು ಓಡ ಕಡಪುನ ಎಲ್ಲ ಐತಾರ ಮೀನು ಪೋಪೆನ ಅಪ್ಪಗ ಓಡ ಕಡಪೆ ಬಾರಕೂಡ ಅಂದಂದು ಅಜ್ಮಾಂಡ್ ಇನಿಸ್ಯಾಟ್ ಉಂಡು ರಾಸಲ್ಕೋರ್ಡು ಬಾರಕೂಡ ಉಂಡು ಅಂದಂದು ಅಡೆ ಪೋತ ಪೂರ ಗೋಡಿಗ್ಲ ಪೋತ ಎಂಕಲು ಪೋದು ಪರ್ಚೇಸ್ ಪುರ ಮಂತದ ಬೊಕ್ಕ ತಿರ್ಗದ ಉಂತೆ ಅವಳು ನಾರಾಯಣಕುಲ ಉಮೇಶ್ ನಾನು ಲೆಪ್ಪುಗ ಭವ್ಯ ಅಕ್ಕನ್ ಸಲೂನುಗು ಒಂದು ಪಣ್ಣದುಲ್ಲೇರು ಆರು ದುಬೈಡು ಪುನರ್ ಬರೆಯರು ಬೊಕ್ಕ ಸಂಪತ್ತನ್ನಿ ನಾರಾಯಣ್ ಭವ್ಯ ಒಲ್ಪದಾರು ಎಂದು ಪಳ್ಳೆ ವೈರಲ್ ಅನ್ನಿ ಕೇನಂದಿಲ್ಲ ಇದು ಸಚಿನ್ ಅಣ್ಣನ ಮೀಟ್ ಆಯಾರ ಆಯ್ಜಾರ ಅಂದ್ ಸಚಿನ್ ಅಣ್ಣನ ಮೀಟ್ ಆಯ್ಜಿ ಎಂಕ್ ಮಸ್ತ್ ನರ್ವಸ್ ಅಂಡ್ ಬೊಕ್ಕ ಅಕುಲ್ ಪೂರ ಮಸ್ತ್ ಎದುರುಡು ಮಸ್ತ್ ಜನತಟ್ಟಿಗೆ ಇತ್ತೇರು ಯಾನು ಜಾಸ್ತಿ ಎದುರು ಪೋತು ಜನತೆ ಪಿರಾವ್ರದ್ದು ಝೂಮ್ ಅಂತ ವಿಡಿಯೋ ಅಂತೀನಿ ಬೊಕ್ಕ ಮೇರು ಬತ್ತಿತ್ತೇನೆ ನಮ್ಮ ಚೇತನನ್ನೇ ಬತ್ತಿತ್ತೇರು ನ್ಯೂಸ್ದಾರ ನಮ್ಮ ಡೈಜಿ ವರ್ಲ್ಡ್ದಾರ ಅರೆಗೆ ತಿಕ್ಕಿದೆ ಅರ್ನೊಟ್ಟಿಗೆ ಫೋಟೋ ಬರೋದೆತ್ತೆ ನಾನು ಬೊಕ್ಕ ಸಚಿನನ್ನ ತಿಕ್ಕೊಡು ನಿಂತಿತ್ತೆ ಮತ್ತು ಆರು ಲೇಟ್ ಬರ್ತೀನಿ ಸಚಿನನ್ನಿ ಸಾಧಾರಣ ಪ್ರೋಗ್ರಾಮ್ ಆಯ್ ಬೊಕ್ಕ ಬರ್ತೀನಿ ಅಂಚ ಬೊಕ್ಕ ಅಕ್ಳು ಎದುರುಡು ಬಿಸಿ ಇತ್ತೇರು ಎಂಕ್ ಆತಂದು ಅನ್ಪರ ಎಡ್ಡೆ ಆಯ್ತು ಪೋದು ಬಟ್ ನಮ್ಮ ಆತು ಗುರ್ತಪುರ ಇಜ್ಜತೆ ಅಕ್ಳಿಗೆ ಅಂಚಾದೆ ಬೊಕ್ಕ ನಮ್ಮ ಸಬ್ಸ್ಕ್ರೈಬರ್ಲ ಜಾಸ್ತಿ ಇಜ್ಜಿ ಜಾಸ್ತಿ ಪೋದು ಪನಿಯರ್ಲ ಎಡ್ಡೆ ಆಪುಜಿ ಸೊ ಒಂತೆ ಪಿರ ಬರೊಂದುಲ್ಲ ಪಂಡ ಒಂತೆ ಜಾಸ್ತಿ ಸಬ್ಸ್ಕ್ರೈಬರ್ ಆಂಡ ಬೊಕ್ಕ ಒಂಚೂರು ಎದುರು ಪೋದು ಪನೊಲಿ ಎಂಚ ಎಣ್ಣಂಜಿ ಸಬ್ಸ್ಕ್ರೈಬರ್ ಉಳ್ಳೇರಂದು ಅಂಚ ಐಕೆ ನನಗೆ ವೇಟ್ ಮಾಡ್ಬಿಡಿ ಏರೆಗ್ಲ ಮಲ್ಲ ಜನಕ್ಲೆ ಪುರ ತಿಕ್ಕರೆ ಎದುರು ಪೋಪುಜಿ ಅಣ್ಣ ಚೇತನನ್ನ ತಿಕ್ಕದೆ ಯಾರು ತಿಕ್ಕದು ಪಾತೇರಿ ಬೊಕ್ಕ ಅರೆಡಲ್ಲ ಪುರ ಪಂಡೆ ಎಂಚ ಎಂಚ ಅಂದೆ ವಾಲ್ಟರ್ ನಂದಲಿಗೆ ಸರಿಗ್ಲ ತಿಕ್ಕದೆ ಬೊಕ್ಕ ಅರ್ನಾಟಿಗೆ ಎಂಜಿ ಸಂತೋಷ ಅನ್ನೆಂದುಲ್ಲೇರು ಅರೆಗ್ಲ ತಿಕ್ಕೆ ಅಂದೆ ಕುಡ್ಲನ ಓಕೆ ಎಂದು ಒಂಚಿ ವೈರಲ್ ಮ್ಯಾನ್ ಓಕೆ ಆರು ಮಂಜೂರು ಸೈಡ್ದ ಆರು ಪಣಂದುಲ್ಲೇರಿ ಸಂಪತ್ತನ್ನೇ ಅಂದೆ ಕುಡ್ಲನ ಓಕೆ ಪಣಂದುಲ್ಲೇರಿ ನಾರಾಯಣ್ ಕುಲಾಲ್ ಕುಡ್ಲನೇ ಏಕೆ ಅನ್ನೊಂದುಲ್ಲೇರಿ ನಾರಾಯಣ್ ಕುಲಾಲ್ ಈರು ಒಲ್ಪದಾರು ಚಂಪಣ್ಣ ಪಣಂದುಲ್ಲೇರು ವೈರಲ್ ಮ್ಯಾನ್ ಅಂಚದಾಲ ಆಪುಜಿ ಪಂಡರು ಅಂದಿ ಪಂಡ ದಾಲ ಆಪುಜಿ ಪಂಡ ನಮ್ಮ ಒಂಜಿ ಸ್ವಭಾವ ಸುರೂರು ಜಾಸ್ತಿ ಎದುರು ಪೋದು ಪಾತೆರಂದೆ ಇತ್ತೆ ಒಂಚೂರು ನರ್ವಸ್ ಆಪುಂಡು ಶೇಕು ದಾದ ಎನ್ನಿವರ ದಾನ ಅಂಚೆ ಅಂಚ ಅಂದು ಇತ್ತೆ ಒಂಚೂರು ಯಾನು ನಮ್ಮ ಲೈವ್ಡ್ ಪಾತೆರ್ದು ಒಂಚೂರು ಬಿಲ್ಡ್ ಮಂತೊಂದುಲ್ಲೆ ಕಾನ್ಫಿಡೆನ್ಸ್ ಸೊ ಅಂತ ಕಾನ್ಫಿಡೆನ್ಸ್ ಬರ್ತೀನಿ ಒಂಜಿ ಸಾರ ಕೆ ಆಯ್ಬೇಕು ಒಂಚೂರು ಪನೋಲಿ ಎರಡಲ್ಲ ಎನ್ನಲ್ಲ ಒಂಜಿ ಸಾರ ಕೆ ಆತನು ಒಂಚೂರು ಸಪೋರ್ಟ್ ಮನ್ಪ್ಲೇ ಪಂಡದು ಅಂಚ ನನ್ನ ಊರು ಪುರ ಬಣ್ಣ ತಿಕ್ಕ ಆರು ಪುರ ಮಲ್ಲ ಯೂಟ್ಯೂಬರ್ ಅತ್ತೆ 2 ಲಕ್ಷ ಫಾಲೋವರ್ಸ್ ಉಳ್ಳಾರ ಅವರಿಗೆ ಅಂಚ ಒಂಚೂರು ನರ್ವಸ್ ಆಪುಂಡು ಅಂಚ ನನ್ನ ಪುರ ಮನ್ಪೋಡು ಅಣ್ಣ ಇತ್ತೆ ಆತ ಒಂದು ಆತಿಜಿ ಯಾನು ಪಂಡೆತ್ತ ಧರ್ಮಸ್ಥಳ ಕಡೆ ಪಂಡದು ಸಂಪತ್ತನ್ನೇ ಪಂಡೇರಿ ಯಾನು ಪಂಡೆತ್ತ ಧರ್ಮಸ್ಥಳ ಕಡೆ ಪಂದು ನಾರಾಯಣ್ ಕುಲಾಲ ಅಂದತೆ ಟೆಂಪಲ್ದ ಕೈತಲೆ ಹೇಗೆಂಡೇರು ಸಂಪತ್ತನ್ನೇ ಇಜ್ಜಿ ಐಡ್ದು ಚೂರು ಪಿರ ಅಂದು ಪಂಡೇರಿ ಭವ್ಯಕ್ಕ ಯಾನು ಬೀಸಿ ರೋಡ್ಡು ಸಂಪನ್ನ ಅಂತ ಪಣ್ಣದಲ್ಲೇರಿ ಲಚ್ಚು ಬ್ಲಾಗ್ಸ್ ಚೂರು ತಿರ್ಗುಂಡು ಬರ್ಪೆ ಪಂಡೇರಿ ಓಕೆ ತಿರ್ಗುದು ಬರ್ಪೆ ಪಂಡೇರಿ ಓಕೆ ಭವ್ಯಕ್ಕ ಹಾಯ್ ಪಣ್ಣದಲ್ಲೇರು ಭವ್ಯ ಹಾಯ್ ಪಣ್ಣದಲ್ಲೇರು ನಾರಾಯಣ್ ಕುಲಾಲ್ ಅಂದೆ ಕುಡ್ಲ ಬರ್ಪುಜಾರು ಸರಿತಾ ನವೀನ್ ಹಾಯ್ ಪಣ್ಣದಲ್ಲೇರು ಲಚ್ಚನ್ನ ಯಾನಿರಿಗೂ ಒಂದೆಟ್ಟು ಇನ್ಸ್ಟಾಡ್ ಮೆಸೇಜ್ ಮಂತದೇವೆ ಆಲ್ರೆಡಿ ನಂಬರ್ ಶೇರ್ ಮನ್ಪೋಲಿ ಅಂದ್ ಕೇಂಡೆ ಎಂಕೀರ ರಿಪ್ಲೈ ಮಂತಾಡೆ ಕಡಪರು ದಯಪಂಡ ಅವು ಗೊತ್ತುಜಿ ಇನ್ಸ್ಟಾಡ್ ಬೇತೆರೆಗಳ ನಂಬರ್ ತೋಜು ನಂಗೆ ಮೆಸೇಜ್ ಮಂತೀನಿ ನೆಟ್ಟಂದು ಐಕೊಂಡು ಡೌಟ್ ಇತ್ತು ನಂಚಾನ್ ಕೇಳಿ ನೆಟ್ ಮನ್ಪೋಲಿಯ ಪಂಡದು ಈರು ಪಲ್ಲೆ ಕಾವೇ ಸಂಪತ್ ಪೂಜಾರಿ ಅಂದೆ ಭವ್ಯ ಅಕ್ಕ ವೈರಲ್ ಮ್ಯಾನ್ ಎಲ್ಲ BC ರೋಡಿ ಲಚ್ಚು ವ್ಲಾಗ್ಸ್ 2 ಕಾರ್ ಉಂಡೆ ಕೇಂಡೇರು ಇಜ್ಜೆ 2 ಕಾರ್ ಇಜ್ಜಿ ಅನ್ನನ ಕಾರ್ ಉಂಡು ಅವೇನಿ ಎಲ್ಲ ಬುಡ್ಪೆವರಾರ ಒಡೆಲ್ಲ ಪೋನಾಗಪುರ ಬೊಕ್ಕ ನಾರಾಯಣ್ ಬ್ರೋ ಓಕೆ ಭವ್ಯ ಲಚ್ಚು ಅನ್ನೆ ಓಕೆ ಪನಂದುಲೇರು ಬೊಕ್ಕ ಇರು ತಿಕ್ಕೋಡೆ ಅನ್ನು ಸಫಾರಿ ಮಾಲಗ್ ಬರ್ಪೆ ಏಪ ಪಂಡರಾಣಿ ಬರ್ಪೆ ಅಂತ ಮತ್ತೆ ತಿಕ್ವೆ ಅವರ ಬೊಕ್ಕ ನಮ್ಮ ಒಂಚೂರು ಪಾತೆರ್ಗ ಇರೇಗ ಬೇಜಾರಿಜ್ಜತೆ ಐಟೆ ಅಂಚ ಇತ್ತನ ಬೇಜಾರಿಜ್ಜಿಂದನೇ ಬಲ್ಲೆ ಇಜ್ಜಿಂದ ಬಲ್ಲೆಚ್ಚಿ ನಾರಾಯಣ್ ಕುಲಾಲ್ ಉಮೇಶ್ ಅನ್ನಗೆ ದುಬೈಡ ಅಂದ್ಕೇನಿದ್ರು ಉಮೇಶ್ ಅಣ್ಣನ ಸಲೂನು ದುಬೈಡ್ ಉಮೇಶ್ ಅನ್ನೇ ಅರ್ನ 2 ಸಲೂನ್ ಉಂಡು ಸೊ ಒಂಜಿ ಸಲೂನಿಗೆ ಯಾನು ಪೋಂದುಪ್ಪು ಏಪಲ ಸಂಪತ್ತನ್ನಿ ಇಜ್ಜಿ ನಾರಾಯಣ್ ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ದಾನೆ ಸಂಪತ್ತನ್ನಿ ಏಕೆನೊಂದುಲ್ಲೇರು 16 ಜನ ಉಳ್ಳಾರು ನಿಕ್ಲೆಗೆ ಲೇಟ್ ಅಂಡ ಪನೋಡು ಗಂಟೆ ಮೂಲು ಒರಂಬ ಕಾಲ ಅಂಡು ಅವಳು ಒರಂಬರೆಂಡ 10 ಕಾಲ ಕಾಲ್ಕಂ 11 ಜನ ಅಂತದ ಕಾಲ್ಕಂ 11 ಅಂಡು 11 ಗಂಟೆ ಕುಳ್ಳುಗನ ನಿಕ್ಳು ಮಾತೆಲ್ಲ ಪಲ್ಲೆ ಆವು ಪಲ್ಲೆ 11 ಗಂಟೆ ಊಟ 11 ಗಂಟೆ ಊಟ ಓಕೆನಾ ಬರ ಓಕೆ ಬಂಡಡೆ ಎಂಕ್ಲ ಗೊತ್ತಾಪನ ನಿಕ್ಲೆಗ್ ಬೋರ್ ಆಪುಜಿಂದು ಬೋರ್ ಅಂಡ ಯಾವು ಬಂದು ಅನ್ಪಗ ಬೋರ್ ಐಜಿಂದ 15 ಆಂಡ ಮುಲ್ಪ ಬಂಡೀರು ಅಂದೆ ಎನ್ನಂಚೂರು ಗಡಿಯಾರ ಪಿರೋಂಡ ಅಂದ ಕರೆಕ್ಟ್ ನಮ್ಮ ಬರೊಂದು ಪೋಯ್ ಎಂದು ಬಂಡೇರು ಅಂದೆ ಓಕೆ ವೈರಲ್ ಮ್ಯಾನ್ ಅಲ್ಪ ಕಟ್ಟಿಂಗಿಗೂ ಏತ್ ಮುಲ್ಪ ಕಟ್ಟಿಂಗಿಗೂ 10 ದಿರಮ್ಸ್ ತೆತ್ತೊಂಡೇರು 10 ದಿರಮ್ಸ್ ಪಂಡ 23 230 ರೂಪಾಯಿ ಓಕೆನೆ
ಬೊಕ್ಕ ಗಡ್ಡ ಸೆಟ್ ಮಂತಿನೆಕ್ಕಲ 10-15 ದನ ತೆದೊಂದೆರ್ ಬೊಕ್ಕ ಕಪ್ಪು ಮಂತಿನೆಕ್ ಜಾಸ್ತಿ ತೆದೊಂದೆರ್ ಅಲ್ಪ ಕಟ್ಟಿಂಗ್ ಏತು ಸಂಪತ್ತನ್ನೇ 10 ಮಿನಿಟ್ ಬಾಕಿ ಬಂಡೇರು ಓಕೆ 10 ನಿಮಿಷ ಪಾತೆರ್ಗ ಬೊಕ್ಕ ನಮ್ಮ ನೋನ್ಬುಗವೆ ಲಚ್ಚು ಬ್ಲಾಗ್ಸ್ 11ಕ್ಕೆ ಕುಲ್ಲುಗ ಏರೆಗೆ ಓ ಬೋರ್ಡು ಬೇಗ ಬೇಗ ಆರ್ಡರ್ ಮಲ್ಪ್ಲಿ ಎಂಗಳು ಬಾರ ಕೊಡೋಗ ಫೋನ್ ಆಪು ಮಾತ್ರ ಇತ್ತೆ 11ಕ್ಕೆ ಕುಲ್ಲೋಡಂಡ ಆ್ಯಕ್ಚುಲಿ ಎಂಜಿನ ಗೊತ್ತುಂಡೆ ಲಚ್ಚನ್ನ ಎನ್ಮರೆಗೆ ಶುರು ಮಂದತೆ ಊರ್ದ ಮುಳ್ತ 7 ಗಂಟೆ ಶುರು ಮಂದೆ ಸೊ ಇತ್ತ 2:15 ಗಂಟೆ ಅಂಡ ಅಕ್ಲೆಗ್ಲ ಜಪ್ಪೆರತ್ತನ ಕಾಂಡೆ ಲಕ್ಕೆರತ್ತನ ಪೂರ ಐಕ್ ಹಾಯ್ ವೈರಲ್ ಪಣಂದುಲೇರು ಭವ್ಯ ಹಾಯ್ ವೈರಲ್ ಪಣಂದುಲೇರು 500 ದಾವು ಬಂಡೇರು 10 × 23 230 ಬೊಕ್ಕ ಒಂಜಿ 15 × 23 ಮುನ್ನೂತ ಒಂಜಿ 550 ಟಾಪುಂಡು ಅಂಚ ಬೊಕ್ಕ ಒಂಜಿ ಅರೆಗೆ ಒಂಚೂರು ಬಕ್ಷಿಸ್ ದಾಲ ಕೊರ್ನ ಕುಸಿಟ್ ಪಂಡ ಇಂಕ್ಲು ನಮ್ಮ ಇಂಚಿನ ಅನ್ಪೋಗೊತ್ತನೆ ಒರೀ ಅಡನೆ ಕುಚ್ಚಿದೆಪ್ಪವನು ಆ ಜನ ಏತ್ ಸಮಯ ಮುಟ್ಟ ಉಂಡು ಅವಳು ಆ ಜನಟನೇ ದೆಪ್ಪವನು ಅಪ್ಪಗ ನಂಗೆ ಸರಿ ಬರ್ಪುಣು ಇಜ್ಜಿನ ಒಟ್ರಾಸಿ ದೆಪ್ಪುವರು ಕೆಲವರು ಐಕ್ ಒಕ್ಕಾರೆ ಬಕ್ಷಿಸ್ ಒಂಜಿ 5 ದಿರಮ್ಸ 3 ದಿರಮ್ಸ ಅಂಚ ಕೊರ್ದು ಬರ್ಪಿನಂಚ ನಾರಾಯಣ ಕುಲಾಲ್ ಒಯ್ನು ಆರ್ಡರ್ ಮಲ್ಪೆರೆ ಲಚ್ಚು ಅನ್ನ ಹಾಕ್ಯಂಡೇರು ಸಂಪತ್ತನ್ನೇ ಲಚ್ಚು ದುಬೈದಾರ ಯಾನ್ ಕೇಂಡೆ ಫಲ್ನೆ ಮಂಡೆ ದುಬೈದಾರ ಆರು ಯೂಟ್ಯೂಬರ್ ಮಲ್ಲ ಯೂಟ್ಯೂಬರ್ ಐಕ್ಯಾನ್ ಪನ್ಪಿನಾರಡ ಒಂದು ವೈರಲ್ ಮೆನ್ ಆಯ್ ಭವ್ಯ ಪಣಂದುಲ್ಲೇರಿ ನಾರಾಯಣ್ ಕುಲಾಲ್ ಪಾನೆ ಮಂಗಳೂರು ಪಣ್ಯತೆ ವೈರಲ್ ಅನ್ನ ಪಂಡೇರಿ ಲಚ್ಚು ವ್ಲಾಗ್ಸ್ ಗ್ಲಾಸ್ ತೊಚ್ಪೊಂದುಲ್ಲೇರಿ ಯಾನ್ ಐಡಿಯಾ ಮನ್ಪ ಯಾನ್ ಕಲ್ಲರ್ದ ಗ್ಲಾಸ್ ತೊಚ್ಪೋದು ಯಾನ್ ಬೊಲ್ದುದ ನಮ್ಮ ಇಂಜಿನಾನ್ ಪೆರೈಕ್ ಬೊಲ್ದುದೆ ಕೊಂಜಿ ಒಡ್ಕದ ಗ್ಲಾಸ್ ತೊಚ್ಪೋನಿಕ್ಲೆಗ ಅವ ಆರು ಚಿತ್ರ ತೊಚ್ಪೋನಿ ಯಾನ್ ಒರಿಜಿನಲ್ ಗ್ಲಾಸ್ ಸಂಪತ್ತನ್ನೇ ಹಾಯ್ ಪಣಂದುಲ್ಲೆ ರಚ್ಚು ವ್ಲಾಗ್ ಸಂಪತ್ ಬ್ರೋ ದಾನೆ ಗುರ್ತಜ್ಜೇರಿಗೆ ಒಂದಿಗೆ ಏನೊಂದುಲ್ಲೇರು ಅಂದಿ ಇರು ಅರ್ನ ಲೈವ್ ಬರ್ಪಾರ ಅಂದತೆ ಸಂಪತ್ತನ್ನೇ ಯಾನ್ ಧರ್ಮಸ್ಥಳ ಸೈಡಿ ಬಂಡೇರು ಲಚ್ಚನ್ನ ಊರೋಲೊಂದು ಎಂಕ್ಲೆಗ್ಲ ಗೊತ್ತುಜ್ಜಿ ಲಚ್ಚನ್ನ ಒಲ್ಪ ಊರಿನ ಊರು ದುಬೈದಾರಂದು ಗೊತ್ತುಂಡು ಊರೋಲೊಂದು ಗೊತ್ತುಜ್ಜಿ ಭವ್ಯ ಓಕೆ ಪಂಡೇರಿ ಓಕೆ ತನಕ್ಲೆ 11 ಗಂಟೆ ಮಟ್ಟ ಓಕೆ ಅತ್ತ ಮಾತಾರಿಗಲ ವೈರಲ್ ಮ್ಯಾನ್ ಪಾನೆ ಮಂಗಳೂರು BC ರೋಡ್ ಒಟ್ಟಿಗೆ ಅತಿ ಅಂದಂದಿ ಪಾನೆ ಮಂಗಳೂರು ಒಟ್ಟಿಗೆ ಅತ್ತ ಗೊತ್ತುಜ್ಜಿ ಕೊಂಚೂರು ಎದುರು ಬೋಡತ್ತೆ BC ರೋಡ್ ಆ ಬ್ರಿಡ್ಜ್ ಬರಾತನ ಅಲ್ಪ ನಾರಾಯಣ ಕುಲಲ್ಲ ಅವು ಅಂತೆ ದೂರ ಅತ್ತಿ ಮನದಲ್ಲೇರು ಮೆಸೇಜ್ ಉಂಟುಂಡತ್ತ ಮಾರ್ರೆ ಮಾತೇರನಲ್ಲ ಪಕ್ಕ ಪಾಡ್ಲಿ ಆಂಡು ನನ್ನ 10 ನಿಮಿಷ ಒರ್ಂಬ ಎನ್ಮ ಏಳು ಆಜಿ ಐನು ಪಟ ಅಂದು ಪಣೊಂದುಲ್ಲೇರು ವೈರಲ್ ಮ್ಯಾನ್ ಯಾನ್ ಮೆಲಾನೆ ಓದುವೆ ನಿಕ್ಲ ಮೆಸೇಜ್ ಇಂಚ ಬತ್ತನಜಿನಲ್ಲ ಮೆಲಾನೆ ಓದೋಡಾಪು ಭವ್ಯ ಅಂದು ಪಂಡೇರು ಲಚ್ಚು ವ್ಲಾಗ್ಸ್ ಎನ್ನ ಊರು ತುಳುನಾಡು ಪಣೊಂದುಲ್ಲೇರು ಅವು ಕರೆಕ್ಟ್ ನಮ್ಮ ಮಾತೇರನಲ್ಲ ತುಳುನಾಡುಗೊಂಜೈ ನಾರಾಯಣ ಕುಲಾಲು ಚೂರು ದುಂಬು ಪೋಯರೆ ಉಂಡು ಅತೆ ಎಂದು ಪಂಡೇರು ಚೂರು ದುಂಬು ಪೋಯರೆ ಉಂಡತೆ ಪಂಡೆ ಸಂಪತ್ತನ್ನೇ ಲಚ್ಚು ಅನ್ನ ಎನ್ನ ಮೊಬೈಲ್ ಶೋ ಆಪುಜಿ ಅವ್ರು ದಾನೆ ಅನ್ಕೇಂಡೇರು ದಾದೆ ಸಂಪತ್ತನ ಗ್ಲಾಸಾ ವೈರಲ್ ಮ್ಯಾನ್ ಪಾನೆ ಮಂಗಳೂರ್ದು ಚೂರು ದುಂಬು ಒಂದು ಪಂಡೇರು ನಾರಾಯಣ ಕುಲಾಲು ತುಳುನಾಡು ಓಲಿಯೇ ಎಂಕುಲ್ಲ ತುಳುನಾಡು ದಕ್ಲೆ ಎಂದು ಪಂಡೇರು ವೈರಲ್ ಮ್ಯಾನ್ ಎನ್ನ ಊರು ಒಂದು ಪಂಡೊಂದುಲ್ಲೇರು ಎಂಕುಲು ಆ್ಯಕ್ಚುಲಿ ಲಚ್ಚು ಅನ್ನನ ಊರು ಕೇನೊಂದುಲ್ಲ ದಯಪಂಡ ಆರು ತುಳುನಾಡು ಒಂದು ಪಂಡೇರು ತುಳುನಾಡು ಪಂಡ ಇಂಜಿನ ಪನ್ಪೇರು ಕತ್ತಲ್ ಸಾರು ಪನ್ಪೇರು ಬಡಕಾಯಿ ಗಟ್ಟಡ್ದು ತೆನಕಾಯಿ ಇಂಜಿನ ಪಣಂದು ಪೇರು ಹೆಂಗೆ ಅದು ಗೊತ್ತು ಜಾನು ಜಾಸ್ತಿ ಓದಿದ್ದೇವೇನು ನಾರಾಯಣ ಕುಲ ಅಂಚೆ ಇರು ಬಲೆ ಒಲ್ಪ ವೈರಲ್ ಅನ್ನ ಅಂದ್ಕೆನ್ನಿ ಬೇಲೆ ಒಲ್ಪ ವೈರಲ್ ನಂದು ಲಚ್ಚು ವ್ಲಾಗ್ಸ್ ಆಪುಜಿ ಬ್ಲಾಕ್ ಮಲ್ತುದರ ಅಂದೆ ನಾನು ಒಂದು ಪಂಡೇರು ದಾದೆ ಗ್ಲಾಸ್ ಓಪನ್ ಆಪುಜ ಭವ್ಯ ಓ ಅಂದಿ ವೈರಲ್ ಬ್ರೋ ಪಣಂದುಲ್ಲೇರು ವೈರಲ್ ಮ್ಯಾನ್ ಹಾಯೇ ಪಣಂದುಲ್ಲೇರು ಚಲೋ ನಿಕುಲು ಹೆಂಗೆ ಟೈಮಿಂಗ್ ಬಂತಿದ್ದಾರೆ 11 ಗಂಟೆಗೆ ಎಂಡ್ ಮನ್ಪುಗನ್ನ ದಾದ ಅಂದು ಗಡಿನಾಡ ಕನ್ನಡಿಗರು ಒಂದು ಪಣಂದುಲ್ಲೇರು ಓ ಅಂದೆ ಗಡಿನಾಡ ಕನ್ನಡಿಗರು ಪಂಡ ಕಾಸರಗೋಡೆ ಅಂಚ ಎನ್ನ ಒಂಜಿ ಅಸ್ಯೂಮ್ ಉಂಡು ಗೊತ್ತು ಜಾದುಪ್ಪು ಕಾಸರಗೋಡು ಅದು ಓಕೆ ಸಂಪತ್ತನ್ನೇ ಪಣಂದುಲ್ಲೇರು ಕಟ್ಕಲಿ ಸಾರು ಗುರ್ತ ಉಂಡೈರೆಗ್ ಕತ್ತಲ್ ಸಾರು ಗುರ್ತಂದತ್ತು ಅರೆ ನಾ ವೀಡಿಯೋ ಪ್ರತೂಪೆ ಬೊಕ್ಕ ವರಂಕ್ ಇಂಚ ಯಾನು ದುಬೈ ಬನ್ನಾಗ ಏರ್ಪೋರ್ಟ್ ಬನ್ನಾಗ ಆರು ಅಲ್ಪ ಒಂಜಿ ಶಾಪ್ ತಿಕ್ಕದಿತ್ತೇರು ಸೊ ಹಾಯ್ ಬಂದಿತ್ತೆ ಆಯ್ತು ಬೊಕ್ಕ ಜಾಸ್ತಿ ಸಾಲ ಪಾತಿರ್ತಿಜಿ ಇಂಚ ಅಂಡ ಆರ್ನ ವೀಡಿಯೋ ಪೂರ ಕೆಲ ಬರ್ಪುಂಡತೆ ಅಂಚೆ ತೂವೊಂದುಲ್ಲ ನಾರೇ ಬೊಕ್ಕ ಅರ್ನ ಒಂದು ಉಂಡತೆ ಕೋಲ ಉಂಡತೆ ಅವೇ ನಾನು ಪಲ್ಲಿ ಬಾಡಿ ತೂತೆ ನಮ್ಮ ಪಿಲ್ಚಾಮುಂಡಿ ಒಂಜಿ ಇಂಚಿನ ನಂಜಿ ಕೋಲ ಉಂಡು ಕೋಲ ಮಂತೇರಾರು
ಅವು ಅಲ್ಪ ಉಂಡು ತೂತೆ ನವೀನ್ ಬೊಕ್ಕ ಇಂಚ ವೀಡಿಯೋಲ ಪೂರ ಬರ್ಪುಂಡು ಕೋಲದಾರ್ನ ಪೂರ ಸೋಕಾಪುನ್ ತುಯರೆ 5 ಮಿನಿಟ್ ಬಾಕಿ ಉಂಡು 11 ವೈರಲ್ ಮೇನೆ ಏತ್ ಪೊರ್ತು ಉಲ್ಲ ಮಂಡೇರು ಓ ಅಂದೆ ಅಂಚ ಏತ್ ಪೊರ್ತುಲ ಎತ್ತಂಡ ಓಕೆ ಎಂಕದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಒಂಜಿ 10 ಗಂಟೆ ಕುಲ್ಲೋಲಿ ಅಣ್ಣ ನಿಕ್ಲೆಗ್ ಬೊಕ್ಕ ಜೆಪ್ಪೆರ್ ಎತ್ತನ ಪೂರ ಅಂದೆ ಎಂಕ ಒಂಚೂರು ಡೌಟ್ ಆಪುನ ಐಕ್ ಬೊಕ್ಕ ನಾರಾಯಣ್ ಕುಲಾಲ ಈರು ಕವನ ಪಂಡರತ ಈರ್ನ ಬರಿತೀನನ ಅಂದು ಕೇಂಡೇರು ಲಚ್ಚು ವ್ಲಾಗ್ಸ್ ಕನ್ವ ತೀರ್ಥ ಅಂದು ಪಂಡೇರು ಅವು ದಾದ ಪುದಾರ ಯಾನು ಕೇಂದಿಜಿ ಫಸ್ಟ್ ಕೇಂದೆ ಅಂದು ಕನ್ವ ತೀರ್ಥ ಅಂದು ಒತ್ತು ಜಾದು ಪುಪ್ಪು ಅಲ್ಲ ಸಂಪತ್ತನೆ ದೈವಾರಾಧನೆ ಎಡ್ಡೆ ಎಪ್ಪುಂಡು ತೂಲೆ ಅವೇ ಅರ್ನ ಅಂದು ಪಂಡೇರು ತೋಂದುಲೆ ಅರ್ನ ಪೂರ ಪಂಡ ಬರ್ಪುಣೆ ಇಂಕ ಅರ್ನ ಇತ್ತೆಲ ಅವಳು ಮಂಗಳೂರು ರಾಜ್ಯ ಅವಾರ್ಡ್ ಪಂಡದು ಕೋಡೆ ಪುರ ಒಂದು ಇತ್ತು ನಾಕಲ್ಲ ಅವು ಪುರ ಬತ್ತಿತ್ತುಂಡು ಕೊಂತ ಕುಲೊಂದು ತೂಯ ಕತ್ತಲೆಗೆ ವೈರಲ್ ಮ್ಯಾನ್ ಅಂದು ಪಣೊಂದುಲ್ಲೇರು ವೈರಲ್ ಮ್ಯಾನ್ ಡೈಲಿ ಪೋದು ಬರ್ಪುಣಿ ಪಣೊಂದುಲ್ಲೇರು ಸಂಪತ್ತನ್ನೇ ಯಾನು ಪೋಪಿನಿ ನನ್ನ ಎಂಡು ಮಲ್ಪುಳೆ ಪಣೊಂದುಲ್ಲೇರು ಆವಾವು ಸಂಪತ್ತನ್ನ ಥ್ಯಾಂಕ್ಸ್ ಈತ್ ಕೊಡ್ತು ಈರು ಬತ್ತದು ಎನ್ಮರೆಗೆ ಬೈದಾರು 11 ಗಂಟೆ ಮುಟ್ಟ ಉಳ್ಳಾರು ಸೊ ಮಸ್ತ್ ಖುಷಿ ಆಂಡು ಸಂಪತ್ತನ್ನ ಗೊರ ಇತ್ತಿನ ಪೂರ ಬಾಯಿ ಪನ್ನೆ ಬೊಕ್ಕ ನಮ್ಮಲ ಅಗಪುನೆ ಅಂಡಲ್ಲ ಒಂಚೂರು 5 ನಿಮಿಷ ಪಾತೆರ್ದ ಬೊಕ್ಕ ಅಗಾಪುಗ ಸಂಪತ್ತನ್ನ ಒಂಜಿ ಬಾಯಿ ಪನ್ನೆವರ ಮಾತೆಲ್ಲ ಪಟ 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 16 ಜನ ಉಳ್ಳಾರು ಪಟ ಪಟ ಪಾಡ್ಲೆ ತಲಪಾಡಿದಲ್ಪ ಪಡೊಂದುಲ್ಲೇರು ಓಕೆ ಸಂಪತ್ ಪೂಜೆ ನವೀನ್ ಅನ್ನಗ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಆಫ್ ಪಣೊಂದುಲ್ಲೇರು ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಅಂದು ಓಕೆ ಸಂಪತ್ತನ್ನ ಇರೆಗ್ಯುಲರ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಎಲ್ಲೆಲ್ಲ 8:30 ಶಾರ್ಪ್ ಬಲೆ ಬೊಕ್ಕ ಕಪ್ಪುನ್ಲೆ ತೊಂಬಲೆ ಇರೆ ಕಪ್ಪು ಜಿನಿರೆಗೆ ಉರುವಾಪುಂಡು ವೈರಲ್ ಮ್ಯಾನ್ ಅಂದಿ ಆವಡು ಮ್ಯಾಂಗ್ಳೂರು ಪುದರ್ ಆವಡು ಒಂದು ಪಣೊಂದುಲ್ಲೇರು ಓಕೆ ಆವು ನನ್ನ ಮಾತೆಲ್ಲ ಸಪೋರ್ಟ್ ಮಂತೊಂದು ಉಳ್ಳೇರ್ಗೆತೆ ಎಂಚಾದ ಆವು ತೂಕ ಸಂಪತ್ತನ್ನೇ ಪಣೊಂದುಲ್ಲೇರು ಬಾಯಿ ಅಕ್ಕ ಬಾಯಿ ಪಣೊಂದುಲ್ಲೇರು ಭವ್ಯ ಬಾಯಿ ಸಂಪತ್ತನ್ನ ಪಣೊಂದುಲ್ಲೇರು ವೈರಲ್ ಮ್ಯಾನ್ ಬಾಯಿ ಪಣೊಂದುಲ್ಲೇರು ಮಾತೆಲ್ಲ ಬಾಯಿ ಪಣೊಂದುಲ್ಲೇರು ಅರಿಗು ಅಂಚನೆ ನಮಲ ನಿಕುಲೊಂಜಿ ಡಿಸೈಡ್ ಮನ್ಪುಳೆ ನಾನೊಂಜಿ ಏತ್ ನನ್ನ 2 ಗಂಟೆ 40 ನಿಮಿಷ ಒಡ್ಡ ನನ್ನ 13 ನಿಮಿಷ ಬಾಕಿಂಡು ಸೊ 13 ನಿಮಿಷ ಮನ್ಪುಗನ ಅತ್ತು ಪೋಯ ಅಂದು ಮನ್ಪುಗನ ಅತ್ತು ಎಂಡ್ ಮನ್ಪುಗನ ಅಂದು ನಿಕುಲು ಪಲ್ನೆ ಕಾವೆ ಮೆಸೇಜ್ ಮಾಡ್ತದೆ ಯಾನು ಬಂದು ಮನ್ಪೆ ಸಂಪತ್ತನ್ನೇ ದಯವಂಡ 10-11 ಜನ ಬಿಡ್ದು ಪೋಯಾರೆ ಮನಸ್ಸು ಬರ್ಪು ಯಾನು ಕೆಲವು ಲೈವ್ ಪೋಪೆ ಅಕ್ಕನ ಲೈವ್ ಬಿಡು 2-3 ಜನ ಒಪ್ಪುವೇರು ಪಾಪ ಅಕ್ಕಳು ಪಾತೆರೊಂದೇ ಒಪ್ಪುವೇರು ಅಂಚಾದು ಸೊ ನಮ್ಮ ಈತು ಜನ ಒಪ್ಪುನಾಗ ನಮ್ಮ ಪಾತೆರಂದ ಪೋಂಡ ಸರಿ ಆಪುಜತೆ ಐಕ್ ಬೋಡೋದು ವೈರಲ್ ಮ್ಯಾನ್ ಬಾಯಿ ಪಂಡೇರು ಬೊಕ್ಕ ಸಂಪತ್ತನ್ನೇ ಕಪ್ಪು ಇಜ್ಜಿನದಾನೆ ಬೊಲ್ದು ಆಪುಜ ಕೇನೊಂದುಲ್ಲೇರು ಅಂಚ ಆಪುಂಡಂದರೆ ಓಕೆ ಈರು ಬಲ್ಲೆ ಸಂಪತ್ತನ್ನ ಮಾತೆರೆಗಳ ಬಾಯಿ ಗುಡ್ ನೈಟ್ ಪಣೊಂದುಲ್ಲೇರು ಟಾಟಾ ಸಂಪತ್ತನ್ನ ಗುಡ್ ನೈಟ್ ಪ್ರಮೋದ್ ಕುಲಾಲ್ ಬಾಯಿ ಪಣೊಂದುಲ್ಲೇರು ಭವ್ಯ ತೆಲ್ತೊಂದುಲ್ಲೇರು ಟ್ರಯಾಂಗಲ್ ಕೂಕಿ ಇದೆಲ್ಲ ಓದಿನಟ್ಟು ಮಿಸ್ಟೇಕ್ ಅಣ್ಣ ಭವ್ಯ ಇಜ್ಜದ ಹೊರವರ ಈ ಕನ್ನಡ ಕೊಡು ತೋಜ್ಜಿ ಕನ್ನಡಕದೊಳಗಿಂದ ಕಾಂತಿ ಇದೆ ಈ ಅಂದ ಅವು ಬರೋದು ಗುಡ್ ನೈಟ್ ಪಣೊಂದುಲ್ಲೇರು ಸರಿತಾ ನವೀನ್ ಬಾಯ್ ಗುಡ್ ನೈಟ್ ಪಣೊಂದುಲ್ಲೇರು ಸಂಪತ್ತನ್ನೇ ಸರಿತಾ ಗುಡ್ ನೈಟ್ ಪಣೊಂದುಲ್ಲೇರು ಭವ್ಯ ಗುಡ್ ನೈಟ್ ಸಂಪೂ ಪಣೊಂದುಲ್ಲೇರು ಮಲ್ಲಿಕಕ್ಕ ಪೋಯಿನತ ಇನಿ ಸುಮಕ್ಕ ಬೈಜ್ಜರ ಅಂದತೆ ಅವರು ಒಂದೊಂದು ದಿನ ಒರಿಯರು ಬರ್ಪೇರು ಒಂದೊಂದು ದಿನ ಒರಿಯರು ಬರ್ಪುಜೇರು ಪೂರ ಬತ್ತೆಡ್ ಒಂದು 5 ಲೈಕ್ ಆವ ಅಂದ ನಮ್ಮ 5 ಲೈಕ್ ಆಯರ ಟಾರ್ಗೆಟ್ ದೀತ ನಮ್ಮ ಏ ಪಾಪುನು ಗೊತ್ತುಜ್ಜಿ ನಿಕುಲು ಸಪೋರ್ಟ್ ಮನ್ಪ್ಲೆ ಮಾತೆರೆಗಳ ಪಲ್ನೆ ಹೊರ ಒಂಜಿ ದಿನ ಅಂಡಲ ಪಲ್ನೆ ಮಾತೆಲ್ಲ ನಿಕುಲವರ ಬಲೆ ಲೈಕ್ ಕೊರ್ಲೆ ಅಂದ ನಿಕುಲ ಫ್ರೆಂಡ್ ಹಾಕಲ ಪುರ ಅಪ್ಪ ಗೋರ ಬತ್ತ 5 ಟಾರ್ಗೆಟ್ ಆವಾಡು ಸಂಪು ಏರವು ಒಂದಕ್ಕೇನೊಂದುಲೇರು ಈರವು ಒಂದಕ್ಕೇನೊಂದುಲೇರು ದಾದೆ ಈರವು ಒಂದು ಹೆಂಗೆ ಗೊತ್ತಾಯ್ಜಿ ಸಂಪು ಈರವು ಒಂದು ಬಂಡರವು ದಾದ ಭವ್ಯಾಗ ಪನ್ನ ಗುಡ್ ನೈಟ್ ಸಂಪುಂದು ಓಕೆ ಲಚ್ಚನ್ನ ಉಲ್ಲರೆ ಟ್ರಯಾಂಗಲ್ ಕುಕ್ಕಿ ಗುಡ್ ನೈಟ್ ಮೀಟ್ ಯು ಟುಮಾರೋ ಬಾಯ್ ಗಾಯ್ಸ್ ಪನ್ನೊಂದುಲ್ಲೇರು ಓಕೆ ಟ್ರಯಾಂಗಲ್ ಕುಕ್ಕಿಲ ಪೋಂದುಲ್ಲೇರು ಅರೆಗಿಲ ಒಂಜಿ ಮಾತೆಲ್ಲ ಬಾಯ್ ಪಲ್ನೆ ಅಂಚ ಅಂತ ನಮ್ಮ ಒಂಜಿ ಒಂತೆ ಪೊರ್ತು ನಂಜಿ ನನ್ನ 10 ನಿಮಿಷನ 49:50 10 ನಿಮಿಷ ನಾನು ಉಂಟು 10 ನಿಮಿಷ ಅವು ಬೇಗ ಆಪುನ ಅಂದೇಳಿ 10 ನಿಮಿಷ ಎಲ್ಲ ಬೇಗ ತುಚ್ಪೋಣ ಅಂತ 7 ಜನ ಒಪ್ಪುನು ಖಾಲಿ ಸೊ ನಮ್ಮ ಬಾಯಿ ಮನ್ಪುನ ಎಡ್ಡೆ ದಯಪಂಡ ನಿಕುಲು ಪೂರ ಬಚ್ಚಿದಾರು ಎನ್ಮರ 2 ದಿನ ಯಾನು ಪಾತೆರೊಂದುಲ್ಲೆ ನಿಕುಲು ಮೆಸೇಜ್ ಮಂತೊಂದುಲ್ಲಾರು ಅಂಚಾದು ದಾದೆ ಸಂಪು ನಾನು ನನ್ನದು ಎಂಬುದು ಬರೀ ಶೂನ್ಯದಾಗಿರಲಿ ಎಂದು ಪನ್ನೊಂದುಲ್ಲೇರು ಕರೆಕ್ಟ್ ಅವೆ ನಮ್ಮ ಬಂದು ದಾಲ ಇಜ್ಜಿ ಇಜಿರಲ್ಲ ನಿಕಲ್ನ ಪೂರ ನಿಕುಲು ತುಯ್ಯಡ್ಡ ಎನ್ನ ಲೈವ್ ಇಜಿಂದ ಇಜ್ಜಿ ಸಂಪತ್ತನ್ನ ಗುಡ್ ನೈಟ್ ನವೀನನ್ನ ನಿಕ್ಲಿಗೆ ದೇವಿ ಎಡ್ಡೆ ಮಲ್ಪಾಡು ಓಕೆ ಸಂಪತ್ತನ್ನ ಇರೆಗಳ ಸೇಮ್ ಇರೆಗಳ ದೇವಿ ಎಡ್ಡೆ ಮಲ್ಪಾಡು ಇನ್ನೆಲ್ಲ ಬೇಲೆ ಪುರ ಬೇಗ ಬೇಗ ಆವಾಡು ಅಂಡಲ್ಲ ಎಲ್ಮರೆ ಕೊಂಚ ಲೈವ್ ಬರ್ಪಿನ ನೆಂಜಿ ಮರ ಪೊಚ್ಚಾವೆ ದಿನೋಲ ಅಂಚನೆ ಇರ್ನ ಫ್ರೆಂಡ್ ನಕುಲು ಎರಡಲ ಇತ್ತೆಡ್ಡೆ ಇಂಚ ಪಕ್ಕ ಪಾತೆರ್ ನಕುಲು ಲೆತ್ತೊಂಬಲೇವೆ ಇರೆಗ್ ಕೌಂಟರ್ ಕೊರ್ಪಿನಕುಲು
ಟ್ರಯಾಂಗಲ್ ಕುಕ್ಕಿ 11 ಗಂಟೆ ಆಡಿ ಗುಡ್ ನೈಟ್ ಪನೊಂದುಲ್ಲೆರ್. ಓಕೆ ಬಾಯ್ ಮಾತೆರೆಗ್ಲ ಬಾಯಿ. ಸೊ ಅವರ ಮಾತೆಲ್ಲ ಗುಡ್ ನೈಟ್ ಮನ್ಪುಳೆ ಅಪ್ಪಗ ನಮ್ಮ ಬಂದು ಅನ್ಪುಗ ಲಚ್ಚನ್ನಂತೆ ಲೇಟ್ ಬರ್ತಾರೆ ಪಾಪ ಇಜಿನಂತೆ ಜಾಸ್ತಿ ಪಾತಿರ್ದಲ್ಲಿ ಲಚ್ಚನ್ನಡ ಎರಡು ನಮ್ಮ 2.5 ಗಂಟೆ ಆಂಡ್ ಆಲ್ರೆಡಿ ಕುಳುದು. ಸೊ ನಾನೊಂದು ಅರ್ಧ ಗಂಟೆ ಇನ್ನಿತ್ತ ಅಜ್ಜಿನು ಮುಗಿಪುಗತೆ ಇನ್ನಿತ್ತ ಪಜ್ಜನು ಮುಗಿಪುಗ ನಮ್ಮ ಸರಿ. ಸೊ ಮಾತೆರೆಗ್ಲ ಥ್ಯಾಂಕ್ ಯು ಪನೊಂದುಲ್ಲೆ ಲಚ್ಚನ್ನಾಗ ಟ್ರಯಾಂಗಲ್ ಕುಕ್ಕಿ ಸಂಪತ್ತನ್ನಾಗ ಭವ್ಯ ಬೊಕ್ಕ ಸರಿತಾ ನವೀನ್ ನಾರಾಯಣನ್ನಾಗ ರಕ್ಷನ್ ಏತ್ ಮಾತ ಜನ ಪೂರ ಬೈದರು ಏತ್ ಜನ ಬೈದ ಪುದರ್ ಪಣಜಿನಲ್ಲ ಪೂರ ಈ ಕಡೆ ಪುದರ್ ಮಿಸ್ ಆಂಡಿತ್ತೆ ಬೈದರು ಅಕ್ಕಳು ಪೂರ ತುಯ್ಯರು ಸಪೋರ್ಟ್ ಮಂತರು ಒಂಜಿ 30 ಮುಟ್ಟ ಲೈಕ್ ಆಂಡು ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಎಲ್ಲ ಏನು ಮರೆಗೆ ಪಿರತಿಕ್ಕಗ. ಸೊ ಮಿಸ್ ಮನ್ಪೊಚ್ಚಿಯರ್ಲ ಒಂಚೂರು ಬೇಗ ಬಲ್ಲೆ ಲಚ್ಚನ್ನಲ್ಲ ಒಂತೆ ಜಾಸ್ತಿ ಪಾತೆರ್ಗ ನಮ್ಮ ಎರಡ ಬೊಕ್ಕ ಇರ್ನಪುರ ಅನುಭವಕ್ಕೆ ಏನ್ಗ. ಸೊ ಎಲ್ಲ ತಿಕ್ಕಗ ಬಾಯ್ ಬಾಯ್ ಗುಡ್ ನೈಟ್. ವೈರಲ್ ಮ್ಯಾನ್ ಓಕೆ ಬ್ರೋ ಪಣದ ವೈರಲ್ ಮ್ಯಾನ್ ಇರೆಗ್ಲ ಮಲ್ಲ ಥ್ಯಾಂಕ್ಸ್ ಇರು ಮಸ್ತ್ ಪೊರ್ತದಿಂಚೆಂಗಲ ಲೈವ್ ಇಡುಲ್ಲಾರು ದಿನೋಲ ಬಲೆ ಸಪೋರ್ಟ್ ಮನ್ಪ್ಲೆ ಬೊಕ್ಕ ಎಡ್ಡೆ ರಾತ್ರಿ ಶುಭ ರಾತ್ರಿ ಅಲ್ಲೇ ತುಳುಟು ಪನ್ಪೆನ್ ಮಾತೆರೆಗ್ಲ ಎಡ್ಡೆ ರಾತ್ರಿ ಶುಭ ರಾತ್ರಿ ಗುಡ್ ನೈಟ್ ಪಂಡ ಇಂಗ್ಲೀಷ್ ಶಬ್ದ ಆತೆ. ಸೊ ನಮ್ಮ ತುಳುಟೆ ನನ್ನ ತುಳುನೇ ಅಂತ ಪಾತೆರ್ದು ಬೈ ಯಾನ್ ತುಳು ಪಾತೆರ್ಗಂದೆ ಬರೆ ಒಂದಿತ್ತೆ ಬೊಕ್ಕ ಬಲೆ ಪಾತೆರ್ಗಂದು ಬರೆ ಕೆಲವು ತುಳು ತಕ್ಕಳೆ ಬತ್ತಿ ಜೆಡ್ಡ ಕನ್ನಡ ಬತ್ತಿ ಜೆಡ್ಡ ಪಂಡ್ದು. ಸೊ ಮಾತೆರ್ಲ ಬತ್ಪೇರಿ ಮಾತೆರೆಗ್ಲ ವೈರಲ್ ಮ್ಯಾನ್ ಗುಡ್ ನೈಟ್ ಪಣೊಂದುಲ್ಲೇರಿ ಸ್ವೀಟ್ ಡ್ರೀಮ್ ಪಣೊಂದುಲ್ಲೇರಿ ಮಾತೆರೆಗ್ಲ ಗುಡ್ ನೈಟ್ ಪಣೊಂದು ನಮ್ಮ ಎನ್ಮ ಜನ ಇತ್ತೊಂದೇ ಲೈವನ್ ಬಂದ್ ಮನ್ಪುಗ ಅದೇ ಆಜಿ ಜನ ಇತ್ತಿನೇ ಲೈವನ್ ಬಂದ್ ಮನ್ಪುಗ. ಥ್ಯಾಂಕ್ ಯು ಸೋ ಮಚ್. ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಪಣೊಂದುಲ್ಲೇರಿ. ವೈರಲ್ ಮ್ಯಾನ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಶುಭ ರಾತ್ರಿ ಮಾತೆರೆಗ್ಲ ಥ್ಯಾಂಕ್ ಯು ಬಾಯ್ ಬಾಯ್.